ನಾರೇ ತಗೊಳ್ಳ ರೀ ಬಲೆ ಅಣ್ಣ ಬಲಿ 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 ಹಲೋ ಓ ಅಡ್ಡಬಲಜಲ್ಲಿ ಬರ್ತೀರಾ? ಬರ್ತೀರಿ ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಸೂರ್ಯಕರೆ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನರ ಭಜನೆ ನಂಬರ್ದಲ್ಲಿ ಚಂದ್ರಕರೆ ಬಡ್ಕಳ ಹರೀಶರು ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನರ ಭಜನೆ ನಂಬರ್ದಲ್ಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ. ಹಾಂ ಅಡ್ಡಪಲ್ಲದ ವಿಭಾಗದ 7 ಜತೆಯಲ್ಲಿ ಕೂಟದ ಭಾಗವಹಿಸದಿತ್ತ ಅಡ್ಡಪಲ್ಲದ ವಿಭಾಗದ ಶ್ರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಡುಳ್ಳೇರು 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಿರುಳ್ಳ ಸೂರ್ಯ ಕ್ರಿಟ್ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನ್ರನ ಒಂಜ ನಂಬರ್ದಿರುಳ್ಳ ಚಂದ್ರ ಕ್ರಿಟ್ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ್ಲದಲ್ಲಿ ಪಲಾಡಿ ಮಟ್ಟು ಬೇರು ಭಟ್ಕಳ ಹರೀಶರು ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನ್ರನ ಅಡ್ಡಪಲ್ಲದ ಒಂಜ ನಂಬರ್ದಲ್ಲಿ ಪಲಾಡಿ ಮಟ್ಟು ಬೇರು ಮತ್ತು ಬೆರಿಕ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವಿನ 2 ನಂಬರ್ದೆಲೆಗಳ ನೆಕ್ಕರ ಕೊರಪಲ್ಕಟ್ಟೆ ಲವೀನಾ ಅಲ್ಮೇಡರ್ನ 1 ನಂಬರ್ದೆಲೆಗಳ ಓ ಐದು ಬೆರಿಕ ಬಲ್ಲದ ಮಲ್ಲಿರ್ಲು ಆಯ್ತು ಬೆರಿಕ ಬಲ್ಲದ ಮಲ್ಲ ನಂದಲಿಕ ಶ್ರೀಕಾಂತ ಭಟ್ರ 2 ನಂಬರ್ದೆಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದೆಲೆಗಳ ಸರಿ ಆಯ್ತು ಬೆರಿಕ ನಾಯರದ ಮಲ್ಲ ವಿಭಾಗದ ಪೀರನ್ ಸಾಲ್ ಬಲ್ಲದ ಇಲ್ಲ ಬಲ್ಲದಿಲ್ಲ 2 ಸಾಲ 2 ಸಾಲ అయితే ఇడేట్ సంగతి అప్పన దానే దాదాపు పనులే కొంచెం మినిట్ తోరు భర్త పండదు పోయారు అయితే బిరికి బಲ್ಲುದ ಮಲ್ಲ ಬಕ್ಕ ಸಾಲ ಅಂದು ಬಲ್ಲುದ ಎಲ್ಲಿ ಸಾಲದ ಇಡೇಟ್ ನಾಬೇರ್ದ ಎಲ್ಲಿ ಒಂಜಿ ಸಾಲದಾಗಿ ಬರ್ಪೇರು ಅವೇ ಬಂದು ಬೈನತ್ತ ಸರಿ ಒಂಜಿ ಸಾಲದಾಗಲಿ ಬರೋಡು ಲಾಯ್ಲ ವರುಣ್ ಕೇಶವ ಭಂಡಾರ್ಲ ಮಡಂತಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರಲ್ಲ ಆ ಒಂಜಿ ಸಾಲ್ ಬತ್ತನೆ ಹಿಡಿದು ಬೊಕ್ಕ ಬಲ್ಲದ ಮಲ್ಲ ಬೊಕ್ಕ ಒಂಜಿ ಸಾಲ್ ಅವೇ ಸರಿ అయితే బెరికి నావెర్ద మల్ల బొక్క ಒಂಜಿ ಸಾಲ್ ವಿಜಯಣ್ಣ ಓ ಒಂಜಿ ಮಿನಿಟ್ ಅಡ್ಡಪಲ್ಯದ 2 ಸಾಲ ಆಪಣತೆ ಅಡ್ಡಪಲ್ಯದ 2 ಸಾಲ ಅದು ಬಲ್ಲದ ಮಲ್ಲ ಒಂಜಿ ಸಾಲ್ అయితే బెరికి ಬಲ್ಲುದ ಇಲ್ಲಿಯ 2 ಸಾಲ್ ಬಲ್ಲದ ಇಲ್ಲಿಯ 2 ಸಾಲ್ 2 ಸಾಲ್ అయితే బెరికి నావెర్ద మల్ల ಒಂಜಿ ಸಾಲ್ అయితే బెరికి అయితే ಇಡೇಟ್ ನಾವೆರ್ದ ಎಲ್ಲಿ ಒಂಜಿ ಸಾಲಾಗಿ ಬರ್ಪೇರೆ అయితే బెరికి ಬಲ್ಲದ ಮಲ್ಲರ ಬೊಕ್ಕ ಒಂಜಿ ಸಾಲ పండైతే బల్లుది ఎల్లి ఐటు ಒಂಜೇ ಸಾಲ ఇప్పుడు మోస్ట్లీ బల్లుది ఎల్లి ఐటు ಒಂಜಿ ಸಾಲ ಮಾತ್ರ అయితే ಇಡೇಟ್ ನಾವೆರ್ದ ಎಲ್ಲಿ ಸಾಲ ಮಲ್ಪಲೆ అవుందా ಸರಿ అయితే బెరికి నావెర్ద మల్ల ಒಂಜಿ ಸಾಲ అయితే బొక్క బల్లದ మల్ల ಸಾಲ ಐದು ಬೊಕ್ಕ ನಾವೆರ್ದ ಎಲ್ಲಿ ಒಂಜಿ ಸಾಲ ಅಂಚೆನೆ ಮನ್ಪೋಡಮ್ ದೇವಂಡ ಬಲ್ಲುದ ಮಲ್ಲರ ನನಗೆ ಒಂಜಿ ಸಾಲ ಅದು ಬೊಕ್ಕ ಬರ ಸುಂದರ ಬೋಡು ಅಂದು ಅಂಚಾದ ಇಪ್ಪನಾಗ ಅವು 2 ಸಾಲನ್ನು ಒಂಜಿ ಸಾಲ ಹತ್ತೈಪುನು ಅಂಚ 2 ಸಾಲಾಗ್ಲಿ ಇಡೇಟ್ ಇಪ್ಪಡು ಸರಿ ಅವೇ ನಾವರ್ದ ಮಲ್ಲ ಸಾಲ್ ಮಲ್ತದಾದ ಬುಕ್ಕೊಂಜಿ ಬಲ್ಲದ ಮಲ್ಲ ಸಾಲ್ ಮಲ್ಪದ ಆಪಣತ ಬಲ್ಲದ ಮಲ್ಲ ಪನ್ಪೆ ಒಂಜಿ ಮಿನಿಟ್ ಬಲ್ಲದ ಮಲ್ಲ ಶ್ರೀನಿವಾಸ ಗೌಡ್ರು ಒಂಜಿ ಗಿಡ 2 ಅವನವರದ ಮಲ್ಲತ್ತ ಬಲ್ಲದ ಮಲ್ಲುಂಡು ಬಲ್ಲದ ಮಲ್ಲ ಇತ್ತೆ ಗಿಡ ಬೇರತ್ತಾ ಅಂದ ಅವು ಗಿಡ ಬೇರೆ ಐತೆ ಬರಿಗೆ ಬಲ್ಲದ ಎಲ್ಲಿ ಸಾಲ್ ಬಂತರಂತೆ ಒಂಜಿ ಸಾಲ ಹಾಕೊಂಡು 2 ಸಾಲ ಇದಕ್ಕೆ ನಾವೆರ್ದ ಎಲ್ಲಿ ಒಂಜಿ ಸಾಲ ಅಲ್ಪನೆ
ಹಲೋ ಹಾಂ ಸರಿ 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 ನಾ ಬರ್ದೆ ಎಲ್ಲಿ ಒಂಜಿ ಸಾಲು ಐದು ಬೊಕ್ಕ ಅಗಲ್ ಗಿಡ ಒಂದು ಬರ್ಪೇರತ್ತೆ ಬೊಕ್ಕ ಒಂಜಿ ಸಾಲಲ್ಲ ಬಲ್ಲದ ಇಲ್ಲಿ ಅಲ್ಲ ನಂದು ಆ ಮೂಜಿ ಸಾಲು ತಿಕ್ಕೊಂಡು ಐತೆ ಬೆರಿಕೆ ನಾರ್ದಮಲ್ಲ ಸರಿ ಐತೆ ಬೆರಿಕೆ ಬಲ್ಲದ ಏಮಲ್ಲ ಹಾಂ ಐದು ಬೊಕ್ಕ ನಾರ್ದೆ ಇಲ್ಲಿ ಒಂಜಿ ಸಾಲು ವರಿಡ ಅವೇನು ಸರಿ ಅವೇ ಸರಿ ದಾಲ ಸರಿ ಉಂಡು ಹಾವು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿಗೆ ಸೂರ್ಯಕರೆ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನ್ ಮುಂಜಿನ ನಂಬರ್ದಲ್ಲಿ ಚಂದ್ರಕರೆ ಭಟ್ಕಳ ಹರೀಶ್ವರಿ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನ್ ಮುಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವ ಅಡಿಗೆರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಹಾಂ ಒರೊಬ್ಬರ ಗಂತಿಗೆ ಬತ್ತಾಣ ಹಲೋ ಸಂದರ್ಭ ಉಳ್ಳೇರು ಅಂದ ಚೆಂಡು ಓಡಿ ಗಂತಿಗೆ ಬರ ಬಂಗಾರಸನ ಕಾಲದ ಕಥೆಯನ್ನು ನಮ್ಮ ಯಕ್ಷಗಾನಡಿಕೆಯಿಂದ ಮತ್ತೆ ಅನಂತರ ಬಂಗಾಡಿ ಬರುತ್ತಾನ ತುಳು ಕತ್ತೆಟ್ಟು ஒரு ಸಂಕದ ದಾಸರು ಬರ್ತದೆ ಅರಸುಲ್ನ ಇಲ್ಲಲ್ಲೂ ಇವತ್ತು ಸಂಕೂರ್ ತುಲ್ಕೇಂಡರಿಗೆ ಎಂಚಾನ್ ಬಂಗ ದೊಡ್ಡವನೆಂದು ಬಂಗವಾಡಿಗೆ ಪೋದೆ ಬಂಗನು ಇವ ಪಣ್ಣಗ ನೇರು ಬಾಕಿಲ್ದಿರ್ತಾನೆ అయితే ಬೀರಿಕೊಂಚ ಪಂಡರಿಗೆ ಬಂಗ ದೊಡ್ಡವನೆಂದು ಬಂಗವಾಡಿಗೆ ಪೋದೆ ಬಂಗನು ಇವನು ಡ್ಯಾಶ್ ಅರಸುಲ್ಲಿಗೆ ಬೆಚ್ಚ ಹೋಜಿದ್ರೆ ಅಪಕ್ಕ ಬಾಕಿಲ್ಲೆತ್ತು ಬಿದಾಯ ಬತ್ತೇರಿಗೆ ಅಪ್ಪಗ ದಾಸಿರ ಪದ ಪಂಡರಿಗೆ ಎಂಚಾಂದು ಪಂಡೇರಿಗೆ ಬಂಗ ದೊಡ್ಡವನೆಂದು ಬಂಗವಾಡಿಗೆ ಪೋದೆ ಬಂಗನು ಇವ ಮುದ್ದು ರಂಗನು ಅರಸುಲು ರಪ್ಪ ಗುಣತ್ತು ದಾನ ಕೊರಿ ಸರಿ ಇನ್ನು ಪಂಡೇರಿಗೆ ಒರಿಯನು ಪುಗರ್ಂಡ ಎಂಚ ನಮ್ಮ ಈ ಮಾದಬುಣ್ಣಾಗ್ಲಿ ಮುರಾಣಿದ ಕಂಬಲ್ ಮತ್ತೆ ಭಾರಿ ಪುಗಾರಿಯ ಭಾರಿ ಸಹಕಾರ ಕೊಡ್ತಾರ ಇನಿ ಮಿನಿ ಪುಗಾರ್ರ ಆಗಲ್ ನಾವು ಊರ್ದಾಗ್ಲಿ ನಮ್ಮನ್ನ ನಾಡೊಂದು ಬರ್ವೇರು ಈ ನಮೂನಿ ತಡ ಮಲ್ತನಾಗ್ಲಿ ನನಗಿಲ್ಲ ಪುಗಾರ್ ಬರದ ಅಂಡ ಎನ್ನ ಊರ್ದೇ ಆ ವಿಷಯ ಬೇತೆ ಅನ್ನಲ್ಲ ಈತ್ ಮಾತ ತಡ ಬರ್ನಾಗ ತಡ ಗಂತಡ್ ತಡ ಮುಗ್ಲಿಗೆ ದಾದ ಆತನ ಒಂಜಿ ಕಂಬಲ್ ಒಂಜಿ ನಮೂನಿ ಅದೇ ಆತ ಬಿಡ್ರ ಬತ್ತೇರ పుట్రనే బరుందుల్లేరు ఎజ్జప్ప కడే పలాడు ఉంతాతండు ఆతండ గంతకు బరుందుల్లేరు మనీ పొడిచి అడ్డు మీటర్ అడ్డు కెంపు ಕೆಂಪು ಒಂಜಿ ಮೇಟು ಮಂಜಲ್ಲ కొంచెం మురంపుద గంటకు కై కొరదు ఎదురు రెడు జನ ఉత్తును అగలు ఉత్తును ಅಂದ್ರೆ ರೈಲ್ ಪಟ್ಟೆ ತುಯ್ಲೆಕ ಅಡಿತು ನಾವು ಭಾರಿ ಮಲ್ಲ ಅಂದಾಜಿದಾಗ ನೋಡು ಎದುರು ಜನ ಹೆಚ್ಚು ಆಗಿ ಕೂಡ್ಲಿಕ್ಕೆ ಇರ್ಲು ಉತ್ತರಕ್ಕೆ ಏನು ಜಾ ಇತ್ತೆ ರಡ್ಡಿ ಇರ್ಲಿಗೆ ಎನ್ಮ ಜನ ಪನ್ರ ಒರಿಯನ ಕಾರಿ ಸರಿ ಇಜ್ಜಿ ಒರಿಯನ ಕೈ ಸರಿ ಇಜ್ಜಿ ಆತ ಎಕಡೊಂಜಿ ಪಚ್ಚೆ ಬನೆ ಅಂದರೆ నేను ತುಯ್ಯೆ ಲೈವ್ ಉಡ್ತುನಾಗ ಬಕ್ಕರಡು ಉಂಡು ಬಕ್ಕರ್ ಕೊರ್ದು ಕೈ ಒಂಜಿ ಮಿತ್ತು ದೀತನಾರು ಸಾಧಾರಣ 1 ಕಿಲೋಮೀಟರ್ ಮುಟ ಟ್ರಾಫಿಕ್ ಜಾಮ್ ಆತ ಪುರ್ತು ಕೈ ಎತ್ತಾರೆ ಆತ ಇನ್ ಮನಲ್ಲ ಅತ್ತೆ ಎರ್ಲು ಸಮ ಇತ್ತ ಅದೇ ರಡ್ಡು ಜನ ಇದಕ್ಕೆ ಬಡಬಾಡ್ರ ದಾದಂದೆ ಗೊತ್ತಾಪು ಎಂಚಿನೊಂದು ಕತೆ ಪನ್ಪುಣ್ಣೆ ನಮ್ಮ ಪಂಡ ನಮ್ಮ ಕುಸಾಲ್ಗೆ ಬನ್ನು ಒಂದು ಅದೇ ಕುಸಾಲ ಅಂದಿಲ್ಲ ಕಿರ್ನಾಗ ಕುಸಾಲೆ ತೂಪನಾಗ ಅತ ಕೋಡೆ ಕಾಂಡೆ ಬೌದ್ರೇನ ನಿದ್ರೆ ಕಜ್ಜಿರ್ದನ ಇನ್ನಿತ ಪರಿಸ್ಥಿತಿ ಎಂಚೆಪ್ಪು ಹಿಂಗೆಲ್ಲ ಮಾವಿರ್ರು ಮಾತ್ರ ಆರಾಮುಡು ನಿದ್ರೆ ಮಾತ್ರ ಮಲ್ತದಿಲ್ಲಕೊಂಡು ಬತ್ತಲೆಕೊಂಡು ಅದೇ ಅಂದ ಮೋನೆ ಹೆಂಚ ಬಂದ್ಬಿಡು ಬಲೆ ಎರಡು ಬಾದಕ್ಲ ಬಿಡ್ರಾನೆ ಬಲೆ ಹೊರ ಬಲೆ ಹೊರತ್ತು ಬಿಡ್ರಾನೆ ಅಂತ
ಸೂರ್ಯಕರೆ ಇರುವಲ್ಲಿ ದೊಡ್ಡ ಗುತ್ತದಾಗಲಿ ಚಂದ್ರಕರೆ ನಾರಾವಿ ನಡಗುತ್ತದಾಗಲಿ. ಇರುವೆಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟನೇರ್ಲು ಸೂರ್ಯಕರೆಟ್. ಓ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನರ್ನ 1ನೇ ನಂಬರ್ದಲ್ಲಿ ಚಂದ್ರಕರೆಟ್. ಅಡಬಲೆದ ಸೆಮಿಫೈನಲ್ದ ಸ್ಪರ್ಧೆ ಬಲೆ ತೆಕ್ಕಟ್ಟೆ ಸುದ್ದಿ ದೇವಾಡಿಗೆರೆ ಇರುವೆಲ್ ದೊಡ್ಡ ಗುತ್ತದ ಅಡ್ಡಪಳೆದೆರ್ಲೆನ್ ಪಲೆಡು ಮುಟ್ಟು ಬೇರು. ಬಟ್ಕಲ ಹರೀಶರು ನಾರಾವಿ ನಡಗುತ್ತದ ಅಡ್ಡಪಳೆದೆರ್ಲೆನ್ ಪಲೆಡು ಮುಟ್ಟು ಬೇರು. ಛೇ ಇರುವೆಲ್ ದೊಡ್ಡ ಗುತ್ತದಾಗಲಿ ಸೂರ್ಯಕರೆ ನಾರಾವಿ ನಡಗುತ್ತದಾಗಲಿ ಚಂದ್ರಕರೆ. ಹಲೋ ಓ ಎಕ್ಕಡ್ದಂಜಿ ತಡ ಆತ ಮುಂದಲು ತಡ ಹೊಡೆದು ಮಲ್ಪನತ್ತ ಬಿನಿ ಅತ್ತ ಇರ್ಲು ಉತ್ತು ಆತ ಬಂತು ಬಾ ತೂ ಅಂದೆ ಯಾರು ಬಿಡ್ಪೇರಿ. ಹಲೋ ಓ ತೋನು ನಿನ್ನ ಹಾಂ
ಅತ್ತೆರು ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಸೂರ್ಯ ಕ್ಯಾರೆಟ್ ನಾರಾವಿ ನಡಗುತ್ತು ಅನೀಶ್ ಕುಮಾರ್ ಜೈನ್ ಮುಂದಿನ ನಂಬರ್ ಚಂದ್ರ ಕ್ಯಾರೆಟ್ ಸೂರ್ಯ ಕರುತ್ತ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು 12:29 12:52 ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಭಾಗವಹಿಸಿನ 7 ಜೊತೆ ಅಡ್ಡಫಲ ಇದಿರಲೇಡು 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕುಟ್ಟೋಡು ಅಡ್ಡಬಲ ಇದೆ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದ ಇರುವಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಗಿಡಲೆ ಬೇಗ ಸಾಲದಿರಲಿಲ್ಲ ಅಣ್ಣ ಮೋರ್ಲ ದಾಖಲೆ ಬರಲಿ ಯಾವಿ ನಿಕ್ಲಿಗೆ ಒಂಜಿ ಹಾಕೋಣ ಚಟ ಮಾರ ನಿಕ್ಲಿಗೆ ಓ ಮೋರ್ಲ ದಾಖಲೆ ಬರಲಿ ಹಲೋ ಓ ಮೋರ್ಲ ದಾಖಲೆ ಬೈಜರತಿ ಬರ್ವೀರಿ ಇನ್ನೇ ಬರ್ವೇರು ಪಂತೆರಾಗ್ಲಿ ಇಡಿ ಬರ್ಪಂದೆ ಅತಿ ಇನ್ನೇ ಬರೋಡೆ ಅಂದೆ ಬೊಕ್ಕ ದಾದ ಒಂಜಿ ಕಂಬಳದ ಜವಾಬ್ದಾರಿ ಇತ್ತನಾರು ಬಾರಿ ವರ್ಷ ಸೇರ್ಲೆ ಕಟ್ಟದಾಗ್ಲಿ ನುಗೊತ್ತೆರುಕು ಪುರಂಚ ತಡಮನ ಪರಿಜ್ಜಿ ಮರತ್ತೆರುಕು ಕಂಡಲು ಒಂಜಿ ಚೂರು ಎಕ್ಸ್ಕ್ಯೂಸ್ ಉಂಟು ದಯ ಬಂದು ಮರ ಸುಂದು ಬರೋಡು ಒಂದು ಅವಲ ಇಜ್ಜಿ ಇತ್ತೆ ಓ ಸೆಮಿಫೈನಲ್ದ ಇರ್ಲತ್ತಿ ಸೆಮಿಫೈನಲ್ ಸಾಲ್ ಶುರು ಆಗಿ ಬುಕ್ಕ ನಿಗಿಲ್ ತಡ ಮಲ್ಪನ 65 ಜನ ಮೋರ್ಲ ಪ್ರಾಪ್ತಿಗಿರಿ ಶಾಳ್ವೇರೆ ಇದು ಏಪಲ ನಮ್ಮ ಮನದನಿ ಬಯ್ಯ ಹೋಗ್ಣ ತಂಚೆ ಎನ್ನಿದ್ದೀರ ಅಂದು ತಿಜಿನೆಲ್ಲ ಬಯ್ಯ ಕಾಣಲ ಪೋಣ್ ನಮ್ಮ ಇಲ್ಲಾಗಂದು ಅಂದು ಇನ್ನಿಯದೆಲ್ಲ ಪೋಡ್ದು ಕೂಡ ಬರ್ಸತ್ತ ಅದಕ್ಕತ್ತೇನು ಏಪ ಸುಧಾರಣೆಗೆ ಬರ್ಪರಂದು ಪೊನ್ನಂಚಿನಿ ಗಿಡಲಿ ಹಲೋ ಓ ಎತ್ತ ಬೇರಿಗೆ ಬಲದ ಮಲ್ಲೇರನ ಸಾಲೆ ಅಕ್ಲ ಬರೋಡು ಬರೋಡೆ ನಂದಳಿಕೆ ಬಿ ಬಿಜಾರ್ ಪ್ರಸಾದ ನಿಲಯ ಬಿ ಎನ್ಬರಿಗೆ ಬಲದ ಎಲ್ಲಿರ ನುಜ್ಜಿ ಸಾಲು ಬಲದ ಎಲ್ಲಿರ ನಡ್ಲ ಸಾಲು ಐದು ಬೇರಿಗೆ ನಾವೆರ್ದ ಎಲ್ಲಿರ ನುಂಜಿ ಸಾಲು ಅಂದು ಐದು ಬೇರಿಗೆ ನಾವೆರ್ದ ಮಲ್ಲೇರ ನುಂಜಿ ಸಾಲ ಇದು ಕೊಂಚ ಬಲ್ಲದ ಮಲ್ಲೇರನ ಸಾಲ್ ಕೂಡ್ಲೇ ಬರೋಡು
ಹಲೋ ಓ ಬರ್ತಾರ ತಾಮಗಳು ಬರ್ತಾರೆ ಸರಿ ಮೊರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ಬರ್ನ 2ನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ನಕ್ರೆ ಕೊರಪಲಕಟ್ಟೆ ಲಬಿನ ಆಲ್ಮೇಡರ್ನ 1ನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಬಜ್ಜೆಗೋಲ್ ಸತ್ ಸೇರಿ ತಾರೀಕು ಬರೋಡು ಇತರ ಸಾಲಿಗೆ ಬೋಡ ಬೋಡು ಇತರ ಸಾಲ ಬೋರ್ಡ್ಗೆ ಓ ಸತ್ಸರ ಎಕಾಡ್ದು ఒక ముగ్గులు బన్నతాడు యారు బన్నట్ల కాపాడ మోర్ల ప్రాప్తి గిరీష్ ఆల్వర్ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ರಾಂಪೈತ್ಲು ರಾಘವೇಂದ್ರರು ನಕ್ರಕೊರ ಪಲಕಟ್ಟೆ ಲವಿನ ಆಲ್ಮೇಡರ್ನ 1ನೇ ನಂಬರ್ದಲ್ಲಿ ಗಿಡಬೇರೆ ಭಟ್ಕಳ ಪಾಂಡು ಸೂರ್ಯಕರೆ ನಕ್ರಕೊರ ಪಲಕಟ್ಟೆ ಲವಿನ ಆಲ್ಮೇಡರ್ನ 1ನೇ ನಂಬರ್ದಲ್ಲಿಗೆ ಚಂದ್ರಕರೆ ಮೊರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ 2ನೇ ನಂಬರ್ದಲ್ಲಿಗೆ ಹಾ ಪಲಡೆ ಉತ್ತು ದೊರ ಬತ್ತು ಉತ್ತಾಣ ಇಜ್ಜ ರಡ್ಡ ಪಾದಕ್ಲರ ಫಲಾಡ್ ಉಂತಲಿ ಅದೇ ನಿಜ ರಣ್ಣಪ್ಪೇರ್ ನಂಗೆ ಆಸೆ ಐತನ್ ಗೊತ್ತಂಡೆ ಎಂಚಾನ್ ಅನಂತರಾಮ್ ಬಂಗಾಡಿ ಬರುತ್ತನ ಆಟೋಡು ಅರಸುಲ ರಾಣಿಲ ಚೆನ್ನದ ಮನೆ ಚೆನ್ನೆ ಗೊಬ್ಬನು ಚೆನ್ನದ ಮನೆ ಕಡನೆ ಬಿಡಿದಿ ಗೊಬ್ಬರ ಬಲ್ಲಿಂದ ಆಯ್ನ ಅರಮನೆದ ಅರಸುಲು ಕಡನೆ ಬಿಡಿದಿ ಗೊಬ್ಬಿನ ಹಿಡಿದು ಬೊಕ್ಕಾಗೆ ಅತ್ತೆ ಆನಂದ ಹಾಂ ಚೆನ್ನೆ ಮನೆ ಗೊಬ್ಬನ ಇಟ್ಟು ಪೊಂಜೋ ಹುಷಾರು ಅರಸುಲು ಸೋಪುವೇರನ ಅಂದಜಾನಗ ಮೇರ್ನ ಮಿಜಾರ ಅಣ್ಣ ಪೆರ್ದಾದ ಮಂತಿರನ್ ಬಂಡ ನಮ್ಮ ಚೆನ್ನೆ ಗೊಬ್ಬನಿಗೆ ತೊಂದರೆ ಇಜ್ಜಿ ಪುಚ್ಚದ ಮಂಡಿಡು ದೀಪದಿ ಇದ್ದು ಚೆನ್ನದ ಮನೆ ಗೊಬ್ಬನು ಅರಸುಲು ಒಂಜಿ ವೇಳೆ ಸೋಪುವೇರನ ಅಂದಜಾನಗ ಒಂಜಿ ಏಲಿನ ಬುಣ್ಣ ಪುಚ್ಚೆ ಬಲ್ಪನು ಬಲಿಪ್ಪುನು ಚಿಮಿನಿ ಕಂಕಣಿ ಬರುಣ್ ಮನೆ ತಿರ್ಗಾದೀಬನು ಅತ್ತೆ ಅರಸುಲು ಗೆಂದಿರು ಇಂಚ ದಾಮೋದರ ಮಂಡೇಶ್ವರನ ಆ ಪದಕ್ಕೆ ಮಿಜಾರ ಅಣ್ಣಪ್ಪೆರ್ನ ಕತೆಕ್ಕಲು ಪೂರನಂಕ ನೆನಪಾಪ ಆತ ಅವ ಅನಂತರಾಮ್ ಬಂಗಾಡಿ ಬರೀತನ ಕತೆಟ್ಟು ಬಾರಿ ಆತ ಹಾಸ್ಯ ಇತ್ತು ನೈನ್ ಅಣ್ಣಪ್ಪೆರ್ನ ಹಾಸ್ಯ ತೂತನಂಚಿನ ನೆನಪುಲು ನಿಲ್ಲ ಉಂಡು ಚೆನ್ನ ಮನೆ ಗೊಬ್ಬರ ಇತ್ತ ಗೊತ್ತಿಪ್ಪಂದಿರ ತಿಪ್ಪಂದ ಅತೆ ಒಂಜಿಲ್ಲು ಬುಲೆಪ್ಪುನು ಒಂಜಿಲ್ಲು ಪೊತ್ತುನು ಹಿಡ್ದಿಲ್ಲ ಅವನಿಗೆ ಕಾಯ್ದೆಪ್ಪುನ ಕತೆ ಗೊತ್ತಂಡಿರ ಎಂಚ ಎಂಚ ಕಂಚಿಮಣಿ ಕಟ್ಟೆಡ ಐವೀರುಳ್ಳಿರ ಐವೀರಡ್ದು ಒರಿ ಪಿಂಗಾಣಿ ಅಂತ ಪಂಡದೆ ಒರಿ ಅಂಚಿ ತಿರುಗದು ಪನೋಡು ಇಂಚಿರ್ದೊರಿ ಕಾಯಿನ್ ದೆಪ್ಪೋಡು ತಪ್ಪರ ಬಲ್ಲಿ ಇಮ್ಮೆ ಪನ್ಯ ತತ್ತೆಡೆ ಸೋತೆ ಅಂದ್ರೆ ಲೆಕ್ಕ ಅತ್ತ ಆತ ಕರೆಕ್ಟ್ ಪನೋಡು ಅಂದು ಬಲ ಕಟ್ಟೆಡು ಇರುವೆರುಳ್ಳಿರ ಇರುವೆರಡ್ದು ಒರಿ ಪಿಂಗಾಣಿ ಅಂಚೆನಿ ಆಯ್ ಕಾಯಿನ್ ಲೆಂದೆತ್ತೊಂದು ಬರೋಡು 4 ದಿಕ್ಕಡು 4 ನಮೂನಿದ ಕಾಯಿನ್ ದೀದೆ ಆ ಚೆನ್ನೈನ ಮನೆಗೊಬ್ಬನ ಆಟಿದ ತಿಂಗಳು ಮಾತ್ರ ಅಂದ ಪಿಲಕೈದ ಅಪ್ಪಳ ತಾರೈದ ಪೂಲು ರಡ್ತುಂಡು ಬೆಲ್ಲ ನಿನ್ನ ಮಾತ ತಿಂದದ ಬೊಲ್ಲ ಬರ್ಸೋಗು ಇಲ್ಲದ ಉಲ್ಲ ಇಡೀ ಟೈಮ್ ಪಾಸ್ ಮಲ್ಪರ ಈ ಮಂತ ಗೊಬ್ಬಲು ಏನು ಮಂತ ನಿಂತೇರಿ ಅಂದು ಆಟಿ ತಿಂಗಳು ಕರಿ ಬೊಕ್ಕ ಈ ಮಂತ ಗೊಬ್ಬರೆಜ್ಜಿ ಮನೆ ದೆಪ್ಪರೆಜ್ಜೆ ದುಮ್ಮಲ ದೆಪ್ಪರೆಜ್ಜೆ ದೆಪ್ಪರೆಜ್ಜ ಚೆನ್ನದ ಕಾಯಿ ಬಾಕ್ಸರ್ ಪಾಡ್ದಿ ಓಡು ಅಂದು ಅದೇ ಮಾತ ದುಂಬುದ ದಿನಕ್ಕೆಲ್ಲ ತುಳುನಾಡ್ದ ಈ ಸಂಸ್ಕೃತಿ ಒರಿದಂಡ ನಮ್ಮ ತುಳು ಬಂದಲೆಡೆ ಸ್ನೇಹಿತರನ್ನ ಇಲ್ಲಡೆ ಪೋದು ಈ ಮಾತ ಒಂಜಿ ಹಾಸ್ಯಡು ಈ ಮಾತ ಒಂಜಿ ಕತೆಕ್ಲೆಡ್ ನಮ್ಮ ಬದುಕೊಂದಿತ್ತ ಬೊಲ್ಲ ಬತ್ತಂದಂಡ ಈ ಊರ್ದಾಗಲು ಬೇರೆ ಊರಿಗೆ ಪಾರೇಜ್ ಅವೇ ಊರುಡು ತಿರ್ಗೋದಿಪ್ಪಡು ಇನ್ನು ಸುತ್ತಲ ಸುದೆ ಅತ್ತ ನಡುಟು ನಮ್ಮನ ಇಲ್ಲಿ ತೋಟ ಬದುಕು ಬರಿತಿ ಇಲ್ಲದಾಗಲು ನಮ್ಮನ ಪೂರ ಸ್ನೇಹಿತರು ಇನಿ ಬರಿತೆ ಇಲ್ಲದ ಎಡ ಹಾ ಇನ್ನು ಪಂಡ ಮೆಸೇಜ್ ಪಾತಿರ್ನ ಬುಂಡ ಮೋನೆ ತೂದು ಪಾತಿರ್ನ ಇನ್ನು ಮದತ್ತದ ಪರವೂರ್ದವ್ರಿ ಬಿನ್ನೆ ಬತ್ತಿಂದ ಒಲ್ತು ಬತ್ತರ ದೂರ ಪೂಡುದಾದ ಕತೆ ಒಂಜಿ ದಿನ ಕುಲ್ಲುದು ಪೋತನ ದಿನ ಕ್ಲಿಪ್ಪು ಇಪ್ಪು ಒಂಜಿ ಗುರುತ್ವ ಪರಿಚಯ ಬುಳಿತನ ದಿನ ಕ್ಲಿತ್ತ ಬೊಲ್ಲ ಬತ್ತನ 2 ದಿನ ಜಾಸ್ತಿ ಕುಲ್ಲುವ ಅವು ಕುರ್ಲಾಡೆ ನಮ್ಮ ಸ್ನೇಹಿತರನ್ನ ನೆನಪು ಪೂರ ಮರ್ಯಾದೆ ಬರ್ಕೊಂಡು ಆತ ಇಂತ ಮಾತ ಇತ್ತನ ಕತೆ ಕ್ಲಿಡ್ ತುಳುನಾಡದ ಕಂಬಳಲ್ಲ ಆ ದಿನಕ್ಲಿಡ್ ಬೆನ್ನಿದ ಆ ಬೆನ್ನಿ ಮುಗಿನ ಹಿಡಿದು ಬೊಕ್ಕ ಎರಲೇನೊಟ್ಟಿಗೂ ಪಿದಾಡ್ದು ನಮ್ಮ ಸ್ನೇಹಿತರನ್ನ ಇಲ್ಲಡಿ ಎರು ಕಟ್ಟದ ಆ ಊರದ ಕಂಬಳಡ್ ಭಾಗವಹಿಸತ್ತನಂಚಿನ ಜನ ಕುಳಿತೇರೆ ಬಲ್ಲೆ ಬಿಡ್ಪೇರ ಆರ್ ಪಲಾಯಡಿ ಉಂಟು ಜೇರು ನಿಕ್ಲು ಉಂತ ಬ್ಯಾನ್ ಪರ್ ಊಡಿ ಉತ್ತ ಹಲೋ ಓ ಪುಲ್ಯ ಗಂಟೆ 4 ಗಂಟೆಗೆ ನಮ್ಮ ಕಂಬಳ ಮುಗಿ ಹೊಡೆದು ಆಲೋಚನೆ ಮಂತಿತ್ತ ಅತ್ತ ಕನಿಷ್ಠ ಒಂಜಿ 16 ಗಂಟೆಗಳ ಮುಗಿಪುನ ಒಂಜಿ ಪ್ರಯತ್ನ ಮಲ್ಪುಲಿ ಏನು ಪಣದು ವಿನಂತಿ ಮಲ್ಪುವ ನಾನು ಒರಿದಿನಾಗಲಿ ಮಾತಾನಿಗಲಿ ಸಾಲದ ಪೊರ್ತುಡು ತಯಾರಾದಿ ಪಡೋಣ ಸೆಮಿಫೈನಲ್ದ ಸಾಲ್ಡ್ ಮಾತಿರಲಿಲ್ಲ
ನಿಗಿಲು ತಯಾರಾದಿತ್ತಾರಂದ ಒಂಜಿ ಚೂರು ಜಲ್ದಿ ಮಲ್ತಟ್ಟು ಒಂಜಿ 16 ಗಂಟೆಗೆ ಆಂಡಲ ನಮ್ಮನ ಇಲ್ಲಡೆಗೆ ಪೋಲಿ ಅವತ್ತನ್ನ ಬಿಂಜರ್ ಕಟ್ಟಲಿಕ್ಕೆ ನೀ ಮೂಲೆ ಕುಲ್ಲುದು ನಮ್ಮನ ಬಿಂಜರ್ನ ಇಲ್ಲಲ್ಲೇ 2 ಉಣಾಸು ಮಲ್ತದೆ ನಮ್ಮ ಪೋಡಾಪ ಬಂಗಾಡಿಗೆ ಪೋಂಡ ಬಂಜಾರ ಉಣೋಲಿ ಅವು ದುಂಬು ದೋಲುದ ಶಬ್ದ ಪಂತನಿಗೆ ಅತ್ತ ಅವಲ್ ಬೊಟ್ನಾಗ ಅಂಚ ಪಂತನು ಮೂಲ್ ಬತ್ತು ಬೊಟ್ನಾಗ ಬೇತೇನಿ ಪಂತಲು ಅಂದು ಅದೇ ಬೆಂದಿಂದ ಉಣು ಆಂಡೇರಿಗೆ ಆ ಶಬ್ದ ಅನಿಕೆ ನಾ ತಪ್ಪಾಂಡು ಇಲ್ಲಲ್ದು ಪಿದಣ್ಣಾಗ ಬಂಗಾಡಿಗೆ ಪೋಂಡ ಬಂಜಾರ ಉಣೋಲಿ ಮೂಲ್ ಬಂತನ್ನ ಬೆಂದಡ ಉಣೋಲಿ ಉಣೋಲಿ ಅದೇ ಆ ಶಬ್ದಡ್ಲ ದುಳ್ಳು ವಾದನಡ್ಲ ಇತ್ತನ ಕತೆ ಮೋರ್ಲ ಪ್ರಾಪ್ತಿ ಗಿರೀಶಾಳು 2 ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಅಂದೆ ನಕ್ರ ಕೊರ್ಪಕಟ್ಟೆ ಲವಿನ ಆಲ್ಮೇಡ 1 ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಅಡ್ಡಫಲ ಈ ವಿಭಾಗದ ನಡುಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳಿರು ನಕ್ರ ಕೊರಪಲಕಟ್ಟ ದಕ್ಕಲಿ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಮೋರ್ಲ ದಕ್ಕಲಿ ರಾಮ್ ಹಿತ್ತಲು ರಾಘವೇಂದ್ರ ಮೋರ್ಲದ ಅಡ್ಡಪಲದಿರ್ಲ ಗಿಡ ಬೇರೆ ಬಟ್ಕಾಲ ಪಾಂಡು ನಕ್ರ ಕೊರಪಲಕಟ್ಟದಿರ್ಲೇನು ಅಡ್ಡಪಲ ಇಡು ಮುಟ್ಟು ಬೇರೆ ರಾಂಪ ಹಿತ್ತಲು ರಾಘವೇಂದ್ರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನೆಲ್ಲ ಗಿಡ ಬೇರೆ ಭಟ್ಕಳ ಪಾಂಡು ನಕ್ರೆ ಕೊರಪಲಕಟ್ಟೆ ಲವಿನಾಲ್ ಮೆಡರ್ನೆಲ್ಲ ಗಿಡ ಬೇರೆ ಈತ ಬೇಗ ಪಣ್ಣ ಇದಾಗಿ ಗೊತ್ತುಂಡು ಗಂತಗೆ ಬರೊಂದುಲ್ಲ ನನ್ನ ಬುಡ್ಪೇರ್ನ ಬುಡಾಡು ಬಂದದ್ದು ಒಂಜಿ ಪಲಾಯ್ಡು ರೊತ್ತಾಡಾಗಲಿ ಪಲಾಯ್ಡು ಉಂತುದೆ ಬತ್ತಿನ ಅವು ಇತ್ತಾಯ್ಜಿ ಸಂದರ್ಭ ತಂಡ ನಮ್ಮನ ಅಪ್ಪಳೈತೆ ಕರೆಂಟ್ ಉಂಡು ಸ್ಟೇಟ್ ನೆಟ್ ಬೋಡ 1 ಮಿನಿಟೇ ಒಂದು ಮಿನಿಟ್ ಅವೇ ಚೂರು ದುಂಬುದ ಸೂರ್ಯಕಿರಣದಂತೆ ಹೊಡೆತ ಉಂಡು ಅಂದೆ ಒಂತೆ ಪೊರ್ತನಾಗಲ ಇಡೇಗಲ ಹಾಪುಂಡು ಹೊಡೆತ ಗಂತಲದ ಎದುರು ಬತ್ತೇರಲ್ವ ಇಜ್ಜಿ ಬತ್ತೇರು ಸೆನ್ಸರ್ದ ಎದುರು ಬತ್ತಿಜಿ 1 ಮಿನಿಟ್ ಫನ್ ಪ್ಯಾಂಗ್ ಬಂದೆ ಬಿಡೊಚ್ಚಿ ಆಫ್ ಮಾಡಿ ಕೂರೋಣ ಸರಿ ಆಯ್ತಲ್ಲ ಬಿಡ್ಲಿ ಬಲಿ ಒಂದು ಮಾತೆಲ್ಲ ಮನ್ಪೇರು ಬಂಡದು ನಿಕ್ಕೆಲ್ಲ ಮನ್ಪುಂಡು ಆತ ಗಂತಲು ಎರಲು ಉಂತು ಜನ ಎರಲು ಉಂತ ನೋಡಪ್ಪ ஒரு ಉಂತಲೇ ಅಡ್ಡ ಪಲಾಯ್ದಿರ್ಲಿ ನೀ ನಮ್ಮಂತ ಆಪುಂಡ ಬಲಿ
ನಿಖಿಲೇ ಪಾತೇರ್ನ ನಿಖಿಲೇ ಏರ್ಲೈನ್ ಎತ್ನರ್ಪುನ ಹಲೋ ಓ ನಿಖಿಲೇಗೆ ಒಂಜಿ ಏ ಪಾಂಡಲ ಆತನ ಉಂಡ ಮಾರ ನಿಖಿಲೇಗೆ ಆತನ ಉಂಡ ಇತ್ತಿನೆಂಟಲ್ಲ ಏತ್ ತಡಂಡಲ್ಲ ಸರಿ ಮಂತದ್ದು ಉಂತಲೇ ಒಂಜಿ ಸೆಕೆಂಡು ಒಂಜಿ ಚೂರ್ಲ ಬೇಜಾರಿಜ್ಜ ರಡ್ಡು ಬಾಲ್ ದಕ್ಲೆಗಳ ಬನ್ಪಣು ಪಾತೇರ್ ರಜ್ಜ ಇಟ್ಟು ರಡ್ಡು ಬಾಲ್ ದಕ್ಲೆ ಸರಿ ಮಂತ ಉಂತಲೇ ಒಂಜಿ ಸೆಕೆಂಡು ನಿಖಿಲ್ ಪಾತೇರಿಗೆ ಉಳ್ಳಿ ಎಂಗ್ಲದಾಯ್ತಾ ಅಪ್ಪು ಎಂಗ್ಲು ಉಂತಾವು ನೇರ್ಲೇನು ಬಳಿ ಏತ್ ಬಿ ಹಲೋ ಓ ಒಂಜಿ 2 ಮಿನಿಟ್ದಲ್ಲೇ ಮಿನಿ ಬಿಡೋಲ್ಯಾ 2 ಮಿನಿಟ್ ದಾಯ ನೆಕ್ಕ ತುಂಬೆ ಬುರ್ದ ಆಪೇದನ್ ಅಂದ ಆ ಗೊಬ್ಬೆಗ ಎರು ಪೋಡಿದು ಅದೇ ಕೆಲವುದಗಳಿಗೆ ಎರ್ಲು ಪಾರ್ನ ಹಿಡಿದಿಲ್ಲ ಆ ಬರೀತಾ ಡ್ಯಾನ್ಸ್ ಅಂತೂ ವರ್ಣಿ ಖುಷಿ ಆಗ ಬಾಬಾ ನಮ್ಮನಿದ ಡ್ಯಾನ್ಸ್ ಅಣ್ಣ ಬಲ್ಲೆ ನಿಖಿಲ್ ಬಲ್ಲೆ ನಂದಲಿಕ ದಕ್ಕಲ ಮಿಜಾರ್ ದಕ್ಕಲ ಬಲ್ಲೆ ಚಂದ್ರಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೆ 2 ನಂಬರ್ ದಿರ್ಲಿಗೆ ಸೂರ್ಯಕರೆ ನಕರ ಕೊರಪಲಕಟ್ಟೆ ಲಬಿನ ಆಲ್ಮೇಡರ್ನ 1 ನಂಬರ್ ದಿರ್ಲಿಗೆ
ಸೂರ್ಯ ಕರುತ್ತ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ನ ಮುಂಜಿನ ನಂಬರ್ ದಿರಲು 13-18 13-26 ಭಾಗವಹಿಸಿನ 7 ಜೊತೆ ಅಡ್ಡ ಫಲ ಇದಿರಲಿಡೆ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ನ ಮುಂಜಿನ ನಂಬರ್ ದಿರಲು ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ನ ಮುಂಜಿನ ನಂಬರ್ ದಿರಲಿ ಗಿಡ ಐನಾರು ಭಟ್ಕಳ ಪಾಂಡು ಅಣ್ಣ ಅವರ ಗಿಡಲೇ ಏನಿಕಲಿ ಬರ್ಪುಣ್ಯ ತಪ್ಪು ಸಾಲದ ಇಡೇಟ್ ಅಣ್ಣ ಬಲೆ ನಿಖಿಲ್ ಬಲೆ ನಂದಲಿಕೆ ತಕ್ಕೆಲ್ಲ ಆತ್ಮಂತಾರತ್ತ ಯಾವ ಹಲೋ ಓ ಭಾಗವಹಿಸ್ತಾ 7 ಜೊತೆ ಅಡ್ಡಫಲ ಇದಿರಲಿಡೆ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ನಕರ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ನ ಮುಂಜಿನ ನಂಬರ್ ದಿರಲ್ಲ ಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಕರೆದಪ್ಪರ ಬರೋಣ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ಲ ಬಲೆ ನಿಖಿಲ್ ಬಲೆ ನಂದರಿಕೆ ತಕ್ಲಿ ಬಲೆ ಗಂತ ಬಲೆ ಏನ್ ಬರ್ತಾರೆ ಒಂದು ಮಿನಿಟ್ ಬಲ್ಲದ ಮಲ್ಲ ಬರ್ತಾರಾ ಬರ್ತಾರೆ ಒಂದು ಮಿನಿಟ್ ದಾದೆ ಹಲೋ ಓ ಬಲ್ಲದ ಮಲ್ಲ ಬರ್ತಾರಾ ಬರ್ತಾರೆ ನಂದಲಿಕ ಶ್ರೀಕಾಂತ ಭಟ್ ರೆಡ್ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಸರಿ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ರೆಡ್ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಹಾ ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಸರಿ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಯಲ್ಲಿ ಸೂರ್ಯ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ದಕ್ಕಲೆ ಚಂದ್ರ ಕರೆಕ್ಟ್ ನಂದಲಿಕೆ ದಕ್ಕಲೆ ಬಂಬ್ರಾಣ ಬಯಲು ಒಂದಿಸ್ ಶೆಟ್ರ್ ನಂದಲಿಕ ಶ್ರೀಕಾಂತ ಭಟ್ನ ರೆಡ್ ನಂಬರ್ದಲ್ಲಿ ಗಿಡ ಬೇರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ರೆಡ್ ನಂಬರ್ದ ಬಲದ ಮಲ್ಲ ಗಿಡ ಬೇರೆ ಬಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರೆಡ್ಡನೇ ನಂಬರ್ ದಿರಲು ಚಂದ್ರ ಕರೆಕ್ಟ್ ಸೂರ್ಯಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರೆಡ್ಡನೇ ನಂಬರ್ದ ಬಲದ ಮಲ್ಲೆರ್ಲೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡಿರಿ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ ರೆಡ್ಡನೇ ನಂಬರ್ ದಿರಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡನೇ ನಂಬರ್ದ ಬಲದ ಮಲ್ಲೆರ್ಲೆ ಗಿಡ ಬೇರೆ ಐದುವರೆಗೆ ಬಲ್ಲದ ಎಲ್ಲಿರ್ನ ಸಾಲು ಬೇರೆ ಬಲದಲ್ಲಿ ಸಾಲು ಐದುವರೆಗೆ ನಾವರ್ದು ಎಲ್ಲಿರ್ಲ ಬತ್ತನಾಗ್ಲಿ ಗಿಡ ಆಡು ಅಂದು ಐದುವರೆಗೆ ಬಲ್ಲದ ಮಲ್ಲೇರ್ನ ಬಕ್ಕೊಂದು ಸಾಲು ಹಾಂ ಐದುವರೆಗೆ ನಾವರ್ದ ಮಲ್ಲೇರ್ನ ಕೂಡ ಒಂದು ಸಾಲು ಸಾಲು
ಹಲೋ ಓ ಬಲ್ಗಿತ್ ಕೋರಿಯ ರಮಿನಿ ಸಂದರ್ಭಡಲ್ಲ ಅಂದ ಹ್ಞೂ ಈ ಬಂಗಾಡಿದ ಬಾಗಡ್ಲ ಮಸ್ತ್ ಜನ ಜವನಿರು ಬಲ್ಲುದಿರ್ಲಿಲ್ಲ ಗಿಡದ ಮೆಡ್ಲು ಮಲ್ತಂಗಿಲ್ಲ ಹಾಂ ಬಂಗಾಡಿದ ಲೆಫ್ಟಿ ಹಮೀದ್ ಅವರ ಕಾರ್ಲದ ಮುಖೇಶನ್ ಗಿಡದ ಒಂಜಿನೇ ಬಹುಮಾನ ತೀರ್ಪಡುತ್ತಾರೆ ಹಾಂ ಸುರೂತನ ಗಿಡನ ಕಡಾ ಕಡೀಟ್ ಗಿಡ ಇರ್ದೆ ಪಂಡ ಮೆಡ್ಲದ ವಿಷಯ ಎಡತ್ತು ಇನ್ನು ಪಾರೊಡುದು ಮಣ್ಣ ಹ್ಞೂ ರಡ್ನೇ ಕಂಬಳದ ಗಿಡನ ಕೆಂಚ ಆನಂದ ಪಂಡ ನಮ್ಮ ಮೆಡ್ಲನ್ನು ಹೊರ್ತು ನೋಡುವುದು ಮಣ್ಣಂಚಿನ ಮೇದ್ರ ಗಿಡ ಇದೆ ಹ್ಞೂ ಒಂಜೇ ಒಂಜಿ ಬಹುಮಾನ ಪಡೆಂಡಲ್ಲ ಖುಷಿ ಮಲ್ಲ ಅತ್ತ ಪುಡುಂಬ ಬಾಲಕೃಷ್ಣ ಗೌಡರು ಅಲೆಯೂರು ತೆಂಕು ಮನೆ ರಾಘು ಶೆಟ್ರ ನೇರ್ಲಿನ 3 ವರ್ಷ ಸತತವಾದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆ ನೇರ್ಲಿನ ಗಿಡದನಾರು ಆರು ಬಂಗಾಡಿದಾರ ಅತ್ತ ಆಯ್ಕೆ ದುಂಬೆಲ್ಲ ಇರ್ಲಿಂಗ್ ಗಿಡದನಾರು ಅವೇ ವಿಭಾಗ ಆ ಇರ್ಲಿನ ಎಲ್ಲಿಲ್ಲ ಗಿಡದೇರು ಮಾಲಾಡಿ ಕೊಲ್ಪೆದ ಬೈಲು ಓ ಬೊಕ್ಕ ಬೇಬಿ ಮಧುರೇರ್ ಇರ್ಲಿಂಗ್ ಗಿಡದ ಬಹುಮಾನ ಪಡೆಯಿನಾರು ಹಾಂ ಬೊಕ್ಕ ಅಲೆ ಊರು ತೆಂಕುಮನ ತೆರ್ಲಿಂಗ್ ಗಿಡದೇರು ಐದು ಬೊಕ್ಕ ಕಾರ್ಕಳ ದೇರ್ಲಿಂಗ್ ಗಿಡದೇರು ಹಾಂ ಬೊಕ್ಕ ಮೂಡುಬಿದ್ದೆ ಕರಿಂಜದ ಇರ್ಲಿಂಗ್ ಗಿಡದೇರು ಹಾಂ ಬೊಕ್ಕ ಬೊಕ್ಕ ಈರಪ್ಪ ನೋಡು ಕಂಬಳ ಕುಟ್ಟೋಡು ಬರೆಯಾತ ಇರ್ಲಿನ ಗಿಡದ ಕಂಜಿಲಿನ ಗಿಡ ಹೊಡೋಣ ಎಂಚ ಗಿಡ ಹೊಡೆದು ಬಾಲಕೃಷ್ಣ ಗೌಡರಿಗೆ ನೋಡು ಅತ್ತ ಹಾಂ ವಾಯಿರುನು ಎಂಚ ತೆಲ್ಲದ ಗಿಡ ಹೊಡೆದಿತ್ತಲ್ಲ ಬಾಲಕೃಷ್ಣ ಗೌಡ್ರ ಸಪೂರ ಜೋಡ್ಲ ಬಾರಿ ಗಿಡ ತನಾರು ಹ್ಞೂ ಅನಂತರ ಬಂಗಾಡಿ ಹಮೀದರ್ ಗಿಡದನಾರು ಉಳ್ಳೇರಿ ಜಮಾಲ್ ಗಿಡದನಾಗಿಳ್ಳೇರಿ ಅಷ್ಟ್ರಪ್ ಉಳ್ಳೇರಿ ಅತ್ತೆ ನೆರ್ಲ ದುಂಬು ಎಲ್ಲ ಜೋಟು ಮರಲ ಮೀಸಿದ ಸುದೀಶ್ ಕುಮಾರ್ ಆರಿಗೇರ್ಲ ಆರಿಗೇರ್. ಬಂಗಾಡಿ ಸುದೀಶ್ ಕುಮಾರ್ ಆರಿಗೇರ್ ಹ್ಞೂ ಇಡೀ ಪಾರ್ಬರ್ನಾಗ ನಮ್ಮ ಮೀಸೆನ್ ತೂವರಂದಿ ಕೆಲವು ಜನ ಇದ್ದಾರೆ ಅತ್ತ ಅಂದೆ ಐಡ್ಲಾ ದುಂಪೋಣ ಸೂರ್ಯ ಗೊತ್ತು ಶರತ್ ಕುಮಾರ್ ಜನರು ಈ ಭಾಗದ ಅತ್ಯಂತ ಮಂಜು ಪುರ್ಲುಡಿ ಇರ್ಲಿ ಗಿಡಪ್ಪನ ಸ್ಟೈಲಿಶ್ ಓಟಗಾರ ಆದಿತ್ತನಾರು ಸೂರ್ಯ ಶರತ್ ಕುಮಾರ್ ಜೈನ್ರೆ ಹ್ಞೂ ರೊಟ್ಟಿಗೂ ನಡ ವರ್ಷ ಬೇರೆ ಬತ್ತ ಇರಗಳು ಹೊಂದಿದ್ದಾರೆ ಹ್ಞೂ ಕಂಬಳದ ಕೂಟ ಹಲವು ಜನಕ್ಲೆಗೆ ಈ ಬಂಗಾಡಿದ ಉರುಪುದಾರ ಕೊಡ್ತನು ಅಂದು ಆತ ಹ್ಞೂ ಚಂದ್ರಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲುದ ಮಲ್ಲಿರ್ಲಿಗೆ ಸೂರ್ಯಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ 2ನೇ ನಂಬರ್ದಿರ್ಲಿಗೆ ಹ್ಞೂ ಬಂಬರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹಾಂ ಮಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಸರಿ ಸುಮಾರು 82ನೇ ಇಸ್ವಿದ ಪೂರ್ತುಡ್ಲ ಹ್ಞೂ ನಮ್ಮನ ಗಂಗಾಧರ ಗೌಡರು ಕರ್ನಾಟಕ ರಾಜ್ಯದ ಯೋಜನಾ ಸೇವಾ ಕ್ರೀಡಾ ಇಲಾಖೆದ ಮಂತ್ರಿ ಆದಿತ್ಯರು ಅತ್ತ ಆ ಪುರ್ತುಡು ಇವ್ರ ಗಿಡಪ್ಪನಗಳಿಗೆ ಒಂಜಿ ಪಿಂಚಣಿದ ವ್ಯವಸ್ಥೆ ಬುಡು ಒಂದೊಂದು ಪ್ರಯತ್ನ ಮಲ್ತದೆ ಹ್ಞೂ ಒಂಜಿ 2 ಜನಗಳಿಗೆ ಪಿಂಚಣಿದ ವ್ಯವಸ್ಥೆ ಎಲ್ಲ ತಿಕ್ಕದ ಹಾಂ ಪಿಂಚಣಿ ಕುರುಡೊಂಡ ಕ್ರಮ ಇಂಚಿದ ಪಂಡ ಈ ಗಿಡಪ್ಪನ ಇನ್ನು ಉತ್ತಾದೀಪೋಡು ಅತ್ತೆ ಗಿಡತ್ತನ ಉತ್ತಾಯಿ ಬೊಕ್ಕಾಗಿ ಪಿಂಚಣಿದ ವ್ಯವಸ್ಥೆ ಬರೋದು ಅಂದು ಹಲವಾರು ಕಲಾವಿದರಿಗೆ ಪಿಂಚಣಿದ ವ್ಯವಸ್ಥೆ ಉಂಟು ಅಂಚ ಕಂಬಳದ ಒಂಜಿ ಓಟಗಾರನಗಳಿಗೆಲ್ಲ ಪಿಂಚಣಿದ ವ್ಯವಸ್ಥೆ ಮಲ್ದನಾರು ಗಂಗಾಧರ ಗೌಡರು ಹ್ಞೂ ಬಲೆ ಬಲೆ ಸುಪುತ್ರಿ ರಂಜನ್ ಗೌಡ್ರ ನೇತೃತ್ವದ 22ನೇ ವರ್ಷದ ಈ ಕಂಬಳ ಆಯೋಜನೆ ಅವನು ಅಂದು ಗುರು ಸೆನ್ಸರ್ ಆನ್ ಆಗಿದೆ ಹಾಂ ಬಲೆ ರೆಡ್ ಬಾಲ್ ತಕ್ಕಲ್ಲ ಮಹಾವೀರ್ ಜೈನ್ ರೂಲ್ಲೇರಲ್ಪ ಇತ್ತ ಲೆಕ್ಕ ತೋಜುಡು ಹ್ಞೂ ಕಂಪ್ಲೀಟ್ ಉಳ್ಳೇರನ್ ಪನ್ನರಲ್ಲ ಅಬಜಿ ಪಂಡ ತಂಚಿ ಬರ್ನ ಅಂದಾಜು ಉಳ್ಳೇರನ್ಲ ಪನ್ನರ ಅಬಜಿ ಇಂದು ಬೋಡಾಡೆ ಯಾರು ಆತ ಮಹಾವೀರ್ ಜೈನ್ ಸಂಕಪ್ಪಣಿ 2 ಜನಲ್ಲ ಕುಲೋ ಒಂದಿರ್ನೆ ಕುಲ್ಲೊಂದೇರ ಅಂತ ಆಹಾ ಈ ತಾರೀಕು ಬತ್ತೇರ್ನ ಎಡ್ಡೆ ಇತ್ತು ನಂಗೆ ನಂದಲ್ಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಅಂದೆ ಸೂರ್ಯಕರೆ ಮಿಜಾರ್ ಪ್ರಸಾದ್ ನಿಲಯದಕ್ಲೆಗೆ ಚಂದ್ರಕರೆ
ನಂದಲಿಕೆ ತಕಲಿಗೆ ಸರಿ ಬಲ್ಲದ ಇಲ್ಲಿ ವಿಭಾಗದ ಭಾಗವಹಿಸಿದ 11 ಜತೆಯರ್ಲೆಡು ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರು ಓ ಬಂಬ್ರಾಣ ಬಯಲು ಒಂದಿಸ್ ಶೆಟ್ರ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಿ ಅಂಗಿಡ ಬೇರೆ ಹಾ ಮಿಜಾರ್ ಅಶ್ವತ್ಥಪರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ 2ನೇ ನಂಬರ್ದಲ್ಲಿ ಅಂಗಿಡ ಬೇರೆ ಸರಿ ಬರ್ಪಣ ಶನಿವಾರ ವೇಣೂರದ ಕಂಬಳ ಇತ್ತ ಮಿತ್ರ ಶನಿವಾರದ ನೀವು ಉಪ್ಪಿನಂಗಡಿದ ಕಂಬಳ ಬಲಿ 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 ರೆಡ್ ಬಲ್ ತಕ್ಲ ಬಲಿ ಬುಡ್ರನಿ ಬರೋದಿಲ್ಲರೆ ಬುಟ್ರಾಗಿ ಬಲಿ ನಿನ್ನೊಂಜಿ ಬೇಗ ಬುಡಿಯಾರು ಹಾಂ ನಿಗಿಲಿ ಒಂಜಿ ಬಿರ್ಸೇರು ಒಂಜಿ ಪದವಿ ಕೊರ್ರೋಣ ಇನಿಯತ್ತ ಚಂದ್ರಕರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರ ನಂಬರ್ದಲ್ಲಿ ಸೂರ್ಯಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ಸಂದರ್ಭ ಅಂದ ಅಡ್ಡಪಲಾಯ್ದಿರ್ಲನ್ನು ಕರೆದಿತ್ತೇರು ಎಂಚ ಅಂದ ಪಲ್ನೆಗೆ ಸೂರ್ಯಕ್ಕರೆ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟಿ ಹಾಂ ಚಂದ್ರಕ್ಕರೆ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಆಲ್ಮೇಡರ್ ನೆರ್ಲೆ ಹಾಂ
ಅನ್ನತ ಬೆರಿಕೆ ಬಲ್ಲದಲ್ಲಿ ಸಾಲ ದಾಖಲೆ ಬರಡು ಬೆಲುವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಸುರತ್ಕಲ್ಲ ಪಾಂಚಜನ್ಯ ಬೆಲುವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಬೆಲುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ದಾಖಲೆ ಚಂದ್ರಕರೆ ನಂದಳಿಕೆ ಶ್ರೀಕಾಂತಪಟ್ಟಣ BRL ಸೂರ್ಯಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸಿಟಿ ನಂಬರ್ ಇರಲಿ. ಭಲೆ ಹಾಂ
ಬಲೆ ರಡ್ಡು ಪಾಲ್ ದಕ್ಲ ಬಲೆ ದಾದ ನಿಕ್ಲೆ ಒಂಜಿ ಅರ್ಥಲ ಪೂಜೆ ಮಾರೆ ಹಲೋ ಕಂಬಳ ಈತ ತಡ ಒಂದು ದಾತ ಕತೆ ಏನಂತ ಗೊತ್ತಾಗ್ಬಿಡ್ತ ನಿಕ್ಲಿ ಗಂತೆ ಪಿರಾರ್ದು ತೋ ಅನ್ನದೆ ರಗಸರ ಓ ಪಿರಾಬೋದು ತೋನ್ನ ಒಂಜಿ ಬರ್ರಲೆಜ್ಜಿ ದಾಲೆಜ್ಜಿ ಗಂತೆ ಬಲೆ ಬಲಿ ಬಲಿ ಇಂಚ ಮಲ್ಪುವ ಸೂರ್ಯಕರೆ ಮಿಜಾರ್ದಗಳಿಗೆ ಚಂದ್ರಕರೆ ನಂದಲಿಕೆದಗಳಿಗೆ ಸಂದರ್ಭ ಕೂಡ ಬೊಕ ಆವಂದ ಕೊಲ್ಲುಂಡ ಈತ್ ಪೊರ್ತು ಮಲ್ತಾಟ ಬಲಿ ಹಲೋ ಓ ಈಗ ಮನಿ ಪೂಜೆಯಿಂದಲ್ಲ ನೀವು ತಡ ಮಲ್ಪನತ್ತಾತ ಆತ ತಡ ಮಲ್ತಾರಲ್ಲ ಮಗಳು ಮನಿ ಪೂಜೆ ಇರಂದಾಪಡು ಉಳ್ಳೇದೆ ಒಲ್ಪಂದು ಒತ್ತಿ ನಟೇನು ಇತ್ತರೆ ಕಡ ಇತ್ತೆ ಬೊಟ್ಟನ್ನು ಬೊಡಿಚಿ ಇನ್ನು ಸಾಲದ ಇರ್ಲತ್ತ ಹಾಂ ತುಗನ್ನ ಬ್ಯಾಂಡ್ ತಗಲಿ ಒಂದು ಸ್ಟೇಜ್ ಉಳ್ಳೇರು ಬತ್ತೇರು ಅಲ್ಲಿ ಸ್ಟೇಜ್ ನಡೆ ಬೋಲೆ ಹಲೋ ಓ ಉಡುಪೇರ ಏಪ ಬುಡುಪುನ್ನ ಏಪ ಉಂತ ಬೇರ ದಾದ ಅದೇ. ಕತೆನ ಅದು ಗೊತ್ತೇ ಇಜ್ಜಿ ಬಂಗಾಡಿ ಬಿಡಿಗುತ್ತು ಗೋಪಾಲ್ ಗೌಡ್ರು ಇದ್ದಾರೆ ಮುಲ್ಪ ಕುಲ್ದು ನಕಲ್ ಕಣ್ಣಲ್ಲದು ಕೊಂದುಲ್ಲೇರು ಆಗಲೇ ಎಚ್ಚರಿಕೆ ಇಡ್ಬೋದು ಹ್ಞೂ ಒಂಜಿ ಕಂಬಳ ಎಂಚ ಸುಧಾರ್ಪೋಡು ಅಂದ ಕಂಬಳ ಪ್ರಾರಂಭದ ಪೊರ್ತುಡು ಬರ್ನ ಟೆಂಪುಡು ಬತ್ತದಿಲ್ಲ ಒಂಜಿ ಕಂಬಳ ಸುಧಾರ್ತು ಕೊಡ್ತಾನೆ ಒಂಜಿ ಅಪರೂಪದ ತೀರ್ಪುಗಾರರು ಬಂಗಾಡಿ ಬಿಡಿಗುತ್ತು ಗೋಪಾಲ್ ಗೌಡ್ರು ಇದ್ದಾರೆ ಅತೆ ಕಂಬಳ ಮುಗಿದಾದೇ ಪಿರಪೋಮ್ನ ಅಂದು ಕಂಬಳ ಪ್ರಾರಂಭಾದಿ ಇರು ಜಪ್ಪನ ಹಿಡಿದು ಅರ್ಧ ಗಂಟೆ ದುಂಬು ಕಂಬಳದಲ್ಲಿ ಪೈಪೇದಾರೆ ಆತ ಸೊನ್ಪತ್ರಡ್ನಿ ಸ್ವೀಡು ಒಂದ ರೆಫರ್ನಾಗ್ಲಿ ಜನ್ಮನವರು ದುಮ್ನಾನಿ ಬತ್ತದ ಬಜಗೋಳಿ ಇಡುತ್ತದೆ ಕಂಬಳ ಸುಧಾರ್ಥ ಕೊರ್ನಾರಲ್ಲ ಗೋಪಾಲ್ ಗೌಡ್ರು ಆತ ದಿವಾಕರ್ ರೈ ಗೋಪಾಲ್ ಗೌಡ್ರ ಜೊತೆ ಆದಪ್ಪಗ ಕಂಬಳನ ಸುಧಾರ್ಥ ಕೊರ್ತನಾಗ್ಲೇರು ಅಂದು ಬಂಗಾಡಿ ಬೆಡಿಗುತ್ತದಾಗಲಡೆ ಎರ್ಲು ಲೈತ ಹ್ಞೂ ಆರ್ತಾಜೆ ಸೀತಾರಾಮೇರ ಮನ್ನಾರೆಲ್ಲ ಇರ್ಲಿತ್ತ ಹಾಂ ಬಂಗಾಡಿ ಮನ್ನಡ್ಕ ಬಾಬು ಗೌಡ್ರ ನೆರ್ಲು
ಮುಡಾರ್ ಸಾಂತಾಜೆ ಕೊಣದು ಒಂಜಿ 3 ವರ್ಷ ಎಲ್ಲೇ ರುಟ್ಟು ಮಲ್ಲ ಸಾಧನೆ ಮಲ್ತನೆ ಇರುತ್ತಾನೆ ಬನ್ನಡ್ಕ ಬಾಬುಗೌಡ್ರನೆರ್ಲು ಅನಂತ್ ಓ ನಮ್ಮ ಪಾತ್ಯಾರ ಬಲ್ಲಿ ಮನಿ ಪೂಜಪ್ಪ ಮನಿ ಪೂಜೆ ಬೋಡ್ನಾಗಲು ಅಣ್ಣ ನಿಗ್ಲಿ ಈತು ಬರ್ತ ಮನಿ ಪಂದೆಗುಳ್ಳಲ್ಲಿ ಎರು ಬಿಡ್ತು ಜಾರತ್ತ ಕೆಬಿಕ್ ಒಂಚೂರು ಬರ್ತಿದ್ವಿ ಒಟ್ಟಿ ಬೋಡ ನಮ್ಮ ನೇರ ಪ್ರೊಫೆಸರ್ ಕಂಬಳತ್ತು ಒಂದಿತ್ತನಾಗಲಿಗೆ ಕಮ್ಮೆಂಟ್ರಿ ಜಿನ ಕಂಬಳಜ್ಜಿ ಕ್ರಿಕೆಟ್ ಮ್ಯಾಚ್ಲ ಅಂಚೇನೆ ಓ ಎಂಚಿನೇ ನಮ್ಮ ಪಾತೇರ್ನ ಇಟ್ಬಿಟ್ರೆ ಹಬ್ಜಿನ ಮಣ್ಣು ಸುಳ್ಳು ಮಾಂತಾರೆಲ್ಲ ಗೊತ್ತುಂಟು ಮತ್ತೆ ಮೆಲ್ಲ ಪಾತೇರು ನಮ್ಮೈತ ಪಾತ್ಯಾರಜ್ಜಿ ಮಣಿ ಪದಗುಲ್ಗ ಅವರ ಬುಡ್ಲೆಗೆ ತುಕ ನಾನು ಏಪ ಬುಡ್ಪೇರ ಅಪ್ಪ ಬುಡಾಡು ಡ್ಯಾನ್ಸು ತಂದೆ ಬಿಡ್ರ ಅಪ್ಪನೇ ಬೆಲ್ವಾಯ್ ದಕ್ಲ ಬರೋಡಣ್ಣ ಸೋತ ದಕ್ಲ ಬತ್ತೇರಿ ಬತ್ತೇರಾ ಹಾಂ ಅದೇ ಬರೀ ನಾವಿರ್ದು ಎಲ್ಲಿ ಆಗ್ಲಿ ಒಂಜಿ ಸಾಲದಾಗ್ಲಿ ಬರ್ಪೆ ಅಂತೀರಿ ಬತ್ತೆಡಗ್ಲಿನ ಬಿಡ್ಪಲೆ ಬಲ್ಲದೇಳಿ 2 ಸಾಲ ಆಡತ್ತಿ ಆವಡ ಇಲ್ಲೇ ಸಾಲ ಒಂಜಿ ಸಾಲ ಮಾತ್ರ ಅಂದಂದು ನಾಯ್ತಲ್ಲಿ ಯಾಕೆ ಬರೋಡು ಒಂಜಿ ಸಾಲ ಉಂಡು ಏರ್ ಬರ್ಪೇರಿ ಸೆಮಿಫೈನಲ್ ಆಗಲಿ ಕರಗ ಆಲಿದೀಪನ್ ಬಡ್ಚಿ ಬತ್ತನಾಗ್ಲಿ ಬಿಡ್ಬೇಕು ಪೂರ ರೆಡಿ ಆದಿಪ್ಪು ನಾನು 4 ಸೆಮಿಫೈನಲ್ ಇಪ್ಪುನ ಇಂಚೇನ ಮಂತರ ಕರೆ ಖಾಲಿದಿ ಬುಜಿ ಕರೆ ಕಾಲಿದೀಪ್ ಹಾಂ ಏತ್ ಪೂರ್ತಿ ಬಲೆ ಬತ್ತೇರೇನಾ ಬುಟ್ರೆ ಅಣಗದಾಯ್ತಾನಿಕ್ಕಿಲ್ಲ ಅಪ್ಪಣ್ಣ ಅಂದು ದಾದೆ ಆಯ್ ಜೋಡತೆ ಇಂಚಿನ ಮಾರ ದಾದಕ್ಕತೆ ನಮ್ಮ ಚಂದ್ರಕರೆ ನಂದಲಿಕ್ಕೆ ಶ್ರೀಕಾಂತ ಬಡ ರಡ್ಡ ನಂಬರ್ದಲ್ಲಿಗೆ ಸೂರ್ಯಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ ರಡ್ಡನೇ ನಂಬರ್ದಲ್ಲಿ అత నిన్న భయ్యమట మన్పారా నీకులే నేను కొంచెం అర్థ ఇచ్చా ఏత్తు పొడతాండు దాదా ఉంది కొంచెం అడ్డ పాదకలను సాకార కొరలి ఎంచిని బుక్కళ్ళ
ಬಲೆ ಬಲೆ ರೆಡ್ ಬಾಲ್ ತಕ್ಕಲ ಬಲೆ ಇರು ಫ್ಲಾಗ್ ದಿಡ್ಲಿ ಏನು ಮೈಕದಿ ಪ್ಯಾಕ್ ಲೇತು ಹೊರ್ತು ಉಂತಾಬ್ರೆ ಉಂತಾವಡು ನಮ್ಮ ಪೋಯ್ రెడ్ బరిట్లో నేను ఫ్లాగ్ అల్ప దీది బుడిన ఇల్లు అగల్ ఫ్లాగ్ తీరుతా అగల్ నగగ్లి ఇప్పుడు ಒಂದು ಬರಡು ಒಂಜಿ ಕಮ್ಮ ಒಂಜಿ ಪ್ರಯೋಗ ಮಲ್ಪಗ ದಾದ ಕತೆ ಒಂದು తెలిపారు ನಂಗೆ ಕೇರಳ తెలుపున నమ్మని తెలుతో ನೋಡತ್ತೆ ಇಸು ಈತೊಂದು ತೇರ್ಲೇನು ಬತ್ತೊಂದು ಈತು ಅದೇ ಬುಲಿಪುಂಡ ಒರಿಯಬಹುದು ಬುಲ್ಪೋಡಿಗೆ ಹಾಂ తెలుపుండ 10 జంత ఒట్టుకు తెలుపోడిಗೆ ಒರಿಯೇ తెలుతుండై ಕರ್ತ ಬೇತೆ ಬರಬಹುದು ಮಾಂತೇರ್ನ ಎದುರು ಬುಲ್ತಂಡ ಐಕ್ಲೊಂಜಿ ಬೇತೆ ಅರ್ಥ ಎಂಚ ಸಂತಸವನ್ನು ಹಂಚಿಕೊಂಡಷ್ಟು ಖುಷಿ ಜಾಸ್ತಿ ಇದು ಸಂತಸ ದುಃಖನೇ ಅಪ್ಪ ನಾನು ದುಃಖನ ಚಂದ್ರಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್ ತರಲಿಗೆ ಸೂರ್ಯಕರ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ ತರಲಿಗೆ ಚಂದ್ರಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ ತರಲು 1171 1206 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕುಟ್ಟಡು ಭಾಗವಹಿಸಾಯಿನ 11 ಜೊತೆ ಬಲ್ಲುದ ಮಲ್ಲರ್ಲೆಡೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ ತೆರಲು ಫೈನಲ್ ಪ್ರವೇಶ ಮಾಲ್ತೆರೆ ಫೈನಲ್ ಪ್ರವೇಶ ಮಾಲ್ತರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ ತೆರಲಿ ಗಿಡ ಇನ್ನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ ಅಣ್ಣ ನಿಖಿಲ್ ಬಲ್ಲ ಎಂದೇ ಹಲೋ ಓ ಬಲುದಿರ ಬರ್ತೀರಾ ಬಲುದು ಎಲ್ಲಿರಲ್ಲ ನಾಬಿರ್ದು ಎಲ್ಲಿರಲ್ಲ ಒಂಜಿ ವಾಲ್ದಾಗ್ಲೆ ಅಣ್ಣ ಬೆಲೆ ತಕ್ಲಿ ಬಲೆ ಬರ್ಪೆನ್ ಮತ್ನಾಗ್ಲಿ ಬಲೆ ಬೆಲೆ ತಕ್ಲಿ ಬಲೆ ವಿಜಯಣ್ಣ
ಹಲೋ ಪಲ್ಲೆ ಪಲ್ಲದಲ್ಲಿ 2 ಸಾಲದ ಬೇರೆ ನಾಡ್ದ ಮಲ್ಲ ಸಾಲ ನಾಯರ್ದ ಎಲ್ಲೇ ಸಾಲತ್ತೆ ಒಂಜಿ ಒಂಜಿ ನಾವರ್ದ ಇಲ್ಲೇ ಸಾಲ್ ಹಾಂ ಆಯ್ತಾ ಬೆರಿಕ ನಾಡ್ದ ಮಲ್ಲ ಒಂದು ಸಾಲ ಮನ್ಪುಗ ನಾನು ನಾರ್ದ ಮಲ್ಲಮ್ಮ ಬಲ್ಲದ ಮಲ್ಲ ನೀರು ಬರ್ಪೆರಗ್ಲೇನು ಹಾಂ ಅವೇ ನಾಡ್ದ ಮಲ್ಲ ಹಾಕಲ್ ತಯಾರಾವಡು ಸರಿ ಮುಡಾರು ಅಚ್ಚೊಟ್ಟದಕ್ಕಲ್ಲ ಮುಡಾರು ಕೊಂಡಿಬೇಟದಕ್ಕಲ್ಲ ತಯಾರಾವಡು అయితే వీరికి నందలికే ఏ కొలకే రొత్తూరు ಬಿಲ್ವಾಯಿ ಪೇರೋಡಿ ಪುತ್ತಿಕ ಗೊತ್ತು ನರಸಿಂಹ ಕೇಶೆಟ್ 2 ನಂಬರ್ದಲ್ಲೂ ಚಂದ್ರಕರೆಟ್ ಸ್ವತ್ಕಲ್ ಪಂಚಜನ್ಯ ಯೋಗೀಶ್ ಕೆರೆ ಪೂಜಾರಿನಲ್ಲೂ ಸೂರ್ಯಕರೆಟ್ ಬಲ್ಲದಲ್ಲಿ ವಿಭಾಗದ ಭಾಗವಹಿಸಾದ 14 ಜತೆ 2 ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶಮನ್ಪರ ಸ್ಪರ್ಧೆಡುಲ್ಲೇರು ಸೂರ್ಯಕರೆಟ್ ಸ್ವತ್ಕಲ್ ಪಂಚಜನ್ಯ ಯೋಗೀಶ್ ಕೆರೆ ಪೂಜಾರಿನ ಬಲ್ಲದಲ್ಲಿಯರು ಚಂದ್ರಕರೆಟ್ ಬಿಲ್ವಾಯಿ ಪೇರೋಡಿ ಪುತ್ತಿಕ ಗೊತ್ತು ನರಸಿಂಹ ಕೇಶೆಟ್ 2 ನಂಬರ್ದಲ್ಲುಲ್ಲ ಸೂರ್ಯಕರೆಟ್ ಪುನ ಸ್ವತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಬಲ್ಲದ ಎಲ್ಲಿಯಲ್ಲಿಂಗಿಡವನಾರು ಭಟ್ಕಲ ಶಂಕರ್ ಚಂದ್ರಕರಟಿಪ್ಪನ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೇಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿಯಲ್ಲಿಂಗಿಡವನಾರು ಮಾಲಾ ಆದೀಶ್ ಪೂಜಾರ್ అయితే ಬೇರೆ ಬೆಲುವಾಯಿ ಪೇರೋಡಿ ಪುತ್ತಿ ಗೊತ್ತಾಕಲ್ಲ ಬೆಲುವಾಯಿ ಪೇರೋಡಿ ಪುತ್ತಿ ಗೊತ್ತಾಕಲ್ಲರ ಅಣ್ಣ ನಾಯರ್ದಲ್ಲಿ ಸಾಲದ ಲಾಯ್ಲ ವರುಣ್ ಕೇಶವ್ ಭಂಡಾರಲ ಮೊಳಂತ್ಯಾರ ಮಾಲಾಡಿ ಬರ್ನ ಐಶಾಣಿ ಅವಿಯಾನ್ ದಿನೇಶ್ ಶೆಟ್ಟರ್ನೇರುಲ್ಲ అయితే ಬೇರೆ ನಾಯರ್ದ ಮಲ್ಲ ವಿಭಾಗದ ಒಂದು ಸಾಲದಕ್ಕಲು ಮುಡಾರ ಹಲೋ ಓ ಬಲ್ಲದ ಮಲ್ಲಗಲಿ ಬರಡಾಗಲಿ ನಾವರ್ದ ಮಲ್ಲ ಇನ್ನು ಗಿಡವರ ಅವಳು ನಾಯರ್ದ ಇಲ್ಲೆಲ್ಲ ನಾಯರ್ದ ಮಲ್ಲಲ್ಲ ಒರಿ ಗಿಡವರ ಅಂದ ಈ 2 ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿರ ಒಂಜಿ ಸಾಲು ಅಂದು అయితే ಬೆರಿಕೆ ಬಲ್ಲದ ಮಲ್ಲಿರನ ಒಂಜಿ ಸಾಲು 5 ಬೊಕ್ಕ ನಾವೆರ್ದ ಮಲ್ಲಿರನ ಸಾಲು ಅವಳು ಗಿಡಪುನ ನಾವೆರ್ದ ಇಲ್ಲೆಲ್ಲ ನಾವೆರ್ದ ಮಲ್ಲಲ್ಲ ಒರಿ ಗಿಡವರ ಸ್ವಲ್ಪ ಕೇಳಿ ಏರ್ ಬರ್ತಾರೆ ಅಂದ ಬಲ್ಲದ ಮಲ್ಲಿರಂಗಲ್ಲಿ ತಯಾರದು ಬರಡು ನಾರದ ಮಲ್ಲಿರಲ್ಲ ಇದು ಬೆರಿಕೆ ಬರಡು ಅಂದ ಹಲೋ ಓ ವಿಜಯಣ್ಣ ಪಲ್ಲೆ ಮುಡಾರ ಚೊಟ್ಟುಲ್ಲ ಮುಡಾರ ಕೊಂಡು ಬಿಟ್ಟುಲ್ಲ ಕೊಂಡು ಬಿಟ್ಟು ಮಿಜರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡ ಎಲ್ಲ ಮಾಸ್ತಿ ಕಟ್ಟ ಸ್ವರೂಪಲ ಗಿಡ ಅಂದೆ ಬಲದ ಮಲ್ಲೇಟ ನಂದಲಿಕೆ ಶ್ರೀಕಾಂತ ಪಟ್ಟ ಕೊಲಕ್ಕೆ ರೊತ್ತೂರ್ಲ ಅಂದೆ ಬಂಬ್ರಾಣ ಬಯಲು ಒಂದಿದ್ ಸೆಟ್ಟಲ್ಲ ಕಕ್ಕೆ ಬದ ಬೆಂಗಾಲ್ ಕೃತಿಗೆ ಒಂದು ಸಾಲ ಡೇಟ್ ಬೋರ್ಡು ಒಂದು ಬನ್ನಿ ಅದೇವರಿಗೆ ನಾವೆರ್ದ ಎಲ್ಲೇ ಉಂಡತ್ತೆ ಅಂದು ನಾವೆರ್ದ ಎಲ್ಲೇ ಸಾಲದಾಗಲಿ ಹಾಂ ಆಗಲಿ ನಾವೆರ್ದ ಎಲ್ಲೇ ಸುರುಕು ಗಿಡ ಬಂದು ಬಂದಿರು ಮುನಿಯಾಲ್ದಾಗಲ್ಲ ಆಯ್ತು ಒತ್ತದ ಸಾಲ ಹಮೀದ್ನಾಗಲ್ಲ ಬರಡಕ್ಕಲಿ ಅಗಲ್ ಬರಡೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ಲ ಬಂಗಾಡಿ ಅಮ್ಮಿದಿರಲ್ಲ ಅನ್ ಗಿಡ ಬರಡೆ ಆಯ್ತು ಬೆರಿಕೆ ಆಯ್ತು ಮಿಡ್ಲಿಕ್ಕೆ ಬಲ್ಲದ ಮಲ್ಲಿರ್ಲೇನು ಪಾಡಲೆ ಒಂದು ಸಾಲು ಆಯ್ತು ಬೆರಿಕೆ ನಾವೆರ್ದ ಮಲ್ಲಿರ್ಲೇನು ಸಾಲು ಮಲ್ಪು ಅಂದ ಸರಿ ಆಗ್ಬಿಡು ಅವ್ರು ಬೈಂದ್ರು ವಿಶ್ವನಾಥೆಲ್ಲ ಬರೀ ಗಿಡವರ ಅಕ್ಕಲಿ ನನ್ನ ಮರ ಕಟ್ಟದು ಬರೋಡಾತ್ರಿ ಬಲ್ಲದ ಮಲ್ಲ ಮರ ಕಟ್ಟರೆ ನನ್ನ ಪಂತನಗಲೇ ಕಡೆ ರಡೇ ಸಾಲು ಇಡೇಟ್ ಕೊಟ್ಟು ನನಗೆ ಮೂಜಿ ಸಾಲು ಬರಬಿಡುತ್ತೆ ಮೂಜಿ ಸಾಲು ಮರತಿರ್ಲಿಕ್ಕೆ ಉಂಡು ಗೊತ್ತಾಂಡೆ ಬಲ್ಲದ ಎಲ್ಲಿ 2 ಸಾಲು ನಾವೆರ್ದ ಎಲ್ಲಿ ಒಂಜಿ ಸಾಲ ಇಜ್ಜಿ ಒಂದು ಒಂಜಿ ಸಾಲು ಇದ್ದಿಲ್ಲ ಬುಕ್ಕೊಂದು ಸಾಲು ಉಂಡತ್ತೆ ಇತ್ತ ಸಾಲ ದಕ್ಕಲುಳ್ಳೇರೆ ಅಂದ್ ಬುಕ್ಕೊಂದು ಸಾಲು ಉಂಡು ನೊಂಜಿ ಅವು ಇಜ್ಜಿ ಹಿಂದು ಪನ್ನೊಂದುಳ್ಳೇರಕ್ಲು ಅಣ್ಣ ಅತ್ತ ನಾವೆರ್ದ ಎಲ್ಲಿ ಒಂಜಿ ಸಾಲು ಮಲ್ಪುಣತ್ತ ಅವು ಬರ್ಪೆರೆ ಅನ್ನ ಆಯ್ತಾ ಇಡೇಟ್ ಬಲ್ಲದ ಅಕ್ಲು ನಾಯರ್ದ ಮಲ್ಲ ಇರ್ಲಿಂಗೆ ಸಾಲ್ ಮನ್ಪರ ಬಂಡೇರು
ಮೂಲ ಬರ್ತದೆ ಬೇತೇನಿ ಬತ್ತಿರಾಗಲಿ ತುಲಿ ಏರ್ ಬತ್ತಲ್ಲ ಪೂರ ಇರಲ್ಲ ಸಾಲ ನನ್ನ ಕಂಟಿನ್ಯೂಸ್ ಸೆಮಿಫೈನಲ್ ದಾಖಲೆ ಸಾಲ್ ದಾಖಲೆ ಬರೋಡು ಬರೋಡು. ದಾಖಲೆ ಬದಲಾವಣೆ ಮನ್ ಬರಬಲ್ಲಿ ಅಂದ್ ಬಲ್ಲದ ಮಲ್ಲಲ್ಲ ಬಲ್ಲದ ಎಲ್ಲಿಯಾಗಲ ಮರಸೊಂದು ಬರಡೆ ಬೊಕ್ಕಣ್ಣ ನುಗತ್ತೇ ಇರಲು ಅಂದು ಒಂಜಿ ಸಾಲಡ್ದು ದುಮ್ಮು ಪಂಡಲ್ಲ ಯಾರು ಒಂಜಿ 20 ನಿಮಿಷ ಟೈಮ್ ತಿಕ್ಕೊಂಡಾಗ್ಲಿ ಅವೇ ಸರಿ ರೆಡಿ ಆದಿಪ್ಪಡು ಮಾಂತಿರಲ್ಲ ಇತ್ತೆ ಬಲ್ಲದ ಇಲ್ಲಿ ಒಂದು ಸಾಲ ಉಂಡತ್ತಾ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಅಂದೆ ಏರ್ ವಾ ಇರ್ಲು ಬತ್ತರ ಇರ್ಲಿನ ಬಿಟ್ಟು ಗಿಡ್ಪನೆ ಅಂದಾ ಬಲ್ಲದ ಮಲ್ಲಿರ್ಲಿ ನಡಿಯಾರ ಪನ್ಲೆ ಬಲ್ಲದ ಮಲ್ಲಿರ್ಲು ಮರಸೊಂದು ಬರಡೆ ಅಗಿಲ್ ಬತ್ತೇಟ ಅಗಿಲ್ ನಂದಲಿಕೆ ಶ್ರೀಕಾಂತ ಭಟ್ ಒಂಜೆ ನಂಬದೆಲ್ಲ ಕೊಲಕ್ಕಿರುತ್ತರು ಭಾಸ್ಕರ್ ಸುಬ್ಬೈ ಕೋಟೆ ಅಂಡ್ರಲ್ಲ ಅಂದೆ ಬಲ್ಲದ ಮಲ ವಿಭಾಗದ ಸಾಲ್ ದಾಖಲೆ ತಯಾರಾದ ಬರೋಡು ಬರೋಡು ಹಲೋ ಓ ಇತ್ತೆ ಈರುಳ್ಳಿ ಕರೆಕ್ಟು ಬೆಲ್ವಾಯಿ ಪೇರೋಡಿ ಪತ್ರಿಕೆ ಗೊತ್ತು ನರಸಿಂಹ ಕೇಶೆಟ್ 2 ನಂಬರ್ ತೆರಲು ಚಂದ್ರ ಕರೆಕ್ಟ್ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪ ಚರಣೆರಲು ಸೂರ್ಯ ಕರೆಕ್ಟ್ ಹ್ಞೂ ಬಲ್ಲದಲ್ಲಿ ವಿಭಾಗದ ಸುರುತ ಸೆಮಿಫೈನಲ್ ಸ್ಪರ್ಧೆ ಹಾಂ ಫೈನಲ್ ನೇರದ ಬೊಕ್ಕ ಏರ್ ತಯಾರಾವಡು ಬನ್ನಿ ನೀರು ನೇರ್ದ ಬೊಕ್ಕ ನಾಯರ್ದ ಎಲ್ಲಿ ವಿಭಾಗದಕ್ಕೂ ತಯಾರಾವಡು ಹ್ಞೂ ಮುನಿಯಾಲ್ ದಕ್ಕಲ್ಲ ಬಂಗಾಡಿ ದಕ್ಕಲ್ಲ ಹ್ಞೂ ಐದು ಬೊಕ್ಕ ಬಲ್ಲದ ಮಲ ವಿಭಾಗದಕ್ಕಲ್ಲ ಕೊಲಕ್ಕಿರುತ್ತರು ದಕ್ಕಲ್ಲ ಬರೋಡು ಹ್ಞೂ ಐದು ಬೊಕ್ಕ ಮುಡಾರು ಅಚ್ಚೊಟ್ಟು ದಕ್ಕಲ್ಲ ಮುಡಾರು ಕೊಂಡಿಬೆಡ ದಕ್ಕಲ್ಲ ಬರೋಡು ಹ್ಞೂ ಐದು ಬೊಕ್ಕ ಪಿರ ನಾಯರ್ದ ಎಲ್ಲಿ ವಿಭಾಗದಕ್ಕಲು ಪಾಲ್ ದಕ್ಕಲ್ಲ ಬರೋಡು ಹ್ಞೂ ಅಡೆಗ ಆಂಡು ಅಂಡ ಆಂಡು ನನ್ನಲ್ಲ ಉಂಡು ಒಂದು ಹಲೋ ಓ ಒಂದು ವೇಳೆ ಬಲ್ಲದ ಕುಲ್ ತಯಾರಾದ ಬತ್ತೆರಡ ಆ ಬಲ್ಲದ ಇರ್ಲೇನು ಸುರುಕು ಬಿಡ್ಪವಡು ಆ ದಾಯಕ ಬಂದು ನಂಗೋಸ್ಕರ ತಂದು ಆ ಅಕಲಕಲ್ನ ಗಿಡವನಕಲ್ನ ಹೊಂದಾಣಿಕೆಗೋಸ್ಕರ ನಮ್ಮ ಹೊಂದಾಣಿಕೆ ಮಲ್ತೊಂಡು ಅಂದು ಅಂಚಾದು ಹ್ಞೂ ಒಂದು ವೇಳೆ ಬಲ್ಲದ ಇರ್ಲು ತಯಾರಾದ ಬತ್ತನ ಸುರುಕು ಹಾಕ್ಲೇನೆ ಬಿಡ್ಪವಡು ಆ ಹೌದಾ ಸರಿ ದಯವಿಟ್ಟು ಮರ ಸುತ್ತನೇ ಇರಲತ್ತ ಹ್ಞೂ ಅದಕ್ಕೋಸ್ಕರ ಹ್ಞೂ ನಮ್ಮ ಉಮೇದತ್ತವು ಹ್ಞೂ ಅಕಲಕಲ್ನ ಉಮೇದು ಸೆಮಿಕ್ ಬತ್ತಿ ಬೊಕ್ಕ ಗಿಡವನಕಲ್ನ ಅಡ್ಜಸ್ಟ್ಮೆಂಟ್ ಮತ್ತು ಅಕಲ್ನ ಇಡಿಪೋಡು ಅಂದು ಅಂಚ ಅದು ಹೊಂದಾಣಿಕೆ ಮಲ್ತೊಂದು ಇಂಚ ಬರ್ಪೇರ ಅಂಚ ಹಾಕ್ಲೇ ಬಿಟ್ಟು ನಾವು ಅವು ಆತಿ ಹಾಂ ಬೆಳವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2 ನಂಬರ್ ತೆರಲು ಚಂದ್ರ ಕರೆಟುಲ್ಲ ಸೂರ್ಯ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ ನಿರ್ಲುಲ್ಲ ನಾ ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದಿರ್ಲು ಮಾಡ ಆದೀಶ್ ಪೂಜಾರ್ರಿ ಬೆಳವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2 ನಂಬರ್ ತೆರಲು ಗಿಡವಿರಿ ಭಟ್ಕಳ ಶಂಕರ್ ರೀ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ ನಿರ್ಲಿನ ಗಿಡವಿರಿ ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ದು ಸಾಲ್ದಿರಲು ಮೈಕ್ ಏರಿ ಎಕ್ಕೋ ಕೊಡ್ತೀನಿ ನೆಕ್ ಅಣ್ಣ ಮೈಕ್ ತಗೊಳ್ಳಲ್ಲ ರೀ ಇದು ಲಾಟ್ರಿದ ಮೈಕದ ಲೆಕ್ಕ ಅದನ್ನು ಎಕ್ಕೋ ಹಾಕು ಜನಾರ್ದನ್ ನಾಯ್ಕರೇ ಒಟ್ಟಿಗೆ 89 ಜೊತೆ ಇರಲು 28ನೇ ವರ್ಷದ ಕೂಟೋಡು ಪಾಲ್ಪಡಿದ ಈತ ಹೊರತು ಫೈನಲ್ ಆದ ಬಹುಮಾನ ಗೆತ್ತೊಂದು ಇಲ್ಲಡಿ ಪೋಡಿತ್ತು ಕಂಬಳ ದಾಯ ತಡ ಅನ್ನೊಂದು ಪಣ್ಣದು ಏರೆಗ್ಲ ಗೊತ್ತುಜ್ಜಿ ನಾಯರ್ದ ಇರಲಿನ ಸಂಖ್ಯೆ ಒಂದು ಜಾತಿ ಇತ್ತಿನ ಸಂಖ್ಯೆ ಮಲ್ಲ ಹಾಪುಡು ಅಂಡ ಆತು ಸಂಖ್ಯೆ ಇತ್ತನಲ್ಲ ಅಕಲು ಪುರದ ಸಾಕಾರ ಕೊರದು ನಮ್ಮ ಒಟ್ಟಿಗೂ ಕಂಬಳನ್ನು ಸುಧಾರ್ಪನಲ್ಪ ನಾವಿರದ ಎಲ್ಲಿ ವಿಭಾಗದ ಇರಲಿ ನಕಲನ್ನ ಮಲ್ಲ ಕೊಡುಗೆ ಉಂಡು 34 ಜೊತೆ ಇರಲು ನಾಯಿರದ ಎಲ್ಲಿ ವಿಭಾಗ ಹೊಡಿತೀನಿ ಅಂದು ಆಂಡಲ ಕಂಬಳ ಈತ ತಡಾಯಿನಿ ಇಂಚ
ಎಂಚ ನಮ್ಮ ಆಲೋಚನೆ ಮಲ್ಪುಡ್ಸ ಪೊಡಿ ಕಂಬಳ ಏರೆಡ್ದು ತಡಾಪು ನಿತ್ಯ ಗೊತ್ತಾಡತ್ತ ಮಾತ ವಿಶ್ಲೇಷಣೆ ಇಪ್ಪು ಎಂಚ ಗೊತ್ತುಂಡ ನಾಯಿರ್ದು ಎಲ್ಲಿ ಇರಲಿಕ್ಕೆ ಪೂರೈಕ್ಲ ಸಾಲು ಕುರ್ರೆ ಬಲ್ಲಿ 120 130 ಜೊತೆ ಇರಲಿಪ್ಪುವ ಉಡ್ಪೇರ ಬರಂದಿಲ್ಲ ಇರು ಪಣ್ಣಗನಿ ಸಂಶಯ ಉಂಡಾಯ್ತು ಅಂಬಿಗೆ ಅಂಚ 134 140 ಜೊತೆ ಇರಲು ಇತ್ತಂದಲ್ಲ ಅಕಲೆಡ್ದಾದ ಕಂಬಳ ತಡಾಪುಜಿ ಆಪುಜಿ ನೇಕ ಸ್ಪಷ್ಟವಾದ ನಿದರ್ಶನ ಈ ಕಂಬಳ ಅತ್ತೆ నేను ಬೇತೆ ವಿಭಾಗದೊಕ್ಕಲು ಮಾತ್ರ ಅರ್ಥ ಮಲ್ತೊಂಡ ಎಡ್ಡೆ ಬಲೆ ರೆಡ್ ಬಾಲ್ ದಕ್ಕಲ ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಬಂಗಾರ ದಕ್ಕಲ ಬರ್ತಾರಾ ಉಳ್ಳಾರತ್ತ ಸರಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸಾಲ್ದಿರ್ಲು ಚಂದ್ರ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಶೆಟ್ರು 2ನೇ ನಂಬರ್ದಿರ್ಲು 11:36 12:14 ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 14 ಜೊತೆ ಇರಲಿಡು ಸುರೂತ ಫೈನಲ್ ಪ್ರವೇಶ ಮಲ್ದಿರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ರು 2ನೇ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ರು 2ನೇ ನಂಬರ್ದಿರ್ಲಿ ಗಿಡನಾರೆ ಭಾಳ ಆದೀಶ್ ಪೂಜಾರ್ ಒಂಜಿ ನರಮಣಿ ಏರಾಣ್ಲ ತತ್ತದ ಚಪ್ಪಾಳೆ ಮೀನಿ ಮುಟ್ಟುಂಡ ಜಾಗ್ರತೆ ಅವೇಂಚ ನಾವು ಜಾಗ್ರತೆ ಬಂಡರತ್ತ ಪೆದಂಬ ಮಗಳು ಬೊಟ್ಟರೆ ಬಂಡ ಬೊಟ್ಟು ರೇಖೆ ಜಾಗ್ರತೆ ಬಂಡ ಬೊಟ್ಟಿರತ್ತಿ ಅಂದು ದುಂಬರ್ತಿ ಚಂಡಿಂದ ಇತ್ತಲ್ಗೆ ಓ ಪಂಡ 9 ಮಲ್ಪು ಜಲ್ಗೆ ಅಲ್ಲಿ ಇನ್ನು ಇಲ್ಲ ಬಿನ್ನೇರು ಬರ್ಪೀರಿ ಎಡ್ಡೆ ಅಡಿಗೆ ಅವಡು ಬಂಡ ದಿಕ್ಕೆಲ್ಗೆ ಸೂಮಲ್ಪ ಅಲ್ಲಿಗೆ ಇನ್ನು ಬಿನ್ನೇರು ಬರ್ಪೀರಿ ಅಡಿಗೆ ಮೀನಿ ಮಲ್ತನ ಜಾಗ್ರತೆ ಅಂತ ಬಂಡವ ನಮ್ಮನೆ ಅಡಿಗೆ ಬೋಡು ಅತ್ತ ಅಂಚ ನಮ್ಮ ಜನಕ್ಕಲ್ಲ ಅಂಚೆ ಮಲ್ಪೇರೆ ಓ ಬಲ್ಲಿ ಒಂಡ ಏನು ಮಲ್ಪೀರಿ ಓ ಮಲ್ಪೋಡು ಒಂಡ ಮಲ್ಪುಜೇರಿ ಅತ್ತ ಏರ್ ಬತ್ತೀರಿ ಕರೆಕ್ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ನೇರ್ಲು ಸೂರ್ಯ ಕರೆಟ್ ಬಂಗಾಡಿ ಅಮೀದೇರ 1ನೇ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ನಾಯರ್ದಲ್ಲಿ ವಿಭಾಗಡು ಭಾಗವಹಿಸಾದ 34 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಸೂರ್ಯ ಕರೆಟ್ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ನೇರ್ಲುಲ್ಲ ಚಂದ್ರ ಕರೆಟ್ ಬಂಗಾಡಿ ಅಮೀದೇರನ 1ನೇ ನಂಬರ್ದಿರಲಿಲ್ಲ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನ ಇರ್ಲಿಂಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬಂಗಾಡಿ ಅಮೀಧೇರ್ನ 1ನೇ ನಂಬರ್ದ ನಾಯರ್ದ ಎರ್ಲಿಯಲ್ಲಿ ಇಂಗಿಡ ಬೇರೆ ಬಲಿ ಇವರ ಸಾರಥ್ಯದಲ್ಲಿ ನಡೆಯುತ್ತಿರುವ 28ನೇ ವರ್ಷದ ಕಂಬಳದ ಈ ಹೊತ್ತಿನಲ್ಲಿ ಪ್ರಸನ್ನ ಕಾಲೇಜಿನ ವೈದ್ಯಕೀಯ ವಿದ್ಯಾರ್ಥಿಗಳು ನಮ್ಮೊಂದಿಗೆ ಕಂಬಳದ ಈ ಕೂಟದಲ್ಲಿ ಪಾಲ್ಗೊಂಡಿದ್ದೀರಾ. ನಿಮ್ಮನ್ನು ಗುರುತಿಸಿದ್ದೇವೆ. ನಿಮಗೆ ಎಲ್ಲರ ಪರವಾಗಿ, ಕಂಬಳಾಭಿಮಾನಿಗಳ ಪರವಾಗಿ, ಕಂಬಳದ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸಿಕೊಳ್ಳುತ್ತಾ ಇದ್ದೇವೆ. ಒಕ್ಕಲ್ ಮಾತ್ರ ನನ್ನ ಮಿತ್ತಕ್ಕೆ ಡಾಕ್ಟರ್ ನಕಲ ಆಪು ನಕಲ ಡಾಕ್ಟರ್ ಕಲ್ಪನಾ ಅತ್ತೆ ಕಲ್ತಿ ಪಕ್ಕ ಡಾಕ್ಟ್ರೇ ಆಪುನತ್ತ ಲಾಯ್ಕ್ ಮಲ್ತ ಕಲ್ಪಲೆ ಒಂದ ಜೋಕಳೆ ಕಂಬಳದ ಸಾರಥ್ಯನ ಕಾಲೇಜಿ ಅಂದಂದು ಮಾತ MBBS ಕಲ್ಪನ ಜೋಕುಲು ಉಳ್ಳೇರಂದು ಪನ್ನಗ ಜನಕ್ಕುಲ್ಲೊಂದು ಅಭಿಪ್ರಾಯ ಈತು ಜೋಕುಲು ಡಾಕ್ಟರ್ ಕಲ್ತು ದಾನೆ ಮಲ್ಪೇರಪ್ಪ ಮಕ್ಕಳು ಒಂದು ಅತ್ತೆ ಆ ಪಣ್ಣನಕಲು ಹುಷಾರಿದ್ದಂದ ಯಾಪಿರಂದು ಗೊತ್ತೇ ಇಜ್ಜು ಮಗಳಿಗೆ ಅಂದು ಮನದಾನಿ ಪೋಪಿನಿ ಅಡೆಗೆ ಎಂಕಲ್ನ ಕುಟುಂಬದಲ್ಲಿ ಹೊರ್ತಿ ಡಾಕ್ಟರ್ ಇತ್ತಲ್ಲ ಅಲ್ಲಿ ಆಸ್ಪತ್ರೆ ಹಿಡಿದು ಗೊತ್ತು ಜೀಂತ ಅತ್ತ ಒಂಜಿ ಕಾಲೋಡು ಕುಡ್ಲಡು ವೆನ್ಲಾಕ್ ತತ್ತಂಡ ಕಂಕನಾಡಿ ರೆಡ್ಡ ಆಸ್ಪತ್ರೆಯಲ್ಲಿ ಇತ್ತ
ಅಂದು ಐಟ್ಲ ಬೆಡ್ ಖಾಲಿ ಇತ್ತನು ಅತೆ ಇನಿ ಪಡಿಲಿಡ್ದು ಶುರುವಾಪುಂಡು ನ್ಯೂರೋಡ್ದು ಶುರುವಾಪುಂಡು ಅಂದು ಕುಡ್ಲದ ಕೊಡಿ ಕಡೆ ಪೇಟೆ ಡಿಡಿಕೆ ಆಸ್ಪತ್ರೆ ಉಂಡು ಅಂದು ಅಂಡ ಒಂಜಿ ಆಸ್ಪತ್ರೆಲಿ ಬೆಡ್ ಖಾಲಿ ಇಜ್ಜಿ ಅಲಿಜ್ಜಿ ಅಂಚಂದು ಹ್ಞೂ ಮನುಷ್ಯನ ಆಯುಷ್ಯ ಮತ್ತು ಜಾಸ್ತಿ ಆವೊಂದುಂಡು ಎಲ್ಪತ್ತೊರ್ಮ ಎಣ್ಪದಕ್ಕಳು ಮತ್ತು ಸೀದಾ ಸಾಧವ್ಲೇರು ಅಂದು ಅತ್ತ ಇತ್ತೆದಕಲು ಇತ್ತಿದಕ್ಕಳು ಹ್ಞೂ ಬೊಕ ಈರ್ಲೆಕ್ಕ ಒಂತೆ ಕುದ್ದೆ ಜೀವಂಡ ಕೇಳು ಬಿಡ್ಜಿ ಈ ಸಂಕಪಣ್ಣನ ತುಲೆಗೆ ಆತ 84 ಅಂಡು ಅಂದು ಕುತ್ತಂಡು ಪರಬಿ ನಲ್ಲ ಅಂದು ಇಪ್ಪಡಪ್ಪ ಹ್ಞೂ ಆರೋಗ್ಯ ಕೊರಡಂದು ನಮ್ಮ ಪ್ರಾರ್ಥನೆ ಮಲ್ಪೋಣ ಮಾತೆರೆಗಳ ಆರೋಗ್ಯ ಕೊರಡೆ ನಾರ ಪಕರ್ಲೆ ನಿಖಿಲ್ ಹಾಂ ಇರಬೆಟ್ಟು ಆಕಾಶ್ ಇರಬರಡು ಹಲೋ ಓ ಎರ್ಲು ಬತ್ತದ ಕರಿತೋಲೈ ಎರಲ್ಲ ಎರಲ್ಲ ಆ ನೇರ ಪಕಡ್ದ ಆತನ ಆತನ ಹಾಂ ಹ್ಞೂ ಹಲೋ ಓ ಪನ್ನೇಟ ಬಿಡ್ಪ ಹುಡ್ಜಿ ಏ ಜೈ ಹಾಂ ಇರ್ಲ ಏನು ನೋಡು ನಿಖಲ್ ಬಾರಿ ಅರ್ಜೆಂಟ್ ರೂಲ್ಲಾರ ಹಾಂ ಹಲೋ ಹಲೋ ಓ ಉಟ್ಪಾವಲಿಯಾ ಒಂದು ನಿಮಿಷ ಹಾಂ ಹಲೋ ಓ ಬಿಡ್ಪ ಹುಡ್ಜಿ ಹಾಂ ಮುಳ್ಳು ಹಿಂದ ಬಿಟ್ಟದ ಒಂಜಿ ಪೊರ್ಲ ಕಂಟದ ಹುಡುಗಿ ಹಾಂ ಮೊಬೈಲ್ ದಕ್ಕುನೇ ಇತ್ತು ಆಯ್ ಪೊರ್ಲೊಂದು ಬಣ್ಣಗಾಡಿಗೆ ಮುಸ್ಕು ಬಾಡ್ಲಿಕ್ಕೆ ಬಾಡಿ ఆయన ಮೊಬೈಲ್ ಒಂಜಿ ಬಿರ್ಕದ್ ಪೋತುನಿಗೆ ಹಾಂ ಏರಗಂಡ್ಲ ತಿಕ್ಕಿದ ಒಂಜಿ ಕೊಣತ್ ಕುರ್ಲೇಣ ಇತ್ತಿನ ದೇವರಿಗೆ ಮತ್ತೆ ಪರಕ್ಕೆ ಪಂಟಿಗೆ ಒಂದು ಮೊಬೈಲ್ ಹಿಡ್ದು ಅಸಲು ಜಾಸ್ತಿ ಆಪಡ ಒಂದಾಯ್ತು ಆತ ಹ್ಞೂ ಎಂಚಿನ ಮತ್ತೆ ಪಂಟ ಓ ಓ ಆಗಿ ನಿದ್ರೆ 15 ದಿನ ಜೊತೆಲಿ ಬರೋದು ಅಂಚೆ ಉಳ್ಳಿ ಆಯ್ತು ಪರಿಸ್ಥಿತಿ ಅಂದ ಹ್ಞೂ ಮೊಬೈಲ್ ಫೋನ್ ಅಂದೆ ಕೊಲ್ಲುವ ಇತ್ತೆ ಜೋಕುಲು ಅಪ್ಪೆ ಮಣ್ಣಲ ಬಿಡ್ಪೇರು ಬೋಡಂಡ ಬುಡಿದಿಲ್ಲ ಬಿಡ್ಪೇರು ಮೊಬೈಲ್ ಒಂಜಿ ಬಿಡ್ರೆ ತಯಾರಿಜ್ಜೇರು ಆತ ಹ್ಞೂ ಹ್ಞೂ ನಂದಲಿಕೆ ದಕ್ಕೆಲ್ಲ ಕೊಲಕ್ಕೆ ರೋತುರು ದಕ್ಕಲ ಬಳೆ ನಂದಲಿಕೆ ದಕ್ಕಲ ಕೊಲಕ್ಕೆ ರೋತುರು ದಕ್ಕಲಿ
అయితే ಬೇರೆ ಮುಡಾರ ಅಚ್ಚೊಟ್ಟು ದಾಖಲು ಮುಡಾರ ಕೊಂಡಿಬೇಟ ದಾಖಲು అయితే ಬೇರೆ ಲಾಯಿಲ ದಾಖಲ್ಲ ಮೊಡಂತ್ಯಾರ ದಾಖಲ್ಲ ಬಲ್ಲದ ಎಲ್ಲಿಯ ವಿಭಾಗ ದಾಖಲು ಇತ್ತಾರ್ನಂಡ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತುದಾಕಲ್ಲ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತಾಕಲ್ಲ ಬರಡು ಹಲೋ ಓ ದುಮ್ಮೂರಿಯನ್ನು ಬುಡಿದಿ ಬಂಜಿನ ಅರಿತಿರಿಗೆ ಹ್ಞೂ ಈ ವರ್ಮ ತಿಂಗಳನ್ನಾಗ ಬಾಲೆಗೊಂದು ಜನ್ಮ ಕೊರಡೆ ಅಂದು ಅಪ್ಪಗ ಇತ್ತಿನ ದೇವೇರಿಗೆ ಪೂರ ಪರಕೆ ಬಂಡೆಗೆ ಹಾಂ ಅಪ್ಪಗ ಬುಡಿದಿಗೇನರಿಗೆ ಈತ ಪರಕೆ ಬಂಡಾರತ್ತೀರಿ ಹ್ಞೂ ಇಡಲ್ಲ ಈತ ಪರಕೆ ಬಂಡಾರತ್ತ ನೀನು ಬೂಟು ನೆಂಚ ಅಂದು ಹಾಂ ಐಕ ಬಂಡೆಗೆ ಹೊರ ಪೆದ್ದಾಡು ಬೂಟುನ ಸಂಗತಿ ಬೊಕ್ಕ ಅತ್ತಂದು ಅತ್ತ ಅಂಚ ಹ್ಞೂ ಹೋಲಿತೀನಿ ತಿರ್ದು ತಿಗಲ ಪರಕೆ ಮತ್ತೆ ಬಿಟ್ಟು ಹೊಡೊಂದು ತಿಕ್ಕನ ಮೊಬೈಲ್ ತಿಗನತ್ತ ಹಾಂ ಹಾಂ ಓಹೋ ಅಂಚೆ ಅದ ಎಡ್ಡೆ ಹುಡುಗಿ ಅದೇ ಮೂನೆಟ್ಟು ಮತ್ತೊಂದು ಲಕ್ಷಣ ಉಂಡು ಹ್ಞೂ ನನಗೆ ಏಪ ಆಳಾಪಿಂದ ಬಂಡ್ರೆ ಅಪ್ಪಜಿ ಇತ್ತದಕ್ಕೆ ಪಂಡ್ರಲ್ಲ ಆಪುಜಿ ಜಿಂಡಲು ಹ್ಞೂ ವಾ ಪೊರ್ತುಗು ಎಂಚ ಆಪ ಅಂದು ಲೋಕಲ್ ಎಂಚೆನೆತ್ತಿ ಅಂದು ಅತ್ತ ಅಪ್ಪ ಕೋಡೆ ಸುಮಾರು ಜನ ಬೀರ್ಕದ ತಿಗದಿಜ್ಜ ಕೋಡೆ ಮೈಮೆ ಎತ್ತಿಜ್ಜ ಇತ್ತೆ ಮೈಮೆ ಬತ್ತನ್ನ ಹಾ ಮೂಜ್ ಅಂತ ಮೊಬೈಲ್ನ ಕಿಸೇರ್ದೆ ಕೊಂಡು ಹೋಗ್ತೀರಿ ಕ್ಷೇತ್ರದ ಮೈಮೇನು ಎಲ್ಲಿ ಮಲ್ಪೇರು ಸಾಧ್ಯ ಸಾಧ್ಯನೆಜ್ಜಿ ಸಾನ್ನಿಧ್ಯ ಹೋಲು ವೃದ್ಧಿ ಆಪಣ ಅಲ್ಪ ಕಾರಣಿಕ ಉಂಡೊಂದು ಲೆಕ್ಕ ಅಂದು ಬ್ರಹ್ಮಕಲಶ ಒಂದು ದೇವಸ್ಥಾನಕ್ಕೆ ಮಲ್ಪನೊಂದು ಪಂಡ ಹ್ಞೂ ಆ ಜಾಗದ ಸಾನ್ನಿಧ್ಯನ ವೃದ್ಧಿ ಮಲ್ಪನೊಂದು ಲೆಕ್ಕ ಅತ್ತ ಒಂದು ಜಾತು ಜನ ಪೋದು ಭಕ್ತರು ಅವ್ಳು ಕೈ ಮುಗಿನಾಗ ಅವ್ಳು ಗೊತ್ತಿದಂತೇನೆ ಒಂದು ಸಾನ್ನಿಧ್ಯ ವೃದ್ಧಿ ಆಪುಂಡು ಅಂದು ಅಂಚ ದೇವಸ್ಥಾನಗೇ ಪೋಡು ಪಣ್ಪುನು ಅಂಚ ಹ್ಞೂ ಕೆಲವು ಉದಾಸೀನ ದಕ್ಕಲು ಪಣ್ಪೇರು ನೆನ ಈ ಮೈಕನ್ನು ಸರಿ ಮಲ್ಪಲಿಂದ ಅದಂದು ಎಕ್ಕೋ ಹಾಕೊಂಡು ಉದಾಸೀನ ದಕ್ಕಲು ಪಣ್ಪೇರು ಎಂಚ ಗೊತ್ತುಂಡ ಎಂಚ ದೇವೇರು ಮಾತಾಡಿಟ್ಲ ಉಳ್ಳಿರಂದು ಅತೆ ಹಾಗೆ ದೇವಸ್ಥಾನ ಬೈರು ಪುರುಸೊತ್ತಿ ಜೈಕ್ ಬಂದ್ಬಿಡು ಹ್ಞೂ ನಾಮನ್ ಪಂಡ 15 ಜನಕ್ಕೆ ವಾಡುವಲ್ಲಿ ಅಲ್ಪ ಆಂಡ ನಿಖಲ್ನ ಓ ಅತ್ತ ಬಿಡು ಪೌಲಿಯಾ ಅಂದು ಅವ ಪಣ್ಪತಿ ಹಾಂ ಅವನು ಹ್ಞೂ ಸೂರ್ಯನ ಒಂಚೂರು ತಾಪಮಾನ ಜಾಸ್ತಿ ಇತ್ತು ನಡೆದಾದು ಹ್ಞೂ ಸೆನ್ಸಾರ್ಗೆ ಒಂದು ನಿರೆಲ್ದ ವ್ಯವಸ್ಥೆ ಅವೊಂದುಂಡು ಹಾಂ ಹಾಂ ಗೊತ್ತಾಯ್ಜ ಸರಿ ಅಂಚ ಆಯಿ ಕೂಡಲೇ ಪಣ್ಪ ಹ್ಞೂ ತೆವು ಮೂಲ ಬೇಲೆ ಮಲ್ಪನ ಗೊತ್ತಾ ಒಂದೇ ಇಪ್ಪೆರೆ ಬೋರ್ಡ್ ಅದು ಇಂಚ ಪಾತಿರು ನಮ್ಮ ಅಂದು ಹ್ಞೂ ಹಲೋ ಓ ಭಾರಿ ಆತು ವರ್ಷೋಡು ಬೊಕ್ಕ ಹ್ಞೂ ಮುಲ್ಪೊಂಜಿ ಪೊರ್ಲುದ ಸೇತುವೆ ನಿರ್ಮಾಣ ಆತನ ಸಂಕ ಅತೆ ಆ ಸಂಕಗ್ ಇವಡದಾತ ಒಂಜಿ ಪೊರ್ಲು ಕೊರನ ದಿನನ ನೆಕ್ ದುಂಬುಲ ಸಂಕ ಹೊಸತು ಉದ್ಘಾಟನೆ ಅನ್ನಗಲ್ಲ ಇಂಚ ಆತಜಿ ಅತೆ ಆತ ಪೊರ್ಲ ಆತಂದು ಆತು ಪೊರ್ಲ ಆತನು ಹ್ಞೂ ಒಂಜಿ ಊರಿಗೆ ಸಂಪರ್ಕ ಕೊರ್ಪನ ಸಾದಿ ಹ್ಞೂ ನಮ್ಮೊಂಜಿ ಪಾತೆರಿಗೆ ಪಣ್ಪತಿ ಎಂಚ ನಡತ್ತು ಬತ್ತಿನ ಸಾದಿನ ಮರಪೆರಬಲ್ಲಿಂದು ಅಂದು ಅಂಚ ಹ್ಞೂ ಐ ನಿರಂತರ ನೆನಪು ದೀಪನಂಚಿನ ಕಾರ್ಯಕ್ರಮ ಇಡೀ ಸೇತುವೆದ ಮಿತ್ತಾತನು ಅಂದು ಓಲೋಲು ಮತ್ತ ಈ ಸ್ಯಾಟಲೈಟ್ ತಿರುಗಲಿಕ್ಕ ಕತ್ತಲ್ಲಿಗೆ ಲೈಟ್ಲು ಪೂರ ತಿರುಗೊಂದಿತ್ತ ಹಾಂ ಅಂಚ ಅದು ಪ್ರಾಣಿ ಮುಲ್ಪ ಕಾಡು ಸುತ್ತಮುತ್ತ ಇತ್ತಿ ನಡೆದಾದು ಹ್ಞೂ ಪ್ರಾಣಿಲ್ನ ಭಯ ಇಜ್ಜಿ ಹಾಂ ಅಂಡ ಇತ್ತಿ ಪ್ರಾಣಿಲಿಲ್ಲ ಅಂದಾಜಾತನು ಹಳ್ಳಿಡ್ದಾಲ ಆಪುಜಿ ಪೇಟೆನ ಸುತ್ತನೇ ಸುತ್ತನು ಚಿರತೆ ಅವಲಿತ್ತನಿಗೆ ಹಾಂ ಮೂಲಿತ್ತನಿಗೆ ಹ್ಞೂ ಆ ಪೇಟೆ ಹಿಡಿತನಿಗೆ ಅಂದು ಅಂದು ಐಕ್ಲೆಗೆಲ್ಲ ಗೊತ್ತಾಣ ಹಳ್ಳಿಡ್ದಾಲ ತಿಕ್ಕುಜಿ ಅಂದು ಪೇಟೆ ಹಿಡ್ಕೊಂಡು ಪಿಜ್ಜಾ ಬರ್ಗರ್ ಎಲ್ಲ ತಿಕ್ಕುವತ್ತ ಅತ್ತ ಅಂಚ ಪೇಟೆ ದಂಚಿ ಪೋಂದುಲ್ಲ ಅಂದು ಹಲೋ ಓ ಬುಡ್ಬಲೆ ಹಾಂ ಬಲಿ
ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರಲು ಸೂರ್ಯ ಕೆರೆಟ್ ಹಾಂ ಬಂಗಾಡಿ ಹಮೀದೇರ್ನ ಒಂಜ ನಂಬರ್ದಿರಲು ಚಂದ್ರ ಕೆರೆಟ್ ಹ್ಞೂ ನಾಯರ್ದಲ್ಲಿ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಹ್ಞೂ ಕುಂದ ಬಾರಂದಾಡಿ ಮಾಸ್ತಕಟ್ಟ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರಲಿಂಗಡ ಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಬಂಗಾಡಿ ಹಮೀದೇರ್ನ ಒಂಜ ನಂಬರ್ದ ನಾಯರ್ದ ಎಲ್ಲಿ ಇಂಗಡ ಬೇರು ಹ್ಞೂ ಬಲಿ ನಾಯರ್ದು ಇಲ್ಲಿ ಸುರುತ ಸೆಮಿಫೈನಲ್ ಐತಿ ಅಂದು ಸುರುತ ಸೆಮಿಫೈನಲ್ ಅಂದು ಇರು ಕೂಡ ಒಂದು ಬಂಡಾರು ಸುರುತ ಸೆಮಿಫೈನಲ್ ಹ್ಞೂ ಹ್ಞೂ ಬಲಿ ಆಂಡ ಆಂಡ ಅಣ್ಣ ನಂದಲಿಕೆ ಶ್ರೀಕಾಂತ ಭಟ್ ಒಂಜ ನಂಬರ್ದಲ್ಲ ಕೊಲಕ್ಕೆ ರೊತ್ತೂರು ದಕ್ಕಲ ಬರಡು ಐತ ಬೇರಿಕೆ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಸಿನರ್ಲ ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರ್ಲ ನಾಯರ್ದ ಮಲ್ಲ ವಿಭಾಗದ ಸಾಲ ದಾಖಲೆ ಬರಡು ಐತ ಬೇರಿಕೆ ನಾಯರ್ದಲ್ಲಿ ವಿಭಾಗದ ಪಿರೋಂಜಿ ಸೆಮಿಫೈನಲ್ ಸಾಲ್ ಲಾಯ್ಲ ವರುಣ್ ಕೇಶವ್ ಭಂಡಾರ್ಲ ಮುಡಂತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಅಭಿಯಾನ್ ದಿನೇಶ್ ಶೆಟ್ಟರ್ ನಿರ್ಲ ಬಲಿ ಬಲಿ ಹಲೋ ಓ ಎಕಡೆ ಒಂಟಿಗೆ ಹರಡಿತ್ತಾರೆ ಬಿಡ್ಪವಡ ಅಂದು ಅಂದು ಎಕಡೆ ಇತ್ತೀರು ಹ್ಞೂ ಇತ್ತದಾನೆ ತತ್ತೀರು ಇತ್ತೆ ಬಿಟ್ರಣಿ ಅಂದ ಹ್ಞೂ ಹಾಂ ಹಾಂ ಹೊರ ಬತ್ತದ ಉಂತೊಡತಿ ಅಂದತ್ತೆ ಎಕಡೆ ಉಂತದಿತ್ತೀರು ಅತ್ತೆ ಅಂದ ಇತ್ತೆ ಬಿಡ್ಪಿರತ್ತೆ ಇತ್ತೆ ಬಿಡ್ರಣಿ ಹಾಂ ನಿಖಲ್ ರಡ್ಡ ಪಾಲ ಬಲತ್ತಿ ಪಜ್ಜೆಗೆ ಪಜ್ಜೆದಿ ಇದು ಬಲಿ ಬಲಿ ಮೆಲಾಣಿ ಬಲಿ ಹಲೋ ಓ ತಾಂತ್ರಿಕ ದೋಷಲ್ ದಾನೆ ಆ್ಯಂಡ್ ಲ್ಯಾಂಡ್ ಹ್ಞೂ ಥರ್ಡ್ ರೆಫ್ರಿ ಜಡ್ಜ್ಮೆಂಟ್ ಉಂಡು ಹ್ಞೂ ಏನು ಮಾತೊಂದು ಗಮನ ನೋಡು ದಿವ ನೋಡು ಹಾಂ ಉರಂದ ಕಮಲಡ್ಲ ಸುರುಕೆ ಪಣ್ತನಮ ತಾಂತ್ರಿಕವಾದ ತೊಂದರೆಲ್ಲ ಅನ್ನಗ ಏರಿಯವು ಓಲ್ ನಿಕಲ ಕುಟುಂಬದ ಇಲ್ಲಿ ಅಡಿ ವರ್ಷಗೊರಣ್ಲು ಪೋಡು ಆ ದೈವಲೆ ಕೈ ಮುಗಿದು ಬರಡು ನಿಂಚೆನೆ ಮತ್ತು ದೋಸೋಲ್ ಬರ್ಪ ಅಂದು ಮೂಲ ಸಬ್ಜೆಕ್ಟ್ ಬಿಡ್ತೀರ ಬೊಬ್ಬೆ ಬೇಡೊಂದು ಅಂತ ಬಿಡ್ಪ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನೇರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬಂಗಾಡಿ ಹಮೀದಿರ್ಲು ಒಂದನೇ ನಂಬರ್ದಿರ್ಲು ನಾಯರ್ದ ಇಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ದಿರ್ಲು ಸೂರ್ಯ ಕರೆತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನೇರ್ಲು 11:44 11:61 ಸೂರ್ಯ ಕರೆಕ್ಟ್ ಬದನ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನೇರ್ಲು 28 ವರ್ಷದ ಬಂಗಾಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟಳು ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸಾದ 34 ಜೊತೆ ಇರಲಿ ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂದಿರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೇರ್ಲು ಫೈನಲ್ ಪ್ರವೇಶ ಮಂದಿರ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೇರ ಗಿಡೈನಾರೆ ಕುಂದ ಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರ್ ಅಂದ ಯಾನು ಏಕಡವರ ಪಂಡಿದೇನ ಒಂತೆ ಜನಕ್ಕೂ ನೆನಪುಂಡು ಬೋಡಂಡ ಚಪ್ಪಾಳೆ ಬೊಟ್ಟುಲೆ ಒಂಜಿ 15 ಜನ ಡಾಕ್ಟರ್ನಕಲು ಕಲ್ಪೊಂದು ಉಪ್ಪುನಕಲು ವೇದಿಕೆ ಉಳ್ಳೇರು ಚಪ್ಪಾಳೆ ದಾಯೆ ಬೊಟ್ಟೋಡು ಒಂದು ಅಕಲ್ದ ಕೆಂಡ ನಿಕ್ಲಿ ಸರಿ ಪಣ್ಪೇರು ಬೊಟ್ಟದು ಪ್ರಯೋಜನ ಇಂಚನ ಆಯ್ತು ಹಲೋ ಓ ಏರ್ ಬತ್ತೀರ ಕರೆಗೆ ನಂದಲಿಕೆ ದಕ್ಕಲ್ಲ ಕೊಲಕ್ಕೆ ದಕ್ಕಲ್ಲ ಬರಡು ಹಾಂ ಬತ್ತಿಜೇರಾ ಇತ್ತಿನ ಬೈಜೇರು ಹಾಂ ಮುಡಾರ್ ಅಚ್ಚೊಟ್ಟು ದಕ್ಕಲ್ಲ ಆಯ್ತಾ ಬೆರಿಕ್ ನಾಯರ್ ದೆಲ್ಲಿಯ ಸಾಲ ದಕ್ಕಲ ಬರೋಡು ಲಾಯಿಲ್ಲ ದಕ್ಕಲ್ಲ ಮಡಂತೇರ ದಕ್ಕಲ್ಲ ಆಯ್ತಾ ಬೆರಿಕ್ ಮುಡಾರ್ ಅಚ್ಚೊಟ್ಟು ದಕ್ಕಲ್ಲ ಮುಡಾರ್ ಕೊಂಡಿಬೇಟ ದಕ್ಕಲ್ಲ ಬರೋಡು
ಈ ಬಸ್ಸು ತಿರ್ಗದು ಬರ್ಕೊಂಡಿಟ್ಟಿದೆ ಉಂಡೈತೆ ಬುಡುಪುಜೇರು ನನ್ನ ಇತ್ತಿನ ಬಸ್ ದಾಖಲ ಪಕ್ಕ ಬುಡುಪುಜೇರು ನನ್ನ ಪಣೊಂದು ಬೋಡ್ಚಿ ತಿರ್ಗದ ಬಲೆ ಬಿಟ್ರೆ ತಯಾರಪ್ಪ ತೂಕ ಖಾಲಿ ಕೋಡೆ ಬುಕ್ಕ ಟ್ರಿಪ್ಪುಲ ಮಲ್ತೀನಿ ಕಂಬಳ ತೂಯಿನಿ ನಿಖಿಲ್ನಾಥ್ ಜಾಲಿ ಮಲ್ತನಗಳು ಏರ್ಲ ಇದ್ದೇರು ಅಣ್ಣ ನಂದಲ್ಕೆ ಶ್ರೀಕಾಂತ್ ಭಟ್ರ ಒಂಜಾನ್ ನಂಬರ್ದಲ್ಲ ಕೊಳಕೇರು ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನೇ ಇರಲಿಲ್ಲ ಬರೋಡು ಮಸ್ತ್ ಪೊರ್ತದ ಮುನ್ಗೆ ಎತ್ತು ಬಂತಂಡೆ ಇತ ನಿಖಲ್ನ ಸಾಲು ಅಣ್ಣ ಬಲೆ ನಂದಳಿಕೆಯೇ ಕೊಳಕೇರು ಒತ್ತೂರು ಹಲೋ ಓ ಮೂಲೊಂಜಿ ಶೇಡ್ ನೆಟ್ ಕಟ್ಟುವ ವ್ಯವಸ್ಥೆ ಇಡಲ್ಲ ನಿಖಲ್ ಒಟ್ಟಾರೆ ಅಲ್ಪ ಇರಲಿ ಮುಂದೆ ನಾಳೆ ತಿಕ್ಕೊಂಡು ಏನು ಜವಾಬ್ದಾರಿ ನಿಖಿಲ್ ನಂತರ ಗಿಡ್ತೊಂದು ಫೋಂಡ ಎಂಕ್ಲೆ ಗೊತ್ತಾಪ ನಿಖಿಲ್ ಒಂದು ಪನ್ನರ ಹತ್ತರ ದಾಲಜ್ಜ ಅವ್ರು ತೋಜ್ಜ ಇದ್ರಿ ರಾಜಣ್ಣ ಓ ಕಮಲ ಬೇರೆ ಮುಗಿಯೋಣ ಅಮಸರ ಬಂದ್ರಲ್ಲ ಅತ್ತ ಮುಕುಲಮ್ಮ ಸರ್ ಮಲ್ತಿನತ್ತೆ ಹಾಕ್ಲಿ ಹಾಕ್ಲಿ ಹಲೋ ಓ ಬುಟ್ಬೋಡ್ಚಿ ಏರನ್ಲೈತೆ ಇಜ್ಜಿ ಇಜ್ಜಿ ಅಣ್ಣ ನಂದಳಿಕೆದಾಗೆಲ್ಲ ಕೊಳಕ್ಕೆ ಅವರ ತುರ್ದಾಗಲ್ಲ ಬರೋ ನಿಖಲ ಸಾಲಿತ್ತೆ ಹಲೋ ಅಣ್ಣ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಾನ್ ನಂಬರ್ದಲ್ಲ ಕೊಳಕೇರು ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನೇ ಇರಲಿಲ್ಲ ಈತ ನಿಖಲೆ ಸಾಲು ಸುಮಾರು ಪೊರ್ತದ ಎತ್ತು ಬಂತಿಲ್ಲ ಬತ್ತೀಜಾರು ಕರೆಕ್ ಬರೋಡಣ್ಣ ಬತ್ತಿಜಾರ ಎರ್ಲೆ ಪತ್ತೊಂದು ಬಲೆ ಬರ್ವೇರ್ ಮತ್ತೆ
ಹಲೋ ರಾಜಣ್ಣ, ಹಲೋ ಅದೇ ಒಂಜಿ ಪಾಲ ದಾಖಲು ಉಳ್ಳೇರಿ ಕರೆಕ್ಟಾಗಿ ಗಿಟ್ಟು ಬರಡ ಅಡ್ಡ ಫಲ ದಾಖಲು ಒಂತುಲೇಣ್ಣ. ಹಾಂ ಸರಿ ಸರಿ. ಹಲೋ, ಓ ಹಾಂ ಬಿಡ್ಪಲ್ಲೆ ನಾರೇ ದಾಖಲು ಬಿಡಿ ಅನ್ನ ಬಲ್ಲುದ ಮಲ್ಲ ಎರಡನೇ ಸರ್ತ ಸೆಮಿಫೈನಲ್ ಸಾಲು ಬತ್ತೀಜಾರು ಲೆತ್ತು ಪಣೊಂದುಲ್ಲ ನಂದಲ್ಕೆದಕ್ಕೆಲ್ಲ ಕೊಳಕ್ಕೆ ಇವ್ರ ತುರ್ದಕ್ಕೆಲ್ಲ ಅಂದೆ ಬಲೆ ಏತ್ ಪನ್ ಮೆಲ್ಲ ಪನ್ನೋಡು ಹತ್ರ ಬುಕ್ಕದಾಯ್ತಲ್ಲ ಅನ್ನ ಬಲ್ಲಿಂದೆ ಅತ್ತ ಅಂಚೆನೆ ಬಂದು ಬೊಕ ಯಾರು ಬೊಡ್ಚಿನ ಬಂಡೆನ ಸರಿ. ಅಂಚ ಹಲೋ ಓ ಬರ್ತೀರಾ? ಈಜಿ ಕೊಳಕ್ಕೆ ದಕ್ಕಲು ಬರಂದುಳ್ಳೇರು ಹಾಂ ನಂದಳಿಕೆ ದಕ್ಕಲು ಅನ್ನ ನಂದಳಿಕೆ ದಕ್ಕಲು ಬಲೆ ಪಿದಾಡಿ ದಿಪ್ಪೀರು ಅತ್ತೆ ಬತ್ತೀರಾ? ಸರಿ ಬರ. ಹಲೋ, ಓ ಕಂಬಳ ಪುಲ್ಯ ಕಂಡು ಬೇಗ ಮುಗಿಣದು ಬಂದು ಸೋಮವಾರ ಡ್ಯೂಟಿಗೆ ಪೋಪುನಕ್ಕೆ ಮತ್ತೊಂದು ಖುಷಿ ಇಟ್ಟೀರು ಅಂದಪ್ಪ ಬಾರಿ ಲೆಕ್ಕಾಚಾರ ಮತ್ತೆ ಇತ್ತು ಬೇಗ ಮುಗಿಣಿ ಸೋಮವಾರ ರಜೆ ಮಲ್ಪಡು ನೀ ಜೀನ್ ಅಂದೆ ಅಂಡ ಎಲ್ಲ ಬಣ್ಣ ಮಸಿನ್ ಹೊಂಗಿತ್ತು. ನಾನೇ ಅಪ್ಪ ಹ್ಞೂ ಅಕ್ಕಿಲೆ ಯೋಚನೆ ಮಲ್ಪೋಡು ನೀನು ಪೂರ ಏರು ಡ್ಯೂಟಿಗೆ ಪೋಪುನಕ್ಲ ಅತ್ತಪ್ಪ ಬೊಕ ನಮ್ಮ ಕಂಬ್ಲಾಡು ಇರುತ್ತಕ್ಲೆ ಮತ್ತ ಆ. ಸಮಯ ಸರಿಯಾದ ಬರೋಡು ಕರೆಕ್ಟ್ ಅಂದ ಆಯ್ನ ಜಲ್ದಿ ಮಲ್ಪೋಡು ಸಹಕಾರ ಕೊರೋಡು ಸಹಕಾರ ಕೊರೋಡು ನನಗೆ ಬೇಗ ಪೋತು ಅಲ್ಲಿ ತೋರ್ತಿ ಇಲ್ಲಡೆ ಅಂದ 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 ಒಂದು ಲೆತ್ತನ್ನೆಲ್ಲ ಬರ್ಪಿಜೇರು ಕೋಡೆ ಮತ್ತೆ ಪನ್ಪೇದೇರು ಬೊಲ್ಪ ಕುಂಜ ಇನ್ನು 10 ಗಂಟೆದಲ್ಲಿ ಇಲ್ಲಡೆ ಬೋದು ಎತ್ತು ಅಲ್ಲಿ ಬೇಗ ಬೇಗ ಮಲ್ಪೋಡು ಅನ್ನೋದು ಇನ್ನಿ ಕರೆಕ್ಕೆ ಬರ್ಪಿಜೇರು ಬೈಂದೂರು ಹರೀಶ್ ಹಲೋ ಓ ಓ ದಾನಕತ್ತೆ ಓಡಿ ಮುಟ್ಟಿತ್ತು ಒಂಜಿ ಪಾಲದಾಗಲು ಬತ್ತದೇರು
ಬತ್ತನೇನೆಲ್ಲ ಪನೋಡ್ತೀರಿ ಅಂದ ಪನ್ಪೆ ಐತೆ ಇದೆಟ್ಟೆ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ನರಸಿಂಹ ಕೇಸೆಟ್ಟನ ಮುಂಜಾನೆ ನಂಬರ್ದೆಲ್ಲ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ಟನ ಇರಲ್ಲ ಕರೆಕ್ಟ್ ಇಲ್ಲ ಸಾಲದಿರಲ್ಲ ಹ್ಞೂ ಇದು ಏನೇನು ಬಿಡ್ಪವ್ರು ಅವೇ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ಏಲ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ಟನ ಇರಲ್ಲ ಬಿಡ್ಪವ ಹ್ಞೂ ಬಿಡ್ಪಲ್ಲ ಅವ ಒಂದು ವ್ಯವಸ್ಥೆಗೆ ಎತ್ತುಲ್ಲ ತಡಿ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ನರಸಿಂಹ ಕೇಸೆಟ್ಟನ ಒಂಜ ನಂಬರ್ದೆಲ್ಲ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ರು ಸಾಲ್ಡ್ 11 ಹತ್ರ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ನರಸಿಂಹ ಕೇಸೆಟ್ಟನ ಒಂಜ ನಂಬರ್ದಲ್ಲಿ ಗಿಟ್ಟು ಬರ್ಪೇರೆ ಪಟಕ್ಕನ ಮಾಡು ಪಟಕ ಬಿಡೋಡಿ ಬಿಡ್ತೇರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಶೆಟ್ಟರ್ನ ಒಂದನೇ ನಂಬರ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರು ಸಾಲಿಗೆ ಪತ್ತ ನಿರ್ದವರ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹಕ್ಕೆ ಶೆಟ್ಟರ್ನ ಇರಲು ಬಲ್ಲದಲ್ಲಿ ಭಾಗವಹಿಸಾದನ 14 ಜೊತೆ ಇರಲಿ ನನಗೆ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 12:51 ಫೈನಲ್ ಪ್ರವೇಶ ಮಲ್ದಿನ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹಕ್ಕೆ ಶೆಟ್ಟರು ಒಂದನೇ ನಂಬರ್ ಗಿಡ ಏನಾರು ಕಾವೂರ್ ತೋಟ ಸುದರ್ಶನ್ ರೀ ಚಪ್ಪಳ ಬಿಟ್ರಿ ಜಿ ಬಿಟ್ಲಿ ಪಟಕ್ಕಂದು ಮಾಡಿ ತಡಮಲ್ ಪರಬಲ್ಲಿ ಕುರ್ಲಿ ಬಲ್ ಕುರ್ಲಿ ದಾಯ್ ತಡಮ್ ಕುರಿ ಹಲೋ ಓ ಎಕಡೆ ಬಸ್ ತಕ್ಲೇಪಂಡೆ ತಿರ್ಗದ್ ಬಂದಾಗ ಇರು ಬಿಡ್ಪೇರು ಅಂದೆ ಏತು ನಿಯತ್ತು ಡುಲ್ಲಿರ್ತಲ್ಲ ತಿರ್ಗದ್ ಬಂದಾಗ ಇರ್ಲ ಬಿಡಿಯರು ಹಾಂ ಅಕಲೆಗೆಲ್ಲ ಒಂಜಿ ಖುಷಿ ಆಂಡು ಅದೇ ಈತ ನಿಯತ್ತದ ಡ್ರೈವರ್ ಕಂಡಕ್ಟರ್ ನಕಲು ಇಪ್ಪನಾಗ ಈ ಬಸ್ ದನಿ ನಕಲು ದಾಯ ಬುಲಿಪೇರು ಗೊತ್ತಾಗ್ಜಿ ದಾಲಜ್ಜಿ ಕಲೆಕ್ಷನ್ ಇಜ್ಜಿ ಓರಾರ ಬಸ್ ಬುಡ್ಚಿಂದೆ ತೋಜಿ ನೋಡ್ಪೇರು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಒಂದತ್ತ ಮುಲ್ಲೇರು ಅವ್ರು ನಾರಾವಿ ತಕ್ಕಲೆ ನಾರಾವಿ ಹಾಂ ಹಾಂ ಯಾನು ಶಬ್ದಕ್ಕೆ ಬಂದಿನಿ ಅಣ್ಣ ಆಯ್ತು ಮಲ್ತ ನಾವಂದೆ ಒಂದೇ ಜಲ್ದಿ ಮಲ್ಪಡು ಸಹಕಾರ ಕೊಡು ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕರೆಕ್ಟ್ ಬುಡ್ಚಿ ಹಾಕೋಣ ಅನ್ನಲಕ್ಕ ಅಡಿಪನಿ ಅಡಿಪನಿ ಪನಿ ಪನಿ ಈಗ ಪತ್ತನ್ನಾಗ್ಲತ್ತ ಬನ್ನಿ ಬೆಳುವಾಯಿ ಪೆರಡು ಬುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಸೆಟ್ಟನೇ ಇರಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನೇ ಇರಲು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹಕೇಶ್ ಶೆಟ್ಟರ ಸಾಲಿಗೆ ಪತ್ತಂದೆ ಚಂದ್ರ ಕರೆಕ್ಟ್ ಬರೋದಿಲ್ಲ 11:72 ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ದಲ್ಲ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಉಳ್ಳೇರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಇರಲು ಬತ್ತೇರಾ ಬತ್ತೇರಿ ಬತ್ತೇರಿ ಬೊಗೈರು ಸುದ್ದಿ ಬಂಡಿ ಜರ್ಮ ಪಂಡ ಮತ್ತೆ ಸಂದರ್ ಬಡಿತೇರಿ ಇವತ್ತು ಒಂದು ಆವಾ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜನ ನಂಬರ್ ಇರಲು ಸೂರ್ಯ ಕರೆಕ್ಟ್ ಉಲ್ಲ ಚಂದ್ರ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಇರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ನನಗೆ ಸೆಮಿಫೈನಲ್ದ ಸಾಲ್ದಿರಲು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಇಡಲೇರಿ ನಂದಳಿಕೆ ಎ ಕೊಳಕೆ 20 ಬೊಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರು ಸೂರ್ಯ ಕರೆಟಪ್ಪನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂದೇ ನಂಬರ್ ಗಿಡವೇರೆ ಕಕ್ಕೆಪದ ಉಪ್ಪಿನಗಾಲು ಕೃತಿಕ್ ಗೌಡರು ಚಂದ್ರ ಕರೆಟಿಪ್ಪನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಇರಲಿಲ್ಲ ಗಿಡವೇರು ಬನ್ನಗ ತಟ ಆತಂದೆ ಒಂದು ಸಹಕಾರ ಕೊರಡು ಅಂತ ಜಲ್ದಿ ಮಲ್ಪೋಣಿಕ್ಲಿ
ಅನ್ನ ನೆತ್ತ ಬೆರಿಕೆ ಸಾಲದಾಗಲು ತಯಾರಾದಿಪೋಡು ನಾಯರದ ಇಲ್ಲ ಲಾಯ್ಲವ ವರುಣ್ ಕೇಶವ ಬಂಡಾರೆಗಳ ಮಡಂತ್ಯವ್ರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರಿಗಳ ಅಂಜನ ಐತ ಬೆರಿಕೆ ಮುಡಾರ್ ಹಚ್ಚೋಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಡ್ ಸೇರ್ಲ ಮುಡಾರ್ ಕೊಂಡಿಬಿಟ್ಟು ಶರಣ್ ಪೂಜಾರ್ಲ ನಿಖಿಲ್ನ ಸಾಲು ನಿಖಿಲ ತಯಾರಾದಿಪೋಡು ತಡಮಲ್ ಪರವಲ್ಲಿ ಬಲ್ ಬಿಚ್ಚೋದು ಕೊರಿಯರ ಇಜ್ಜಿ ಸಂದರ್ಭ ಹಾಂ ರಡ್ಡು ಪಾಲ್ ತಕ್ಕಲಂತ ಜಾಗ್ರತೆ ಮಲ್ಪಡು ವರದ್ ಬಲೆ ಐಡ್ಲೋಕ ಪಿರ ಪೋಲೆ ಬೊಕ್ಕೊಂಜ ಬುಡ್ರಗೆ ಬರೋ ನಿಖಿಲ್ ನಾನು ಅಲ್ಪ ಸ್ಕೂಟರ್ದ ಬರೀಟ್ 2 ಜನ ಉಂತೊಂದೈತಿ ಮುಲ್ಪ ಮುಂಜೆ ಹೊಟ್ಟಿದಲ್ಪ ಆರೇನೊಂಜಿ ಅಲ್ಪ ಗ್ಯಾಲರಿ ಇಟ್ಟು ಕುಲ್ಲೇರೆ ಒಣ್ಲಿ ಅಂಚ ಕುಲ್ಲೇರೆ ಯಾವಂದು ಈರೆ ಕುಲ್ಲಿನಾರಿ వాళ్ళు ಗ್ಯಾಲರಿ ಕುಲ್ಲಿ ಆರಾಮಿಡು ಕುಲ್ಲಿ ಈರು ಮುಟ್ಟತ್ತಿಡು ಕುಲ್ಲೆಕ ಪಾಪ ಏತು ಬರ್ತುಂದು ಅಂಚ ಕುಲ್ಲೋಲಿ ಹಲೋ ಓ ದಾನೆ ಕತೆ ಆಂಡ್ ಬಲ್ವಂತ ಪಕ್ಕದ ದಾತನೆ ಅವ್ರ ಗುಂಪಿರ ಮಲ್ತೇರು ಹಾಂ ನನ್ನ ಬುಡ್ರಾಗೆ ಬರೋಡು ಪಂಡ ಹಾಂ ಅನ್ನ ರಡ್ಡು ಪಾಲ್ ತಕ್ಕಲ ಬುಡ್ರಾಗೆ ಬರೋಡು ಪ್ರತಿ ಸರ್ತಿ ಪಣದಿಪ್ಪನಂತ ಒಂದು ಸಹಕಾರ ಕೊರ್ಲೆ ಬನ್ನಗ ತಡ ಅಂಡಲ್ಲ ಮಲ್ಲೆ ನಮ್ಮಂತ ಜಲ್ದಿ ಮಲ್ತು ಬುಡಿಯ ನಂಡ ಪುರ್ಲ ಒಂಜಿ ಈ ಸಾಲದ ಬರೀಕೆ ನಾಯರ್ದ ಮಲ್ಲ ವಿಭಾಗದ 2 ಜಮನ ಗಮನ ಸಾಲ ನಿಖಿಲ್ನ ಸೆಮಿಫೈನಲ್ದ ಸಾಲು ಮುಡಾರಿ ಹಚ್ಚೋಡ್ದಾಗಲ ಮುಡಾರ್ ಕೊಂಡು ಬಿಟ್ಟಿದಾಗಲ ಬರೋಡು ತಡ ಮಲ್ಪಡ್ತಿ ಬಲೆ ಗೇಟ್ದು ಲೈ ಬತ್ ಪುಂತುಲೆ ಅಂಚನಿ ಲಾಯ್ಲ ವರುಣ್ ಕೇಶವ ಬಂಡಾರ್ಲ ಮಡಂತ್ಯವ್ರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರಲ್ಲ ನಾಯರ್ದ ಎಲ್ಲಿ ವಿಭಾಗದಾಗ್ಲ ನಿಖಿಲ್ಲ ಬತ್ತಾಯಿರ ದಿಪ್ಪೋ ನೆಟ್ಟೆ ಏರ್ ದುಂಬತ್ತಾಕ್ಲೇನು ಬಿಡಪ್ಪ ಬಲೆ ಹಲೋ ಓ ನಾವು ಮತ್ತು ಸುರುಕು ಬಂಗಾಡಿದ ಕಂಬಳಕ್ಕೆ ಬಂದಾಗ ಕೊಲ್ಲಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇಪ್ಲಿ
ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನಾವು ಮಾತು ತೂತ ಅಂದು ಕರಿ ವರ್ಷ ಬ್ರಹ್ಮಕಲಶದಂಚನ ಮಲ್ಲ ಕಾರ್ಯಕ್ರಮ ಆಂಡು ಹಾಂ ಊರ್ದ ಪರವೂರ್ದ ಮಾತ ಭಕ್ತಾದಿನ ಸಾಕಾರೋಡು ಬಾರಿ ಪುರ್ಲದ ದೇವಿರನ ದೇವಸ್ಥಾನ ನಿರ್ಮಾಣ ಆಂಡು ಹಾಂ ಈ ವರ್ಷ ಬತ್ತಿ ನೋಕಲ್ ಪಣ್ಣೊಂದುಲ್ಲೇರು ದಾನೆ ಎತ್ತು ಮಲ್ಲ ದೇವಸ್ಥಾನ ಆತ ಅಂತ ಅದೇ ಅಂದಾಗ ಹ್ಞೂ ಊರು ಉಡು ಇತ್ತಿನಕ್ಲು ಹಾಂ ಉದ್ಧಾರ ಒಂದು ಬಂದಾಗ ಹಾಂ ಗೊತ್ತುದ ಅಂತಲೇ ಒಂತೆ ದೇವಿರನ ದಾದ ಸಾನ್ನಿಧ್ಯ ವೃದ್ಧಿ ಆವಡ ದಾದ ಜೀರ್ಣೋದ್ಧಾರ ಕಾರ್ಯಗಳು ಆವಡ ಹಾಂ ಗೊತ್ತುದ ಅಂತಲೇ ಇನ್ನು ಮಲ್ಪಗಂತ ಪನ್ಪನ ಒಂದು ಪ್ರೇರಣೆ ಹಾಂ ದೈವಿಕ ಶಕ್ತಿ ನಂಗೆ ಕೋರ್ಪಣ ಒಂದು ಲೆಕ್ಕ ಹಾಂ ಅಂಚಾದ ಬಾರಿ ಪುರ್ಲದ ದೇವಸ್ಥಾನ ನಿರ್ಮಾಣ ಆತನು ಹಾಂ ಸಾನ್ನಿಧ್ಯ ಅಭಿವೃದ್ಧಿ ಆತನು ಅಂದು ಆ ದೇವಸ್ಥಾನದ ಜಾತ್ರೆ ವರ್ಷಾವಧಿ ಜಾತ್ರೆ ಹಾಂ ಬರ್ಪಿನ 13ನೇ ತಾರೀಕು ಹಿಡಿದು 20 ತಾರೀಕು ಮುಟ್ಟ ಹಾಂ ನಿರಂತರ ಹೆಣ್ಮ ದಿನ ಜಾತ್ರೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಅಂದು ಬಲಿ ಸೇವೆಲ್ ಮಾತ ಅಪ್ಪ ಹಾಂ ಊರ್ದಕ್ಕಲು ಎಂಚಲ ಪೋಪೇರು ಕೈತಲ್ದ ಊರ್ದಕ್ಕಲು ಈ ನೇರ ಪ್ರಸಾರ ತೂಂದಿಪ್ಪನಕ್ಕಲು ಹಾಂ ಕೊಲ್ಲಿ ದುರ್ಗಾಪರಮೇಶ್ವರಿ ದೇವಸ್ಥಾನಕ್ಕೆ ಹೊರ ಬತ್ತದು ದೇವರನ್ನ ಪೂರ್ಣಾನುಗ್ರಹಕ್ಕೆ ಪಾತ್ರರಾವಳು ಒಂದು ವಿನಂತಿ ಮಲ್ತೊಂದಿಲ್ಲ ಹಾಂ ಸಂಸ್ಕೃತೊಡೊಂದು ಪಣ್ಪೇರು ಗೊತ್ತಿತ್ತು ನಕಲು ಎಂಕ ಅದು ಗೊತ್ತು ಸಂಸ್ಕೃತ ಅದೇ ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತೆ ಹಾಂ ಪುಣ್ಯಕ್ಷೇತ್ರೇ ಕೃತಂ ಪಾಪಂ ವಜ್ರಲೇಪೆ ಭವಿಷ್ಯತೆ ಅಂತ ಹಾಂ ಇದು ಅರ್ಥ ಎಂಚನಂತ ಕೇಂಡ ಎಂಚ ನಮ್ಮ ಬೇತೆ ತಿಕ್ಕಡದ ಅಲ್ಲ ಪಾಪಕರ್ಮ ಮಲ್ತಿತ್ತಂಡ ಹಾಂ ದೇವರನ್ನ ಸಾನ್ನಿಧ್ಯಕ್ಕೆ ಪೋದ ಏಕ ಪರಿಹಾರ ನಾಡುಣ್ಗ ಐತ ಬದಲಿಗೆ ಅವಲೇ ಪಾಪಕರ್ಮ ಮಲ್ತಂಡ ಅವರು ನಮ್ಮ ಜೀವಮಾನ ಪೂರ್ತಿ ವಜ್ರದ ಲೇಪದ ಲೆಕ್ಕ ಅವು ನಮ್ಮ ಭವಿಷ್ಯವನ್ನು ಹಾಳು ಮಲ್ಪಣ ಪಣ್ಪನ ಸಂಗತಿ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿದ ನೇತೃತ್ವಡೆ ಶಿಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಹಭಾಗಿತ್ವಡೆ ರಂಜನ್ಜಿ ಗೌಡನ ಸಾರಥ್ಯ ನಡೆತಂದಪ್ಪನ 21ನೇ ವರ್ಷದ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಈ ಪ್ರತುಡು ಕಕ್ಕೆಪದವು ಮೈರದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ವ್ಯವಸ್ಥಾಪಕರಡವರಿ ಆರಕ್ಷಕ ಠಾಣದ ಸಿಬ್ಬಂದಿಲು ಆದಿಪುನ ಶ್ರೀಯುತ ಶಿವಾನಂದರನ ಮಡಪ್ಪ ಪಾಲ್ಪಡೆ ಹೊಂದಿರಿ ಶ್ರೀಯುತ ಶಿವಾನಂದರನೇ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಕೊರೋನಾದ ಸಂದರ್ಭಡ್ಲ ರಾತ್ರಿ ಕಂಬಳ ಬಂದು ಮಲ್ತದು ಮನದಾನೆ ಕಾಂಡ ಶುರು ಮಲ್ತನು ಒಂದು ಇತಿಹಾಸ ಇತ್ತನ ಕಂಬಳ ಕಕ್ಕೆ ಬದು ಮೈರದ ಕಂಬಳ ಅದೇ ಹಾಂ ರಾತ್ರಿ ಕಂಬಳ ಬಂದು ಬೋಲ್ಪುಗ ಐನರಿಗೂ ಶುರು ಕೂಡ ಅದೇ ಹಾಂ ರಟ್ಟು ಪಲ್ತಕಲ್ಲ ಬಿಡ್ರಾಗೆ ಪಿರ ಒಪ್ಪರತ್ತೆ ಒಂದು ಸಂಬಂಧುಲು ಎಂಚ ಪಂಡ ಓ ಉದಯವಾಣಿ ಗುರುತು ಮಲ್ತಿನ ಕುಗ್ರಾಮ ಉಳಿಯಾಂಡ ಹಾಂ ನನಜು ಕುಗ್ರಾಮ ದಿಡುಪೆ ಅದೇ ಇನಿ ಆ ಕುಗ್ರಾಮಲ್ ಮಾತ ಸುಗ್ರಾಮಲ್ ಆತ ಅಂದೆ ಇನಿ ಬಂಗಾಡ್ಲ ಬಾರಿ ವರ್ಷದ ಇತಿಹಾಸ ಇತ್ತನ ಕಂಬಳ ಅಂದೆ ಕಕ್ಕೆ ಬದವದ ಮೈರದಂಚಿನ ಜಾಗಡು ಕಂಬಳ ಮಲ್ಪೆರೆ ಸಾಧ್ಯನೇ ಇಜ್ಜಂದನ ಜಾಗಡು ಹಾಂ ಅಸಾಧ್ಯವಾಯನೇನು ಸಾಧ್ಯ ಮಲ್ತು ತೋಜ್ಪಾಯನಕಲು ಮೈರ ಯುವಕ ಮಂಡಲದಕ್ಲ ಯುವಕ ಮಂಡಲದ ನೇತೃತ್ವಡಾಪನ ಕಂಬಳವು ಭಾರಿ ಸಾಧನೆ ಮಲ್ತೇರಿ ಅತ್ತ ಹಾಂ ಅಣ್ಣ ನನ್ನ ದುಮ್ಮು ಪಿರ ಬೊಡ್ಚಿಲ್ಲಮ್ಮ ರಡ್ಡು ಪಲ್ದಕ್ಕಲ್ಲ ಅವರ ಪಿರ ಪೋದು ಒಟ್ಟುಗನ್ ಬಲೆ ಬೊಡ್ರಾಗೆ ಬರಡು ರಡ್ಡು ಪಲ್ದಕ್ಕಲ್ಲ ಇಂಚೆ ತೋಲೆ ರಡ್ಡು ಪಲ್ದಕ್ಕಲ್ಲ ಒಟ್ಟಿಗೆ ಬರಡು ಒಟ್ಟಿಗೆ ರಡ್ಡು ಪಲ್ದಕ್ಕಲ್ಲ ಬಲ್ ಬತ್ತಿ ಬೆಲೆ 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 ಅಣ್ಣ ಬೆಲೆ ಬೆಲೆ ತಡ ಮಲ್ಕೊಂಡ್ಬಿಡ್ತು ಬೆಲೆ ಲಿತ್ತೇನಿ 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 ಬುಡ್ರಾಗೆ ರಡ್ಡು ಪಲ್ದಕ್ಕಲ್ಲ ಜಾಗ್ರತೆ ಮಲ್ತೋನಿ ಅವರ ಪನ್ನೆಲ್ ಕುಂತವಳು
ಹೊರಪಲ್ಲಿ ಪೋಪರ ಪಿರಪಲ್ಲಿ ಅಣ್ಣ ರಡ್ಡು ಪಾಲದಾಗ ಲೆಕ್ಕ ಬಂದ್ಪಣ ಜಾಗ್ರತೆ ಮಲ್ತೋಡು ಹೆಚ್ಚಾನ ದುಂಪಿರ ಪೋಪನ ಬಡ್ಚಿ ಒಂಜೆರಡು ಸುತ್ತ ಆಣ ಈಗ ದುಂಪಿರ ನಮ್ಮಂತ ಜಲ್ದಿ ಮಲ್ತು ಬಿಡಿ ನನ್ನ ಅಂಕೆ ಇಡ್ಡೆ ಆಯ್ತು ಪನ್ಪಣ ಬಡ್ಚಿ ಸರಿ ಇತ್ತನ ಸರಿ ಮಲ್ತೋ ನಡೆಗೆ ಹಲೋ ಓ ಎಕಡ್ದ ಬಾರಿ ಬೇಗ ಬಿಡ್ತೀರತಿ ಅಂದಂದು ಬಲೆ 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 ರಡ್ಡು ಪಾಲ್ದಕ್ಕಲ್ಲ ಬಲೆ ಬರ್ಪಿ ಶನಿವಾರ ವೇಣೂರು ಪೆರ್ಮಳದ ಕಂಬಳ ಹಾಂ ಆಯ್ತಾ ಮಿತ್ತ ಶನಿವಾರ ಉಪ್ಪಿನಂಗಡಿದ ಕಂಬಳ ಅಂದು ಬಹುಶಃ ಈ ವರ್ಷ ಆ ಜಾಗೇಡು ಹಾಕೇರಿದ ಕಂಬಳ ಹಾಂ ಬಲೆ ಅಣೆಕಟ್ಟು ಅಂಡ ಅಲ್ಪ ನೀರು ಉಂತುನ ಸಂಭವ ಇಪ್ಪು ನಡೆದ ಅದು ಹಾಂ ಬಿಡ್ಬೇರ ಬಿಡ್ಬೇಡ ಹಾಂ ಅಡಿಗೆ ಅಡಿಗೆ ಸರಿ ಮಲ್ಕೊಡು ಅಡಿಗೆ ಸರಿ ಮಲ್ಕೊಡು ಕೊಳಕ್ಕೆ ಇರುವತ್ತೂರ್ದಕ್ಕಳು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ನಂದಳಿಕಿದಕ್ಕಳು ಸಮ ಮಲ್ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿದ ನೇತೃತ್ವಡೆ ರಂಜನ್ ಜಿ ಗೌಡನ ಸಾರಥ್ಯ ನಡೆತೊಂದು ಪುನಃ 28ನೇ ವರ್ಷದ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ 2ನೇ ದಿನದ ಈ ಪ್ರತುಡು ಕಂಬಳ ಕೂಟದ ಪಾಲ್ಪಡೆ ಬಂದರೆ ಕಂಬಳದ ಮಹಾಪೋಷಕರಾದ ಪುನಃ ಶ್ರೀಯುತ ವಿಠಲಗೌಡ ಪಡೆಂಕಲ್ ಎರಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಶ್ರೀಯುತ ಸಮಿತಿದ ಸದಸ್ಯರಾದ ಪುರುಷೋತ್ತ ಕಿಶೋರ್ ಕುಮಾರ್ ಪೂರ್ಜೆ ಶಾಲನ ಪಾಡದ ಸ್ಮರಣಿಕೆ ಶಾಲನ ಪಾಡದ ಗೌರವಿಸ ಒಡೊಂದು ವಿನಂತಿ ಮಲ್ತೊಂದಲ್ಲ ಕಂಬಳದ ಪೋಷಕರು ಉರಿಯಾದಿ ಪುನಃ ಪಾಲ್ಪಡೆ ಬಂದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಇಪ್ಪತ್ತುಡು 2ನೇ ದಿನದ ಈ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಕಂಬಳ ಸಮಿತಿದ ಜೊತೆ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರಾದ ಪ್ರಶೋತ ಪುಷ್ಪರಾಜ್ ಶೆಟ್ರೆ ಶಾಲನ ಪಾಡದೆ ಕಂಬಳದ ಗೌರವ ಸೂಚಿಸುವುದೊಂದು ವಿನಂತಿಸುವುದಲ್ಲ ಬಲೆ ಬಲೆ ರಡ್ಡು ಪಲ್ಲ ಉಂತೋಡು ಒಂದ್ಯಾರು ಪನ್ಪುಜೇರಿ 4 ಇರಲು ಒಂದೇ ಲೆಕ್ಕ ಬೋಡು ಕಂಬಳದ ಪೋಷಕರಿವರಾದ ಪುನಃ ಶ್ರೀಯುತ ಮಧುಸೂದನ ಮಲ್ಲ ಮೇರೆಗೆ ಅತ್ಯಂತ ಪ್ರೀತಿಪೂರ್ವಕమైన ಸ್ವಾಗತ ಮಲ್ತೊಂದು ಶ್ರೀಯುತ ವಿಠಲಗೌಡ ಪಡೆಂಕಲ್ ಇರಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಕಿಶೋರ್ ಕುಮಾರ್ ಪೂರ್ಜೆ ಶಾಲನ ಪಾಡದೆ ಕಂಬಳದ ಗೌರವ ಸೂಚಿಸಬಹುದು ವಿನಂತಿಸಬಹುದಲ್ಲ ಕಂಬಳದ ಪೋಷಕರ ಉರಿಯಾದ ಶ್ರೀಯುತ ನಾರಾಯಣಗೌಡ ಪೂರ್ಜೆ ನಮ್ಮಡಪ್ಪ ಪಾಲ್ಪಡೆ ಬಂದಿರಿ ಶ್ರೀಯುತರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಈ ಪೊರ್ತುಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಶ್ರೀಯುತ ಸಮಿತಿದ ಉಪಾಧ್ಯಕ್ಷರಾದ ಶ್ರೀಯುತ ಸೀತಾರಾಮ್ ಆರ್ತಾಜ್ ಮೇರೆ ಶಾಲನ ಪಾಡದ ಕಂಬಳದ ಗೌರವ ಸೂಚಿಸಬಹುದು ವಿನಂತಿಸಬಹುದಲ್ಲ ಸರಿ ಮಲ್ಪ್ಲೆ అంటే ఉంచలే ఉంతాయి నలపడి సరి మలిపోడు దుంపోదు సరి మలుపునత్త సరి అడగే మలపడతా ఉంతుంది అడగే సరి మలుపులే దుంపిర పడితే అడగే సరి మలుపులే ఇంచ మలుతున్నా ఆపన్నా పోలే పిరబలే
ಅಣ್ಣ ಎಂಕ್ಲು ಪಣರಾಜ್ ನಿಕ್ಲು ಪಿರ ಪೋಲೆ ನಿಕ್ಲು ಸರಿ ಮಲ್ಪ ಒಲ್ಪ ಉಂತಾರ ಅಡಿಗೆ ಸರಿ ಮಲ್ಪೋಡು ದುಮ್ಮು ಪೋದು ಪಿರ ಪೋದು ಸರಿ ಮಲ್ಪ ಅಂತ ಇರಲೇನು ಸ್ವಲ್ಪ ಬತ್ತು ಉಂತ ಬರ್ಗಂತ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಅಣ್ಣ ರೆಡ್ಡ ಬಲ್ದಾಗ ಜಾಗ್ರತೆ ಅಲ್ಪಿ ಬೆಲೆ ಪ್ರತಿ ಸರ್ತಿ ನಿಕ್ಲು ಪಂಪ್ ಅಂತ ಜಾಗ್ರತೆ ಮಾಡಿ ನಿಕ್ಲು ಜಾಗ್ರತೆ ಮಲ್ತೊಂದು ಬರೋಡು ನಿಕ್ಲು ಎರಡು ನಿಕ್ಲು ಉಂತೋಡು ಬೋಡ್ತಿ ಲೆಕ್ಕ ಹಲೋ ಓ ದಾನಿ ಗಂತೇಳಿ ಬತ್ತ ಉಂತಿಯರಿ ಉಂತುನು ಆಡೈತೆ ಅಡೆ ಬನ್ನಂಗೆ ಮಾತ್ರ ಪರಿಸ್ಥಿತಿ ಇಲ್ಲ ಮಾತ ಅವ ಸರಿ ಮೇಲೆ ಕಡೆಗೆ అన్న నీకు ఉంటా లేవు ಅಡಿಗೆ ಪಿರಮಲ್ ಸೂರ್ಯಗ್ರಹ ತಗೊಳ್ಳಿ ಉಂತಲ್ಲ ಅಲ್ಪ ಅಲ್ಪ ಅಂತಲೇ ಒಟ್ಟಿಗೆ ಬಲ್ಲಿ ಬೇಕು ರೆಡ್ಡು ಪಲ್ಲ ಬಲೆ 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 ರೆಡ್ಡು ಪಲ್ಲಕ್ಕಲ್ಲ ಬಲೆ ಉಂತವ್ರು ಪನ್ನೆಲ್ಪ ಉಂತಲೆ ಸರಿ ಜನ ಅಡಿಗೆ ಸರಿ ಮಲ್ತೋನಿ ಉಂತಲೆ ಹಲೋ ಓ నీకు ఉంతా బరాడే ಹಲೋ ಓ ಅಮ್ಮಸರ ಮಲ್ಪುಂಡ್ಬಿಡ್ಚಿ ಇಜ್ಜಿ ಅಣ್ಣ ಇಂಚ ಮಲ್ತನ ಆಯ್ತು ನಮ್ಮ ಸರಿ ಮಲ್ತು ಕೊರೋಣ ನಮ್ಮ ಇರ್ಲೇನು ಒಂತ ಸರಿ ಮಲ್ತು ಕೊರ್ಲೆ ಪಕ್ಕಾಡ ಜಿಲ್ಲ ಆಯ್ಜಿ ಆಯ್ಜಿ ಒಂದು ಎರು ಸರಿ ಇಜ್ಜಿ ನನಗೆ ಅಡಿಗೆ ಸರಿ ಮಲ್ತು ಉಂತವಡು ಪಿರ ಕೊಣದ್ದು ದುಮ್ಮು ಕೊಣತ್ತದು ಎರಡು ಸರಿ ಮಲ್ಪನತ್ತೆ ಉಂತಿನ ಅಡಿಗೆ ಎರಡು ಸರಿ ಮಲ್ಪೋಡು ಈ ವರ್ಷದ ರೆಡ್ ಕಂಬಳ ಗಂತಡಿದು ಪಿರಪೋಯ ರೇಜಿಂದ ಬಂದು ಬೇಗ ಸುಧಾರ್ತನ ಕಂಬಳ ಎಲ್ಲ ಇತ್ತಪ್ಪ ಅವಳು ಎರ್ಲೇನು ಉಂತದ್ದು ಬಿಡ್ತು ಜರ ಮಕ್ಕಳು ಬಿಡ್ತೇರಿ ಮುಟ್ಪ ಕತೆನ್ ಬೇತೇವು ಇಂಥವು ಕತೆ ಬೇತೇಪನು ದಾನೆ ಮಲ್ಪನ ಪೊಲೆ ಬಲೆ ರೆಡ್ ಬಲ್ಲ ಬಲೆ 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 ಎಂಗ್ಲು ಬಲೆ ಬಲೆ ಪನ್ ಪಾಂತ ನಿಗ್ಲು ಪತ್ತೊಂದು ಬರೋಡಿ ಗಂತಲು ಉಂತದ್ದು ಕೊರ್ಲೆ
ಪ್ರತಿ ಸರ್ತಿಗೆ ಅಣ್ಣ ಬಲ್ಲೆ ಅಂತ ಪಣ್ಣು ದಿಪ್ಪನಿಗಳು ಎಲ್ಲ ಪದ ಬರೋಡು ಓ ದಾದ ರಾಧೆ ಒಟ್ಟಾರೆ ಬೊಬ್ಬೆ ಮಾಡ್ಬೇಡಿ ಇಂಚಿನ ವಿಷಯ ಎಂತ ಅಲ್ಲ ಅಜ್ಜಿ ಅತ ಹಾಂ ಶಬ್ದ ಬರೋದು ಸರಿ ಜಿನ್ನ ಪಂಪ್ ಸರಿ ಜಿಂದು ಪಕ್ಕಡ ಜನ ವಾ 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 ಅಬ್ಜಾ ಪ್ಲೇ ಅಡೆ ಸರಿ ಮಲ್ ಪ್ಲೇ ಅಡಿ ರಡ್ಡು ಬಾಲ್ದಾಗಲ ಫಿರ ಬಡ್ಚಿ ಅಡೆಗೆ ಸರಿ ಮಲ್ ಪ್ಲೇ ಆಯ್ತಾ ಏತು ಪನ್ಪಣ ಮಾರ್ರೆ ಹಲೋ ಆಯ್ ಸರಿ ಜೀವನ್ ಬರ್ರಿ ಈತನಿಗೆ ಫಿರ ಬೋಪ್ನ ಸರಿಯಾ ಹಲೋ ಓ ಈ ಎರ್ಲು ಕರೆಕ್ಕೆ ಬತ್ತಿ ಬೋಕ ಹಾಂ ನಂಗೆ ಬೇತೆ ಕಾಸುಗಳು ಇದ್ದತಿ ಅಜ್ಜಿ ಮೂಜಿ ಬಸ್ಸು ತಿರುಗಿದು ಮೆಳ್ತಂಗೆ ಹಿಡಿಕೊಂಡು ಮತ್ತೆ ಹೋದ್ ಬತ್ತೇರಾಗಲ್ಲ ಅಕ್ಕಳು ಬರೋಡತ್ತೆ ಪೋಯಿನೇನು ಮಾತ್ರ ಕತೆ ಮಾತ್ರ ಕೇ ನೋಡಿರಿ ಹಾಂ ಹಾಂ ಓದು ಬೈದಿದ್ದೀರಿ ಹಾಂ ಹ್ಞೂ ಬಲೆ ಹೊಟ್ಟೆ ಬಲೆ ಬಲೆ ನಿಖಿಲ ಬಲೆ ಇತ ಉಂತ ಒಡೆ ರಡ್ಡು ಪಾಲ್ದಕ್ಕಲ ಜಾಗ್ರತೆ ಮಾಡ್ತ ಬಲೆ ಪತ್ತಲೆ ಅಂತ ಗಟ್ಟಿ ಮಲ್ಪಲೆ ಹಲೋ ಓ ಒಂದು ಇಂಚನೆ ಗುಟ್ಟುಡು ಕೇಳಲಿ ಬಿಟ್ರೆ ಉಂಡ ಅಂದೊಂದು ಕೇಳಲಿ ಈ ತೋರ್ತಿಯವರು ಸರಿಜ್ಜಿ ಎಂದು ಗೊಬ್ಬೆ ಪಾಡ್ಯಾರ ಇತ್ತೆ ಎಲ್ಲ ರುಂಬಿಡ್ದು ಬರದು ಒಂದಿಲ್ಲ ಜಾಗ್ರತೆ ಮಲ್ತೋನಿ ಈತ ಪುರ್ತಾನ ಅವಳು ಉಂತು ಬಾನ ಇರ್ಲಿಕ್ಕೆ ದಾದ ಗಂತುಡು ದೊರಪಿದರಳು ಅದೇ ಐಕಲಿಗೆ ಪಾರ್ರೆ ಉಂಡು ಒಂದು ಗೊತ್ತುಂಡು ಅಂದ ಐಕ್ಲೆಗೆ ಆಪುಂಡು ಸರಿ ಇಲ್ಲ ಅನ್ನಕ್ಲೆ ಗೊತ್ತುಂಡು ನರಮನೆ ಮಾತ್ರ ಆಪು ಜಾತಿ ಬ್ಯಾಂಡ್ ಶ್ರೀಧರಣ್ಣ ಅಣ್ಣ ಬಲ್ಲಿ ಶ್ರೀಧರಣ್ಣ ಬಲೆ ಇತ್ತು ಬುಡ್ರಗೆ ಪ್ರತಿ ಸರ್ತ ಬುಡ್ರಗೆ ಎಂದೇ ಪಣ್ಣೊಂದಲ್ಲ ನಿಂಗೆ ಜಾಗ್ರತೆ ಮಲ್ತೋನಿ ಅಣ್ಣ ಕರೆಕ್ಟ್ ನೀರು ಪಾಡ್ನಕ್ಲು ಒಂಚೂರು ನೀರು ಪಾಡು ಕೊಳಕಿ ಇರುವತ್ತೂರ್ದಕ್ಕಳು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ನಂದಳಿಕೆ ಎ ಜನಕುಲಿ ಮರತರು ಬೇರೆ ಒಲ್ಯತ್ತು ಎರುಳು ಕಾಡು ಬೈದವು ಎರುಳದನ್ನ ಅಂದ
ಅದು ಏರು ಎಂಚಲ್ ಮಾಡಿ ಎಂಕ್ಲು ದಾನೆ ಮಲ್ಪಡು ಬನ್ನಿ ಬಿಡ್ತಿ ಬಿಡ್ತೀವಿ ಒಂದು ಸಾಲ ಬರಡು ಬಿನ್ನೇರು ಬರ್ತೀರ ಅಂಜನ ಉರ್ಪುಡೆತ್ತ ಎಂಚಿನ ಆಕಾಶ ಎಲ್ಲ ಮೂಲ ಬಿಡ್ಪುಜಾರ ಮಕ್ಕಳು ಬ್ಯಾಂಡ್ ತಕ್ಕಲೆಲ್ಲ ಗೊತ್ತಾತಂಡು ಅಣ್ಣ ರಡ್ಡು ಪಾಲ್ ತಗ್ಲಿಕ್ಲ ಪನ್ಪುಣ ನಿಕ್ಲಿ ಇರ್ಲೇನು ಜಾಗ್ರತೆ ಮತ್ತೆ ಕುಂದಲ್ಲಿ ಗಂತಲು ಉಂತಾರ ಬಣ್ಣ ಉಂತಲ್ಲಿ ಸರಿ ಜೀವನ್ ಪಾರು ಹಲೋ ಓ ಎಕಡೆ ಬೊಕ್ಕ ಐನೇ ತಗೊಂಡಿನಿ ಪನ್ಪುಣ ಇನ್ನೇ ದಾದ ಅನ್ಪುಣಮ್ಮ ಕೂಡ ಕೂಡ ಇಂಜಿನ ಪನ್ನಡ ಜಿಕ್ಳೋನ್ಗ ಬರ್ಪೇರ ಬೋರ್ಡ್ ನಾನು ಪನ್ಪೇರು ಓ ಎಲ್ಲ ಅನಿ ಪಣ್ಣು ಬಲಿ ಬಲಿ ಓ ಪನ್ನರ ಮುಲ್ಪ ದುಂಬುಡು ಉಂತಾರ ರುಚಿ ಆತ ದುಮ್ಮುಂಡು ದುಂಬು ಏರ ಅಪ್ಪಣ್ಣಗೆ ದುಂಬು ಇರೇಗೋಲ್ ದುಂಬು ಅಪ್ಪಣ್ಣ ಗಂಡ ಲಾಯ್ಕೆ ದುಂಬು ಕಾಯ್ದಿನಿ ನಂದಪ್ಪ ಬಲೆ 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 ಹಲೋ ಓ ಕೋಡೆ ನಮ್ಮ ಬೇತ ಸುದ್ದಿ ಬಾತಿರ್ಗತ್ತ ಅಂದೆ ಮಕ್ಕಳು ಬಿಡ್ಬಿಜಾರತ್ತ ಹಾಂ ಕೋಡೆಡ್ ಬೊಕ್ಕ ಹಾಂ ಶ್ರೀಧರ ನೇತೃತ್ವದ ಬ್ಯಾಂಡ್ದ ತಂಡ ಹಾಂ ಭಾರಿ ಖುಷಿ ಆಪಿಂದಾದ ಗೊತ್ತುಂಡೆ ದನೆ ಪಿರಾಕದ ಪದ್ಯಲಿನ ಮಾತ ಹಾಂ ಭಾರಿ ಪೂರ್ಣದ ವಾದನ ಮಲ್ತೀರಿ ಇತ್ತದ ಪದ್ಯಲು ಮತ್ತೆ ಇಂಚಿನ ನೋಡ್ಕೊಂಡು ದಾಲಜ್ಜಿ ಆ ದುಮ್ಮದ ಪದ್ಯಲ ಬಲ್ಲಿ ಇತ್ತೆ ಕಂಬಳಗೊಂದು ಗೆಸ್ಟ್ ಬತ್ತೀರು ಹಾಂ ಅಪಗ ಮಕ್ಕಳೊಂಜಿ ಪದ್ಯ ಉರ್ತೀರು ಹಾಂ ಆ ಬತ್ತನ ಗೆಸ್ಟ್ಗಳ ಪದ್ಯಗಳು ಭಾರಿ ಹೋಲಿಕೆ ಉಂಟು ಹಾಂ ಆಕಾಶವೇ ಬೀಳಲಿ ಮೇಲೆ ಬಿಡ್ಪೇರಿ ನಾನೆಂದು ಹೆಚ್ಚಿನ ಎಕಾಡದ ಪಕ್ಕ ಬಿಡ್ತು ಜಾರ ಐತೆ ಪದ್ಯ ಬಂದಾಗ ಬಿಡ್ಬಿನ ಬಿಡ್ಪರ ಪದ್ಯ ಉಂಟ ನಮ್ಮ ಅವನ್ ತೋಡ ಆಪ್ಲೆ ಪರಿಸ್ಥಿತಿ ಅಂಚೆ ನೋಡ್ಪ ಅತ್ತ ನಮಕ್ ಕೆಬಿ ಕೊಡಲ್ಲ ಪದ್ಯೋಗು ಐದು ಹೆಚ್ಚಿಗೆ ಬಾಕಿ ತಗಲು ಒಬ್ಬ ಅಂದಪ್ಪ ಈರ್ನ ಕಷ್ಟ ಎರಡು ಬಂಡ್ಪಿನಿ ಈರ ಎನ್ನಿಟ್ಟು ಉಳ್ಳರು ಓ ನಾನು ಅಡಿಗೆ ಅಡಿ ಬೊಬ್ಬೆ ಪಾಡು ಹುಚ್ಚಿಯಾ
ಹಲೋ ಓ നല്ല ജീർണത്ത് ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಇಬ್ಬರ್ತಡು ರಂಜನ್ಜಿ ಗೌಡನ ಸಾರಥ್ಯ ನಡೆತಂದ ಪುನಃ 28ನೇ ವರ್ಷದ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಇಬ್ಬರ್ತಡು ಕಂಬಳದ ಮಹಾಪೋಷಕರೆ ಕೊಡುಗೈ ದಾನಿಲು ಆದು ಪುನಃ ಉದ್ಯಮಿಲು ಆದು ಪುನಃ ಶ್ರೀಯುತ ರಾಗ್ನೇಶ್ ಸಾಲಿಯಾನ್ ನಮ್ಮಡಪ್ಪ ಪಾಲ್ಪಡೆ ಬಂದಿರು ಶ್ರೀಯುತ ರಾಗ್ನೇಶ್ ಸಾಲಿಯಾನ್ ರೇಣೆ ಕಂಬಳ ಕೂಟದ ಈ ಪೊರ್ತುಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಕೂಟದ ಪರವಾದ ಸೇನಂಚಿತ್ತ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಲ್ಲ ಸಮಿತಿದ ಅಧ್ಯಕ್ಷರಾದ ಶ್ರೀಯುತ ರಂಜನ್ಜಿ ಗೌಡರು ಶಾಲ್ನ ಪಾಡದ ಸ್ಮರಣಿಕೆ ಕೊರ್ಪಣದ ಒಟ್ಟಗು ಕಂಬಳದ ಗೌರವ ಸೂಚಿಸಬಡುವುದು ವಿನಂತಿಸಬಂದಿಲ್ಲ. आता आयन जता ಹಾಂ वा नमरेडला ವಾ ನಮ್ಮನಿಲ್ಲ ಅಪ್ಪಾಜಿ ಬುಟ್ಪ್ರ ಮತ್ತು ನಂದ ಜಿತ್ತಲ್ಲ ಆಂಡ್ ಸಡನ್ ಬಬ್ಬೆ ನಾಲ ಕಡಿಸದು ಜೇರ್ಲು ಕರೆಕ್ ಬತ್ತದು ಪುರ್ತೆ ಆತಜಿ ಅಂಚಾದ ಅಮಸರ್ ಮಲ್ಪನ್ ಬುಡ್ಚಿ ಹ್ಞೂ ಉಂತವಡಿ ಕುಳಕಿ 20 ಚಂದ್ರ ಕರೆಟ್ ಕೋಟಿ ಕರೆಟ್ ಸೂರ್ಯ ಕರೆಟ್ ನಂದಳಿಕೆ ಏ ಹಲೋ ಓ ತಾನೇ
ಗಂತರು ಬತ್ತ ಉಂತೀರಿ ಆಯ್ದು ಒಂದೇರು ಫಿರ ಹೋಯ್ರು ರಡ್ಡು ಜನ ಪಸ ಆತೆ ಪಣ್ಪಣ ಅಂಚೇನಿ ಬೊಕ್ಕದಾದ ಅನ್ಪಣ ಮಲ್ಲ ಬಿನ್ನೇರ್ನಕ್ಕೂ ರಡ್ಡು ಜನ ಬತ್ತೀರು ಅಣ್ಣ ಇತ್ತೆ ಬುಡ್ರಾಗಿ ಬರೋನಿಗ್ಲೆ ಪ್ರತಿ ಸರ್ತಿ ಬರ್ಪಣ ಬುಡ್ರಾಗಿ ಬರ್ತದ ಆಯ್ದು ಇನ್ನೊಂದು ಬೊಬ್ಬೆ ಅಂಜಿ ಬಾಡ್ಬಾರ ಏರ್ ಪಣ್ಪಣ ಮಾತ್ರ ಆಪ ಜೊತೆ ಹೋಗು ಅಪ್ಪಣ ಬಿಡ್ತೇರೆ ಕೊಳಕ್ಕೆ ಇರುವತ್ತೂರದಗಳು ಚಂದ್ರ ಕರೆಟ್ ನಂದಳಿಕೆ ಎ ಸೂರ್ಯ ಕರೆಟ್ ಬಲ್ಲದ ಮಲ್ಲ ವಿಭಾಗದ ನಮಗೆ ಸೆಮಿಫೈನಲ್ ಸಾಲ್ದಿರ್ಲು ಚಂದ್ರ ಕರೆತ 1169 1178 ಚಂದ್ರ ಕರೆತ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೇರ್ಲು 28ನೇ ವರ್ಷದ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 11 ಜೊತೆ ನನ್ನ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೇರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಎರಗಿಡ ಏನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಏರ್ಪಡ್ತಡು ರಂಜನ್ ಜಿ ಗೌಡನ ಸಾರಥ್ಯ ನಡತೊಂದಪ್ಪನ ಬಂಗಾಡಿಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಏರ್ಪಡ್ತಡು ಆರಿಕೋಡಿ ಕ್ಷೇತ್ರದ ಧರ್ಮದರ್ಶಿಲು ಆದಪ್ಪನ ಗೌರವಾನ್ವಿತ ಪೂಜ್ಯ ಹರೀಶ್ ನಮ್ಮಡಪ್ಪ ಪಾಲ್ಪಾಡಿ ಬಂದಿರು ಶ್ರೋತೃಗಳು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಸಮಿತಿದ ಪರವಾದ ಸೇರ್ನಂಚಿತ್ನ ಮಾತ ಕಂಬಲಾಭಿಮಾನಿಲನ ಪರವಾದ ಈ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಹಲೋ ಕಂಬಳ ಸಮಿತಿದ ಬಲ್ಲದ ಮಲ್ಲೇರನ್ನ ಫೈನಲ್ ದ ಕರೆದಿರ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಬರೋಣ ನಾಯರ್ದ ಮಲ್ಲ ವಿಭಾಗದ ನನಗೆ ಸೆಮಿಫೈನಲ್ ದ ಸಾಲು ಹಲೋ ಫೈನಲ್ ಓ ಅಂಜನೆ ಬಲ್ಲದಲ್ಲಿ ಫೈನಲ್ ದ ಕರೆದಿಪ್ಪರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಎ ಬಿ ಎಲ್ ಪರವಾದ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಲ ಬರೋಡು ಮುಡೋರು ಹಚ್ಚೋಡು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ ಸರ್ ಇರಲಿಲ್ಲ ಚಂದ್ರ ಕರೆಟ್ಟಿ ಸೂರ್ಯ ಕರೆಟ್ಟುಳ್ಳೇರು ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿ ನೆರಲು ಚಂದ್ರ ಕರೆಟ್ಟಿನ ಮುಡಾರು ಹಚ್ಚೋಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ ಸರ್ ನೆರ್ಲನ್ ಗಿಡವೇರಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಸೂರ್ಯ ಕರೆಟ್ಟಿನ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿ ನೆರ್ಲನ್ ಗಿಡವೇರಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ಬಂಗಾಡಿ ಸಿಎಂ ಬ್ಯಾಂಕದ ನಿರ್ದೇಶಕರು ಪ್ರಶ್ಯೂತ ಬಿರಿತ ಸೆಮಿಫೈನಲ್ ರಂಗಲ ಬೋರ್ಡ್ ಫೈನಲ್ ಆಗಲ್ಲ ಎಂಬೆಲ್ಲನ ಬಡಪ ಪಾಲ್ಪಡೆ ಲಾಯ್ಲಾ ವರುಣ್ ಕೇಶವ್ ಬಂದಾರಲ್ಲ ಮಡಂತ್ಯಾಲ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ಸ್ವಾಗತ ಮಲ್ತೊಂದು ದಿನೇಶ್ ಶೆಟ್ಲ ತಯಾರಿದಿಪ್ಪಡು ಸ್ವಾಗತ ಸಮಿತಿದ ಉಪಾಧ್ಯಕ್ಷರಾದ ವಿನಯ್ ಚಂದ್ರಸೇನರ ಬೆಟ್ಟು ಶಾಲದ ಮಾನದಿಗೆ ಮಲ್ಪಡೊಂದು ವಿನಂತಿಸಿಕೊಳ್ಳಲ್ಲ ವರುಣ್ ಕೇಶವ್ ಬಂಡಾರ ಜೊತೆ ಶ್ರೋತ ದಯಾನಂದ ಬಳಾಲು ನಮ್ಮಡಪ್ಪ ಪಾಲ್ಪಡೆ ಬಂದಿರು ಶ್ರೋತರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಈ ಕೂಟಗೂ ಸ್ವಾಗತ ಮಲ್ತೊಂದು ಶ್ರೋತ ಭರತ್ ಕುಮಾರ್ ಆನಿಬೆಟ್ಟು ಶಾಲನ್ನು ಪಾಡದು ಕಂಬಳದ ಗೌರವ ಸೂಚಿಸಬಾರದು ವಿನಂತಿಸಬಂದಿಲ್ಲ ಚಂದ್ರಕರೆ ಮುಡಾರ ಅಚ್ಚುಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರಿಗೆ ಸೂರ್ಯಕರೆ ಮುಡಾರ್ಕೊಂಡಿಬಿಟ್ಟು ಶರಣ್ ಪೂಜಾರ ನೆರ್ಲೆಗೆ ವಿಜಾರಶ್ವಪುರ ಶ್ರೀನಿವಾಸ ಗೌಡರಿಗೆ ಮುಡಾರ್ಕೊಂಡಿಬಿಟ್ಟು ಶರಣ್ ಪೂಜಾರ ನೆರ್ಲೆಗಿಡ ಬೇರೆ ಮಾಸಿಗಟ್ಟೆ ಸ್ವರೂಪಿರಿ ಮುಡಾರ ಅಚ್ಚುಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ ನೆರ್ಲೆಗಿಡ ಬೇರೆ 28ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ನನ್ನರಿ ಬಿನ್ನೆ ಕಂಬಳದ ಮಾ ಪೋಷಕರ ನಂಚಿನ ಶೀತಲ್ ಕುಮಾರ್ ಜೈನ್ ಬೈದರು
ಆರೇನು ಸೇರಿದ ಸಮಸ್ತ ಕಂಬಳಾಭಿಮಾನ ಪರವಾದ ಆರ್ಥಿಕವಾದ ಸ್ವಾಗತನ ಕೋರೊಂದುಲ್ಲ ಆರೇನು ಸ್ವಾಗತ ಸಮಿತಿದ ಅಧ್ಯಕ್ಷರಾದ ಪುಷ್ಪರಾಜ ಶೆಟ್ರು ಶಾಲು ಪಾಡ್ದು ಬಲೆ ಬಲೆ ನೇರ ಪಕಡು ಬಲೆ ಕಂತ ಬಲೆ ಕಂಬಳ ಕೂಟದ ಮಹಾಪೋಷಕರು ಆದ ಪುನಃ ಸನ್ಮಾನ್ಯ ಶೀತಲ್ ಕುಮಾರ್ ಉದ್ಯಮಲ ಬೆಳತಂಗಡಿ ಎರಡನೇ ಕಂಬಳದ ನೆನಪುಗೂ ಬೋಡಾದು ಕಂಬಳಗೀರ್ನ ನನಾತ್ ಸಾಕಾರ ಬೋರ್ಡು ಪಲ್ಪನ ದೂರದೃಷ್ಟಿತ್ವದ ಜೊತೆಗೆ ಸ್ವಾಗತ ಸಮಿತಿದ ಅಧ್ಯಕ್ಷರು ಬಕ್ಕ ಕಂಬಳ ಸಮಿತಿ ಅಧ್ಯಕ್ಷರು ಶಾಲ ಪಾಡದೆ ಗೌರವದ ಮಾನಾದಿಗೆ ಮಲ್ತೋಡು ಪಂಡ ವಿನಂತಿ ಮಲ್ತೊಂದಿಲ್ಲ. ಬಂಗಾಡಿ ಕೊಲೆ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ನೇತೃತ್ವವನ್ನು ವಹಿಸಬಂದು ರಂಜನ್ಜಿ ಗೌಡನ ಸಾರಥ್ಯ ನಡೆತೊಂದಪ್ಪನ ಕಂಬಳದ ಈ ಕೂಟದ ಈ ಪೊರ್ತುಡು ನಮ್ಮಡಪ್ಪ ಪಾಲ್ಪಡೆ ಒಂದನ ಧರ್ಮದರ್ಶಿಲು ಶ್ರೀಯುತ ಹರೀಶ್ ಧರ್ಮದರ್ಶಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಆರಿಕೋಡಿ ಎಂಬರೆ ಕಂಬಳದ ಈ ಪೊರ್ತುಡು ಶುಭ ಪಾತ್ರೆ ಪಂಚಿತ್ನ ಪ್ರೀತಿದ ವಿನಂತಿನ ಮಲ್ತೊಂದಲ್ಲ. ನಮಸ್ತಸ್ಯೇ ಮಹಾಮಾಯೆ ಶ್ರೀಪೀಠೇಶ್ವರ ವಂದಿತೆ ಶಂಖಚಕ್ರ ಕಥಾ ಶ್ರೀಹಸ್ತ ಮಹಾಲಕ್ಷ್ಮೀ ನಮೋಸ್ತುತೆ. ದುರ್ಗಾದೇವಿನ ಅನುಗ್ರಹ ಪತ್ತೊಂದು ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಈ ವೇದಿಕೆ ನಿಪುಣಿಂಚಿನ ಆತ್ಮೀಯರ ನೆಂಚಿನ ರಂಜನ್ ಗೌಡ್ರೆ ಮಾಂತ ಪ್ರಮುಖರೇ ಅತಿಥಿ ಗಣ್ಯರೇ ಮುಂಭಾಗ ನಿಪುಣಿಂಚಿನ ಮಾಂತ ಕಮಲಾಭಿಮಾನಿಗಳೇ ನಮ್ಮ ಮಾಂತೇರ್ಲೊಂಜಿ ಪುಣ್ಯವಂತರು ದಯಪಣ್ಣಗ ನಮ್ಮ ಈ ಕರಾವಳಿ ಭಾಗದ ಜನಕುಲು ಮಾಂತ ಕ್ಷೇತ್ರಗಳ ಓವೇಂಜಿ ರೀತಿದ ಬೇಲೆ ಮಂತ್ರಲ ಹಿನ್ನಡೆ ಇನ್ನಿಮುಟ್ಟಲ ಆತನಂಚಿನ ಇತಿಹಾಸ ಇಜ್ಜಿ ವಿಶೇಷವಾದ ಕಂಬಳ ಕ್ಷೇತ್ರ ಈ ಕಂಬಳ ಕ್ಷೇತ್ರಗಳ ಒಂದು ಧಾರ್ಮಿಕ ಕ್ಷೇತ್ರಗಳ ನಿಕಟವೆನಿಂಚಿನ ಸಂಬಂಧ ಮಹತ್ವ ಓವೇಂಜಿ ರೀತಿದ ದೇವರನ ಕಾರ್ಯ ಒಡನಿತ್ತನಲ್ಲ ಆ ಜಾಗಡೆ ಇತಿಹಾಸಡ್ಲ ಒಂಜಿ ವಿಶೇಷವಾದ ಬೇತೆ ಬೇತೆ ಇತಿಹಾಸ ಕುರುಹುಲು ಕಂಬಳದ ವಿಚಾರಡು ಇಪ್ಪುವ ಅಂಚನೆ ನಮ್ಮ ಈ ಜಿಲ್ಲೆ ಕರಾವಳಿ ಭಾಗಡೆ ಅತ್ಯಂತ ಅದ್ಧೂರಿತ ನಟೆ ಆಪಣಂಚಿನ ಕ್ರೀಡೆ ಬಂಡ ಅದು ಕಂಬಳ ಬಹಳ ವಿಶೇಷವಾದ ಶಿಸ್ತು ಸಂಸ್ಕೃತಿ ಹಾಗೆಯೇ ಪರಂಪರೆ ಈ ಸಮಾಜಡು ತೋಜಾಪಣಂಚಿನ ಕ್ರೀಡೆ ತನ್ನದ ಕಂಬಳ ಅಂಚನೆ ಇಂದು ಹೆಚ್ಚ ಪಾತ್ರನಂಚಿನ ಸಮಯ ಆಯ್ತು ಮಾಂತ್ರೆಗಳ ವಿಶೇಷವಾದ ಶುಭ ಜಯ ಅವಾರ್ಡ್ ಅಂಚನೆ ಈ ಸ್ಪರ್ಧೆಗೆ ಭಾಗವಹಿಸಿನಂಚಿನ ಮಾಂತ ಕಂಬಳದ ಆ ಏರುಕಳ ಮಾಲಿಕೆರೆಗಳ ವಿಶೇಷವಾದ ನನಾತ್ ಆ ಶಕ್ತಿ ಸಾಮರ್ಥ್ಯ ನೆಮ್ಮದಿ ತಿಕ್ಕಡೆ ನಿಗಲೆ ಮಾಂತ್ರೆಗಳ ಶುಭ ಜಯ ಅವಾರ್ಡ್ ಎಡ್ಡೆಪ್ಪದ ಪಾತ್ರ ಧರ್ಮದರ್ಶಿಗಳಿಗೆ ಅಭಿನಂದನೆ ಸಲ್ಲಿಸಬಂದಲ್ಲ. ಎಡಿಗೆ ಅಂತ ಬರ ಸರಿ ಅಣ್ಣ ನಿಗಲ್ಲ
ಹಲೋ ಓ ದಾದಾ ಒಂದುಂಡು ಗಂತರು ಬತ್ತು ಉಂತೇರು ಒಂಜಿ ಪಾಲ್ದಕ್ಕೆಲ್ಲ ಬುಕ್ಕಂಜಿ ಪಾಲ್ದಕ್ಕೆಲ್ಲ ಉಂತು ಪಿರಪೋಯರಿ ರಡ್ಡು ಪಾಲ್ದಕ್ಕೆಲ್ಲ ನಾನು ಬುಡ್ರಾಗಿ ಬರ್ಪೇರು ಸರಿ ಚಂದ್ರಕರೆ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರಿಗೆ ಹಾಂ ಸೂರ್ಯಕರೆ ಮುಡಾರ್ಕೊಂಡಿ ಬಿಟ್ಟು ಶರಣ ಪೂಜಾರಿಗೆ ಹಾಂ ರಡ್ಲ ಒಂಜೇ ಊರ್ದಾಗಲು ಅದೇ ಮುಗುಲ್ ಬಾರಿ ತಡದಲ್ಲ ಮಲ್ಪ ಇರು ಎಂಚಿನ ಇತ್ತನಲ್ಲ ಒಂಜಿ ಊರ್ದಾಗಲು ಫೈನಲ್ ಬರ್ನು ಗ್ಯಾರಂಟಿ ಅಂದೆ ಆತಾ ಮುಡಾರ ಹಚ್ಚೊಟ್ಟದಾಗಲ್ಲ ಮುಡಾರ್ಕೊಂಡಿ ಬಿಟ್ಟದಾಗಲ್ಲ ತಡ ಮಲ್ಪ ಅಂದೆ ಬಿಡೋಣ ವಿಜಾರಶ್ವಪುರ ಶ್ರೀನಿವಾಸ ಗೌಡರು ಮುಡಾರ್ಕೊಂಡಿ ಬಿಟ್ಟು ಶರಣ ಪೂಜಾರ ನೆರಳಿಗಿಡ ಬೇರೆ ಹಾಂ ಮಾಸ್ಟಿಕಟ್ಟೆ ಸ್ವರೂಪೇರು ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೆರಳಿಗಿಡ ಬೇರೆ ಅಂದೆ ಬಲ್ಲುದ ಇಲ್ಲಿರ್ಲನ್ನು ಫೈನಲ್ ಕರೆದಿತ್ತೇರೆ ಎಂಚ ಸೂರ್ಯಕರೆ ಬೆಳವಾಯ್ಪರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶೆಟ್ರ ರೆಡ್ಡ ನಂಬರ್ ದಿರ್ಲಿಕ್ಕೆ ಹಾಂ ಚಂದ್ರಕರೆ ಬೆಳವಾಯ್ಪರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶೆಟ್ರನ ಒಂಜನೇ ನಂಬರ್ ದಿರ್ಲಿಕ್ಕೆ ಬಲ್ಲುದ ಮಲ್ಲೆರನ ಫೈನಲ್ದ ಕರೆದೆ ಪರಬರಣ ಕೊಳಕೇರ್ ಬತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ನಂದಳಿಕೆ ಶ್ರೀಕಾಂತ ಬಟ್ರಲ್ಲ ಬಲೆ ಬುಡ್ರಾಗಿ ಬಲೆ ಲೆತ್ತೇನು ಬುಡ್ರಾಗಿ ತುಲೆಂಚಿ ಬಿಡ್ತೀರಿ ಚಂದ್ರಕರೆ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರಿಗೆ ಸೂರ್ಯಕರೆ ಮುಡಾರ್ಕೊಂಡಿ ಬಿಟ್ಟು ಶರಣ ಪೂಜಾರ ನೆರಳಿಗೆ ಸೂರ್ಯಕರುತ್ತ ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರ ನೆರಳು 11:52 11:71 ಭಾಗವಹಿಸಿನ 17 ಜೊತೆ ನಾವೆರ್ದ ಮಲ್ಲರ್ಲೆಡೆ 28ನೇ ವರ್ಷದ ಬಂಗಾಳಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಗುಟ್ಟಡೆ ನಾವೆರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ಇರ್ಲಗಿಡಾಯಿನಾರೆ ವಿಜಾರೋಷತ್ಪುರ ಶ್ರೀನಿವಾಸ್ ಗೌಡರು ಅಣ್ಣ ಲಾಯ್ಲ ವರುಣ್ ಕೇಶವ ಬಂಡಾರ ಮಣಂತಾರು ಮಾಲಾಡಿ ಬಣ್ಣ ಐಸಾನಿ ಹವ್ಯನ್ ದಿನ ಸೇಟ್ರ ಸೆಮಿಫೈನಲ್ ಸಾಲು ಬಲೆ ಎಕ್ಕಳ್ಳೆತ್ತು ಪಂತ ಕರೆಕ್ಟಾಗಿ ಲೈ ಬಲೆ ನಾ ಇರ್ತೆ ಎಲ್ಲೇ ವಿಭಾಗದ 2ನೇ ಸೆಮಿಫೈನಲ್ ಸಾಲು ನಾವೆರ್ದ ಮಲ್ಲರ್ಲಿನ ಫೈನಲ್ ಕರೆದಪ್ಪರ ಕಕ್ಕೆಬಳ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರಲ್ಲ ಉಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರ್ಲ ಬರ್ತಾರ ನಾವಿರ್ದ ಇಲ್ಲಿರ್ಲಿನ ಕಡೆಯಿತ ಸೆಮಿಫೈನಲ್ ಸಾಲ್ ಅದೇ ಅನ್ನಂದು ಬತ್ತೇರಾ ಬತ್ತೇರು ಏರ್ ಬತ್ತೇರಿ ಏರ್ ಬೌಜೇರು ಲಾಯ್ಲ ವರುಣ್ ಕೇಶವ್ ಬಂಡಾರ್ಲ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರಲ್ಲ ಬತ್ತೇರು ರೆಡ್ ಬಾಲ್ ಬತ್ತೇರದೆ
ಬಲೆ ಗಂತಿಗೆ ಬಲೆ ಬರೋಡು ನಾಯರ್ ಪಾಗರೋಡು ತಡ ಮಲ್ಪ ಬಿಡ್ಚಿ ಬಲೆ ಬಲ್ಲುದ ಮಲ್ಲರನ್ನ ಫೈನಲ್ದ ಕರೆದಪ್ಪರ ನಂದಳಿಕೆ ಶ್ರೀಕಾಂತ ಭಟ್ರುಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆನೆಲ್ಲ ಬರೋಣ ಆಕ್ಚುಲಿ ಈ ಸೆಮಿಫೈನಲ್ದ ಸ್ಪರ್ಧೆ ಮುಗಿದೆ ಇರುವ ನಿಮಿಷಡು ಪಾತೆರ್ಲನಾಗ್ಲ ಫೈನಲ್ದ ಸ್ಪರ್ಧೆ ಕರೆಗೆ ಜಪ್ಪರ್ತಾ ಇರೋದು ಬರೋಡು ಲಾಯ್ಲ ವರುಣ್ ಕೇಶವ ಬಂಡಣ್ಣ ಏರ್ಲುಲ್ಲ ಚಂದ್ರ ಕ್ಯಾರೆಟ್ ಸೂರ್ಯ ಕ್ಯಾರೆಟ್ ಮಣಂತಾರ್ ಮಾಲಾಡಿ ಬಣ್ಣ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ ಚಂದ್ರ ಕ್ಯಾರೆಟ್ ಇತ್ತಿನ ಲಾಯ್ಲ ವರುಣ್ ಕೇಶವ ಬಂಡಾರನ ಏರ್ಲಿನ ಗಿಡವೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಸೂರ್ಯ ಕ್ಯಾರೆಟ್ ಇತ್ತಿನ ಮಣಂತಾರ್ ಮಾಲಾಡಿ ಬಣ್ಣ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ ಏರ್ಲಿನ ಗಿಡವೇರು ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರು ಲಾಯ್ಲ ವರುಣ್ ಕೇಶವ ಭಂಡಾರನೆರ್ಲು ಚಂದ್ರ ಕರೆಕ್ಟ್ ಒಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಚೇತನೆರ್ಲು ಸೂರ್ಯ ಕರೆಕ್ಟ್ ನಾಯರ್ ಪಗರ್ಲೆ ಅಣ್ಣ ನಾವೆರ್ದ ಮಲ್ಲರ್ನೆಲ್ಲ ಫೈನಲ್ದ ಕರೆದೆಪ್ಪರ ಬರಡು ಉಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರಲ್ಲ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲ್ಲ ನಾ ಫೈನಲ್ದ ಕರೆದೆ ಬರೋಣ ನೀಲೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಲಾಯ್ಲಾ ವರುಣ್ ಕೇಶವ ಭಂಡಾರ ನೆರಳಗಿಡ ಬೇರೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರರು ಮಣಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ ನೆರಳಗಿಡ ಬೇರೆ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿದ ನೇತೃತ್ವಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಾಕಾರದ ಒಟ್ಟುಗು ಊರದ ಪರ ಊರದ ಕಂಬಲಾಭಿಮಾನಿಲನ್ನ ಸಾಕಾರದ ಒಟ್ಟುಗು ರಂಜನ್ಜಿ ಗೌಡನ ಸಾರಥ್ಯ ನಡುತ್ತೊಂದು ಪುನಃ 28ನೇ ವರ್ಷದ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೊಟ್ಟದ ಈ ಪುರ್ತುಡು ಕಂಬಳಕೊಟ್ಟದ ಮಹಾಪೋಷಕರು ಜನಪದ ಕಲಕ್ಕೆ ಮಹಾಪೋಷಕರಾದ ಪುನಃ ಪ್ರಭಾಕರ್ ಮಾಲಕೆರೆ ಮಹಾವೀರ ಟೆಕ್ಸ್ಟೈಲ್ ಆ್ಯಂಡ್ ಸೂಪರ್ ಮಾರ್ಕೆಟ್ ಉಜಿರೆ ಎರಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಈ ಪುರ್ತುಡು ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ ಕಂಬಳದ ಸಮಿತಿದ ಸಾರಥಿಯಾದ ಪುನಃ ಸನ್ಮಾನ್ಯ ರಂಜನ್ಜಿ ಗೌಡರು ಶಾಲ್ ಪಾಡದ ಸ್ಮರಣಿಕೆ ಕರೆದು ಕಂಬಳದ ಗೌರವ ಸೂಚಿಸಬಾರದು ವಿನಂತಿಸಬಂದಿಲ್ಲ ಬಲ್ಲುದ ಮಲ್ಲರ್ಲಿನ ಫೈನಲ್ ಕರೆದೆತ್ತೇರು ಸೂರ್ಯಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೆರಳಿಗೆ ಚಂದ್ರಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿಗೆ ಪದರಡೆ ಕಾಲು ಗಂಟೆಗೆ ಫೈನಲ್ ಇರಲು ಮಾತ್ರ ಇರಲಿಲ್ಲ ಕರೆಕ್ಟ್ ಜಪ್ಪರ್ತಾ ಇರೋದು ಬರೋಣ 12 ಗಂಟೆಲ 15 ನಿಮಿಷವು ನಾವರ್ದ ಮಲ್ಲರನ್ನ ಫೈನಲ್ ದಕ್ಕರ ಜಪ್ಪರ ಕಕ್ಕೆ ಬದವ ಪೆರಂಗಾಲ್ದಾಗೆಲ್ಲ ಮುಡಾರ್ಕೊಂಡು ಬೆಟ್ಟದಾಗಲ ಬರೋಡು ಬೊಕ್ಕೊಂಜಿ ಸಂಕಪ್ಪಣ್ಣಗೆ ರಡ್ಡು ಉಣಸ್ವಲ್ತು ಬರೋಂಡು ಈಗಲೊಂದು ರಪ್ಪ ಹೊತ್ತು ಕರೆದಿತ್ತು ಬಾರ್ಟ
ಆರೊಂಜಿ ಮುನಸು ಮಿನಿ ಮತ್ತು ಮಲ್ತು ಬರ್ಬೇರು. ಲಾಯ್ಲಾ ವರುಣ್ ಕೇಶವ್ ಭಂಡಾರಿಗೆ ಚಂದ್ರಕರೆ ಮೊಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟರ್ನರ್ಲಿಗೆ ಸೂರ್ಯಕರೆ ನಾಬಿರ್ದ ಇಲ್ಲಿರ್ಲಿನ ಸೆಮಿಫೈನಲ್ದ ರಡ್ಡು ಪಾರ್ದ ಎಲ್ಲೋ ಬಾರಿ ಕ್ರಮಟ್ಟು ಉಂಟು ಬಣ್ಣ ಬೊಕ್ಕ ದಾನ ಏರು ಕ್ರಮಟ್ಟು ಇದ್ದಂದ್ರೆ ಆಜ್ ಕೈದರ ಪ್ರಮಾಣ ದಾಲ ಬಿಡ್ತಿ ಎಲ್ಲ ಮುಂತಾದ ಗೊರ್ಲೆ ಅದೇ ಹಾಂ ದುಂಬುಪುರ 40 ವರ್ಷ ಮುಟ್ಟ ಆಯ್ಜಿಂದ ಬಂಡಲ ಆಪೇದಂಡು ಬುಡ್ಪೇರ ಇತ್ತೆ ಮುಪ್ಪ ಕರಿನಗನಿ ಆಯ್ಜಿ ಬಂಡ ಎದುರ್ದಾಗಲ ಆಯ್ಜಿನ ಪೇರು ಮುಪ್ಪ ದಾಂಟನಾಗ ನಮ್ಮಕ್ಕ ಆಯ್ಜವು ಓ ಏಪ ಅವು ಹಾಕಲು ಪಂಪನ ಮಾರ್ರೆ ಏರು ಕೆಬಿಕ ಹಾಕೊಂಡು ಪಣ್ಣಕ್ಕೆ ವಾ ಇತ್ತೆ ಲಾಸ್ಟ್ ನನಗೆ 5 ವರ್ಷದ ಸರಿ ಇತ್ತು ಓ నీకు దాయి పోయితే నువ్వు ఉంటాడే అడి ಅಣ್ಣ ನಾವಿರ್ದ ಮಲ್ಲರನ್ನು ಫೈನಲ್ ಕರೆದೆ ಪ್ರಬತ್ ಜರ ಕಕ್ಕೆಪದ ಪೆರಂಗಾಲದಾಗೆಲ್ಲ ಮುಡಾರ್ಕೊಂಡು ಬಿಟ್ಟು ಲಾಯ್ಲಾ ವರುಣ್ ಕೇಶವ್ ಭಂಡಾರಿಗೆ ಚಂದ್ರಕರೆ ಮೊಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟರ್ನರ್ಲಿಕ್ಕೆ ಸೂರ್ಯಕರೆ ನನ್ನ ಒಂತ ದುಂಪಾರ ನನ್ನ ಬಾರಿ ಇಡ್ಡೆ ಅದಾ ಹಾಂ ಓಕೆ ಇಡೇ ಮಟ್ಟಲ್ಲಿ ಬರಲಿತ್ತ ನಾನು ಬರೋಲ್ಲ ಬಕ್ಕ ಅವು ಕಡ್ತ ಬಕ್ಕ ಸೀದಾ ಬರೋಲ್ಲ ಮಂಡೆ ಹಚ್ಚಿ ಅದಾ ಹಾಂ ಆಯ್ತು ಪನ್ನ ಅನಿಸಿ ಪತ್ತನ ಓಪನ್ ಅನಿಸಿ ಯಾವ ಮುಲ್ಲ ಅಂತಾರೆ ಇಡಗಿಂತಾರೆ ಯಾವಣ್ಣ ಪಿರ ಬುಡ್ಚಿ ಯಾವು
ಲಾಯ್ಲ ವರುಣ್ ಕೇಶವ್ ಭಂಡಾರ ನಿರ್ಲಿ ಚಂದ್ರಕರೆ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟಿ ನಿರ್ಲಿ ಸೂರ್ಯಕರೆ ಸೂರ್ಯಕರುತ್ತ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟಿ ನಿರ್ಲು 12-14-12-80 ಭಾಗವಹಿಸಿದ 34 ಜೊತೆ ನಾವೆರ್ದ ಎಲ್ಲಿರ್ಲೇಡಿ ನನಂಜಿ ಸೆಮಿಫೈನಲ್ ಡೇ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವನ್ ದಿನೇಶ್ ಶೆಟ್ಟರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ತೇರೆ ಫೈನಲ್ ಪ್ರವೇಶ ಮಲ್ದಿನ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟರ್ನೆರ್ಲೆ ಗಿಡ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ನಾವೆರ್ದ ಎಲ್ಲಿರಿನ ಫೈನಲ್ದ ಕರೆದೆಪ್ಪರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ರಲ್ಲ ಬರ್ಪಾರಾ ಅಣ್ಣ ನಾವೆರ್ದ ಮಲ್ಲರನ್ನ ಫೈನಲ್ದ ಕರೆದೆಪ್ಪರ ಬತ್ತಿದ್ದಾರೆ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಾಗ್ಲು ಬ್ಯಾಂಡ್ದಾಗ್ಲುಲ್ಲರೇ ಜೊತೆ ಇರಲಿನ ಕಂಬಲಗೆಲ್ಲ ಫೈನಲ್ದ ಹಂತದ ಸ್ಪರ್ಧೆಗೆ ಬೋಡನಾಗ 25 ಗಂಟೆ ಸಮಯ ತಾಗಲು 125 ಜೊತೆ ನಾವೆರ್ದ ಎಲ್ಲಿ ಇರಲು ಒಟ್ಟು 230 ಜೊತೆ ಇರಲಿ ಇತ್ತಂಡಲ್ಲ 35 ಗಂಟೆ ಕಂಬಳ ಮುಗಿಯೋಣ ಸ್ವಲ್ಪ ತಡ 2 ತಡ ಎಂಚ ತಡ ಮಾತ ಪ್ರಶ್ನೆ ಮಾತ್ರ ಕೆನ್ನಾಗಲಿ ಅಂಡ ನಿಕ್ ದಾದಾಂಡಲ ವ್ಯವಸ್ಥೆ ಆಯ್ಜಿಡ ಆರೋಗ್ಯದ ದೃಷ್ಟಿಡ್ಲ ಹಾಳೆ ಅಂಚನಿ ಪ್ರೇಕ್ಷಕ ವರ್ಗಗಳೇ ಜಿಗುಪ್ಸೆ ಬರ್ಪಡು ಕೂಡೆ ಬೌದ್ಧನಾಗಲಿ ಇನ್ನು ಏರ್ಲ ಇನ್ನು ಕಂಬಳ ತೂವರ ಉತ್ತನಾಗಲಿಜ್ಜಿ ಇನ್ನು ಈ ಫೈನಲ್ದ ಸ್ಪರ್ಧೆಗೆ ಬತ್ತನಾಗಲಿಲ್ಲೇರು 85 ವರ್ಷದ ವಯೋವೃದ್ಧರಿಗೆಲ್ಲ ಈ ಕಂಬಳ ತುಂಡ ತಿಕ್ಕುನಂಚಿನ ಖುಷಿ ಮಲ್ಲ ಅಂದೇನೋ ನಗಲು ನಮ್ಮ ತುಳುನಾಡ್ದಾಗಲಿ ಒಂದು 14 ವರ್ಷ ಪ್ರಾಯದ ಬೊಕ್ಕ ಒಂದು 25 ವರ್ಷದ ಬೊಕ್ಕ ಉರಿಯೇ ಕುಲ್ಲದು ಯೋಚನೆ ಮಲ್ತನ ನಾನು 25 ವರ್ಷ ಇಂಚ ಪೋಂಡು ಆ ಬೇಜಾರ್ದ ದಿನಕ್ಲೇನು ಮಾತು ಏನೊಂದು ಕುಲ್ವೇರಿಗೆ ಒಂದು 2 ಜನ ಒಟ್ಟು ಕುಲ್ಲದು ಪಾತಿ ರೇಟ ನಮ್ಮ 30 ವರ್ಷದ ಇಂಚ ಮಾತ ಇತ್ತಂದು ಪೊನ್ನದ ಬಗ್ಗೆ ಚಿಂತನೆ ಮಲ್ಪೇರಿಗೆ ಅವೇನು 4 ಜನ 5 ಜನ ಒಟ್ಟುಗಾನಾಗ ಒಟ್ಟು ಕುಲ್ಲದು ಪಾತಿ ರೇಟ ಬಾಲ್ಯದ ದಿನಕ್ಲೇನ ನೆನಪು ಮಲ್ಪೇರಿಗೆ ಒಂದು ನಮನಿದ ಆ ಖುಷಿ ಆನ ಮನಸ್ಸಿಗೆ ತಿಕ್ಕೊಂಡು ಬಹುಶಃ ನಮಗೆ ಖುಷಿಯನ್ನಾಗ ಏತು ಉಲ್ಲಾಸೋಡಿ ಇಪ್ಪುವನ ಬೇಜಾರನಾಗ ಆತೇ ಕುಗ್ಗುದು ಬೋಪ ದೇಹ ನಮನನಿ ಮೋನೆ ನಮನನಿ ಮನಸ್ಸು ಮಾತ್ರ ನಮನ ಐನು ಚಿಂತನೆ ಮಲ್ಪುಂಡು ಖುಷಿ ಟಿಪ್ಪನಾಗ ಏತು ಹರ್ಷೋಡಿಪ್ಪುವನ ಬೇಜಾರಡಿಪ್ಪನಾಗ ಆತೇ ಕುಗ್ಗುದು ಬೋಪ ಇನ್ನಿತ್ತ ಬೇಜಾರದ ದಿನ ಏನಂದು ಎಲ್ಲದ ಖುಷಿತ ನಿರೀಕ್ಷೆ ನಮ್ಮ ಇಪ್ಪುವ ಎಲ್ಲದ ಬಗ್ಗೆ ಕನಸಿನ ಕಟ್ಟೊಂದು ಇಪ್ಪುವ ಪ್ರಪಂಚದ ದುಡ್ಡು ಇಜ್ಜಂದನೆ ಖಂಡಿತ ಬಡವೆ ಅತ್ತೆ ಕನಸು ಇಜ್ಜಂದನೆ ಮಾತ್ರ ಬಡವೆ ಒಂಜತ್ತನ ಒಂಜಿ ದಿನ ನಮ್ಮ ಸಾಧನೆ ಮಲ್ಪುವ ಒಂಜತ್ತನ ಒಂಜಿ ದಿನ ನಮಕಲ್ಲ ಒಂಜಿ ಏಳಿಗೆ ಉಂಡು ನನ್ನ ಕನಸನ್ನು ಕಟ್ಟೊಂದು ಬದುಕುನ ಜನಕಲ್ಲ ನಮ್ಮಾಗಲೇ ಆ ಕನಸಲ್ಲ ನಮ್ಮ ನಾವಡು ನಾವೆರ್ದ ಮಲ್ಲರನ್ನ ಫೈನಲ್ದ ಕರೆದೆತ್ತೇನೆ ಸೂರ್ಯಕರೆ ಮುಡಾರ್ಕೊಂಡಿಬೆಟ್ಟು ಶರಣ್ ಪೂಜಾರಿಗೆ ಚಂದ್ರಕರೆ ಕಕ್ಕೆಬದ ಬೆರಿಂಗಾಲ್ ಬಾಬು ತನೆಪ್ಪಗೌಡ್ರಿಗೆ ಕೊಂಡಿಬೆಟ್ಟುಗೆ ಸೂರತ್ತ ಮುಡಾರ್ಕೊಂಡಿಬೆಟ್ಟುಗೆ ಸೂರ್ಯಕರೆ ಕಕ್ಕೆಬದ ಪೆರಿಂಗಾಲ್ಗೆ ಚಂದ್ರಕರೆ ಪದಿನಾರು ಗಂಟೆల 15 ನಿಮಿಷಕ್ಕೂ ಮಂಜೊಟ್ಟಿಗೆ ಬರೋಡಿ ಆ ಪುರ್ತುಗು ಫೈನಲ್ ದೆಲ್ಲು ಕರೆಕ್ ಜಪ್ಪುನ ತೀರ್ಮಾನ ಆತನ ನಾವೆರ್ದ ಎಲ್ಲಿರನ ಫೈನಲ್ದ ಕರೆದೆತ್ತೇರೆ ಸೂರ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲಿಗೆ ಚಂದ್ರಕರೆ ಮುಡಂತಾರೆ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ನೆರ್ಲಿಗೆ 11 ಗಂಟೆల
47 ನಿಮಿಷ ಅಂಡೆ 16 ಗಂಟೆల 15 ನಿಮಿಷವು ಒಂದು ಎಡ್ಡೆ ಮುಹೂರ್ತಗೂ ನಮ್ಮ ಫೈನಲ್ ದೇರ್ಲು ಕರಿಕ್ ಜಪ್ಪರ ಬರ್ಪಂದಿಗೆ ಪಂತರ ಪುರ್ತು ಸರಿಯಾದ ಬರಡು ಇಲ್ಲೇ ಜೂಕುಲ್ಲೈನಿ ಕಂಬಳ ಬತ್ತ ತೂಪೇರು 10 ವರ್ಷದ ಬಾಲಡಕೆಯಿಂದ ಇಡೀ ಪ್ರಪಂಚನೇ ಆಗಲಿಗಾರನ ಅಪ್ಪಗೆ ಗೊತ್ತಿತ್ತು ನಾತ ಈ ಪ್ರಪಂಚದ ಬೇತಿ ಎರೆಗಳ ಗೊತ್ತಿಪ್ಪುಜಿ ನಮ್ಮನ ಅಪ್ಪ ಇಂಚಿನ ಪನ್ಪೇರ ಅವನಂಕ್ ಸರ್ವಸ್ವ ಆರ್ನ ತೆರೀಂದಿನ ಇಂಚಿನ ಮಾತ ವಿಚಾರ ಉಂಡವು ಎಂಕ್ ಪನ್ಪೇರಾರು ಅಂಚದು ನಮ್ಮನ ಅಪ್ಪಗೆ ಮಾತ ಭಾರಿ ವಿಚಾರಗಳು ಗೊತ್ತುಂಡು ಹೊನ್ನಂಚಿನ ದಿನಕುಲ್ಲ ಅವೇ 20 ವರ್ಷಕ್ಕೆ ಬರ್ನಾಗ ಅಪ್ಪಗೆ ಗೊತ್ತಿತ್ತು ನಡೆದು ಹೆಚ್ಚು ಎಂಕ್ ಗೊತ್ತುಂಡು ಯಾನು ಡಿಗ್ರಿ ಕಲ್ತದೆ ಅಂಚಾದ ಅಪ್ಪಗೆ ದಾಲಾತ್ ಗೊತ್ತಿಜಿ ಎಂಕೆ ಗೊತ್ತಿಪ್ಪುನು ಒಂದು 22 ವರ್ಷ ಬರ್ನಾಗ ನಮಕ್ಕೆ ಗೊತ್ತಿತ್ತು ಪ್ರಪಂಚಡು ಎರೆಗಳ ಗೊತ್ತಿಜಿ ಎಂಕೊರಿಯಗೆ ಪೂರ ವಿಚಾರಲ ತೆರೆದಿಪ್ಪುನೊಂದು ಬನ್ನಂಚಿನ ಮನಸ್ಸು ಬರ್ಕೊಂಡು ಅವೇ 45 ಕರೆದ 5 ವರ್ಷ ಆನಾಗ ಪೀರ ಪೂರ ನೆನಪಾಪುಂಡು ಅಪ್ಪ ಬಂತನಂಚಿನ ದಿನಕಲ್ ಇನಿ ಎಂಕೊಂಜಿ ಅಪ್ಪ ಇಪ್ಪುಂದಂಡ ಆ ಪೊರ್ಲುದ ಎಂಕೊಂಜಿ ಮಾಹಿತಿ ಕೊರು ನಿಂತಿರು ಆ ಎಲ್ಲಿಪ್ಪನ ಅಂಚಿನ ಪಾತ್ರೆ ಪೂರ ಸತ್ಯ ಅಂತ ನಾವು ತೆರಿ ನಾವು ಆಯ ಅಪ್ಪ ಅನ್ನಾಗ ಗೊತ್ತಾಪುಂಡು ಒಂದು ಪ್ರಕೃತಿ ನಿಯಮ ಎಲ್ಲಿಪ್ಪನಗದ ಎಲ್ಲಿ ಜೋಕುಲೆಲ್ಲ 90 ಕಂಬಳ ತೂಪನಗಲೇರು ತನ್ನ ಪ್ರಾಯದಾಗೆಲ್ಲ ಕಂಬಳನ ತೂದು ಬರ್ಪಿ ವರ್ಷ ಈ ಕಂಬಳದ ಸುದ್ದಿ ಪಾತಿರ್ನಗಲೇರು ನಮ್ಮ ಬಂಗಾಳದ ಕಂಬಳಗೆ ಬರ್ನಂಚಿನ ಸೀಮಿತ ವರ್ಗದ ಪ್ರೇಕ್ಷಕರನ್ನೆಲ್ಲ ಮಡಪೊಲ್ಲೇರು ನೇರ ಪ್ರಸಾರ ದೇಶ ವಿದೇಶದ ಕುಲ್ಲುದು ಕಂಬಳನ ತೂಪನಗಲೇರು ಈ ಪ್ರಕೃತಿ ದತ್ತವಾಯಿ ನಂಚಿನ ಈ ಪಶ್ಚಿಮ ಘಟ್ಟದ ನೇತ್ರಾವತಿ ನದಿ ಪುಟ್ಟುನಂಚಿನ ಈ ಊರುಡು ಒಂಜಿ ಕಂಬಳ ಆಯೋಜನೆ ಅವನು ಅಂಡ ನಮ್ಮ ಊರದ ಜನಗಳಿಗೆ ಒಂಜಿ ಖುಷಿ ಕೊರ್ನಂಚಿನ ಕಂಬಳ ನಮ್ಮ ಮಲ್ಪೋಡು ನನ್ನ ಉಮೇದಡು ರಂಜನ್ ಗೌಡರನ್ನ ಮುತಾಲಿಕೆಡು ಊರದ ಮಾತ ಜವಣರ್ನ ಒಟ್ಟುಪಾಡಿಗೆಡು ಈ ಒಂಜಿ ಕಂಬಳ ಆಯೋಜನೆ ಅವನುಂಡು ಸಂತೋಷನ ಮಾಂತರಿಗೆ ಪಟ್ಟೊಂಡೈಟ್ ತಿಕ್ಕುನಂಚಿನ ಖುಷಿ ಮಲ್ಲ ಮಾಂತರಿಗೆ ಸಂತೋಷ ತಿಕ್ಕೊಂಡೈಟ್ ಯಾಲ್ನ ಊರಿ ಉಲ್ಲೆ ಅಂತ ಬರ್ನ ತಿರಿಯೊನ್ನಂಚಿನ ಮಲ್ಲ ಗುಣತ ನಾಯಕತ್ವದ ಗುಣತಗಲ್ನ ಮಡಪೊಲ್ಲೇರೆ ಕಂಬಳನ ಸಂಘಟನೆ ಮಲ್ಪರ ಇತೇ ಖರ್ಚು ವೆಚ್ಚ ಬತ್ತಂಡಲ್ಲ ಆ ಕುಸಿತ ಎದುರು ಆ ವೆಚ್ಚವನ್ನು ಲೆಕ್ಕಿಸ ಒಂದೇ ಈ ಕಂಬಳನ ಆಯೋಜನೆ ಮಲ್ಪನಂಚಿನ ಉದಾರ ಕೊಡುಗೆ ಕೊರ್ನಂಚಿನ ದಾನಿಲ್ ನಗಲ್ನ ಮಡಪಲ್ಲೇರೆ ಈ ಕಂಬಳ ಸಮಿತಿಡು ರಂಜನ್ ಜಿ ಗೌಡ ಅಧ್ಯಕ್ಷತೆಡು ಸೀತಾರಾಮ ಹಾರ್ತಾಜೆ ಉಪಾಧ್ಯಕ್ಷರಾದ ತುಂಗಪ್ಪ ಪೂಜಾರ್ ಕಾಜೂರು ವಿನಯ್ ಚಂದ್ರ ಪಡಂಕಲ್ಲು ಶ್ರೀ ಅಸೈನಾರ್ ಬಾವಲಿಬನ ಶ್ರೀ ಕಿಶೋರ್ ಊರ್ಜೆ ಮಾತ ಉಪಾಧ್ಯಕ್ಷರಾದ ಶ್ರೀ ಕಿಶೋರ್ ಒಳಂಬ್ರ ಪ್ರಧಾನ ಕಾರ್ಯದರ್ಶಿಯಾದ ಜೊತೆ ಕಾರ್ಯದರ್ಶಿಯಾದ ಭರತ್ ಕುಮಾರ್ ಬಂಗಾಡಿ ಆನಂದ್ ಗೌಡ ಮೈರ್ನೋಡಿ ಶ್ರೀ ಮಧುಕರ ಸುವರ್ಣ ಅಂಜನಿ ಕೋಶಾಧಿಕಾರಿಯಾದ ಕಾಸಿಂ ಮಲ್ಲಿಗೆ ಮನೆ ಯಶೋಧರ ಬೆಳ್ತಂಗಡಿ ತಾಲೂಕು ಯೋಜನಾಧಿಕಾರಿ SKDRDP ಅಂಚನೆ ಈ ವರ್ಷ ವಿಶೇಷವಾದ ಸ್ವಾಗತ ಸಮಿತಿನ ಮಂತೊಂದು ಶ್ರೀ ಪುಷ್ಪರಾಜ್ ಶೆಟ್ಟಿ ಬೆಳ್ತಂಗಡಿ ಉದ್ಯಮಿಗಳು ಉಪಾಧ್ಯಕ್ಷರು ಸೂರಜ್ ಒಳಂಬರ ಉಪಾಧ್ಯಕ್ಷರು ವಿನಯ್ ಕುಮಾರ್ ಸೇನರೆಬೆಟ್ಟು ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಪ್ರಶಾಂತ್ KS ಬುಕ ದಿನೇಶ್ ಗೌಡ ಮುಗಲ ಮಾತ ನೇತೃತ್ವಡು ಈ ಕಂಬಳ ಊರದ 10 ಜವಣರಿನ ಸೇರಿಸ ಒಂದು ನಮ್ಮ ಈ ಕಂಬಳನ ಆಯೋಜನೆ ಮಂತೊಂದಿಲ್ಲ ಭಾಗವಹಿಸಿನಗಳ ಎರಲಿನ ಸಂಖ್ಯೆ 89 ಅಂಡಲ್ಲ ಜಿಲ್ಲೆದ ಪ್ರಸಿದ್ಧ ಕಂಬಳದ ಬಹುಮಾನ ಪಡೆಬಿನ ಎರಲಿನಗಳು ಮಾತ ಪಾಲ್ಪಡೆಯೊಂದುಲ್ಲೇರು ನಮ್ಮ ಕಂಬಳ ಪುರ್ಲಾವುಡುವಂಚಿನ ಚಿಂತನೆದ ಮಿತ್ತಿ ಈ ಕರೆಯನ್ನು ಬಾರಿ ಪುರ್ಲುಡು ನಿರ್ಮಾಣ ಮಲ್ತನಾಗಲೆ ದುಂಬುದ ದಿನ ಬಂಗಾಡಿದ ಕಂಬಳ ಅಂದ್ಪಂಡ ಒಂಚೂರು ಕರೆತ್ತ ಬಗ್ಗೆ ಅಪವಾದಲಿತ್ತಂದು ಈ ವರ್ಷ ಆ ಬಾರಿ ಪುರ್ಲುದ ಒಂಜಿ ಕರೆತ್ತ ವ್ಯವಸ್ಥೆನ ಮಂತದಿ ಕಂಬಳನೆ ಆಯೋಜನೆ ಮಂತೊಂದುಲ್ಲೇರು ನಮ್ಮ ತುಳುನಾಡು ಇಂಚ ಅಂದ್ಪಂಡ ಪ್ರತಿ ತಿಂಗಳಿಗ್ಲ ಒಂಜಿ ಪರ್ಬುನ ಆಚರಣೆ ಮಲ್ವಾ ಆಟಿದ ಅಮಾವಾಸ್ಯದ ಬಿರಿಕು ಬರುನಂಚಿನ ನಾಗರ ಪಂಚಮಿ ಹಿಡಿದು ಪ್ರಾರಂಭ ಆಯ್ನೆ ಆ ಪರ್ಬದ ದಿನಕ್ಕಲ್ಲಿ ಆನಂತರ ಚೌತಿ ಬರ್ಬುಂಡು ಸೋಣದ ಸಂಕ್ರಮಣ ಬರ್ಬುಂಡು ಹಿಡಿದಕ್ಕೆ ಕಾವೇರಿ ಸಂಕ್ರಮಣ ಬರ್ಬುಂಡು ದೀಪಾವಳಿ ಪರ್ಬ ಬರ್ಬುಂಡು ಆನಂತರ ನಮ್ಮ ಕನ್ಯಾ ತಿಂಗಳದ ಪುರ್ತುಡು
ಕೈ ಕೊಯ್ಬನಂಚಿನ ಆ ಸುಗ್ಗಿದ ಬುಳಿತ ಏನೇ ಇಲ್ಲದ ಪೊಸಾರಿ ಉನ್ನಂಚಿನ ಸಂಪ್ರದಾಯ ಮಲ್ತನ್ವ ನವರಾತ್ರಿಲು ಬರ್ಪ ಅನಂತರ ಬರ್ನೇ ನಮ್ಮನ ಕಂಬಳ ತುಳುನಾಡದ ಸುಗ್ಗಿದ ಬೆನ್ನಿ ಬೆಂದು ನಿತ್ತನಂಚಿನ ದಿನಕಲೆಡೆ ಊರ್ದ ಮಲ್ಲ ಕಂಡೊಡಿ ಇರ್ಲಿನ ಗಿಡ ಹೊಂದಿತ್ತ ಇನ್ನೇ ಜೋಡುಕರೆ ಕಂಬಳ ಅದು ಜಿಲ್ಲೆದ 24 ಕಡೆ ಒಂಜಿ ಬಾರಿ ಪುರ್ಲುದ ಕಂಬಳ ಆಯುಷ್ಯನಿಲ್ಲ ಒಂದುಲ್ಲ ಬಂಗಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟಗೆ ನಮ್ಮ ಬೆಳ್ತಂಗಡಿದ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿ ಆಯ್ನ ಶ್ರೀಯುತ ಪ್ರಭಾಕರ್ ಸೋನಾಲ್ ನಮ್ಮೊಟ್ಟು ಗುಲ್ಲೆರು ಅರಣ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ ಅರೆಗೆ ಪ್ರದೀಪ್ ನಾವರ ಸಾಲು ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಂತಂದುಲ್ಲ ಊರ್ದ ಪರ ಊರ್ದ ಬಿನ್ನೆರೆನ್ಲೆತ್ತದು ಅತಿಥಿ ಸತ್ಕಾರ ಮಲ್ಪನ ಜೊತೆ ಆ ಅತಿಥಿಲೇನು ಗೌರವಿಸಂಡಲ್ಲ ನಮ್ಮ ಸಂತೋಷ ಪಡೆಪ್ಪ ಅಗಲ ಎಡ್ಡ ವಿಚಾರ ಇತ್ತು ನೀನು ತೆರೆಯೋನ್ವಾ ನಮ್ಮಡ ಎಂಚಿನ ಮಾತ ವಿಚಾರನುಂಡ ಇನ್ನು ಪಟ್ಟುಂಡ ನನಾತ್ ಜನಕ್ಕೂ ಪ್ರಯೋಜನ ಆಪುಂಡು ಅಂಚಿನ ಎಡ್ಡ ಅತಿಥಿಲ್ನಾಗಲಿ ಮುಖ್ಯ ಅತಿಥಿಲ್ನಾಗಲಿ ಅದು ಬರ್ಯಾತಿ ಜನ ನಮ್ಮನ ಕಂಬಳ ಕೂಟೋಡು ಭಾಗವಹಿಸದಿರಿ ಉದಾರ ಕೊಡುಗೆ ಕುರ್ತನಂಚಿನ ದಾನಿಲ್ನಾಗೆಲ್ಲ ಮಾಡೋಟ್ ಪರ್ಲೇರು ಕಂಬಳ ಒಂಜಿ ಆಯೋಜನೆ ಮನ್ಪೋಡಂಡ 10 ಬಿರಿಲ್ಲು ಒಟ್ಟುಗಾದ ಸೇರಿನ ಮಾತ್ರ ಸಾಧ್ಯ ಒಂಜಿ ಚಪ್ಪಾಳೆ ತಟ್ಟೋಡಂಡಲ್ಲ ರಡ್ಡು ಕೈತ 10 ಬಿರಿಲು ಜೊತೆ ಆಯ್ಲೆಕ್ಕನಿ 10 ಜನ ಸೇರಿದ ಒಂಜಾದ ಮಲ್ಪನಂಚಿನ ಕೂಟನಿ ಅವು ಕಂಬಳ ಕೂಟ 22 ವರ್ಷ ಪೋಯಿನೇನಿ ಗೊತ್ತಿದ್ದಂದ 22 ವರ್ಷಲ ಈ ಕಂಬಳನ ತೂತನಗಲು ಈ ಕಂಬಳದ ಪಾಲ್ಪಡೆತನಗಲೇರು ಫೈನಲ್ ಪ್ರವೇಶ ಮಲ್ದನಗಲು ಇರುವ ನಿಮಿಷದಲ್ಲಿ ನಾನು ಬರೋಣ ತುಳುನಾಡು ಕಂಬಳ ಆಯುಷ್ಯನ ಅವರ 8 ವರ್ಷ ಪ್ರಾರಂಭ ಅಂದ್ಕೊಂಡೆ ಇರಗಿಲ್ಲ ಗೊತ್ತಿಪ್ಪ ಅಂದೆ ತುಳುನಾಡದ ಬಂದಲ್ನ ವಿಶೇಷತೆ ಆದ ಬಡ್ಡ ಬಾಕಿ ಮಾತ ಪ್ರದೇಶದ ಬುಲಂತೇರಿನ ಉಣಸ್ಮಾಲ್ ಬೇಟ ನಮ್ಮ ತುಳುನಾಡು ಉರ್ಪೆಲರಿತ ಗಂಜಿ ಉಣಸ್ಮಾಲ್ಪನಾಗಲು ಬೇತ ಮಾತ ಕಡಿಟ್ಟು ಅಪ್ಪ ಅಂದ ಲೆಪ್ಪುಣಂದ ನಮ್ಮ ತುಳುನಾಡು ಅಮ್ಮನ ಅಪ್ಪ ಅಂದ ಲೆಪ್ಪುವ ಅಪ್ಪ ಅಂದಾಗಲಿ ಲೆಪ್ಪುನಾಗಲಿ ನಮ್ಮ ಅಮ್ಮೇರಿಂದ ಲೆಪ್ಪುವ ಈ ವ್ಯತ್ಯಾಸ ಇತ್ತಂದಲ್ಲ ಪ್ರೀತಿ ಆ ಬಾಂಧವ್ಯ ನಮ್ಮ ತುಳುನಾಗಲದಾಗಲೇ ಕಲ್ಪಡು ಕಂಬಳದ ಇರುತ್ತೆ ಯಜಮಾನರಾಗಲಿ ತಮ್ಮ ಇಲ್ಲದ ಅಪ್ಪ ಅಮ್ಮನ ಪುದರಡು ಎರುಗಿಡಪ್ಪನಾಗಲೇರು ಓಲೆ ಇತ್ತಂಡಲ್ಲ ಪಿರ ಊರುಗು ಬತ್ತಂಡ ಎನ್ನು ಎಂಚಿದ ಅಂದ್ಪಂಡ ಒಂಜತ್ತಂಡ ಒಂಜಿ ದಿನ ನಮ್ಮ ಕಂಬಳದ ಎರು ಕಟ್ಟೋಡು ಕಂಬಳದ ನಮ್ಮ ಪಾಲ್ಪಡೆಯೋಡು ಆ ಕಂಬಳದ ಖುಷಿನ ಅನುಭವಿಸೋಡು ಬನ್ನಂಚಿನ ಹಲವಾರು ಉದ್ದಿಮೆದಾರನಾಗಲಿ ಮುಂಬೈ ಇಪ್ಪು ದುಬೈ ಇಪ್ಪು ಒಲೆ ಉದ್ದಿಮೆ ಇತ್ತಂಡಲ್ಲ ಊರದ ಕಂಬಳದ ಪಾಲ್ಪಡೆವನಾಗಲೇರು ಪ್ರತಿ ವಾರಲ ಬತ್ತದ ಕಂಬಳದ ಪಾಲ್ಪಡೆವನಾಗಲೇರು ಬಹುಶಃ ಒಂಜಿ ಪಕ್ಕಿ ಎತ್ತೇ ಎತ್ತರಡು ಪಾರ್ಂಡಲ್ಲ ಆ ಪಿರ ಎನ್ನು ನಮ್ಮ ಕಟ್ಟದನ ಗೂಡು ಆ ಮರತ್ತ ಗೂಡು ಉಂಡ ಪಿರ ಆ ಮರಕ್ಕೆ ಬರ್ಲೆಕ್ಕನೆ ಅವೇ ಊರಿಗೂ ಪೂಂಡಲ್ಲ ತುಳುನಾಡದ ಬಂದಲೆಗೆ ನಮ್ಮ ಊರದ ಕಂಬಳ ಎನ್ನುಂಡು ನಮ್ಮ ಊರದ ಈ ಮಣ್ಣದ ಕೆಸರದ ಕಮ್ಮೆನ ಎನ್ನುಂಡು ಈ ಕೆಸರದ ಕಮ್ಮನದ ಆ ಕಂಬಳದ ನಮ್ಮ ಇಪ್ಪುಡು ನನ್ನ ಭಾವನೆ ಬರ್ಪನಂಚಿನ ಹಲವಾರು ಜನ ಉದ್ದಿಮೆದಾರನಾಗಲೇರೆ ಒಂದು ವೇಳೆ ಏರು ಕಟ್ರ ಐಜಿಡಲ್ಲ ಒಂದು ಎಡ್ಡೆ ಕಂಬಳನೂರಿ ಸಂಘಟನೆ ಮಲ್ಪಂದಿತ್ತಂಡ ಆ ಸಂಘಟನೆಗೆ ಸ್ಫೂರ್ತಿಯಾದ ಉದಾರ ಬಹುಮಾನದ ಕೊಡುಗೆಯನ್ನು ಕೊರ್ಪನಗಲಿ ನಮ್ಮಡಪಲ್ಲೇರೆ ಒಂದು ಮಾತ ಈ ತುಳುನಾಡದ ಈ ಮಣ್ಣದ ಗುಣ ತುಳುನಾಡದ ದೈವ ದೇವರನ್ನ ಆರಾಧನೆದ ಗುಣ ನಮ್ಮ ನಂಬುದನ್ನ ದೈವ ದೇವರ ನಮ್ಮನ್ನು ರಕ್ಷಣೆ ಮಲ್ವೇರ ನನ್ನ ನಂಬಿಕೆದ ಗುಣ
ಯುಗಾದಿ ಪಾಡ್ಯದಾನಿ ಪ್ರಾರಂಭ ಆದ 25ನೇ ತಾರೀಕು ಮುಟ ಎಡಮ ದಿನದ ಜಾತ್ರಾ ಮಹೋತ್ಸವ ಕೊಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದುರ್ಗಾದೇವಿ ದೇವಸ್ಥಾನ ನಮ್ಮ ಕೈತಲದ 100 ಮೀಟರ್ ವ್ಯಾಪ್ತಿಗೆ ಬಂದ ದೇವಸ್ಥಾನ ನಂಗೆ ದೇವಸ್ಥಾನ ತಿಕ್ಕೊಂಡು ಈ ಜಾತ್ರಾ ಮಹೋತ್ಸವ ಎಡಮ ದಿನದ ಗುರುವಾರದ ಪ್ರಾರಂಭ ಆಯ್ತು ಬೊಕ್ಕೊಂಜಿ ಗುರುವಾರ ಮುಟ್ಟದ ಜಾತ್ರಾ ಮಹೋತ್ಸವ ನಡಪುಂಡು ಬತ್ತು ನಂಚಿನ ಮಾತ್ರ ಭಕ್ತರಿಗೆ ಮಧ್ಯಾಹ್ನದ ಉಚಿತವಾಯಿನ ಭೋಜನದ ವ್ಯವಸ್ಥೆ ಉಂಡು ರಾತ್ರಿ ಎಲ್ಲ ಉಣಸ್ತ ವ್ಯವಸ್ಥೆ ಉಂಡ ರಾತ್ರಿ ಎಲ್ಲ ಭೋಜನ ವ್ಯವಸ್ಥೆ ಉಂಡು ಅನ್ನದಾನಕ್ಕಿಂತ ಮಿಗಿಲಾದ ಬೇರೆ ದಾನ ಉಂಟೆ ಕೇಂದ್ರಿಗೆ ಅಂಚ ಮಸ್ತ್ ಜನ ಶ್ರೀಮಂತಿಗೆ ಇತ್ತಂಡಲ್ಲ ಆ ಶ್ರೀಮಂತಿಗೆ ಅದೇ ಶ್ರೀಮಂತಿಗೆ ತಗಲಿ ಉದಾರ ಹುಡುಗಿಯವ್ರನ್ನ ಆ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೈ ಜೋಡಿಸೋನ ಜೊತೆ ಈ ಜಾತ್ರಾ ಮಹೋತ್ಸವಡ್ಲ ಕೈ ಜೋಡಿಸಬನಗಲು ಅತ್ಯಂತ ಉದ್ಯಮಿಲು ಅತ್ಯಂತ ದೈವಭಕ್ತರಾಯಿನಗಲು ಉಳ್ಳೇರು ಅಗಲ ಮಾತಿರ್ನ ಅಪೇಕ್ಷೆ ಏನಂದ ಬತ್ತನಗಲು ಸಂತೃಪ್ತಿಡು ದೇವರನ್ನ ದರ್ಶನ ಮಲ್ಪೋಡು ಅಂಚನೆ ಸಂತೃಪ್ತ ಬಾವುಡು ಮಧ್ಯಾಹ್ನದ ಆ ಭೋಜನದ ವ್ಯವಸ್ಥೆಯನ್ನು ಸ್ವೀಕಾರ ಮಲ್ಪೋಡು ಅನ್ನೋ ನಿಗಲಿಡ ವಿನಂತಿ ಮಲ್ತೊಂದುಳ್ಳೇರು ನಮ್ಮ ದೇವರಿನ ರಥೋತ್ಸವ ಕುಲ್ಲಬ ದೇವರಿಗೆ ಬುಳ್ಳಿದ ಪಲ್ಲಕ್ಕಿ ಅರ್ಪಣೆ ಮಲ್ಪುವ ದೇವರಿಗೆ ಬಂಗಾರದ ಅರ್ಪಣೆ ಮಲ್ಪುವ ಇನ್ನು ಮಾತದಾಯ ಅರ್ಪಣೆ ಮಲ್ಪುವ ಅನ್ಪಂಡ ದೇವರ ನಂಗೆ ಬೋಡಿತನಾಥ ಕೊಡ್ತೀರಿ ಆ ದೇವರನ್ನ ಅಲಂಕಾರ ಮಲ್ತಂದ ಆ ತೂದು ಸಂತೋಷ ಪಡಬನ ಸಾವಿರಾರು ಮಂದಿ ಭಕ್ತರಿಗೆ ನನಾತಿ ಇಂಬ್ಯಾಗ ಸಂಪತ್ತು ಬರಡು ನನ್ನ ಪ್ರಾರ್ಥನೆ ಮಲ್ಪುವೇರು ಇದು ಮಾತ ಪುರ್ಲದ ವ್ಯವಸ್ಥೆ ಮಲ್ದನ ದೇವಸ್ಥಾನ ಕಟ್ಟದನ ಆ ದೇವರಿಗೆ ಅರ್ಪಣೆ ಮಲ್ಪುನಂಚಿನ ಉದಾರ ದಾನಿಲ್ ನಗಲಿಗೆ ನನಾತ ಶಕ್ತಿ ಕೊರಡು ಪಂಡದು ಆ ಪ್ರಾರ್ಥನೆ ಮಲ್ಪುನಂಚಿನ ಭಕ್ತಿರ್ ನಗಲಿ ನಮ್ಮಡ ಪೊಳ್ಳೇರು ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಾಗ್ಲಿ ಅಣ್ಣ ಬ್ಯಾನ್ದಾಗ್ಲಿ ಅಲ್ಪಲ್ಲರಿಗೆ ಬ್ಯಾಂಡ್ ಒಂಜಿ ಪದ ಬಾರ್ಸಲೆ ಒಂಜಿ ಉದಯರಾಗದ ಒಂಜಿ ಪದ ಬಾರ್ಸ ಇರಟ ವಣ ನಿಗಿಲ್ದೂರ ಕಾರ್ದಾಗ್ಲಿ ವಾಯ್ ಒಂಜಿ ಬ್ಯಾಂಡ್ದಾಗಲಿ ಒಂಜಿ ಉದಯರಾಗದ ಒಂಜಿ ಪದ ಬಾರ್ಸಲೆನ ಇತ್ತು ಉದಯರಾಗತ್ ಇರ್ಲಿನಾಗಲಿ ಒಂಜಿ ಆಹ್ವಾನ ಕೂರ್ನ ಅಂಚಿನ ಒಂಜಿ ಪದ ಬಾರ್ಸಲೆ बोलता ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡಕರೆ ಕಂಬಳ ಸಮಿತಿಯ ನೇತೃತ್ವಡಿ ರಂಜನ್ಜಿಗೌಡರ ಸಾರಥ್ಯ ನಡೆತಂದ ಪುನಃ 21ನೇ ವರ್ಷದ ಕಂಬಳದ ಈ ಕೂಟದಲ್ಲಿ ಅವಿಲ್ಡೇಸ ದಂಪತಿಗಳ ಮಂಡಪ ಪಾಲ್ಪಡಗೊಂಡರೆ ಅತ್ಯಂತ ಉತ್ತಮ ರೀತಿಯ ಶಾಮಿಯಾನದ ಸ್ಟೇಜ್ ವ್ಯವಸ್ಥೆ ಮರೆತುಕೊಂಡ ಅವಿಲ್ಡೇಸ ಬಕ್ಕಾರನ ದಂಪತಿ ಮಂಡಪ ಪಾಲ್ಪಡೆಯಂಚಿತ್ನ ಈ ಪೃಥ್ವಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿಯ ಪರವಾದ ಸೇನಂಚಿತ್ನ ಕಂಬಲಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ತಂದು ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಪುನಃಶ್ರೀಯುತ ರಂಜನ್ಜಿ ಗೌಡರು ಮತ್ತು ಸ್ವಾಗತ ಸಮಿತಿ ಅಧ್ಯಕ್ಷರಾದ ಪುನಃ ಪುಷ್ಪರಾಜ್ ಶೆಟ್ರು ಶಾಲಾ ಪಾಠದ ಸ್ಮರಣಿಕೆಯನ್ನು ಕೊರೆದು ಕಂಬಳದ ಗೌರವ ಸೂಚಿಸಬಹುದು ದುಂಬುಗಳ ನಿಖಲ ಸಹಕಾರ ಬೋರ್ಡ್ ಪಲ್ವಂಚಿತ್ನ ಆಶ್ರಯದ ಒಟ್ಟಿಗೂ ಶಾಲದ ಮಾನಾದಿಗೆ ಸಿದ್ಧಾರಣ ಉರ್ಬಿ
ಇದರ ರೆಡ್ ಟ್ರಂಪೆಟ್ ಬತ್ತೊಂದು ಇದು ಕಷ್ಟದ ಪದ್ಯ ಬಾರಿ ಪೊರ್ನೂರು ಉರ್ತಾರೆ ನಿಜವಾದ ನಾವು ಟ್ರಂಪೆಟ್ ಬೋರ್ಡ್ ಆಯ್ತು ಆಯ್ತಾ ಇತ್ತೆ ಸಾಧ್ಯ ಅಂದ ಎಲುಬಂಟೆ ಬಂದಾಗ ಸಾಧ್ಯ ಉಂಡ ಆಪಣ ತುಲೇಜಿನ ಮಲ್ಲೆ ಬೇಚವಲ್ಲ ಡೈರಿಗೆ ಇಷ್ಟ ಬರ್ತಿಲ್ಲ ವಿಜಯರೇ ಬಲ್ಲೆ ಬಲ್ಲೆ ಫೈನಲ್ ಕರೆಕ್ಟ್ ಬತ್ತೆ ಮಂಜೋಟಿಗೆ ಬತ್ತ ಅವಳು ಕರೆ ಅಲ್ತ ಗೇಟ್ ಬಂದ್ ಮಲ್ಪರೆ ಬಲ್ಲಿ ಸರಿ ಅಣ್ಣ ಅವಳು ನನ್ನ ಏರಿಯಲ್ಲಿ ಉಳೆ ಬರ ಬಿಡ್ತಿ ಫೈನಲ್ ದಿರ್ಲು ಮಂಜೋಟಿ ಬತ್ತಾಂಡ್ ಹಲೋ ಓ ಪ್ರಕಾಶ
ಪ್ರವೀಣ್ ಇನ್ನೊಂದು ಸ್ಪರ್ಧೆ ಇದೆ ಬಿಡಿ. ಕೆಳಗೆ ಇಳಿದ ಮೇಲೆ ಮಾಡೋ ಅಲ್ಲ, ಟೈಮಿಂಗ್ಸ್ ಅದು ಸಿಂಗಲ್ ಇಟ್ಟಿರಲ್ಲ, ಇನ್ನು ಕಾಂಪಿಟೇಷನ್ ಅಂತ. ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡಕರೆ ಕಂಬಳ ಸಮಿತಿಯ ನೇತೃತ್ವದಲ್ಲಿ ಬೆಳತಂಗಡಿಯ ಭರವಸೆಯ ನಾಯಕ ರಂಜನ್ಜಿ ಗೌಡ ಅವರ ಸಾರಥ್ಯದೊಂದಿಗೆ ನಿನ್ನೆ ಆರಂಭಗೊಂಡಿರುವ ಕಂಬಳ ಕ್ರೀಡಾಕೂಟ ಸಮರೋಪಾದಿಯಲ್ಲಿ ಇರುವ ಈ ಹೊತ್ತಿನಲ್ಲಿ ಕಂಬಳಕೂಟದ ಮಹಾಪೋಷಕರು ಕಂಬಳದ ಗೌರವಾನ್ವಿತ ರಾಘವೇಂದ್ರ ಗೌಡ ಡೆಕಲಕೋಡಿ ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ. ಕೊಡುಗೈ ದಾನಿಯೂ ಹೌದು, ಕಂಬಳದ ಮಹಾಪೋಷಕರು ಹೌದು. ನಿಮ್ಮನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಂಬಳದ ಇವತ್ತಿನಲ್ಲಿ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ. ಇವರನ್ನ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರಾಗಿರುವ ಶ್ರೀಯುತ ಪುಷ್ಪರಾಜ್ ಶೆಟ್ಟಿ ಅವರು ಶಾಲೆಯನ್ನು ಹಾಕಿ ಸ್ಮರಣಿಕೆಯನ್ನು ನೀಡಿ ಕಂಬಳದ ಗೌರವ ಸೂಚಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಜೊತೆಯಲ್ಲಿ ನಿನ್ನೆ ಆರಂಭಗೊಂಡು ಸಮರೋಪಾದಿಯಲ್ಲಿರುವ ಕಂಬಳದ ಈ ಹೊತ್ತಿನಲ್ಲಿ ದೇಶಕ್ಕಾದ ನಿವೃತ್ತ ಯೋಧ ಸುಧಾಕರ ಗೌಡ ಪುಡಕೆತ್ತು ನಮ್ಮೊಂದಿಗೆ ಸೇರಿಕೊಂಡಿದ್ದೀರಾ. ಕಂಬಳದ ಮಹಾಪೋಷಕರು ಹೌದು, ಜನಪದ ಕ್ರೀಡೆ ಕಲೆಗೆ ಮಹಾಪೋಷಕರು ನೀವು. ನಿಮ್ಮನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಂಬಳದ ಈ ಹೊತ್ತಿನಲ್ಲಿ ಗೌರವಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಾ ಇದ್ದೇವೆ. ಜೊತೆಯಲ್ಲಿ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರು ಶಾಲೆಯನ್ನು ಹಾಕಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕು ಅಂತ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಂಗೆ ಬಲೆ ಎಡಮ ನಿಮಿಷದಲ್ಲೇ ಬತ್ತಾ ಹೊಡ್ನಿಗಿಲ್ಲ. ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಕುಳಕೀರ್ ಬತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಯಾನ್ರ. ಬಲದಲ್ಲಿ ವಿಭಾಗದಲ್ಲಿ ಫೈನಲ್ ಇರಲು ಮಂಜುಟೆ ಬತ್ತೀರಿ. ಅಡ್ಡಪಲ ಇಡಿ ಇರುವೈಲ್ ದೊಡ್ಡಗುದ್ದು ಜಗದೀಶ್ ಎಂ ಶೆಟ್ರಲ್ ನಕ್ರೆ ಕೊಡಪಲಕಟ್ಟೆ ಲವೀನಾ ಆಲ್ಮೇಡರ್ಲ. ನಾಗರದ ಮಲ್ಲ ವಿಭಾಗದ ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪಗೌಡ್ರಲ್ಲ ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರ್ಲ. ನಾಗರದಲ್ಲಿ ವಿಭಾಗದ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಲ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಲ. ಫೈನಲ್ ದಿರನಾಗ್ಲಿ ಮಂಜುಟೆಗೆ ಒಂದು ಎಣಮ ನಿಮಿಷದಲ್ಲೇ ಬತ್ತಾ ಹೊಡಣ್ಣ. ಅಂಚನೆ ಪದಾಧಿಕಾರಿನಾಗಲಿ ಸ್ವಯಂ ಸೇವಕ ಬಂಧುಲು ಕರೆಕ್ಕೆ ಜಪ್ಪು ಹೊರದಣ್ಣ ನಿಗಿಲ್ಲ ಒಂದು 10 ನಿಮಿಷ ನಿಗಿಲ್ ತಯಾರಾದ ಬರಡು.
ಫೈನಲ್ ಪ್ರವೇಶ ಮಾಡಿದಂಗೆ ಬಲ್ಲ ನೈರಿಗೆ ಗೊತ್ತಿರ್ತದೆ ಒಂಜಿ ಬಲ್ಲ ಬರ್ತಾನೆ ಫೈನಲ್ ಪ್ರವೇಶ ಮಾಡಿದಂಗೆ ಫೈನಲ್ ಪ್ರವೇಶ ಮಾಡಿದಂಗೆ ಬರ್ಪಾರ ಪನ್ಯ ಪುರ್ತ ಒಂದು ಬರ್ತಂರಿ ಮುಜೇ ಮುಜಿ ಮಿನಿಟ್ ಇಪ್ಪನು ಗಂಧದ ಗುಡಿ ಚಂದದ ಗುಡಿ
ಕಮಿಟಿದ ಪದಾಧಿಕಾರಿಗಳಿಗೆ ಕರೆಕ್ಕೆ ಜಪ್ಪರ್ನಾಡ ಬರು ರಂಜನ್ ಗೌಡ್ರು ಅಂಚಿನಿ ಮಾತ ಪದಾಧಿಕಾರಿನಾಗೆಲ್ಲ ನೀವು ಮುಂಡಾಸ್ ಕಟ್ಟಲು ಬತ್ತ ಅಂತ ಕರೆಕ್ಟ್ ಜಪ್ಪಲಿ ಅವನ ಕೊಡ್ತಿರೋ ಸಮಯ ನನ್ನ ಬತ್ತಂಗ್ಲಿ ಮೊದಲು ಫೈನಲ್ ಪ್ರವೇಶ ಮಾಡಿದಾಗ ಬಲೆ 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 ಕಮಿಟಿದಾಗ ಬಲೆ ಸಮಿತಿಯಾಗಿ ಬಲೆ ಅಣ್ಣ ವಾಲಂಟಿಯರ್ನಾಗಿಲ್ಲ ಬರ್ಪಟ್ಟವ್ರ ಪೂರ ಇಂಚ್ ಬೆಲೆ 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 ಬಲೆ ಸ್ವಯಂ ಸೇವಕರನಾಗಲಿ ಬಲೆ ಫೈನಲ್ದ ಸ್ಪರ್ಧೆಗೆ ಬತ್ತನಾಗಲಿ ಮಾತು ಬಲೆ ಅಲ್ಲ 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 ಕರೆಕ್ಟ್ ಇದೆಯಲ್ಲ ಬ್ಯಾಂಡಾಗಿ ಬಲೆ ಬ್ಯಾಂಡಾಗಿ ಕರೆಕ್ಟ್ ಜಪ್ಪರ ಕರೆಕ್ಟ್ ಜಪ್ಪರ ಜಪ್ಪರ ನಿಮಿಷ ಸುತ್ತೋರು ಬರೋದು ಬರೋದು ಇದೇ ರೀತಿ ಬ್ಯಾಂಡಾಗಿ ಶ್ರೀಧರನೇ ಪ್ರಕಾರನ ತಂಡದಾಗೆಲ್ಲ ಬ್ಯಾಂಡ್ ವಾತಾನ ಉಂಡು ರಡ್ಡಿ ಜನ ಜೋಕುಲ್ಲ ಬಾರಿ ಸ್ಯಾಕ್ಸ್ಫೋನ್ ಕಲಾವಿದರು ಮೂಜು ಜನ ಸಹೋದರಿಯರ್ಲ ಬಾರಿ ಪುರ್ಲುದ ಸ್ಯಾಕ್ಸ್ಫೋನ್ ಬಾರ್ಸವನಾಗಲಿ ಒಂಜಿ ಕಲಾವಿದನ ಜೋಕುಲ್ಲ ಒಂಜಿ ಕಲಾವಿದೆ ಅದು ನಮ್ಮ ಜಿಲ್ಲೆದ ಮಾತಾ ಕಡಿಟ್ಲ ಪುದರ್ ಪಡೇನೆ ಆಗಲಿ 40 ವರ್ಷ ಆ ಶಕ್ತಿ ಆ ಭಗವಂತೆಯ ಕೊಲ್ಲಿದ ದುರ್ಗೆ ಆಗಲಿಗೆ ಅನುಗ್ರಹ ಕೊರಡು ಐದು ನಿಮಿಷ ಇರುವೆಲ್ ದೊಡ್ಡ ಗೊತ್ತು ಬರ್ತಾರತೆ ಇರುವೆಲ್ ದೊಡ್ಡ ಗೊತ್ತು ನಕ್ಕರೆ ಕೊರಪಲಗಟ್ಟೆ ಬರ್ತಾರ ಬರ್ತಾರೆ ನಕ್ಕರೆ ಹಾಂ ಕಕ್ಕೆ ಬದ ಪೆರಂಗಾಲ್ದಾಗಲಿ ಬರ್ತಾರೆ ಪೆರಂಗಾಲ್ ಕೊಳಕೆದಾಗಲಿ ಬರ್ತಾರೆ ಕೊಳಕೆ ಮುಡಾರ್ ಕೊಂಡಿ ಬಿಟ್ಟು ಬರ್ತಾರ ಮುಡಾರ್ ಮುನಿಯಾಲ್ ಮುಡಂತಾರು ಮಾಲಾಡಿ ಬರ್ನ ಮುಡಂತಾರು ಮಾಲಾಡಿದಾಗಲಿ ಅಣ್ಣ ಕೊಳಕೆದಾಗಲಿ ಕೊಳಕೆ ಬರ್ತಾರ ಹಾಂ ಕಕ್ಕೆ ಬದಾವು ಮುಡಾರ್ಕೊಂಡು ಬಿಟ್ಟು ಅಣ್ಣ ಕಕ್ಕೆ ಬದಾವಾಗಲಿ ಬರ್ತಾರ ಕಕ್ಕೆ ಬದಾವು
ಮುಡಾರ್ ಕೊಂಡಿ ಬಿಟ್ಟು ತೆಕ್ಕೆ ಬಂದಲ್ಲಿ ಬರಬೇಕು ಬರ್ತಾರ ಮುಡಾರ್ ಕೊಂಡಿ ಬಿಟ್ಟೆ ತೆಕ್ಕೆ ಬದ ಪೆರಿಂಗಾಲ್ ಲೈನ್ ಬರಬೇಕು ತೆಕ್ಕೆ ಬದ ಪೆರಿಂಗಾಲ್ ಬರ್ತಾರ ಮುನಿಯಾಲ್ ಲೈನ್ ಬರ್ತಾರೆ ಮುನಿಯಾಲ್ ಲೈನ್ ಬರೋದು ಮುನಿಯಾಲ್ ಮಡಂತ್ಯಾರ ಮಾಲಾಡಿ ಬರೋಣ ಬರೋದು ಮಡಂತ್ಯಾರ ಮಡಂತ್ಯಾರಲ್ಲ ಮುನಿಯಾಲ್ಲಾಗಲಿ ಬರ್ತಾರೆ ಮುನಿಯಾಲ್ಲಾಗಿ ಬರ್ತಾರ ಎರಡು ನಿಮಿಷ ಮುನಿಯಾಲ್ ಬುಕ್ಕ ಮಡಂತ್ಯಾರಾಗ್ಲಿ ಮುನಿಯಾಲ್ಲಾಗಿ ಬರ್ತಾರೆ ಮಡಂತ್ಯಾರ ಹತ್ರ ಮಡಂತ್ಯಾರಾಗ್ಲಿ ಮುಡಂತ್ಯಾರ ಮಾಲಾಡಿ ಬರ್ನ ಮಡಂತ್ಯಾರಾಗ್ಲಿ ಬರ್ತಾರೆ ಮಡಂತ್ಯಾರ ಮಾಲಾಡಿ ಬರ್ನ ಮಡಂತ್ಯಾರ ಮಾಲಾಡಿ ಬರ್ನದಾಗ್ಲಿ ಬರ್ತಾರ ಒಂದೇ ನಿಮಿಷ ಕಾಪು ಅನಿಗ್ಲೇನೆ ಮಡಂತ್ಯಾರು ಮಾಲಾಡಿ ಬರ್ನದಾಗಲಿ ಬರ್ತಾರ ಬರಂಗಿಲ್ಲರಾ ತೋಜೂರಾ ಸರಿ ಕೊಲ್ಲಿದ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಪಾದಗೂ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟ ರಂಜನ್ ಗೌಡರನ ನೇತೃತ್ವಡೆ ಊರ ಮಾತಾ ಬಂಧುಲ್ನ ಸಹಕಾರ ನಡಪಂಚಿನ ಕಮಲೋತ್ಸವದ ಫೈನಲ್ ನಗಲೆ ಕರೆಕ್ ಜಾತಂದುಲ್ಲರೆ ಬಲ್ಲಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ಲನ ನಂದಲಿಕೆ ಶ್ರೀಕಾಂತ ಭಟ್ರ ನೆರಳಿಗೆ ಸೂರ್ಯಕರೆ ಚಂದ್ರಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿಗೆ ಚಂದ್ರಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿಗಿಡ ಬೇರೆ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ ಸೂರ್ಯಕರಿತ ನಂದಲಿಕೆ ಶ್ರೀಕಾಂತ ಭಟ್ರ 10ನೇ ನಂಬರ್ ನೆರಳಿಗಿಡ ಬೇರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ಕಂಬಳ ಕ್ಷೇತ್ರದ ಈ ವರ್ಷದ ಮಾತಾ ಕಂಬಳದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ರೆಡ್ಡಿರ್ಲನ ಸ್ಪರ್ಧೆ ಇಂಥ ದಿನದ ಫೈನಲ್ದ ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಿಲ್ಲರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲಿಗೆ ಸೂರ್ಯಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿಗೆ ಚಂದ್ರಕರೆ ಬಲ್ದೆಯಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದನ ಬೆಳವೈ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹಕ್ಕೆ ಶೆಟ್ರ 10ನೇ ನಂಬರ್ ನೆರಳಿಗೆ ಸೂರ್ಯಕರೆ ಚಂದ್ರಕರೆ ಬೆಳವೈ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹಕ್ಕೆ ಶೆಟ್ರನ 1ನೇ ನಂಬರ್ ನೆರಳಿಗೆ ಮಾಳ ಆದೇಶ್ ಪೂಜಾರ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 2ನೇ ನಂಬರ್ ಗಿಡ ಬೇರೆ ಚಂದ್ರಕರತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರನ 1ನೇ ನಂಬರ್ ಗಿಡ ಬೇರೆ ಕಾವೂರು ದೋಟ ಸುದರ್ಶನ್ರೆ ಒಂದೇ ಇಲ್ಲದ ರೆಡ್ ಏರ್ಲು ಬಹುಮಾನ ಪಡೆವನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರನ ಎ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರನ ಬಿ ಏರ್ಲು ಕರೆಕ್ಕೆ ಜಾತಂದುಲ್ಲರೆ ಅಡ್ಡಪಲಾಯದ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದನ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ ನೆರಳಿಗೆ ಸೂರ್ಯಕರೆ ಚಂದ್ರಕರೆ 20 ದೊಡ್ಡ
ನಕ್ರೆ ಕೊರಪಲಕಟ್ಟೆ ಲವಿನ ಆಲ್ಮೇಡರ್ ಒಂಜಿನ ನಂಬರ್ ದಿರ್ಲಿಕ್ಕೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡ್ಗಿರಿ 20 ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ ಗಿಡ ಬೇರೆ ಭಟ್ಕಳ ಪಾಂಡು ನಕ್ರೆ ಕೊರಪಲಕಟ್ಟೆ ಲವಿನ ಆಲ್ಮೇಡರ್ನ ಒಂಜನೇ ನಂಬರ್ ದಿರ್ಲಿ ಗಿಡ ಬೇರೆ. ಈ ವರ್ಷದ ಕರಿನೆ ಕಂಬಳೆಲ್ಲ ಫೈನಲ್ ಸ್ಪರ್ಧಿಲು ಇಂಥ ದಿನೆಲ್ಲ ಫೈನಲ್ ಸ್ಪರ್ಧಿಲು 20 ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ಲ ನಕ್ರೆ ಕೊರಪಲಕಟ್ಟೆ ಲವಿನ ಆಲ್ಮೇಡರ್ ನೇರ್ಲುಲ ಸೂರ್ಯಕರೆ 20 ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲ ಇದರ್ಲಿಗೆ ಚಂದ್ರಕರೆ ನಕ್ರೆ ಕೊರಪಲಕಟ್ಟೆ ಲವಿನ ಆಲ್ಮೇಡರ್ನ ಒಂಜನೇ ನಂಬರ್ ದಿರ್ಲಿಗೆ ಸೂರ್ಯಕರತ 20 ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ ನೆರ್ಲಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡ್ಗಿರಿ ಚಂದ್ರಕರತ ನಕ್ರೆ ಕೊರಪಲಕಟ್ಟೆ ಲವಿನ ಆಲ್ಮೇಡರ್ನ ಒಂಜನೇ ನಂಬರ್ ದಿರ್ಲಗಿಡ ಬೇರೆ ಭಟ್ಕಳ ಪಾಂಡು. ನಾವರ್ತಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಕಕ್ಕೆಬಲ ಬರಂಗಾಲ್ ಬಾಬು ತಾನೆಪ್ಪಗೌಡರ ನೆರಳಿಗೆ ಚಂದ್ರಕರೆ ಸೂರ್ಯಕರೆ ಮುಡಾರ್ಕೊಂಡು ಬಿಟ್ಟು ಶರಣ ಪೂಜಾರ ನೆರಳಿಗೆ ಸೂರ್ಯಕರತ ಮುಡಾರ್ಕೊಂಡು ಬಿಟ್ಟು ಶರಣ ಪೂಜಾರ ನೆರಳಿಗಿಡ ಬೇರೆ ವಿಜಾರೇಶ್ವರ ಶ್ರೀನಿವಾಸ್ ಗೌಡರು ಚಂದ್ರಕರತ ಕಕ್ಕೆಬಲ ಬರಂಗಾಲ್ ಬಾಬು ತಾನೆಪ್ಪಗೌಡರ ನೆರಳಿಗಿಡ ಬೇರೆ ಕಕ್ಕೆಬಲ ಬರಂಗಾಲ್ ಕೃತಿಕ್ ಗೌಡರು. ನಾವರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಉನ್ಯಾಲ್ ಉದಯಕುಮಾರ್ ಶೆಟ್ಟರ್ನರ್ಲಿಗೆ ಸೂರ್ಯಕರೆ ಒಣತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟರ್ನರ್ಲಿಗೆ ಚಂದ್ರಕರೆ ಸೂರ್ಯಕರತ ಮುನ್ಯಾಲ್ ಉದಯಕುಮಾರ್ ಶೆಟ್ಟರ್ನರ್ಲಿಗೆ ಇಡಬೇರಿ ಕುಂದಬಾರನಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಚಂದ್ರಕರತ ಒಣತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟರ್ನರ್ಲಿಗೆ ಇಡಬೇರಿ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್. ಚಂದ್ರಕರಿತ ಮರಂತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ನರ್ಲಿಗೆ ಚಂದ್ರಕರಿತ ಮರಂತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ನರ್ಲಿಗೆ ಇಡಬೇರೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್. ಕರೆ ರಿಪೇರಿದಾರಗಳೇ
ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟ 22ನೇ ವರ್ಷದ ಫೈನಲ್ ಹಂತದ ಸ್ಪರ್ಧೆಗೆ ಇರಲು ಕರೆಗೆ ಜತ್ತೊಂದಲ್ಲ 89 ಜೊತೆಯಲ್ಲಿನ ಪಾಲ್ಪಡಿಕೆದ ಕಂಬಳ ಏತ್ ಬೇಗ ಬೂಡ ಅತ್ ಬೇಗ ಮುಗಿಪುನ ಪ್ರಯತ್ನ ಮಾತ ಇತ್ತಂಗಲ್ಲ ಪುರ್ತು ಕರೀದ ಅಲ್ಲ ಈ ಫೈನಲ್ ಹಂತದ ಸ್ಪರ್ಧೆ ಮಾತಿರಲು ಕರೆಗೆ ಜತ್ತೊಂದಲ್ಲ ಅಣ್ಣ ಯಾವ ಬಲೆ ಯಾವ ಗೋಪಾಲಣ್ಣ ಬಲೆ ಗದಿಪಿಗೆ ಬಲ್ಲಿಪಿ ಬಲ್ಲಿ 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 ಸುರುಕೇರಿ ಬಲ್ಲದು ಎಲ್ಲೇ ಬಿಡ್ಪೇರಾ ಬಲ್ಲದಯ್ಯ ಸರಿ 1 ಮಿನಿಟ್ ಬೆಲುವಾಯಿ ಪೇರಡು ಪತ್ತಿಕಾಗುತ್ತು ನರಸಿಂಹ ಕೇಸೆಟ್ನ ಒಂಜ ನಂಬರ್ ದೇರ್ಲು ಚಂದ್ರ ಕರೆಕ್ಟ್ ಒಂದೇ 1 ಮಿನಿಟ್ ಓಯನ್ ಬಿಡ್ಪಾರು ಓ ಬುಡ್ಲ ಬುಡೋಲಿ ಆಗ್ಲಿ ಓ ಬುಡ್ ಪೆರ ಸುರು ಬುಡ್ ನಾವು ಆಗ್ಲಿಗೆ ಫಸ್ಟ್ ಮ್ಯಾಚ್ ಬೆಲುವಾಯಿ ಪೇರಡು ಪತ್ತಿಕಾಗುತ್ತು ನರಸಿಂಹ ಕೇಸೆಟ್ನ ಎರಡನೇ ನಂಬರ್ ದೇರ್ಲು ಸೂರ್ಯ ಒಂದು ನಿಮಿಷ ಬಿಡ್ಪಾವರ್ಜಿ 1 ಮಿನಿಟ್ ಒಂದೇ 1 ಮಿನಿಟ್ ಸೆನ್ಸಾರ್ ಚೆಕ್ ಮಾಡ್ತೀವಿ ಮಾಲ ಆದೀಶ್ ಪೂಜಾರ್ ಬೆಲುವಾಯಿ ಪೇರಡು ಪತ್ತಿಕಾಗುತ್ತು ನರಸಿಂಹ ಕೇಸೆಟ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಹೆಂಗಡ ಬೇರೆ ಕಾವೂರು ತೋಟ ಸುದರ್ಶನ್ರು ಬೆಲುವಾಯಿ ಪೇರಡು ಪತ್ತಿಕಾಗುತ್ತು ನರಸಿಂಹ ಶೆಟ್ರನ ಒಂದನೇ ನಂಬರ್ದ ಬಲ್ಲದ ಎಲ್ಲಿ ಹೆಂಗಡ ಬೇಕು ಬಿಡಲ್ಯಾ 1 ನಿಮಿಷ ರೆಡಿ ಬಿಡಲಿ ಬಿಡ್ಲೆ ಭಾಗವಹಿಸೈನ್ಯ 14 ಜೊತೆ ಬಲ್ಲದ ಇಲ್ಲಿ 2 ಫೈನಲ್ ಪ್ರವೇಶ ಮಾಡಿದ್ರಲ್ಲಿ ಬೆಳವಾಯಿ ಪೆರವಡಿ ಪುತ್ತಿಗುತ್ತು ನರಸಿಂಹ ಕೇಶರ್ ರಡನ್ ನಂಬರ್ ದಲ್ಲುಲ
ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ ಒಂಜಿನ ನಂಬರ್ದಿರಲಿಲ್ಲ ಒಂಜೇ ಇಲ್ಲದ ರಡ್ಡೇರ್ಲು ಫೈನಲ್ ಪ್ರವೇಶ ಬತ್ತಂಡ ಏರು ಸುರುಬು ಗಿಡ ಒಂದು ರೂಪಾಯಿ ಆ ಇರ್ಲಿಗೆ ಒಂಜನೇ ಬಹುಮಾನ ವಾ ಇರ್ಲಿನ ಬೊಕ್ಕ ಗಿಡ ಒಂದು ರೂಪಾಯಿ ಆಗ್ಲಿಕ್ಕೆ ಎರಡನೇ ಬಹುಮಾನ ಸೂರ್ಯಕರಿತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 2 ನಂಬರ್ದಲ್ಲಿ ಗಿಡ ಬನ್ನಾರ ಮಾಲಾದೀಶ್ ಪೂಜಾರ್ರೆ ಚಂದ್ರಕರಿತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ ಒಂಜನೇ ನಂಬರ್ದಲ್ಲಿ ಗಿಡ ಬನ್ನಾರ ಕಾವೂರು ದೋಟ ಸುದರ್ಶನ್ ರೇ ಈ ವರ್ಷದ ಇದಮುಟದ ಕಂಬಳದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನೇರಲಿನ ಇಲ್ಲದಾರೆ ಬಲದ ಎಲ್ಲಿ ವಿಭಾಗದ ಈ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನೇರಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದೆ ಇರಲು ಪುದರೆ ಕೌಶಿಕ್ ದಿನಕರ್ ಶೆಟ್ಟಿ ಇಪ್ಪು ನರಸಿಂಹ ಕೇಶರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 2ನೇ ನಂಬರ್ದಿರಲು ಸೂರ್ಯಕರಣ ಬರ್ಬನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 2ನೇ ನಂಬರ್ದಿರಲಿಗೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ 1180 1ನೇ ಬಹುಮಾನದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 2ನೇ ನಂಬರ್ದಲ್ಲಿ ಗಿಡ ಐನಾರು ಮಾಳ ಆದೇಶ್ ಪೂಜಾರ್ ಚೂರ್ಲ ಬೇಜಾರಿಜ್ಜಿಂಡ ಒಂಚ ಅದು ಖುಷಿ ಇತ್ತಂಡ ಒಂಜಿ ಚಪ್ಪಾಳೆ ತಟ್ಟಂಡ ಆಗಲಿ ಖುಷಿ ಅವನ ಅಭಿನಂದನೆ ಬಲೆ ನೆತ್ತ ಬೇರೆ ಬಲದ ಮಲ್ಲಕ್ಕಲ್ ಬಲೆ ವಾಣ ಇದೇ ಕೂಡ ಲೈನ್ ಕ್ಲಾಸ್ ಅದು ಬರ್ತಾನೆ ಅಣ್ಣ ಮಿತ್ಮಲ ವಜವಣ ಈ ಸೆನ್ಸಾರ್ ಕೂಡ ಕ್ರಾಸ್ ಮಲ್ಪಡ್ಚಿ ನೀಗ್ಲಿ ಎದುರು ಬತ್ತು ಪಿರೆ ಪೋನ ಕೂಡ ಸೆನ್ಸಾರ್ ಆನ್ ಆಮುಂಡು ಚುರಿದಲ್ಲಿ ಮಲ್ಪ್ಲೆ ಬಿಡ್ಬಾಲೆ ಚಂದ್ರಕರಡಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 1ನೇ ನಂಬರ್ದಾರ ಬರ್ತಾರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 1ನೇ ನಂಬರ್ದಿರಲು 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 1ನೇ ನಂಬರ್ದಿರಲಿಗೆ ಬಲದಲ್ಲಿ ವಿಭಾಗದ 2ನೇ ಬಹುಮಾನ 12-17 2ನೇ ಬಹುಮಾನದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ 1ನೇ ನಂಬರ್ದಿರಲಿ ಗಿಡ ಐನಾರು ಕಾವೂರು ದೋಟ ಸುದರ್ಶನ್ ಬಲೆ ನಂದಲಿಕ ಶ್ರೀಕಾಂತ ಪಟ್ಟಣ ಬಲದ ಮಲ್ಲ 2ನೇ ನಂಬರ್ದಲ್ಲೂ ಸೂರ್ಯ ಕೆರೆಟ್ ಸರಿ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಅಂಡರಲ್ಲೂ ಚಂದ್ರ ಕೆರೆಟ್ ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳರೆ ಸೂರ್ಯ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ 2ನೇ ನಂಬರ್ದಿರಲು ಚಂದ್ರ ಕೆರೆಟ್ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಅಂಡರಲ್ಲೂ ಸರಿ ಸೂರ್ಯ ಕೆರೆಟ್ ಇಪ್ಪಣ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ 2ನೇ ನಂಬರ್ದ ಬಲದ ಮಲ್ಲ ಗಿಡವನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ಚಂದ್ರ ಕೆರೆಟ್ ಇಪ್ಪಣ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಅಂಟನ ಬಲ್ಲದ ಮಲ್ಲ ಇರ್ಲಿನ ಗಿಡವನಾರು ಕಕ್ಕೆಪದವು ಪೆರುಗಾಳ್ ಕೃತಿಕ್ ಗೌಡರು ಬಲ್ಗಿತ್ ಕೊರಿಯರ ಬಲ್ಲಿಗಿತ್ತದು ಕೊರದಾತನು ಒಂಜಿ ಬಾರ್ದಕ್ಲು ಸಂದರ್ಭ ಕರಿನ ಕಂಬಳಡು 1ನೇ ಬಹುಮಾನ ಆಯ್ತು ದುಮ್ಮದ ಕಂಬಳಡು 1ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಕರಿನ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಆಯ್ತು ದುಮ್ಮದ ವರ್ಷಲ ರಾಜ್ಯ ರಾಜಧಾನಿ ನಡತನಂಚಿನ ಬೆಂಗಳೂರದ ಕಂಬಳಡ್ಲ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಕಂಬಳ ಕ್ಷೇತ್ರದ ಒಂದು ABC 3 ಜೊತೆ ಇರ್ಲಿನ ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲ್ಪಡೆಬನ ಇರುತ್ತೆ ಯಜಮಾನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲು ಸೂರ್ಯ ಕೆರೆಟ್ ತಯಾರಾವನುಲ್ಲೇರು ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಬಲದ ಮಲ್ಲ ವಿಭಾಗಡೆ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪು ಪಡೆಯಿನಾಗಲ್ಲ ಕಂಬಳ ಕ್ಷೇತ್ರಡು 5 ದಶಕದ ಮಿತ್ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಬಹುಮಾನ ಪಡೊಂದು ಪಂಚನೆ ಇರುತ್ತೆ ಯಜಮಾನ್ರೆ ಕೊಳಕೀರ್ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನೆರ್ಲು ಚಂದ್ರ ಕೆರೆಟ್ ತಯಾರಾವನುಲ್ಲೇರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಿ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿ ಗಿಡ ಬೇರೆ ಕಕ್ಕೆಬದವ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೀರ್ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನೆರ್ಲಿನ ಗಿಡ ಬೇರೆ ಒರಿ ಕರಿನ ವರ್ಷ ಮದ್ಮೆ ಆತ್ನಾರ
ಹಾ ಒರಿ ಈ ವರ್ಷ ಅತನ ಬರ್ಪಿನ ವರ್ಷ ಮದ್ನೆ ಆಪುನಾರು ಅಂದು ರಡ್ಡು ಜನಲ ಅತಿ ಎತ್ತರದ 2 ಜನ ವ್ಯಕ್ತಿಲು ಅತ್ತೈ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರಲ್ಲ ಕಕ್ಕೆ ಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ಲ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಕರಿ ವರ್ಷ ದಾಂಪತ್ಯ ಜೀವನಕ್ಕೆ ಕರೆದಿತ್ನಾರ ಅಂದು ಕೃತಿಕ್ ಗೌಡ್ರಿ ಇವಡ್ದ ಗೊತ್ತಿಜಂತೂ ಬರ್ಪಿರ್ಸೋದಿಲ್ಲ ಒಂಜಿ ದಾಂಪತ್ಯ ಜೀವನಕ್ಕೆ ಕರ್ದೀಪನ ಅಂದಾಜಿಡಿಪ್ಪನಾರ ಎಂದು ನಮನ ಅನಿಸಿಕೆ ಅತ್ತೈ ಅಂತ ಲಕ್ಷಣ ಉಂಡು ಕಕ್ಕೆ ಬದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಕೇರ್ಲಿನ ಗಿಡ ಬೇರೆ ಆ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಕೂಟದ ಈ ಪುರ್ತುಡು ಕಂಬಳದ ಮಹಾಪೋಷಕರು ಆದಪ್ಪನ ಗೌರವಾನ್ವಿತ ಜಗನ್ನಾಥ್ ಶೆಟ್ಟಿ ಲಾಯ್ಲಾ ಉದ್ಯಮಿಲು ನಮ್ಮಡಪ್ಪ ಪಾಲ್ಪಡೆ ಹೊಂದಿರು ಶ್ರೀಯುತ ಜಗನ್ನಾಥ್ ಶೆಟ್ಟಿ ಲಾಯ್ಲಾ ಇವೆರಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಈ ಪುರ್ತುಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ರಂಜನ್ ಜಿ ಗೌಡರು ಶಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿಯನ್ನು ಮಲ್ತೊಂದಿಲ್ಲ. ನೈತ ಬೇರೆ ನಾಯ ತಿಳಿಯೋ ಬಗ್ಗೆ ತಕ್ಕಲ್ ಬಲಿ ಅಂದ ಆಯ್ತಾ ಬೇರೆ ಅಡ್ಡಬಲ ತಕ್ಕಲ್ ಬಲಿ ಆ ಕಡೆ ನಾಯರ್ದ ಮಲ್ಲ ವಿಭಾಗ ತಕ್ಕಲ್ ಬಲಿ ಸರಿ ಗಿಡ ಉನಾರು ಊರಿ ಎತ್ತಿ ಅಂದ ಅಂದ ನಿನ್ನ ಜಲ್ದಿ ಪುಡಿಯಟ್ಟು ಬಾರಿ ಅಡ್ಡೆ ಅಂದು ಅದಾ ದೊಂಬುದ ಪೆಟ್ಟೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿಗೆ ಸೂರ್ಯ ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿಗೆ ಚಂದ್ರ ಕರೆ ತುಳುತ್ತ ವರ್ಷದ ಹೊಸ ವರ್ಷ ಎಲ್ಲಂಜಿದ ಯುಗಾದಿ ಪಾಡ್ಯ 19ನೇ ತಾರೀಕು ತುಳುನಾಡದ ತುಳು ವರ್ಷದ ಹೊಸ ವರ್ಷದ ಆಚರಣೆಗೆ ನಾಂದಿ ಆಪಂಡು ಆನಿದ ದಿನ ಕೊಡಿಯೇರಿದು ಮುಲ್ಪದ ಕುಲ್ಲಿದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಜಾತ್ರೆ ಆಪಂಡು ಮತ್ತೆ ಬೇತೆ ಬೇತೆ ಭಾಗಡ ಆ ಊರದ ಜಾತ್ರೆ ಆಪುಂಡ ಆ ಪಾಡ್ಯದಾನಿ ತಾರಾಯಿ ಪಾಡ್ದು ನಮ್ಮ ಈದದ ಬಲಿ ಉತ್ಸವ ನಡಪರಂಡು ಅಂಚೆನೆ ಅಲ್ಪಲ್ಪದ ರಥೋತ್ಸವಲ್ಲ ಒಂಜಿ ಪಾಡ್ಯದಾನಿದ 2 ದಿನಟ್ಟು ಪ್ರಾರಂಭ ಆದ ಒಂಜಿ ವಾರ ಆಚರಣೆಗಳುಲ್ಲ ಬಲಿ ಈ ಇರ್ಲಿ ಜಲ್ದಿ ಬಿಡೋಲ್ಯಾ ಏರ್ ವಾ ಒಂಜಿ ಪ್ಲಾಸ್ಟಿಕ್ ಬೋರ್ದು ನಾವು ಹಿಂದೆ ಪೊಡೆ ಪೋಲೆ ಪೋಲೆ ಬತ್ತೇರು ಸುಮಾರು ಕಂಬಳ ನಮ್ಮ ಪಂತ ಕೆಲವು ಕಂಬಳ ಅನುಷ್ಠಾನ ಕಣ್ಣದೇರು ಪ್ಲಾಸ್ಟಿಕ್ ಒಂಜಿ ದಕ್ಕುಜಿಂದ ಕೆಲವುದನ್ನ ತೀರ್ಮಾನ ಮಂದೇರು ಮಾತೇರು ಎನ್ನು ದೇವಸ್ಥಾನಕ್ಕೆ ಹೋಗು ನಮ್ಮ ದೇವರಿಡ ಪ್ರಾರ್ಥನೆ ಮಲ್ಪರ ನಂಗೆ ಕೇನಾರ ಅಂದು ಖಂಡಿತವಾದ್ಲ ಅವತ್ತು ಮತ್ತೆ ಪ್ಲಾಸ್ಟಿಕ್ದ ಇನ್ನಿಂಜಿನ ಉಂಡೈನ್ ತಿನ್ಪರು ಪ್ಲಾಸ್ಟಿಕ್ದ ತೊಟ್ಟೆನ್ ದಕ್ಕದು ಬೋಪರು ಈ ಪರಿಸರ ನಮನ ಈ ಪ್ರಕೃತಿ ನಮನ ಆ ಪುರ್ಲುದ ಗಾಳಿ ಪುರ್ಲುದ ಬೆಳಕು ಪರ್ಪುನ ನೀರು ಮಾತ್ರ ನಂಗೆ ಪ್ರಕೃತಿ ಕೂರ್ತುಂಡು ಈ ಪ್ಲಾಸ್ಟಿಕ್ ದಕ್ಕದು ನಮ್ಮ ಇನ್ನು ಹಾಳು ಮಲ್ತೊಂದಿಲ್ಲ ಬೇತೆ ಗ್ರಹದ ಜೀವಿಲ್ ಬತ್ತ ಹಾಳು ಮಲ್ದಿದ್ದೀರಿ ಬಿಡ್ಪೇರ ಬಲಿ ಆಂಡ ಅಣ್ಣ ಅತ್ತ ನಮ್ಮ ನಿಗಿಲು ಬುಡುಪೆ ಅಂತ ಪಂಡ ಒಂಜೆ ಮಿನಿಟ್ಲ ಬತ್ತೇರು ನೆತ್ತಿ ಬಲ್ಲದ ಒಂಜಿ ನಾಡಾಗಿದೆ ಇರ್ದು ನಾಡಿಗೆ ಇದ್ರದಂಡ ಕಟ್ಟೊಂದುಳ್ಳಿ ಟೈಟ್ ಮಂತೊಂದುಳ್ಳಿ ಅದೇ ಒವೇ ನಮ್ಮೊಂದ ಕ್ಯಾಮರಾಗಿಲ್ಲ ಒಂಜಿ ಲಿಮಿಟ್ ಉಂಡು ಆ ಲಿಮಿಟ್ ಕ್ರಾಸ್ ಆಂಡ ಕ್ಯಾಮರಾ ಡೈಟ್ ಫೋಟೋ ಸೇವ್ ಆಬ್ಜಿ ನಂಗೆ ಕುರ್ತು ನಾ ಕನ್ನಡಿ ಏತ್ತು ಫೋಟೋ ಎತ್ತನ ಲೈಟ್ ಸೇವ್ ಆಗೊಂಡು ಅವು ಭಗವಂತೆ ಕುರ್ತು ನಂಚಿನ ಆಶೀರ್ವಾದ ಒವೇ ನಮ್ಮದ ರುಚಿ ಬೇತೆ ವಾ ನಮ್ಮನ ದೇಹದ ಅಂಗಕ್ಕೆ ಮುಟ್ಟಲ್ಲ ಗೊತ್ತಾಬ್ಜಿ ಆ ನಾಲಿಗೆದ ರುಚಿ ಆ ಕೊಡೀಕು ತಾಗ ನನಗೆ ಗೊತ್ತಾಗ ಉಪ್ಪ ಖಾರನ ಚೀಪೆನ ಅಂದು ಪಂಡದೆ ಅವು ನಂಗೆ ಭಗವಂತೆ ಕೊಡ್ತೀರ ಐಕೆ ನಮ್ಮ ಧನ್ಯವಾದ ಪನೋಡು ನಮ್ಮ ಕೆಬಿ ಎಂಜಿನ್ ಅಂದ್ಮಂಡ ಒವೇ ನಮ್ಮನದ ಹಾರ್ನ್ ಇಪ್ಪು ಉವಿಪ್ಪು ಒಂಜಿ ಲಿಮಿಟ್ ಉಂಡು ಕೇನೋಡದಾಂಡ ನಮ್ಮನ ಕೆಬಿ ನಮ್ಮ ಏತು ದಿನ ಬದುಕು ಇಪ್ಪನ 8 ದಿನ ಮುಟ್ಟಲ್ಲ ನಂಗೆ ಕಿಬಿಟ್ಟು ಕೇಂದ್ರ ಆಪುಂಡು ಅತ್ತ ರೆಡೇ ಕಾರ್ಡ್ ಉತ್ತು ನಂಚಿನ ಪ್ರಾಣಿ ಇಲ್ಲಮ್ಮ ಏತ್ ಬಗ್ಗಂಡೆಲ್ಲ ಪಿರ ಸರ್ತ ಉತ್ತರ ನಮ್ಮನ ರೆಡ್ ಕಾರ್ಡ್ ಉತ್ತರ ಆಪುಂಡು ರೆಡ್ ಕಾರ್ಡ್ ಚಪ್ಪರ ಬಡ್ರಾಪ್ಜಿ 4 ಕಾರ್ಡ್ ಪ್ರಾಣಿ ನಡಪನ ಇಂತು ಉತ್ತರ ರೆಡ್ ಕಾರ್ಡ್ ನಡಪನ ಪ್ರಾಣಿ ಇತ್ತು ನಾವು ಮನುಷ್ಯ ಇದಕ್ಕೆ ಮಾತ್ರ ಧನ್ಯವಾದ ಪನರ ನಮ್ಮ ದೇವಸ್ಥಾನಕ್ಕೆ ಪೋಡು ಇಂಚಿನ ಮಾತ ಕುರುಡ ಆ ದೇವರಿಗೆ ಗೊತ್ತುಂಡು ಇದು ಮಾತ್ರ ಪುರ್ಲದ ಪ್ರಕೃತಿ ಕುರ್ತನ ದೇವರಿಗೆ ನಮ್ಮ ಈ ಪ್ಲಾಸ್ಟಿಕ್ ದಕ್ಕದು ಪ್ರಕೃತಿ ನಮ್ಮ ಹಾಳು ಮಲ್ಪರ ಬಲ್ಲಿ
ನನದ ದಿನಕ್ಕುಲೆಡಂಡ ನಮ್ಮ ಒಂಜಿ ತೀರ್ಮಾನಕ್ಕೆ ಬರ್ಕ ಪರಿಸರನ ಹಾಳು ಮಲ್ಪುಜ ಒಲ್ಪ ಬಡಲ್ಪ ಪ್ಲಾಸ್ಟಿಕ್ ದಕ್ಕುಜ ಆ ಪ್ಲಾಸ್ಟಿಕ್ದ ಬಕೆಟಿಡಿ ನಮ್ಮ ಇನ್ನು ಪ್ಲಾಸ್ಟಿಕ್ಕನ್ನು ಪಾಡುವ ಅಂತ ಬಂದಂಚಿನ ತೀರ್ಮಾನಕ್ಕೆ ಬತ್ತಂಡ ನಮ್ಮ ತಿದ್ದೊಂದು ಅಂತ ಬಂದ ನಮ್ಮ ತಿರಿಯೋ ನೋಡಿ ಬಲೆ ಬಿಳೆ ಸೂರ್ಯಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ರಡ್ಡ ನಂಬರ್ದಿರ್ಲಿಕ್ಕೆ ಚಂದ್ರಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ನೆರ್ಲೆಗೆ ಇತ್ತು ಬಿಡ್ರೆ ನೀ ಬರೋಡು ಬಂಬ್ರಾಣ ಬೈಲು ಒಂದಿದ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರ ರಡ್ಡನ ನಂಬರ್ದೆಲ್ಲ ಗಿಡ ಬೇರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ನೆರ್ಲೆ ಗಿಡ ಬೇರೆ ಕಕ್ಕೆ ಪದ ಪೆರಂಗಾಲ್ ಕೃತಿಕ್ ಗೌಡೇರ್ ಇದು ಬಿರಿಕ್ ಮೂಜಿ ಸಾಲ್ ಮುಗ್ಗಿಂಡ ಇನ್ನಿತ ಕಂಬಳದ ಸಮಾಪನದ ಪುರ್ತುಗನ ಬರ್ಪ ಸೂರ್ಯಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡ್ಡ ನಂಬರ್ದಲ್ಲಿ ಚಂದ್ರಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ನೆರ್ಲೆ ಬಲ್ಲದ ಮಲ್ಲೆರಿನ ಫೈನಲ್ ಸ್ಪರ್ಧೆ ಸೂರ್ಯಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲಿ ಚಂದ್ರಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ನೆರ್ಲೆಗೆ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡ್ಕರಿ ಕಂಬಳದ ಈ ಪೊರ್ತುಡು ಬಂಗಾಡಿಕೊಲ್ಲಿದ ಕಂಬಳದ ಲೈಟಿಂಗ್ ವ್ಯವಸ್ಥೆ ಬೊಕ್ಕ ಸೌಂಡ್ಸದ ವ್ಯವಸ್ಥೆ ಮಲ್ತರಂಚಿತ್ನ ಪಪ್ಪು ಸೌಂಡ್ಸದ ಮಾಲಕಿಯರಾದ ಪುರುಷೋತ್ತ ಶಬೀರ್ ಬೆಳತಂಗಡಿ ಪಪ್ಪು ಸೌಂಡ್ಸದ ಮಾಲಕಿಯರು ಇದನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಆಹ್ವಾನಿಸಬಂದಲ್ಲ ದಯಮಲ್ತದ ವೇದಿಕೆಗೆ ವಿನಂತಿ ಪಪ್ಪು ಸೌಂಡ್ಸದ ರಂಜನ್ ಜಿ ಗೌಡರ ಸಾರಥ್ಯ ನಡೆತಂದ ಪುನಃ ಬಂಗಾಡಿಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟದ ಮಹಾಪೋಷಕರೆಲ್ಲ ಅಂದು ಕಂಬಳದ ವ್ಯವಸ್ಥೆಗೆ ಪೂರ್ಣ ಸಹಕಾರ ಕೊರೆದು ನಮ್ಮಡಪ್ಪ ಪಾಲ್ಪಡುವಂಥ ಪುನಃ ಗೌರವಾನ್ವಿತ ಶಬೀರ್ ಪಪ್ಪು ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ಸ್ನ ಮಾಲಕಿಯರು ಇದು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳದ ಏಕೋಟಗೂ ಸ್ವಾಗತ ಮಲ್ತಂದು ರಂಜನ್ ಜಿ ಗೌಡರು ಬೊಕ್ಕ ಪುಷ್ಪರಾಜ್ ಶೆಟ್ರೆ ಸ್ವರ್ಣಕ್ಯದ ಒಟ್ಟಿಗೂ ಶಾಲು ಪಾಡದೆ ಗೌರವಿಸಬಹುದು ವಿನಂತಿಸಬಂದಿಲ್ಲ.
ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಈ ಪೊರ್ತುಡು ಕೋಡೆಡ್ದು ಈ ಪೊರತು ಮುಟ್ಟ ನಮ್ಮಡಪ್ಪ ಬುಟ್ಟಣ್ಣ ಬರೋದಿಲ್ಲ ಬಲಿ ಮಾತಾ ಕಾರ್ಯಕ್ರಮದ ಜೊತೆಗೂಡಿನ ಬ್ಯಾಂಡ್ ಶ್ರೀಧರ್ ಬೊಕ್ಕ ತಂಡದಕ್ಕಲು ದೇಮಲ್ತರ ವೇದಿಕೆಗೆ ಆಗಮಿಸುವುದು ಒಂದು ನಿಖಿಲ ವಿನಂತಿ ನಮ್ಮಲ್ತೊಂದು ಬಲಿ ಬ್ಯಾಂಡ್ ಶ್ರೀಧರ ತಂಡದ ಮಾತಿರಲ್ಲ ಬ್ಯಾಂಡ್ ಶ್ರೀಧರ್ ತಂಡದ ಮಾತೆರೆಗಳ ಅತ್ಯಂತ ಪ್ರೀತಿದ ಈ ವೇದಿಕೆಗೆ ಸ್ವಾಗತ ನಮ್ಮಲ್ತೊಂದು ಕೋಡಿಡ್ದು ಈ ಪೊರತು ಮುಟ್ಟ ಎಂಗಳ ಜೊತೆಗೂಡುದು ಕಂಬಳಗೆ ಮೆರುಗು ಕೊರನಂಚಿತ್ನ ನಿಖಿಲಿಗೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿದ ಅಭಿನಂದನೆ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು ಕಂಬಳದ ನೆನಪು ಬೋಡಾದು 28ನೇ ವರ್ಷದ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಪುನಃ ಸ್ವಾಗತ ಸಮಿತಿದ ಅಧ್ಯಕ್ಷರೆಲ್ಲ ಒಟ್ಟು ಸೇರೊಂದು ಶಾಲದ ಮಾನಾದಿಗೆ ಮಲ್ಪಂಚಿತ್ನ ಈ ಪೊರ್ತುಡು ನಿಖಿಲಿಗೆ ಸಮಿತಿದ ಪರವಾದ ಅಡೆಗೆ ಉಂತಲಿ ಗಡ್ಡಪಾಲ್ದಕ್ಕಲ್ಲ ಗಂತೆಗೆ ಉಂತಲಿ ದುಮ್ಮು ದುಮ್ಮು ಪೋಯಾರ ನಾಪಂಡ ನಿಖಿಲ್ ಬೀರಬಲ್ಲಿ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಸಮಾರೋಪ ಸಮಾರಂಭದ ಈ ಪೊರ್ತುಡು ಸಮಾರೋಪಾದಿಡಿ ನಮ್ಮ ಉಪನಂಚಿತ್ನ ಈ ಪೊರ್ತುಡು ಬೆಳತಂಗಡಿದ ಮಾಜಿ ಶಾಸಕರ ಆದತ್ತನ ಗೌರವಾನ್ವಿತ ಪ್ರಭಾಕರ ಬಂಗೇರನ ಸುಪುತ್ರೆ ಕಂಬಳದ ಮಹಾಪೋಷಕರ ಅಂದು ಕೊಡುಗೈ ದಾಂಡಿಲ ಅಂದು ಕಂಬಳದ ಮಹಾಪೋಷಕರ ಆದಪ್ಪನ ನಂದಲಿಕ ಶ್ರೀಕಾಂತ ಭಟ್ರ ನಂಬದಿಲ್ಲ ಸೂರ್ಯ ಕರೆಟ್ ಒಳಕರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಚಂದ್ರ ಕರೆಟ್ ಫೈನಲ್ ದ ಸ್ಪರ್ಧೆ ಅಂದೆ ಸ್ವಾಗತ ನಮ್ಮಲ್ಲಿ ತೊಂದಿಲ್ಲ ಬಿಡ್ರೆ ಬರಂದಿಲ್ಲರ ಸಂದರ್ಭ ಅಂದ ಶ್ರೋತ ಬಂಬ್ರಾಣ ಬಯಲು ಒಂದಿಸೇಟ್ರು ನಂದಲಿಕ ಶ್ರೀಕಾಂತ ಭಟ್ರ ನಂಬದಿಲ್ಲ ಬೇರೆ ಕಕ್ಕಬದ ಪೆರುಗಾಳ್ ಕೃತಿಕ್ ಗೌಡರು ಕೊಳಕರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲ್ಲ ಇರ್ಲಿಂಗಿಡ ಬೇರೆ ಬಲಿ ಸೂರ್ಯಕರ ನಂದಲಿಕೆ ತಗಲಿಗೆ ಚಂದ್ರಕರ ಕೊಳಕೆ ಇರುತ್ತೂರ್ದಾಗಲೇ അഞ്ച് ഗಂಟ 9 ಉಂತಲೆ ಅಡಿಗೆ ದಾದಗೆ ನಿಖಿಲ್ ಹಲೋ ಓ ದಾದಾಂಡೆ ಆಯ್ ಜತ್ತಿ ಆಯ್ಜಾ ಬುಡ್ರಾಣಿ ಇತ್ತೆ ಬಿಡ್ರಾಣಿ ಬುಡ್ಪುನ ಲಕ್ಷಣ ಉಂಡ್ಲಿ ಓ ಬುಡ್ಪುನ ಲಕ್ಷಣ ಉಂಡ್ಲಿ ಲಕ್ಷಣ ಇಂಗ್ಲಿಗೆ ಒಟ್ರಾಸಿ ಲಕ್ಷಣ ಇತ್ತನ್ನ పొద్దుబాతెర్ర పని ఉండు లక్ష దూర లక్షణ ఉన్నాను ಅತ್ತ
ಬಲಿ ರಡ್ಡ ಬದಕು ಬಿಡ್ಬೇರು ಒಂದು 10 ನಿಮಿಷ ಅವೇ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ನಿರ್ಲಿಗೆ ಸೂರ್ಯಕರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಲಿಗೆ ಚಂದ್ರಕರೆ ಬಲ್ಲದ ಮಲ್ಲೆರ್ಲಿನ ಫೈನಲ್ದ ಸ್ಪರ್ಧೆ ದಾತನಿಗೆ ಬದ್ನ ಕಣ ಒಂದು ಸಾರಿಗೆ ಬರ್ರ ಪೂಜ ದಾದ ಪ್ರಕಾಶ್ ಅದು ಬಿಡ್ತಾರೆ. ದಾದಾಣಿಗೆ ಆ ಪೂಜೆಗೆ ಎತ್ತ ಆಪನೇ ಇಜ್ಜ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರೆಡ್ ನಂಬರ್ದಲ್ಲಿ ಸೂರ್ಯಕರೆ ಕೊಳಕಿರು ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆಯಲ್ಲಿ ಚಂದ್ರಕರೆ ಹಲೋ ಓ ಕೆಲವು ಕಂಬಳಡು ಒಂದು ಮುಜಿ 5 ನಿಮಿಷ ಬಿಡ್ತೇವೆ ಒಂದೇ ಇರ್ಲೇನು ಒಂದು ಬೊಕ್ಕದ ಆನೆ ಏನಿ ಇತ್ತೆಲ್ಲ ಸುರುಕು ಬಂಡೇರು ಉಡುಪುಣ್ಯ ಅಂದ ಹಾಂ ಸುರುಕು ಬನ್ಲಿಕ್ಕೆ ಬೊಕ್ಕಲ್ಲ ಬೋರ್ಡ್ ನಮ್ಮ ಅತ್ತ ಒಂಜಿ ಪಂಡಿ ಪಾತೇರನ್ನು ಅತ್ತ ಬಚ್ಚಿರೆ ಬಜ್ಜಿ ಕೊರ್ದು ಒಂಜಿ ಪಾತೆರ ಕೊರಂಡ ಆಯ್ ತಪ್ಪುಜಿನ ಲೆಕ್ಕ ಹ್ಞೂ ಒಂಜಿ ದೈವದ ನೇಮದ ಪಟ್ಟಿ ಕೂರ್ಬುಂಡ್ಲ ಅಂಚ ಬಚ್ಚಿರೆ ಬಜ್ಜಿ ಇದು ಕೊರಿಬುಕ್ಕ ಆ ಪಾತೆರ ತಪ್ಪರ ನಮಜ್ಜಿ ಸೂರ್ಯಕರೆ ನಂದಳಿಕೆ ದಗ್ಲಿಗೆ ಚಂದ್ರಕರೆ ಕೊಳಕೆ 20 ದಗ್ಲಿಗೆ
ಆಯ್ಜುಡದೆ ಹಾಂ ಮಗಳು ರಡ್ ಜನ ಎಕರ್ದೆ ಕಂಗ್ಲಿ ಉತ್ತಾದಿತ್ತು ನಿತ್ತೆ ಬಿಡ್ಪೆ ನಗಲ್ಪಿದಾಡ್ದಾನ್ ಆಗ್ಲಿ ಎಕಡೆ ಪೋನ అని పండే ఎగులు ఉనాస్మంత పర్ప అదమంట మొగలు పుడిపేరు పిరవలి ನಂದಳಿಕೆ ಶ್ರೀಕಾಂತ ಭಟ್ರ ಡನ್ ನಂಬರ್ದ ಬಲ್ಲದ ಮಲ್ಲೆರು ಸೂರ್ಯ ಕ್ಯಾರೆಟ್ ಕೊಳಕೇರಿ ಬತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ ಬಲ್ಲದ ಮಲ್ಲೆರು ಚಂದ್ರ ಕ್ಯಾರೆಟ್ ಬಲ್ಲದ ಮಲ್ಲೆರನ ಫೈನಲ್ದ ಸ್ಪರ್ಧೆ రెడ్ బాత్ బుట్రనే పడు ఉంది ಬರ ಬಲೆ ಬಿಡ್ರಾನೆ ఆంట పొర్తు ಅದಾ ಹಲೋ ఓ ಒಂದು ಆಪುನಿ ಜಿನ್ನ ಸಂದರ್ಭ. ಓ సందర్భ ಅಂದ ಫೈನಲ್ ನೀರು ಕರೆಕ್ ಮಂಜೊಟ್ಟಿಗೆ ಬತ್ತ ನೀರು ಕರೆಕ್ ಜೊತೆ ಅರ್ಧ ಗಂಟೆ ಫೈನಲ್ ಸ್ಪರ್ಧೆಯಲ್ಲಿ ಮುಗಿದ ದಿನಕ್ಕೂ ಇತ್ತಂದು ಇನ್ನು ಒಂಜೊಂಜಿರು ಕರೆಕ್ ಜಪ್ಪರ್ನಿ ಒಂಜಿ ಗಂಟೆ ಒಂಜೊಂಜಿ ಸಾಲ್ಗೆ ಅರ್ಧ ಗಂಟೆ ಬೋಡಂಡ ನಮ್ಮದು ಆಯ್ತಂದು ಪನ್ಪ ನಾನು ನಮ್ಮನೆ ಪನೋಡು ಒಂದೇ ಇರ್ಲೇನು 5 ನಿಮಿಷ ಬಿಡ್ತಾರೆ ಕೆಲವು ಕಂಬಳ ಅಂದು ಜನಕ್ಕುಲ್ಲಾಗಲೇ ಪೂರ ಅಕ್ಕಲಿ ಆತ ಬಲಿ ಹೊರ ಉಂತಲೇ ಬರ ಒಂತಲೆ ವಿನಯರ್ಲು ಉಳ್ಳೇರು ಮುತ್ತಪ್ಪೆರ್ಲು ಉಳ್ಳೇರು ಸತ್ಸೆರ್ಲು ಉಳ್ಳೇರು ಶೇಖರನ್ನೆಲ್ಲ ಉಳ್ಳೇರು ಅದ ಹಾಂ ಪೂರ ಜನಲ ಬಿರ್ಸರು ಅಂದ ಆಯ್ತು ಹೇಳತ್ತೆ ಉಂತಲೇ ಓ ಒಂದು 4 ಜನ ಗೆಸ್ಟ್ ನಗ್ಲಿಗೆ ಒಂದು ವೆಲ್ಕಮ್ ಅಲ್ಲಿ ಪರೈತನು ಪುರ್ಸತ್ ಕೊರೋಲ್ಯಾ ಓ ಉಂತಲೇ ಉಂತಲಿ ಉಂತಾಡ ಪೀರ ಹೋಮನ ಹಿಡಿದು ಮಂಜು ಬತ್ತನಾಗ್ಲಿ ವೆಲ್ಕಮ್ ಅಲ್ಪನ ಕ್ರಮ ಮಾಡತ್ತೆ ಅಂದಂದು ನಂಗೆ ಸಾಲು ಬೇಗ ಬಿಡುಪಾರಂದು ಬಡ್ದು ಬನ್ಯ ಬಿಟ್ಬನ್ನಿ ಅಂದ ಹಾಂ ಅಗಿಲ್ಲ ಅವೇ ನಿರೀಕ್ಷೆ ಕುಲ್ಲದೆ ಸ್ವಾಗತ ಒಂಚೂರು ತಡಾಂಡಲ ಮಲ್ಲೆ ಎರ್ಲೊಂಜಿ ಸ್ಪರ್ಧೆ ತೂಕ ಆತ ಸೂರ್ಯಕರೆ ನಂದಳಿಕೆ ಚಂದ್ರಕರೆ ಕೊಳಕಿರುವತ್ತವರು
ಗಂತಡೆ ಬುಡ್ಪಾವನ್ ಪಾರ ದುಂಬು ದುಂಬು ಪಾರ್ ಮಾರ್ರೆ ಅಂಚ ಆಪಣ ದುಂಬು ಪಾರನ್ಲ ಎರುವಂಡಲ್ಲ ಸರಿ ಉಂತ ಹೊಡತ್ತ ಅತ್ತೆ ರೆಡ್ ಬಾಲ್ ಬಿಡ್ರೇನು ಬೆಲೆ ಅಂದ ಬಲೆ ಪಿರ ಬಲೆ ಹಲೋ ಓ ಉಡುಪಿ ಜರತ್ತ ಒಂಜಿ ತೊಟ್ಟೆ ಪೂರ್ದು ನಂಗೆ ದೆಪ್ಪರ ಬತ್ತ ಅಂಚ ನೀವು ತಡ ಮಲ್ತಾರಂದು ಬನ್ನಿ ಅತ್ತ ಹಾಂ ಬೋಲ್ ನೀವು ತಡ ಮಲ್ತಾರಂದಲ್ಲ ಗೊತ್ತಾಬ್ಜಿ ತೊಟ್ಟೆ ಬಂದು ಎಡ್ಡೇನಿ ಬೊಕ್ಕಲ ಎಡ್ಡೆ ಹಾಕ್ಲಿ ಬಾರಿ ಪಿರಾಕಣ್ಣ ತೊಟ್ಟೆಗೆ ಒಂಚೂರು ಬೀಲೆ ಇತ್ತನು ಇತ್ತದೆ ಈ ತೊಟ್ಟೆಗೆ ದಾಲ ಬೀಲೆ ಇದ್ದೆ ಅಂಚ ಅದು ದಕ್ಕುನ ಆತ ಹಾಂ ದುಮ್ಮು ತೊಟ್ಟೆ ರೆಡ್ ಕಿಸೆಟ್ ಪಾಡೋದು ಇಲ್ಲ ಮಟ್ಲ ಬತ್ತ ಒಪ್ಪಿದೆ ಆತ ಹಾಂ ಬಲಿ ಬಂಗಾಡಿ ಹಲೋ ಓ ನನ್ನ ಕುಸಾಲಿ ಯಾವ ಒಂದು ಬಿಟ್ರೆ ನೀವು ಬರೋಣ ಪಾರ ಪಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡು ಅಪ್ಪಣ! ಕುಟ್ಟದ ಇಪ್ಪತ್ತಡು ರಂಜನ್ ಜಿಗೌಡ್ರ ಅಗಲಿಗೆ ಸಮಾಪನ ಹತ್ರ ಮತ್ತು ಉದಾಹರಣೆ ನಂಗೆ ಕೊಂಚ ಸಮಾಪನ ಪ್ರಯತ್ನ ಮಲ್ಪಕ ಜೋಡುಕರೆ ಕಂಬಳ ಕುಟ್ಟದ ಇಪ್ಪತ್ತಡು ಈ ಪೊರ್ತುಡ್ಲ ಈತ ಪೊರ್ತು ಈ ಮಧ್ಯಾಹ್ನದ ದುಂಬುಡಿ ಈತ ಪೊರ್ತು ಮತ್ತು ಪೊರ್ತು ಬೋಡ ಬೆಳತಂಗಡಿದ ಒಥ್ಯಮಿಲ್ ಆದ ಪುನಃಶ್ಯೂತ ಜಗದೀಶ್ ಕನ್ನಾಜೆ ಒಥ್ಯಮಿಲ್ ಬೆಳತಂಗಡಿ ನಮ್ಮಡಪ್ಪ ಪಾಲ್ಪಡೆ ಹೊಂದಿರು ಶ್ಯೂತ ಜಗದೀಶ್ ಕನ್ನಾಜರನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಕೊಟ್ಟಗು ಸಮಾರೋಪದ ಅಧಿಡಿಪ್ಪುನಂಚಿತ್ತ ಈ ಪೊರ್ತುಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಧ್ಯಕ್ಷರು ಶಾಲ್ ಪಾಡದೆ ಗೌರವಿಸಬಹುದು ವಿನಂತಿಸಬಂದುಲ್ಲ
ಎಂಚಿನ ಅಪ್ಪನ ಹಾ इथं तुझ्या ఆండు నన్ను 4 దిన ఇప్పుడు పిర శనివారం ప్రారంభ ఆండు ಹಲೋ ಓ ತಡ ಮಲ್ಲ ಜಿ ನನ್ನೊಂಚೂರು ತಡ ಅನ್ಲಿಕ್ಕೆ ಬಿಡೋಲ್ಲ ಅದ ಕತೆ ಉಂಡು ಈ ದೊಂಬುಡ್ಲ ಈ ಬಡವನ್ ಕಟ್ಟದ ಈತ ಜನ ಒತ್ತುದಿರತ್ತೆ ಓ ಖಾತೆ ನಮ್ಮನೆ ಮಾಡತ್ರಿ ಅಕ್ಲಿಗೆ ಖಾತೆಲೆ ಗೊತ್ತುಜ್ಜಿ ಓಲ ಗೊತ್ತುಜ್ಜಿ ನಂದಳಿಕ ಶ್ರೀಕಾಂತ ಭಟ್ರಾಡ ನಮ್ಮದಲ್ಲೂ ಸೂರ್ಯ ಕೆರೆಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಚಂದ ಕೆರೆಟ್ ಅಂದೆ ಗಡ್ಡ ಪಾಲ್ ತಕ್ಕಲ ನಾವು ಬುಡ್ರಾಣೆ ಬರಡು ಅಂದೆ ಸೊಲೆ ನನ್ನ ಕಾಪಾರಜ್ಜಿ ಕಾಪರಿಜಿ ನಿಮಗೆ ಕಾಪಲಿಕ್ಕೆ ಉಂಟಲ್ಲಡಿ ಇತ್ತದ ಪುರ್ತು ಬುಡ್ಜೆಟ್ಟ ಸಂಕಪ್ಪಣ್ಣನಾಥ ರೆಕಾರ್ಡ ಪಡುವ ಅರೆ ಕುಸಿಬತ್ ಲೆಕ್ಕ ನೋಡಿರಿ ಹಾಂ ಹಲೋ ಒಂಜಿ ಸಾಲಿಗೆ ಈತ ತಡಾಂಡು ಈತ ಹೊರತು ಪೂರ ಫೈನಲ್ದ ಸಾಲ ಆದ ಬಲ್ಲುದು ಇರಲಿನ ಒಟ್ಟು ಸಂಖ್ಯೆ 11 ಮತ್ತೆ ಅಂದೆ ಒಟ್ಟು ಸಮಯದ ಸ್ಪರ್ಧೆದ ಸಮಯಕ್ಕೆ ಆ ಗಂಟೆದು ಒಂಚೂರ್ದಲ್ಲಿ ಹೆಚ್ಚು ಕಮ್ಮಿ ಹಂಚಿ ದುಂಪಿರ ಬರು
ಹಲೋ ಓ 79 ಜೊತೆ ಇರಲಿನ ಕಂಬಳಲ್ಲ ಹಾಂ ಈತ ಮಾತ ಪೊರ್ತು ಬೋಡು ನಾಂಡ ಹಾಂ ಕಂಬಳ ಇಂಚೆ ಸುಧಾರ್ಪೊಲಿ ಕೊಂಚ ಅರ್ಥ ಅಂದಿದ್ದಾನೆ ಕೊಂಚ ಪೊರ್ತು ಅಂದಿದ್ದ ಈ ಶಿಲ್ಪಾಡಿ ತಾಟ್ಬಿಟ್ಟು ಹೆಚ್ಚಿನ ಮಲ್ತುಂಡಲ್ಲ ನಮ್ಮನ ತೆಗಿಯನ್ನು ಅಗಲ ಯೋಚನೆ ಉಳ್ಳೇ ಯಾನು ಪಾತೇರ್ಜಿ ಓ ಯಾನು ಪಾತೇರ್ಜಿ ಇಂದು ಆತ ಮತ್ತೆ ಎಂಚಿನಂದು ಪನ್ಪುಣ ಮನೆ ಅದೆಲ್ಲ ಫಂಡ್ರಾಜಿ ಫಂಡ್ ಫಂಡದ ಮತ್ತೆ ಬೆರಿತ ಸಾಲ ತುಂಬಿಡ್ಕ ನಂಗೆ ಒಳ್ಳೆ ಬೊಕ್ಕ ಬಿಡ್ಕ ಅಂದ ಅಂಚೆಲ್ಲ ಫಂಡದಾಂಡು ಅದು ಅಂಚೆ ನಾವು ನಾ ಬೆರಿತ ಸಾಲ ಬಿಡ್ದು ಮೊಕ್ಕ ಲಾಸ್ಟ್ ಮೊಕ್ಕಲ ಸಾಲ ಬಿಡ್ಪಾಗ ಸೂರ್ಯಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್ ತರಲಿಕ್ಕೆ ಚಂದ್ರಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಬಲ್ಲ ಮಲ್ಲರ ಫೈನಲ್ ಸ್ಪರ್ಧೆ ಚಂದ್ರಕರೆತ್ತ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲವಲ್ಲ ವಿಭಾಗದ ಮೊದಲನೇ ಬಹುಮಾನ 1160 1183 ಸೂರ್ಯಕರಡು ಭಟ್ರ ನಂದಲಿಗೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತರಲಿಕ್ಕೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ ಮೊದಲನೇ ಬಹುಮಾನದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಇರ್ಲಗಿಡ ಏನಾರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೇ 2ನೇ ಬಹುಮಾನದ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಗಿಡ ಏನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ ಬಲಿ ಕರೆಕ್ಟ್ ತಾರೊಂದುಳ್ಳರು ನಾಯರದಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳರು ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನೇರಲು ಸೂರ್ಯ ಕರೆಟ್ ಮಡಂತ್ಯಾರ್ ಮಾಲಾಡಿ ಬರ್ನ ಐಶಾಣಿ ಅವಿಯಾನ್ ದಿನೇಶ್ ಶೆಟ್ಟರ್ನೇರಲು ಚಂದ್ರ ಕರೆಟ್ ಸೂರ್ಯಕರೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನೇರಿಗೆ ಚಂದ್ರಕರೆ ಮಡಂತ್ಯಾರ್ ಮಾಲಾಡಿ ಬರ್ನ ಐಶಾಣಿ ಅವಿಯಾನ್ ದಿನೇಶ್ ಶೆಟ್ಟರ್ನೇರ್ಲಿಗೆ ಸೂರ್ಯಕರೆಡಿಪ್ಪುನ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ನಾಯರ್ದ ಎಲ್ಲಿಯಲ್ಲಿಂಗಿಡವನಾರು ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಚಂದ್ರಕರೆಟಿಪ್ಪುನ ಮಡಂತ್ಯಾರ್ ಮಾಲಾಡಿ ಬರ್ನ ಐಶಾಣಿ ಅವಿಯಾನ್ ದಿನೇಶ್ ಶೆಟ್ಟರ್ನೇರ್ಲಿಂಗಿಡವನಾರು ಪಡುಸಾಂತೋರು ಪೃಥ್ವಿರಾಜ್ ಪೂಜಾರ್ ಸೂರ್ಯಕರೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರೇಗ್ ಚಂದ್ರಕರೆ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರೇಗ್ ಕರಿನೇ ವರ್ಷಲ ನಾವರದೆಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಈ ವರ್ಷಲ ಇದಮುಟದ ಕಂಬಳದ ನಾವರದೆಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಒಬ್ಬ ರಾಜಕಾರಣಿಯಾದ ಉದಯಕೃಷ್ಣ ಚಾರಿಟೇಬಲ್ ಟ್ರಸ್ಟ್ದ ಮುಖಾಂತರ ಹಲವಾರು ಬಡ ಬಗ್ಗರಿಗೆ ಒಂದು ಸಹಾಯ ಮಲ್ಪನ ಒಬ್ಬ ವ್ಯಕ್ತಿಯಾದ ಕಂಬಳ ಕ್ಷೇತ್ರದ 3 ವರ್ಷದ ಬುಕ್ಕ
ನಾಬೆರ್ದೆಯಲ್ಲಿ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಬನ ಇರುತ್ತ ಯಶಮಾನ್ರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ನಾಬೆರ್ದ ಎಲ್ಲಿರಲು ಸೂರ್ಯ ಕರಟುಲ್ಲೇರೆ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ರ್ ಬಶಿ ಪುದರ್ ನಮಿ ಕೆಲವೇ ಸಮಯದ ಕೇಂದ್ರ ಮಡಂತ್ಯಾರು ಮಾಲಾಡಿ ಬರ್ನ ಅಂತ ಪಂಡ ಭಾರಿ ಇರ್ಲಿನ ಕಟ್ಟದನ ಊರ್ದಾಗಲ್ಲ ಮಡಂತ್ಯಾರು ಬೇಬಿ ಮಧುರ ಅರ್ಲ ಬಾರಿ ಬಹುಮಾನ ಪಡಿತಾನಾರೆ ಮಡಂತ್ಯಾರ್ದ ಮಲ್ಲ ಕೃಷಿಕೆ ಆದಿ ಬುಡೋಡ್ಚಿ ಹಲೋ ಓ ಬುಡೋಡ್ಚಿ ಹಿಂದೆ ಆವ್ ಆವ್ ಮಡಂತ್ಯಾರು ಬೇಬಿ ಮಧುರ ಒಬ್ಬ ಸರ್ಕಾರಿ ಉದ್ಯೋಗಡಿತ್ತನಲ್ಲಿ ಇರ್ಲಿನ ಕಟ್ಟದನ ಬಹುಮಾನ ಪಡೆಯಿನಾರೆ ಮಡಂತ್ಯಾರ್ದ ಮಡಂತ್ಯಾರು ಮಾಲಾಡಿ ಬರ್ನ ಮತಾಯಿಸ್ತಾವ್ರೋ ಅರ್ಲ ಜೂನಿಯರ್ದ ವಿಭಾಗದ ಬಾರಿ ಬಹುಮಾನ ಪಡಿತಿದ್ದಾರೆ ಬಹುಶಃ ಬಳ್ಳವಂಜದ ಮುಟ್ಟದ ಊರ ನಡೆದ ಹತ್ರ ಮಡಂತ್ಯಾರಲ್ಲ ಬಾರಿ ಆತಿ ಇರಲಿ ನಮ್ಮ ತೂತ ಇಂಥದಿನೆಲ್ಲ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರನೆರಲು ಚಂದ್ರಕಟ್ಟೆ ನಾಬೆರ್ದ ಇಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಉಳ್ಳೇರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನೆಲ್ಲ ಗಿಡ ಬೇರೆ ಒಬ್ಬ ಗರ್ವದ ಹುಡುಗಿ ಅಂತ ಗರ್ವ ಜಾಸ್ತಿ ಅತ್ತ ಅಂಡ ಗಿಡ ನೀರ್ಕೊಂಜಿ ಮೇಟ್ಲು ದೆತ್ತುಕೊರುಡು ನನ್ನ ಅಂಚಿನ ಒಂಜಿ ಚಾತಿದ ಓಟಗರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನೆಲ್ಲ ಗಿಡ ಬೇರೆ ಪಡಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ಸ್ವತಃ ಕಂಜಿಲಿನ ಕಣತ ಸಾಂಕದ ಐಕ್ಲಿನ ತರಬೇತಿ ಕೊರ್ದು ಹಲವಾರು ಜನ ಇರ್ಲಿನ ಯಜಮಾನಗಳಿಗೆ ಪೂರಕ ಬಾಬನ ಇರ್ಲಿನ ಕೊರ್ಪನಾರ ಸ್ವತಃ ಇರುಳ ಗಿಡಬನಾರ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ಮಣಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರನ ಇರ್ಲಿನ ಗಿಡ ಬೇರೆ ಬಲಿ ಬಿಡ್ಪಾವಲಿಯಾ ರೆಡಿಯಾ ಬಿಡಲಿ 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 ಬಲಿ ಅವು ನಿಗಿಲಿ ಪಾರ್ ಬರ್ನಾಗ ಮಸ್ತ್ ಜನ ನೆಟ್ ಸೆನ್ಸಾರ್ದ ಎದುರು ಕೂಡ ಪೀರ ಬತ್ತರ ಕುಡೋರ ಪೀರ ಪೋನಾಗ ಸೆನ್ಸಾರ್ ಕುಡೋರ ಕಟ್ಟಾಬ ಅಂದಂದು ಅಪ್ಪಾಗ ಮೂಲ ಟೈಮಿಂಗ್ಸ್ ಬೇಗ ಕಟ್ಟಾಬ ಪಾರ್ ಹೊಚ್ಚಿಂದ ಪಾನ್ ಪಾರ್ ಬರ್ನಾಗ್ಲಿ ಇಲ್ಲಿ ಸೆನ್ಸಾರ್ ಆಯ್ ಪಾರ್ ಬರ್ಪನ ಏನು ಮುರಣ್ಲೂರ ಕತೆ ಬಂದಿತ್ತೆ ನಮ್ಮಲ್ಲಿ ಪರಿ ನಾರಾಯಣ ಎಂದಿತ್ತೇರು ಕಾಡು ಪಿಲಿ ಕುರಿಯಪ್ಪನಾಗ ಕೊತ್ತಲಾಯಿ ಬತ್ತೊಂದು ಬೈತ ಮುಟ್ಟೆಗೆ ಒದ್ಬಿಟ್ಟು ಒಂದಿತ್ತೇರು ಸಬ್ದೊಡು ಪಿಲಿ ಪಾರ್ ಉಣ್ಣ ತೂಕ ಅಂದು ಅಂಚೆ ಎರ್ಲು ಇಡೆ ಪಾರ್ ಬರ ನಿಗಿಲ್ ಅಡೆ ಮುಟ್ಟ ಪಾರ್ ಬತ್ತಂದ ಇರ್ಲಿಕ್ಕೆ ದಾಲ ಗೊತ್ತಾಬಣ್ಣ ಅತ್ತ ನಿಗಿಲ್ ಒಂಜಿ ಮನಸ್ಸಿಗೆ ಸಲದೆ ಪಾರೋಲಿ ಅತ್ತೆ ಬೈತ ಮುಟ್ಟಿಡ್ ಕೊತ್ತಲಾಯಿಡ್ ಬಿಟ್ಟು ಶಬ್ದದ ಅದನ್ನ ಬರುವ ಬರ್ಪೂಜಿ ಬರ್ಪೂಜಿ ಅಂಚ ಅಡೆ ಮುಟ್ಲ ಪಾರ್ ಬರೋಣ ಅರ್ಧ ಕರೆ ಮುಟ್ಲ ಪಾರ್ ಪಾರ್ ದಾಲ ಪ್ರಯೋಜನಕ್ಕೆ ಬರಪೂಜಿ ಐದು ಉಮೇದು ಉಂಡು ನಡುಸುತ್ತಿ ಇರಲಿ ನಟ್ಟಿಗೆ ಪಾರಲಿ ಬಲಿ ಬಿಟ್ರಾನೆ ಬರೋಡು ಸೂರ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ ಚಂದ್ರಕರೆ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಲಕ್ಲಿ ಬಿಟ್ರಾನೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನೆಲ್ಲ ಗಿಡ ಬೇರೆ ಬಡಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ಲೆ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ರನೆಲ್ಲ ಗಿಡ ಬೇರೆ ಆಯ್ತು ಗೀಬಿ ಸರಿ ಮನ್ ಪರಾಬ್ ಜಡೆಗೆ ಅಡೇಗೆ ಸರಿ ಮಲ್ಪಲೆ ಪೋರ್ಚಿ ಉಂತಲೇ
ಆತ ಪೊರ್ಲು ಎರಲು ಅಂತ ಬಾ ಮಾರ್ರೆ ಬೊಗದಾನಗೆ ತಡ ಆವಡೆಗೆ ನಗಲಿಗೆ ಇರ್ಲು ಉತ್ತೋಡ ಬೊಗದಾಯ ನಲ್ಪವನು ನಾನು ನಾಲೈನ್ ಬೆತ್ತ ಬತ್ತೊಲ್ಲಿ ಆತ ನಾಲೈನ್ ಬೆತ್ತ ಹೊತ್ತನಿ 4 ಜನ ಮುರಂಪು ಕೈ ಗುರ್ದಲ್ಪ ಎದುರು ಬತ್ ಬಗ್ಗದು ಉತ್ತಾಡ ಹಾಂ ತಾಕ್ಲೆ ಉಂಟಾವ್ ಜರ ನಿಕ್ಲೆ ಉಂಟಾರ ಬಜಾ ಸೂರ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗೆ ಚಂದ್ರಕರೆ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟಿ ಸೂರ್ಯಕರೆ ಮುನಿಯಾಲ್ದಾಗಲಿಗೆ ಚಂದ್ರಕರೆ ಮಡಂತ್ಯಾರ ಮಾಲಾಡಿ ಬರ್ನದಾಗಲಿ ಸೂರ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗೆ ಚಂದ್ರಕರೆ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟಿಗೆ ನಾವರ್ದ ಇಲ್ಲಿರ ಫೈನಲ್ ದ ಸಾಲೆ ಸೂರ್ಯಕರುತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 11:59 12:21 ಭಾಗವಹಿಸಿನ 34 ಜೊತೆ ಇರಲಿಡೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟಡೆ ನಾವೆರ್ದ ಎಲ್ಲಿ ವಿಭಾಗಡೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನಿರ್ಲಿಗೆ ವಜನೆ ಬಹುಮಾನದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನಿರ್ಲಿಗೆ ಇಡೈನಾರೆ ಕುಂದಬಾರಂದಡಿ ಮಾಸ್ತಿಗಟ್ಟೆ ಸ್ವರೂಪರು ಚಂದ್ರಕರಡ್ ಬತ್ತನ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟನಿರ್ಲಿಗೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟಡು ನಾವೆರ್ದ ಎಲ್ಲಿ ವಿಭಾಗಡೆ ಎರಡನೇ ಬಹುಮಾನದ ಮಡಂತ್ಯಾರ ಮಾಲಾಡಿ ಬರ್ನ ಐಶಾನಿ ಹವ್ಯಾನ್ ದಿನೇಶ್ ಶೆಟ್ಟನ ಎರ್ಲೆಗಿಡಿಯಾರೆ ಪರುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ಕರೆಕ್ಟ್ ತಯಾರೊಂದುಳ್ಳೇರು ಅಡ್ಡಫಲದ ವಿಭಾಗದ ಫೈನಲ್ ಪ್ರವೇಶ ಮಂತದೆ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನಿರಲ್ಲ ಸೂರ್ಯಕರೆಟ್ ನಕ್ರ ಕೊರಪಲಕಟ್ಟೆ ಲವೀನಾ ಅಲ್ಮೇಡರ್ನ 1ನೇ ನಂಬರ್ದಿರುವ ಚಂದ್ರಕರೆಟ್ ಸೂರ್ಯಕರೆ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನ ಅಡ್ಡಫಲದಿರಲಿಗೆ ಚಂದ್ರಕರೆ ನಕ್ರ ಕೊರಪಲಕಟ್ಟೆ ಲವೀನಾ ಅಲ್ಮೇಡರ್ನ ನಾಯರ್ಥಮಲ್ಲ ಅಡ್ಡಫಲದ 1ನೇ ನಂಬರ್ದಿರಲಿಗೆ ಸೂರ್ಯಕರೆಟ್ ಇಪ್ಪಣ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನ ಅಡ್ಡಫಲದ ಇರಲಿನ ಪಲಾಯಡಿ ಮಟ್ಟುನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಚಂದ್ರಕರೆಟ್ ಇಪ್ಪಣ ನಕ್ರ ಕೊರಪಲಕಟ್ಟೆ ಲವೀನಾ ಅಲ್ಮೇಡರ್ನ ಅಡ್ಡಪಲಯದ 1ನೇ ನಂಬರ್ದಲ್ಲಿ ಪಲಾಯಡಿ ಮುಟ್ನಾರು ಭಟ್ಕಳ ಪಾಂಡು ಅಡ್ಡಪಾಲದಕ್ಕಳ ಪಲಾಯಡಿ ಅಂತದ್ದು ಬಲಿಗಂತು ಹಲೋ ಓ ಎಂಚಿನಲ್ಲ ಅವಳು ಕಂಬಳ ಮಾತ್ರ ಬೇಗ ಮುಗಿನದೆ ಭಾರಿ ಬೇಗ ಮುಗ್ಗಿ ಈತ ಬೇಗ ಮುಗ್ಗ್ಯಾರ ಬಲ್ಲಿತ್ತು ಹೌದಾ ಸುಮಾರು ಜನಕ್ಕೆ ಬೇಜಾರು ಇದು ಬೇಗ ಎಂಚ ಮುಗಿತೀರಿ ಮಕ್ಕಳು ಅವೇ ಕೂಡ ನಮ್ಮ ಕತೆ ಎಂಚಿನ ಕಂಬಳನ್ ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪಾಪ ಅವಳು ತೂಪುನಕಲು ಎಂಚಿನ ಎನ್ನುವೇರು ಗೊತ್ತುಂಡಕುಲೊಂದು ಕೋಡೆಡ್ದು ಬೊಕ್ಕ ಆ ರೂಮುಡುಕುಲೊಂದು ಟಿವಿಯ ಮೊಬೈಲ್ನ ತೂಪುನಕಲ ಪರಿಸ್ಥಿತಿ ಎಂಚೆ ಪೂರ ಆಲೋಚನೆ ಮಲ್ಪುಗ ಆತ ಒಂದು ನಮ್ಮ ಏರ್ಲ ಬೆರಿಕೆ ಬೊಟ್ಟಿಜರ್ದು ನಮ್ಮ ಬೆರಿಕೆ ನಮ್ಮನೆ ಬೊಟ್ಟುಣ್ಣ ಪರಿಸ್ಥಿತಿ ಒಂದು ಅಂದು ಕನಿಷ್ಠ ಒಂದು ಕಂಬಳ ಪೊರ್ತುಗು ಸರಿಯಾದ ಮುಗಿಣ ಒಂದು ವಿಶೇಷವಾದ ಗೌರವ ಮಾನ್ಯತೆ ಮಾತು ಬರ್ಕೊಂಡು నేను ಮಾತ ನಮ್ಮ ಅರ್ಥ ಮಲ್ತೊಣ್ಣೆ ತಾನಿಗೆ ಕಂಬಳಗೆ ನನ್ನೆಲ್ಲ ವಿಶೇಷವಾದ ಮಾನ್ಯತೆ ತಿಕ್ಕೊಂಡು ಅತ್ತೆ ಇನ್ನು ಕಂಬಳ ಖಾಲಿ ಮುಲ್ಪ ತೂಪುನ ಪ್ರೇಕ್ಷಕರನ್ನ ಕೈಟ್ ಮಾತ್ರ ಅತ್ತು ಇಡೀ ಪ್ರಪಂಚದಾದ್ಯಂತ ನಮ್ಮ ಊರದು ಏರು ಮಾತ ಪೋತೆರ ಒಂದು ಮೇಟಿ ಯುದ್ಧದ ಭಯ ಇತ್ತಂದಲ್ಲ
ಆ ಬಾಂಬ್ಗೂ ಪೋಡಿ ಪಂದೆಲ್ಲ ಕಂಬಳ ತೂಪನ ಒಂಜಾತ್ತು ಜನ ಜವಣೇರು ನಮ್ಮ ಊರುದು ಪೋತಿನಕಲು ಉಳ್ಳೇರು ಉಳ್ಳೇರು ಕಂಬಳದ ವ್ಯಾಮೋಹ ಅಂಚ ಉಂಡು ಯುದ್ಧ ಭೀತಿಗಳ ಪೋಡಿ ಅಂದೇ ಕಂಬಳನ ಪೋಷಣೆ ಮಲ್ಪನ ಒಂಜಾತ್ತು ಜನ ಉಳ್ಳೇರು ಆತ ಅಕ್ಕಲಿಗೆ ಮಾತ್ರ ನಮ್ಮ ದಾದ ನ್ಯಾಯ ಕೋರ್ಪ ಅಂತ ಪಣ್ಪಿನ್ನಮ್ಮ ಅಂದು 150 170 100 ಸೊಂಪ 200 213 220 240 ಸಂಖ್ಯೆಡ್ಲ ಎರಡು ಭಾಗವಹಿಸನ್ನು ಕೂಟೋಲಿತ್ತ ಅವು ಒಂದು ಗೌರವಡು ಮುಗಿದಿರಲಿಲ್ಲ ಹಾಂ ಮಾತ ನಿರೀಕ್ಷೆ ಹಿಡಿತೀರಿ ಕಂಬಳ ಒಂದು 3-4 ಗಂಟೆ ರಾತ್ರಿಗೆ ಮುಗಿಯೋದ ಅನ್ನ ಅಂತ ಪಂಪನ ಒಂದು ಯೋಚನೆ ಹಿಡಿತದು ಮಾತಿರ್ಲ ಕೋಡೆ ಬಯ್ಯಾಡು ಒಂದು ಬತ್ತಿನ ಜನಸಂಖ್ಯೆ ತೂಂಡ ಮತ್ತೆ ಯಾನವರ ಪಂಪಣ ಇಟ್ಟಿದ್ದೆ ಒಂದೇ ಜನ ಪಿರಬೋಲಿ ಎಲ್ಲೆ ಬಲೆಯಿಂದ ಹಾಂ 10 ಜನ ಕಂಬಳ ಕೋಡೆ ಪಾಲ್ಪಡಿದ್ದೀರಿ ದಾಯಿ ಪುಲ್ಯ ಅನಗ ಕಂಬಳ ಮುಗಿಯೋಣ ಒಂದು ಪಂಪನ ಒಂದು ದೃಷ್ಟಿ ಇಡು ಇನ್ನಿಲ್ಲ ಕಂಬಳ ಉಪ್ಪು ನಂಡ ಕೋಡೆ 10 ಜನ ಬೈದು ಬಯ್ಯರು ಬೊಕ ಎಲ್ಲ ತೂಕ ಅಂದು ಆಂಡ ಅಕ್ಕಳು ತೂಪೇರು ಅವು 10 ಪ್ರಶ್ನೆ ಆತ ನಮ್ಮ ಜವಾಬ್ದಾರಿದಾದ ನಂಗೆ ಮಾತೆರೆಗ್ಲ ಜವಾಬ್ದಾರಿ ಉಂಡತಿ ಉಂಡು ಕಂಬಳದ ವ್ಯವಸ್ಥೆ ಮಲ್ಪನ ಹಿಡಿದು ಬರ್ತದೆ ಕಂಬಳ ಭಾಗವಹಿಸುವ ಪುನಃ ಎರಲೇ ನೋಟು ಇತ್ತನಕ್ಲಿಗೆ ತೀರ್ಪುಗಾರರಿಗೆ ಮಾತೆರೆಗ್ಲ ಮಾತಾಡ್ಬಿಡ್ಪುನಕ್ಲಿಗೆ ಮಾತೆರೆಗ್ಲ ಕಂಬಳದ ಜವಾಬ್ದಾರಿ ಉಂಡು ಉಂಡು ನಮ್ಮ ಜವಾಬ್ದಾರಿ ನಮ್ಮ ಎಂಚ ನಿರ್ವಹಣೆ ಮಲ್ಪುವ ಹಾಂ ಐತಮಿತ್ತು ಒಂದು ಕೆಲಸ ಎಡ್ಡೆ ಹಾಪುಣ ಒಂದು ಪಣ್ಪಿನ್ನಮ್ಮ ಅಂದು ಒರಿಯರೊಡ್ದು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಇಜ್ಜಿ 10 ಜನ ಸೇರಿನಾಗ ಏತು ಮಲ್ಲ ಸಂಗತಿ ಅಣ್ಣ ಇನ್ನೊಂದು ಪೂದಿರ್ತಲೆಕ್ಕ ಹಗುರವಾದ ಇರ್ಪರೆ ಹಾಪುಣ ಒಂದು ಪಣ್ಪುನ ಪ್ರತೀತಿ ಆತ ನಿಷ್ಕಲ್ಮಶವಾದ ಕೆಲಸ ಮಲ್ಪಡೋದು ಪಣ್ಪುನ ಅಂಚ ಏತೋ ಕಡಿಟ್ಟು ಒಂದೊಂದು ಕತೆಗಳು ಮಾತ್ರ ನಮ್ಮ ಕೇಳೊಂದಿಪ್ಪುವ ಹಾಂ ಪುಗಿಳ್ಳಿತ್ತಿನ ದುನ್ನದ ಕಂಬನು ದೆರ್ಪನ ಬದಲಿಗೆ ಇಟ್ಟು ನೇಲು ನಕಲಿ ಸುಮಾರು ಜನ ಇಪ್ಪನು ಒಂದು ನಿಚಿತ್ತನ ಕಾಲ ಗಟ್ಟೋಡು ಪುಗೆಲು ಕುರ್ದು ತಾಂಗಿ ಕೊರ್ದು ಐನು ಹಗುರ ಮಲ್ಪುನ ಅಂಚಿತ್ತನ ಮನೋಸ್ಥಿತಿ ನಂಗೆ ಏಪ ಬರ್ಪುಣ ಆನಿಗೆ ಪೂರಲ್ಲ ಸರಿ ಆಪುಣು ಆತೆ ಬಿಡ್ಪೇರಾ ಬಿಟ್ರೆ ಬರೋದಿಲ್ಲೇರು 20 ದೊಡ್ಡ ಗುತ್ತದಕ್ಕೂ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ನಕ್ಕರೆ ಕೊರಪಲ್ ಕಟ್ಟೆ ಲವಿನ ಅಲ್ಮೇಡಿರ್ನ ಇರ್ಲು ತೆಕ್ಕಟ್ಟೆ ಸುಧೀರ್ ದೇವಾಡಗಿರಿ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ರನ ಇರ್ಲೇನ್ ಪಲಾಯ್ಡ್ ಮುಟ್ಟುವೇರು ಭಟ್ಕಳ ಪಾಂಡು ನಕ್ಕರೆ ಕೊರಪಲ್ ಕಟ್ಟೆ ಲವಿನ ಅಲ್ಮೇಡಿರ್ನ 1ನೇ ನಂಬರ್ದ ಇರ್ಲೇನ್ ಗಿಡವೇ ಹಾಂ ಸಂದರ್ಭ ಹಾಂ ಐನು ಮಾತ್ರ ನಮ್ಮ ಕೆಲವು ಸರ್ತಿಯರ್ಲು ಅಂಬಿಪಾಡು ಪಡಕೆ ಮೈಪ ಅಂದ್ಕೊಂಡ ಸ್ವಾಭಾವಿಕ ಕ್ರಿಯೆ ಅವು ಆವಡು ಅಂದನ್ ಐಟು ಒಂದು 2 ಮಿನಿಟ್ 5 ಮಿನಿಟ್ ತಡಾಂಡ ಮಲ್ಲ ಸಂಗತಿ ಅತ್ತವು ಸಂಗತಿ ಹತ್ತು ಆಂಡ ಐದು ಬೊಕ್ಕಂಡೆಲ್ಲ ಗಂತಡು ಉಂತುನ ಇರ್ಲೇನ್ಲ ಒಂಜಿ ಬಿಟ್ರೆ ತಯಾರಿದ್ದೇರಂದು ಪಂಡ ನಿಕ್ಕೆ ದಾದ ಅರ್ಥ ನಮ್ಮನೆ ಅವರ ಆತ್ಮವಿಮರ್ಶೆ ಮಲ್ತು ನೋಡತಿ ಅಂದು ಬಲಿ ಯಾನ್ ಬರ್ಪುಜಿ ಇರತ್ತು ಬಲಿ ಬಲಿ ಇರ್ಲೇನ್ಲಿತ್ತಿನ ಹಾಂ ಬಲಿ ತಾನೆ ಏತಿ ಜನ ಪನ್ಪಾರದು ಆಯ್ತಂದೆ ಗೊತ್ತು ಜೊತೆ ಆತ ಸೋಕ್ ಇರಲು ಬತ್ತಂತು ಬಾ ಬಾಕಿ ದಕ್ಕಲ್ಲ ತಡ ಮನ್ಪೇರು ಮಾಡಿದ್ರೆ ನಮ್ಮನ್ನ ತಡ ಮನ್ಪು ನೋಡ ಹಲೋ ಓ ಕಂಬಳ ಮಲ್ಪುನಕ್ಲಿಗೆ ಸಂಪದ್ಭರಿತವಾಯಿನ ಕೆಲವು ಜಾಗೆಲ್ಲ ಇಲ್ಲ ಅವ್ರು ಮಾತ್ರ ಕಂಬಳ ಮಲ್ಪೆರೆ ಸುಲಭ ಅಂಡ ಈ ಬಂಗಾಡಿದಂಚಿನ ಊರುಡು ಕಂಬಳ ಮಲ್ಪುನ ಒಂದು ಪಂಡ ನುಂಗೆಲ್ಲು ಪುಂಟುಂಡ ಏತು ರಸ ಬರು ಐಟು ಮತ್ತೆ ಪಜ್ಜಿನ ಪುಂಟುಂಡ ರಸ ಬರು ಬರು ನುಂಗೆಲ್ಲು ಪುಂಟುದು ಐತ ರಸದ ಇತ್ತದ ಕಂಬಳ ಮಲ್ಪುನ ಐತ ನಮ್ಮ ಅರ್ಥ ಮಲ್ತು ನೋಡ ಇಲ್ಲ ಅಂದು ಅಪ್ಪಗ
ఈ కంబళ క్రీడಗೆ ప్రోత్సాಹ కోరుడు ಇಂಚಿತ್ತಿನ ಪ್ರಕೃತಿ ರಮಣೀಯವಾದ ಜಾಗೆಡು ಒಂದು ಕಂಬಳ ಆವುಡು ಪಂಪನ ಮಲ್ಲ ಮನಸ್ಸು ಮಲ್ತು ಕಂಬಳ ಸಂಘಟನೆ ಮಲ್ಪನು ಬಲಿ ಬುಡಪ್ಪ ಆವು ಎಂಕ್ಲೇರ್ದು ಉಪ್ಪಾದ್ರ ಬಲ್ಲಿ ಅಕ್ಲಿಗೆ ಅಂದ పనంద ఫలాలు చెప్పారు ఓ ఇక్కడ అడేಗೆ ఉసులు ఉంటదిస్తారు ಪಾತೆರ್ನಾಗ ಪಾತೆರ್ರ ಬಲ್ಲಿ ಅನ್ಪಾರು ಪೂರಲ ನಿಖಲನಿ ಅಂದ ಇರು ಉಂತಾದ ಕೊರ್ರ ಅಪ್ಪಜಿ ఒక మై కూడా అంచ పాతేరి ఇంచ పాతేరి మణి పొడిచేరు ಹಲೋ ಓ ಜನಾರ್ದನ್ ನಾಯ್ಕರೇ ಇರಾಗ ಆಪ್ಲಕ್ಕೆ ಬಿಡೋಡಿತ್ತೆ ಏತು ಶಿಸ್ತದ ಜನ ಕೊಲ್ತು ಪಲಾಡ್ ಉಂತಲೆ ಮಾರಂದೆ ಪಲಾಡ್ ಜತ್ರೋರ್ಚಿ ಮಾತಿರ್ಲ ಯಾಕಡೆ ಆ ಭೀಮ್ಗೆ ಹೊರಗದು ಉಂತಿತ್ತೀರು ಪಾಪ ಇತ್ತು ಏತು ಶಿಸ್ತುಡು ಪಿರ ಉಂತದೇರು ಹಾಂ ಗೊತ್ತಂಡ ಓ ಮಾತಾಡೋಚಿ ಹಲೋ ಓ ಕರೆಕ್ಟ್ ತೊಟ್ಟೆ ಹಾಗೆ ಬಿಟ್ಟರೆ ಕೆಟ್ಟೆ ಒಂದು ನಿಮಿಷ ಬಿಡೋಡ್ಚಿ ಹಾಂ ಬುಡೋರ್ಚಿ ಹಾಂ ನನ್ನ ಬಿಡ್ಲಿ ತೊಟ್ಟಿ ಮಿಂಜಿ ಬಿಡ್ಲೆ ಸರಿ ಸರಿ ಅಂತಲ್ಲ ನಡೆಗೆ ఆయన ఏ రెగ్యులర్ కొరొచ్చు మగ అంచె నీ పడినని ఇరువైలు దొడ్డ గుర్తుదక్కులు సూర్య కెరెట్ చంద్ర కెరెట్ ನಕರೆ ಕೊರಪಲ್ ಕಟ್ಟಿದಕ್ಲು ಅಡ್ಡಪಲಯದ ಫೈನಲ್ದ ಸ್ಪರ್ಧೆ ಫೈನಲ್ ಜತ್ತು ಪೊರ್ತೆ ತಾಂಡು ಗಂಟೆ ಉಂಟೈನತ್ತೆ ಕಡೆ ಕೆಲವು ಜನಕ್ಕೆ ಏನು ಪಂಡಿತೆ 1:30 ಗಂಟೆಗೆ ಮುಗಿ ಉಂಡು ಆ ಪಂಡಿನ ಜನಕ್ಕಳು 1:30 ಗಂಟೆಗೆ ಬತ್ತೇರು ಕಮಲ ಮುಗಿದಿಸಿ
ಹಲೋ ಓ ಇರುವೈಲ್ ದೊಡ್ಡ ಗುತ್ತದಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ನಕ್ಕರೆ ಕೊರಪಲ್ ಕಟ್ಟಿದಕಲು ಅಡ್ಡಪಲಾಯ ವಿಭಾಗದ 28ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯ ವಿಭಾಗದ ಫೈನಲ್ ಸ್ಪರ್ಧೆ ಸೂರ್ಯ ಕರೆತ 12:20 12:91 ಸೂರ್ಯ ಕರೆಟ್ ಬತ್ತನ ಇರುವೈಲ್ ದೊಡ್ಡ ಗುತ್ತುವು ಜಗದೀಶ್ ಎಂ ಶೆಟ್ಟನರ್ಲೆಗೆ 27ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಚಂದ್ರ ಕರೆಟ್ ಬತ್ತನ ನಕ್ರೆ ಕೊರಪಲ್ಕಟ್ಟೆ ಲವಿನಾಲ್ ಮೇಡರ್ನ 1ನೇ ನಂಬರ್ದಲ್ಲಿ ಅಡ್ಡಪಲಾಯದ ವಿಭಾಗದ ಇನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯನ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಏರ್ಲಿನ ಪಲಾಯಡ್ ಮುಟ್ನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 2ನೇ ಬಹುಮಾನದ ತೀರ್ಪು ಪಡೆಯನ ನಕ್ರೆ ಕೊರಪಲ್ಕಟ್ಟೆ ಲವಿನಾಲ್ ಮೇಡರ್ನ 1ನೇ ನಂಬರ್ದಲ್ಲಿ ಗಿಡಾರು ಭಟ್ಕಳ ಪಾಂಡು ವಿಸಿಲ್ ಮಾತ್ರ ಚಪ್ಪಾಳೆಲ್ಲ ಬೊಟ್ಟೋಡು ವಿಸಿಲ್ ಬರಂದಕ್ಲೆ ಕೈ ಇಜ್ಜ ಪರಾಮರತ ಪುಲಿ ಗುರುಕುಲೆಕ ಮಾತೆಲ್ಲ ಚಪ್ಪಾಳೆ ಬಿಟ್ಟಿರುವ 4 ಸೀತ ಜನಕುಳು ನಿಕುಲು ಇಲ್ಲ ಬಾಕಿಲಿ ಬತ್ತು ನೊಂಜು ಲೋಟೆ ನೀರು ಕೊರುವರ ನಿಗಳು ದೊಡ್ಡ ಚಪ್ಪಾಳೆ ಬಿಟ್ಟನು ನಕಳು ಹಲೋ ಓ ದಾನೆ ಕರೆಕ್ಟ್ ತಾರಂದುಳ್ಳೇರು ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಕಕ್ಕೆಪದ ಉಪ್ಪೆರ್ಗಾಳು ಬಾಬು ತನ್ಯಪ್ಪ ಗೌಡ್ರು ನೇರ್ಲು ಚಂದ್ರ ಕರೆಟ್ ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರಿ ನೇರ್ಲು ಸೂರ್ಯ ಕರೆ ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರಿ ನೇರ್ಲೆಗೆ ಚಂದ್ರ ಕರೆ ಕಕ್ಕೆಪದ ಉಪ್ಪೆರ್ಗಾಳು ಬಾಬು ತನ್ಯಪ್ಪ ಗೌಡ್ರು ನೇರ್ಲೆಗೆ ಚಂದ್ರ ಕರೆ ಟಿಪ್ಪಣ ಕಕ್ಕೆಪದ ಉಪ್ಪೆರ್ಗಾಳು ಬಾಬು ತನ್ಯಪ್ಪ ಗೌಡೇರ್ನ ನಾಯರ್ದ ಮಲ್ಲೇರ ಗಿಡವನಾರು ಕಕ್ಕೆಪದ ಉಪ್ಪೆರ್ಗಾಳು ಕೃತಿಕ್ ಗೌಡೇರು ಸೂರ್ಯ ಕರೆ ಟಿಪ್ಪಣ ಮುಡಾರು ಕೊಂಡುಬೆಟ್ಟು ಶರಣ್ ಪೂಜಾರಿನ ನಾಯರ್ದ ಮಲ್ಲೇರ ಗಿಡವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡೇರು ಹಲೋ ಓ ದುಮ್ಮದ ಕಾಲೋಡು ಪೊಣ್ಣು ತುಯರಪೋಯಿರಿಗೆ ಪೊಣ್ಣು ತುಯರಪೋದಾಗ ಒಂದು ಇಲ್ಲಾಡು ಬೆಗ್ದಿ ಬಲಿಪ್ಪು ಇರದೆ ಅಂದು ಆ ಮದ್ನೆ ಪೊಣ್ಣಗೆ ಒಂತೆ ಪಾತಿರ್ನು ಕೊಂಜೆ ಅಂಚಾಕಲು ಆಣ ಕೊಡಿದಕ್ಕಲು ಬಂದಾಗ ಪಾತಿರ ಹೊಡ್ಚೀನ್ ಪಂಡೇರಿಗೆ ಅಂತ ಐಡು ಬೊಕ್ಕ ಆಂಡು ಮಾತಾಂಡು ಬಲ್ ದಾನ್ನ ಬಾಯಿ ಬಿಚ್ಚನಾಗ ಮೆಗ್ದಿ ಬಂಡಲ್ಗೆ ಎಂಚ ಅಂತ ಈ ಪಾತೆಚ್ಚಿ ಇಂದು ಈ ಎಂಚಿನ ಪಾತೆಚ್ಚಿ ಏನು ಮಾಡ್ಬೋದು ಈ ಪಾತೆಚ್ಚಿ ಇಂದು ಅಂಚ ಈರ್ಲ ಪಾತೆಚ್ಚಿ ಎಲ್ಲ ಪಾತೆಚ್ಚಿ ಈ ಪಾತಿರ್ನ ಕತೆ ಅಂಚ 2 ಜನಕ್ಕೆಲ್ಲ ಗೊತ್ತೇ ಅಂತ ಬತ್ತಿನಕ್ಲಿ ಪೂರ ಗೊತ್ತಾಂಡೆ 2 ಜನ ಗೊತ್ತೇ ನೀನು ಅಂತ ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ ಇರಲು ಚಂದ್ರ ಕರೆಟ್ ಉಲ್ಲ ಸೂರ್ಯ ಕರೆಟ್ ಮುಡಾರು ಕೊಂಡುಬಿಟ್ಟು ಶರಣ್ ಪೂಜಾರನ ಇರಲಿಲ್ಲ ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆದ ಇರಲು ಕರೆಟ್ ಉಲ್ಲ ಈ ಒಂಜಿ ಸಾಲದ ಇರಲು ಬತ್ತದ ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ಕಂಬಳಡಿ ಏರ್ ಮಾತ ಪಾಲ್ಪಡಿದರೆ ನಿಕುಲು ಮಾತ ಉಂತುದು
ಆ ಬಹುಮಾನ ವಿತರಣೆದ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರೊಂದು ಇತ್ತೇನೆ ವಿನಂತಿ ಮಲ್ಪದ ಯಾಕೆ ಬಂಡ ಇರ್ಲು ಕರೆ ಹಿಡಿದು ಮಿತ ಬಸ್ ಶಾತಕ್ಕೆ ನೀವು ಪೋಪರ್ ಕಂಬಳ ಅಡೆಗೆ ಮುಗಿಜಿ ಹಾಂ ಏತೋ ಪರ ಉರುದು ಎರ್ಲೇನು ಪತ್ತೊಂಬೈದು ನಮ್ಮ ಕಂಬಳಡ್ ಪಾಲ್ಪಡಿದಿರಿ ಅಕಲೆ ಮಾತ ಬಹುಮಾನ ಕೊರನೆ ಇಟ್ಟ ಪ್ರೇಕ್ಷಕರ ಮಾತು ಉಂತದು ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ನಿಕುಲ್ ಬೋಡು నేను దాయ నెనపు మల్పేన్ పండ ಹಾಂ ನಮ್ಮ ಉಭಯ ಜಿಲ್ಲೆಡು ಸುಮಾರು ಕಂಬಳಲ್ಲಿ ನಡುಪುವ ಅಂದು ಅಂಡ ಪುತ್ತೂರದ ಕಂಬಳಡು ಹ್ಞೂ ಬಹುಮಾನ ಕೊರನೇಟಲ ಒಂಜಾತು ಪ್ರೇಕ್ಷಕರ ಕಂಬಳಡು ಉಂತದು ಬಾರಿ ಪೊರ್ಲದ ಬಹುಮಾನ ವಿತರಣದ ಕಾರ್ಯಕ್ರಮವನ್ನು ನಡಪುದು ಕೊರ್ಪೇರು ಕೊರ್ಪೆ ಅಂದು ಅವು ನಮ್ಮ ಕಂಬಳದ ಗೌರವ ನಮ್ಮ ಊರದ ಗೌರವ ಹ್ಞೂ ಪರ ಊರ್ದಕ್ಕಲು ಪೋಪನಕ್ಕಲು ಅರ್ಜೆಂಟ್ ಇತ್ತನಕ್ಕಲು ಪೋಲೆ ಹಾಂ ಊರ್ದಕ್ಕಲು ಉಂತೋಡು ಅಂಚನೆ ಹ್ಞೂ ಬರ್ಪಿನ 13ನೇ ತಾರೀಕು ಹಿಡಿದು 28ನೇ ತಾರೀಕು ಮುಟ್ಟ ಹ್ಞೂ ಕೊಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಜಾತ್ರೋತ್ಸವ ಹ್ಞೂ ಜಾತ್ರೆದ ಪೊರ್ತುಡು ದೇವಿಯರು ಸಂತೋಷಡಿಪ್ಪುವರಿಗೆ ಹಾಂ ಅಂಚ ಆ ಪೊರ್ತುಡು ದೇವರ ದಾರಾಲ ನಮ್ಮ ಬೇಡಿಕೆ ಇತ್ತಂಡ ಅವು ಈಡೇರು ಪಂಪನ ನಂಬಿಕೆ ವಿಶ್ವಾಸ ನಂಗೆ ಮಾತ ಹಾಂ ದಾಯನ್ ಪಂಡ ಹ್ಞೂ ದೇವಿಯರು ಜಾತ್ರೆದ ಪೊರ್ತುಡು ಬಲಿ ಪಿದಾಯ ಬರ್ಪುಂಡು ಹಾಂ ಒಂಜಾತು ಬಲಿಕಲ್ಲು ಪಿದಾಯದ ಅಂಗಣ ತೂತಾರತೀರು ತೂತ ಅಕಲ್ಲ ಮಾತ ಯೋಗಕ್ಷೇಮ ಕೇಂದ್ರ ದೇವಿಯರು ಪಿದಾಯ ಬರ್ಪಿನಿಗೆ ಹ್ಞೂ ಆ ಪೊರ್ತುಡು ಮತ್ತೆ ಎಂಚೋಲ್ಲರು ಯೋಗಕ್ಷೇಮ ಕೇಳಂದು ಇಪ್ಪನಾಗ ದೇವಿಯರು ಖುಷಿ ಟಿಪ್ಪಿರಂದು ಲೆಕ್ಕ ಅದೇ ಅಪ್ಪಗ ಹ್ಞೂ ನಮ್ಮದಾದ ಬೇಡಿಕೆ ಉಂಡ ಇನ್ನು ದೇವರಡ ಕೇಣುಲಿ ಐಕೆ ಇಂಬು ತಿಕ್ಕು ಒಂದು ಪಂಪನ ನಂಬಿಕೆ ಮಿತ್ತು ನಮ್ಮ ಮಾತ ಒಂಜಿ ಜಾಗಿಡ ಪೋತು ಏಕ ಮನಸ್ಸುಡು ಕೈ ಮುಗಿಯುವ ಹ್ಞೂ ಅಲ್ಪ ಒಂಜಿ ವಿಶೇಷವಾಯಿನ ಶಕ್ತಿ ಉಂಡಾಪುಂಡಿಗೆ ಅಂದು ಅಪ್ಪಗ ಹ್ಞೂ ದೇವಿರ ನಂಗೆ ನಮ್ಮ ಕೇಂದ್ರದಿಂದ ನಾನೆಲ್ಲ ಕೂರುವಿರ ಅಂತ ಪಂಪನ ನಂಬಿಕೆ ಅತ್ತ ದೇವಸ್ಥಾನಕ್ಕೆ ಮತ ಪೋಪ ಹ್ಞೂ ತೀರ್ಥ ಪ್ರಸಾದ ಮತ ಗೆತ್ತೋಣವ ಹ್ಞೂ ಒಂಜಿಗಲ್ಗೆ ಪಿದಾಯಿ ಬರ್ಪನ ಹಿಡಿದು ಒಂಜಿಗಲ್ಗೆ ಕುಲ್ಲುವ ಅವು ಅಂದು ಅವು ದಾಯಗು ಮೈಕ್ ಬಂದಣ್ಣ ಒಂದು ಮಿನಿಟ್ ಬಿಟ್ಬೇರ ಎಜ್ಜಿ ಹಾಂ ಮೈಕ್ ಬಂದಾದ ಜೊತೆ ಹಾಂ ಈರೊಂದು ಮೆಲ್ಲ ಮುನ್ಕೆರೆ ಅಂಡ್ಲ ಮುನ್ಕೊಡು ಹಾಂ ಹಾಂ ಅವು ಕುಲ್ಲುನ್ ದಾಯ ಅನ್ಪಂಡ ನಮ್ಮ ದೇವರಡೆ ಎಂಚಿನ ಕೇಳ್ದ ಹಾಂ ಆರು ನಂಗೆ ದಾನೇಲ್ಲ ಅಪ್ಪಗ ಕೊರ್ಪೆರ ದಾನ ಅಂದು ಒಂಜಿಗಲ್ಗೆ ಕುಲ್ಲುನು ಅಂದು ಕೊರ್ಪೆರ ಕೊರ್ಪುಜರ ನಂಗೆ ವಿಷಯ ಗೊತ್ತು ಪೂಜಿ ಅತ್ತ ಐದು ಬೊಕ್ಕ ಹ್ಞೂ ಅಂಚನೆ ಮನಸ್ಸಿಗೆ ನೊಂದು ಪಿದೆ ಬತ್ತದು ಕೊಡೋರ ದೇವರ ಪೋದು ಮೆನ ಬೇಡಿಕೆ ಏಪೋಲೆ ಪುಂಡು ಅಂದು ಹೊರ ದೇವರು ಕೊರ್ಪೇರಂದು ಪಂಪನ ನಂಬಿಕೆ ಅತ್ತೆ ಈ ನಂಬಿಕೆನೇ ನಮ್ಮನ್ನು ಹೊರಿತೊಂದು ಬೈದಿನಿ ಹಾಂ ಮನುಷ್ಯ ಭೂಮಿ ನಮಿತಿ ದಿನ ಉಪ್ಪುವೆಂದತ್ತು ಹತ್ತು ಅಂಡ ಹ್ಞೂ ನಮ್ಮ ಪೂರ ಬದುಕೊಂದಿಲ್ಲ ಅಂದ್ಪಂಡ ಹ್ಞೂ ನಂಬಿಕೆ ವಿಶ್ವಾಸದ ಮಿತ್ತು ಹ್ಞೂ ಆ ವಿಶ್ವಾಸದ ವಿವಿಧ ಎತ್ತಿಂದ ಹಾಂ ಶ್ವಾಸ ಮಾತ್ರ ಇಪ್ಪು ಆತ ಅವು ಉಂತುಂಡ ಓ ಅವು ಉಂತುಂಡ ಪೋಂಡು ಆತ ಹ್ಞೂ ಇದೇ ಗೊತ್ತಾಯ್ದೆ ಅವಳಿ ಅಂದು ಅಂಚ ಹಾಂ ಪರಸ್ಪರ ವಿಶ್ವಾಸ ಬೋಡು ನಂಬಿಕೆ ಬೋಡು ನಂಬಿಕೆ ಮುಖ್ಯ ಅವು ಇತ್ತಿಂದ ಹ್ಞೂ ಪ್ರಪಂಚದ ದಾನೆಲ್ಲ ಸಾಧನೆ ಮಲ್ಪರೆ ಸಾಧ್ಯತೆ ಉಂಡು ಅಂತ ಆತೆ ಭಾಳ ಪ್ರಾಮುಖ್ಯವಾದ ಆತ್ಮವಿಶ್ವಾಸ ಅಂದು ಮಲ್ಲ ಬೇಗ ಬಿಡ್ಪೋಡ್ಜಿ ಜಿ ಹಾಂ ಕನಿಷ್ಠ ಒಂದು 2.5 ಗಂಟೆ ಆಗೋಡು ಮುಲ್ಪಾಡು ಫೋನಾಗ ಅತೆ ಹ್ಞೂ ಪಯ್ಯ ಅಂಡ ಎಡ್ಡೇನಿ ಇರು ಬಯ್ಯಡೆ ಪೋಲಿ ಬುಕ್ಕದ ಅದಂದು ಬಂದ್ಬಿಡು ಪಾತೆಚ್ಚಿ ಆತೆ ಚೀ ಬಲಿ ಗಡ್ಡೆ ಬಾದಕ್ಕಲ್ಲ ಬಲಿ ಬಿಟ್ರಣ್ಣ ಬಲಿ ಬಲಿ ಕಂಬಳ ಸಮಾಪ್ತಿ ಯಾವೊಂದು ಬಂದಾಗ ಮಿತ್ತುತ್ತುಲಿ ಗರಡಿ ಸುತ್ತು ಬಣ್ಣು ಕರೆ ಅಂದು ಎಡ್ಡೆ ಲಕ್ಷಣ ಉಳ್ಳತ್ತವು ಅಂದು ಬರ್ಪಿ ವರ್ಷ ದೇವರ ತಾಂಡ ಭಾರಿ ವಿಜೃಂಭಣೆ ಮಾಡಿದ್ರು ಕೊಲ್ಲಿದ ಕಂಬಳ ಹಾಪುಂಡು ಹ್ಞೂ ಇರಲಿಗೆ ವಿಶೇಷವಾಯಿನ ಬಹುಮಾನದ ಇದು ಬೋಟಿಂಗ್ದ ವ್ಯವಸ್ಥೆ ಪೂರ ಮಲ್ಪನಂಚಿನ ಯೋಚನೆ ಮಾತ್ರ ಉಲ್ಲ ಹಾಂ ಕಂಬಳಕ್ಕೆ ಬತ್ತನ ಪ್ರೇಕ್ಷಕರು ಅವರ ಸುದೇಟು ಬೋಟಿಂಗ್ ಮಲ್ಪನ ಕಾರ್ಯಕ್ರಮ ಉಂಡು
ಧೈರ್ಯ ಇತ್ತನಕ್ಲು ಬೋಟ್ ಹುಡುಕುಲ್ಲೋಲಿ ಕೊಲ್ಲೋಲಿ ಅಂಚಿಂಚ ಅಂಡ ಇಂಚಿ ಇಜ್ಜಿ ಬುಡಪುಣ್ಣೆ ಬಿಡ್ಬಣ್ಣೇನು ಹಾಂ ರಾಜು ಅಣ್ಣ ಓ ಯಾಕಂದ್ರೆ ಬಂದಲ್ಲಿ ನೆಕ್ಸ್ಟ್ ವರ್ಷದ ನಮಗೆ ಬೋಟಿಂಗ್ ವ್ಯವಸ್ಥೆ ಬಾರಿ ಪೊರ್ಲು ರಾವುಡು ಹ್ಞೂ അതിന് വ്യവസ്ഥ മന്ത്രിക്കോളൂ ഇല്ലേ ಓ ಮಲ್ತು ಕೊರ್ಕ സാധാരണ 1 കിലോമീറ്റർ നീര് ഇറക്കാം ഫുള്ളു ಸೈ ತಾಗಂಡು അവ ಕಕ್ಕೆಪದವು ಪೆರಂಗಾಲದ ಚಂದ್ರ ಕರೆಟ್ಟು ಸೂರ್ಯ ಕರೆಟ್ಟು ಮುಡಾರು ಕೊಂಡು ರಾಜೀವ್ ಅನ್ನ ಬಿಡ್ಪೇರ ಉಡುಪೇರು ಒಂದು ನಿಮಿಷ ಕಕ್ಕೆಪದು ಪೆರಂಗಾಲದಕ್ಕಲು ಚಂದ್ರ ಕರೆಟ್ಟು ಸೂರ್ಯ ಕರೆಟ್ಟು ಮುಡಾರು ಕೊಂಡು ಬಿಟ್ಟದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಚಂದ್ರ ಕರೆತ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರಿಗೆ 27ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1178 ಸೂರ್ಯ ಕರೆಟ್ ಬತ್ತನ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರನಿರ್ಲಗಿ 28ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ಎರಡನೇ ಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿನ ನಾಯರದ ಮಲ್ಲ ಎರಡನೇ ಗಿಡನಾರು ಮಿಜಾರೋ ಶತಪುರ ಶ್ರೀನಿವಾಸ ಗೌಡರು ಇಲ್ಲಡಿ ಪೋನಗಾಂಡ್ಲನ್ನು ಚಪ್ಪಾಳೆ ಬಿಟ್ಟು ಬೋಲಿ ಸುಖಾಪುಂಡು ಬಹುಮಾನ ಪಡೆಯಿನ ಇರ್ಲೇನು ಯಜಮಾನರನಕ್ಲು ಇರ್ಲೇನು ಗಿಡತನಕ್ಲು ತೀರ್ಪುಗಾರರಾದ ಸಾಕಾರ ಮಲ್ದನಕ್ಲು ಆಯ್ನಾದ ಬೇಗ ವೇದಿಕೆಗೆ ಬರೋಣ ಬಹುಮಾನ ವಿತರಣದ ಕಾರ್ಯಕ್ರಮ ನಿಕ್ಲು ಮಾತ್ರ ಪಾಲ್ಪಡೆ ಒಂದು ಆ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿಯ ನೇತೃತ್ವಡೆ ರಂಜನ್ಜಿ ಗೌಡನ ಸಾರಥ್ಯವನ್ನು ನಡೆತೊಂದು ಪುನಃ 28ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಈ ಪುರ್ತುಡು ನಿರಂತರವಾದ ಕಂಬಳಗೆ ಸೇವೆಯನ್ನು ಕೋರೊಂದು ಕಂಬಳದ ಮಾತಾ ವ್ಯವಸ್ಥೆಗಳ ಪಾಲ್ಪಡೆ ಬಂದು ಲೆಕ್ಕಾಚಾರದ ವಿಷಯಗೇಡಾಬಡಿ ಮಾತಾ ಕೆಲಸ ಕಾರ್ಯಗಳು ನಿರಂತರವಾದ ಶ್ರಮ ವಹಿಸಬಂದು ಪುನಃ ಕಂಬಳದ ಸಾರಥಿಯಾದ ಪುನಃ ಸನ್ಮಾನ್ಯ ರಂಜನ್ಜಿ ಗೌಡರನ ಆಪ್ತ ಸಹಾಯಕರಾದ ಪುನಃ ಶ್ರೀಯುತ ರಾಜಗೋಪಾಲ್ ಭಟ್ರನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಸಮಾರೋಪ ಸಮಾರಂಭದ ಸ್ವಾಗತ ಮಲ್ತೊಂದು ಶ್ರೀಯುತ ರಾಜಗೋಪಾಲ್ ಭಟ್ರಿಗೆ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಪುಷ್ಪರಾಜ್ ಶೆಟ್ರೆ ಶಾಲು ಪಾಡದೆ ಸ್ಮರಣಿಕೆಯನ್ನು ಕೊರೆದು ಕಂಬಳದ ಈ ಪುರ್ತಮುಟ್ಟ ಮಲ್ತೊಂದು ಬತ್ತನ ಸೇವೆ ದೊಂಬಲ ಬೋಡು ಪಲ್ಪನ ಆಸಂಗದ ಒಟ್ಟಗೂ ಗೌರವಾರ್ಪಣದ ಹೊರತು ರಂಜನ್ಜಿ ಗೌಡನ ಆಪ್ತ ಸಹಾಯಕಿಯಾದ ಮಾತಾ ಲೆಕ್ಕ ಪರಿಶೋಧಕಿಯಾದ ಕಂಬಳ ಕೂಟದ ಮಾತಾ ವ್ಯವಸ್ಥೆ ತನ್ನನ್ನು ತಾನು ತೊಡಗಿಸಬಂದಪ್ಪನ ನಿರಂತರ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ಪನಾರೆ ಶ್ರೀಯುತ ರಾಜಗೋಪಾಲ್ ಭಟ್ರೆ ಅರಗೆ ಮಾತಿನ ಪರವಾದ ಕಂಬಳ ಸಮಿತಿಯ ಪರವಾದ ಸೇರ್ನಂಚಿತ್ನ ಕಂಬಳದ ಅಭಿಮಾನಿಗಳ ಪರವಾದ ಅತ್ಯಂತ ಪ್ರೀತಿದ ಅಭಿವಂದನೆಯನ್ನು ಸಲ್ಲಿಸಬಂದಿಲ್ಲ
ನೆತ್ತ ಜೊತೆಟಿ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಪ್ಪನ ರಂಜನ್ ಜಿ ಗೌಡ್ರನ ರಥಸಾರಥಿಯಾದಪ್ಪನಾರು ಶ್ರೀಯುತ ಗಂಗಾಧರ್ ನಾಯಕ್ ಮುಂಡೂರು. ಶ್ರೀಯುತ ಗಂಗಾಧರ್ ನಾಯಕ್ ಮುಂಡೂರು ಈರಿನ ಸೇವೆ ನಿರಂತರವಾದ ಅಧ್ಯಕ್ಷರೇ ಪ್ರತಿ ಕ್ಷಣಕ್ಕೆಲ್ಲ ಲೆತ್ತೊಂದು ಬರ್ಪನಲ್ಪ ಈರಿನ ಸಹಕಾರ ಬಕ್ಕ ಮಾತ ವ್ಯವಸ್ಥೆಗಳ ಪಾಲ್ಪಡೆ ಒಂದಪ್ಪನ ಶ್ರೀಯುತ ಗಂಗಾಧರ್ ನಾಯಕ್ ಮುಂಡೂರು ರಂಜನ್ ಜಿ ಗೌಡನ ವಾಹನ ಸಾರಥಿಲು ಇವರಿಗೆ ಅತ್ಯಂತ ಪ್ರೀತಿದ ಅಭಿನಂದನೆ ಕೊರಂದು ಗೌರವಾನ್ವಿತ ಸ್ವಾಗತ ಸಮಿತಿದ ಅಧ್ಯಕ್ಷರಾದಪ್ಪನ ಪುಷ್ಪರಾಜ ಶೆಟ್ರೆ ಈ ಪೊರ್ತುಡು ಗೌರವದ ಶಾಲ್ ಪಾಡದೆ ಕಂಬಳಗಿದ ಅಧ್ಯಕ್ಷರನ್ನ ಒಟ್ಟಿಗೂ ನಮ್ಮೊಟ್ಟಿಗೂ ಇರನ ನಾತ್ ಕಾಲ ಕೆಲಸನ ಮಲ್ಪಡೋ ಬಂಚಿತ್ ಆಶಯನ ವ್ಯಕ್ತಪಡಿಸಬಂದು ಇವರಿಗೆ ಅತ್ಯಂತ ಪ್ರೀತಿದ ಅಭಿವಂದನೆ ಸಲ್ಲಿಸಬಂದಿಲ್ಲ. ನನ್ನರಿ ಕೋಡೇಡದ ಬಕ್ಕ ನಿರಂತರವಾದ ನಮ್ಮ ಒಟ್ಟಿಗೂ ಕೌಂಟರ್ದ ಜೊತೆಟಿ ಕೆಲಸ ಮಲ್ತನಾರೆ ಕಾಲಭೈರವೇಶ್ವರ ಒಕ್ಕಲಿಗ ಸೌಹಾರ್ದ ಕ್ರೆಡಿಟ್ ಬ್ಯಾಂಕ್ದ ಸಿಬ್ಬಂದಿಯಾದ ಪುರುಷೋತ ಸುಧಾಕರ್ ಇವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಂಬಳ ಕೊಟ್ಟೋಡು ಸ್ವಾಗತನ ಮಲ್ತಂದು ಇವರಿಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರ ಬಕ್ಕ ಸ್ವಾಗತ ಸಮಿತಿದ ಅಧ್ಯಕ್ಷರೇ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿನ ಮಲ್ತೊಂದಿಲ್ಲ ನಿಖಲ ಸೇವೆ ನನ್ನ ಬೋರ್ಡು ಪಂಚಿತ್ನ ಆಶಯದ ಒಟ್ಟಿಗೂ ದೇವರ ನಿಖಲಿಗೆ ಎಡ್ಡೆ ಮಲ್ಪಡೆ ಈ ಕಾರ್ಯಕ್ರಮದ ಜೊತೆಗೊಂಡ ನಿಖಲಿಗೆ ಅಭಿವಂದನೆ ಸಲ್ಲಿಸಬಂದು ಕಂಬಳದ ಈ ಕಾರ್ಯಕ್ರಮದ ಬಾರಿ ಸೋಕದ ನಿರೂಪಣೆ ಮಲ್ತನಂಚಿನ ಸತೀಶ್ ಮನ್ನಾಡ್ಕ ಆರ್ಲ ವೇದಿಕೆ ಬರಡು ಈ ಒಂಜಿ ಗೌರವ ಸ್ವೀಕಾರ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸತೀಶ್ ಮನ್ನಾಡ್ಕ ಈ ಸ್ಟೇಜಿದ ಎಡ್ಡ ರೀತಿಯ ಒಂಜಿ ನಿರೂಪಣೆ ಮಲ್ತನಂಚಿನ ಸತೀಶ್ ಮನ್ನಾಡ್ಕ ಈಲ ಗೌರವರ್ಪಣೆ ಸ್ವೀಕಾರ ಮಾಡ್ಬೋದು ವಿನಂತಿ ಮಂತಂದಿಲ್ಲ. ರಾಜವನ್ನ ಕಂಬಳದ ಬಹುಮಾನದ ತೀರ್ಪನ್ನು ಕೊರಪನಂಚಿನ ವ್ಯವಸ್ಥೆನ ಸ್ಟೇಜಿಗೆ ಮಾಡ್ಕೊಂಡು ಬಂದು ವಿನಂತಿ ಮಂತಂದಿಲ್ಲ. ತೀರ್ಪುಗಾರರಾದ ಸಹಕಾರ ಮಲ್ತನಂಚಿನ ಮಾತ ಬಂಧು ಮಿತ್ರರನಗಳ ವೇದಿಕೆ ಬರಡು ಅಂಚನೆ ನಮ್ಮಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ತನಂಚಿನ ಶರ್ಮೇರ್ ಗುರುಪ್ರಸಾದ್ ಅಂಚನೆ ಪ್ರವೀಣ್ ಬೊಕ್ಕ ಕಾರ್ತಿಕ್ ನಿಗಿಲ್ಲ ವೇದಿಕೆಗೆ ಬರೋಡು ಕರಿನ ಸ್ವಾಗತ ಸಮಿತಿ ಉಪಾಧ್ಯಕ್ಷರಾಯಿನ ವಿನಾಯಣ್ಣಗಲ ಈ ಪೊರ್ತುಡು ಒಂಜಿ ಗೌರವದ ಮಾನಾದಿಗೆ ಒಂಜಿ ಕಂಬಳ ಯಶಸ್ವಿ ಹೊಡೆದಂಡ ಪದಾಧಿಕಾರಿನಗಲ ಜೊತೆ ದೀಪನ ಮಲ್ಲ ಗುಣ ಕೊಡೆ ಪ್ರಾರಂಭ ಇನಿ ಮುಟ್ಟಲ್ಲ ನಮ್ಮಡಪ್ಪ ಜೊತೆ ಆತಿದ್ದನ ವಿನಯಣ್ಣಗಲ ಕಂಬಳ ಸಮಿತಿಗಲ ಒಂಜಿ ಗೌರವದ ಶಾಲನ್ನು ಪಾಡ್ದು ಅಭಿನಂದಿಸವದುಲ್ಲರೆ ಕೊರ್ಪುನ ಇಲ್ಲಿಯ ಶಾಲ ಅಂಡಲ್ಲ ಐತೆ ಪಿರವದ ಭಾವನೆ ಮಲ್ಲ ಆ ಶಾಲದ ಪಿರವಡು ಇಪ್ಪರಂಚಿನ ಭಾವನೆನ ಅರ್ಥ ಮಲ್ತೊಂದು ಆ ಶಾಲ ನೀರು ಸ್ವೀಕಾರ ಮನ್ಪೊಡು ಇದಕ್ಕೆ ನನಾತೆ ಶಕ್ತಿ ಬರಡೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪಾಲ್ಪಡೆದು ಈ ಕಂಬಳನ ಯಶಸ್ವಿ ಮಲ್ಪನಲ್ಪ. ತೀರ್ಪುಗಾರರಾದ ಸಹಕಾರ ಮಲ್ತರಂಚಿನ ಬಂದುಲ್ ಬಲೆ ಅಲ್ಲಿಪಾದೆ ಅಪ್ಪುಯಾನೆ ಒಲೆರಿಯನ್ ಡೇಸ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಸಿದ್ದಕಟ್ಟಕರ್ಪೆ ಜನಾರ್ದನ್ ನಾಯ್ಕಿರಿ ವಿಶ್ವನಾಥ್ ಪ್ರಭುಕುಲು ಮುಡ್ಬಿದಿರ್ಲಾಡಿ ಸುರೇಶ್ ಶೆಟ್ರಿ ಸತೀಶ್ ಅಳದಂಗಡಿ ಈ ಕಂಬಳನ ಯಶಸ್ವಿ ಮಲ್ಪನಲ್ಪ ಸಹಕಾರ ಮಲ್ತರಂಚಿನ ಮಾತ ಬಂತು ಬಿತ್ತರನಗಲಿಗೆಲ್ಲ ಅಭಿನಂದನೆಲು ಕರಿನ ಬಂಟ್ವಾಳದ ನಾವೂರ ಕಂಬಳಡ್ಲ ಈ ಕಂಬಳಲ್ಲ ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ತನಾಗಲಿ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಕಾರ್ಕಳ ಬಹುಶಃ ಒಂಜಿ ಕಂಬಳಡೆ ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ನಡುಟು ಕೈ ಕೊರ್ನ ದಾದಾ ಬುಣದ ಬನ್ನ ಕರಿನ ಕಂಬಳನ ಮತ್ತುತ್ತ ಕರಿನ ಕಂಬಳಡೆ ಪ್ರಪ್ರಥಮವಾದ ಒಂಜಿ 5 ವರ್ಷ ಪ್ರಯತ್ನ ಮಲ್ತಂಡಲ್ಲ ಮುರಣಿದ ಕಂಬಳಕ್ಕೆ ಸೆನ್ಸಾರ್ ಮೂಜಿ ಇದಿನೊಟ್ಟು ವ್ಯವಸ್ಥೆ ಮಲ್ತದ ಸೆನ್ಸಾರ್ನ ಯಶಸ್ವಿ ಮಲ್ತನ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ತಗಲಿ ಆನಿಯಬಹುದು ಐತ ಮನದಾನಿಬಹುದು ಕಾರಿಂಜೇಶ್ವರನ ಆಶೀರ್ವಾದನಿಗೆ ತಂದು ಅಲ್ಲಿ ರುದ್ರಾಭಿಷೇಕ ಮಂತ್ ಬರ್ತಾರೆ ದೇವರನ ಅನುಗ್ರಹ ಇತ್ತನ್ನ ನಮ್ಮನ ಕೆಲಸ ಪೊರ್ಲುಡು ನಡಪುಣದು ಪನ್ನೈಕೆ ಆ ನಂಬಿಕೆದ ಮಿತ್ತಿ ಈ ಕಂಬಳನ ಆಯುಷ್ಯನ ಮತ್ತೊಂದಲ್ಲ ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಯಶಸ್ವಿ ನಲ್ಪ ಮುಲ್ಪ ಬಂಗಾಡಿದ ಕೊಲ್ಲಿದ ದುರ್ಗೆಗಳ ಇನಿತ ದಿನ ಒಂಜಿ ಪೂಜೆಯನ್ನು ಮಂತದು
ನನಾತ ದಿನ ನಿಗಲಿಗೆ ಈ ಸೆನ್ಸಾರ್ದ ವ್ಯವಸ್ಥೆ ಕಂಬಳದ ಪಾಲ್ಪಡೆಪನಂಚಿನ ಯೋಗ ಆ ಯೋಗ್ಯತೆ ಬರಡು ಭಗವಂತನ ಆಶೀರ್ವಾದ ಇತ್ತಂಡ ಕಂಬಳದ ಸೇವೆ ಮಲ್ಪನಂಚಿನ ಅವಕಾಶ ತಿಕ್ಕಂಡ ನಿರಂತರವಾದ ನಿಗಿಲೆ ಕಂಬಳದ ಇಪ್ಪುಲೆ ಕಾವಾಡು ಆ ದೇವರನ ಆಶೀರ್ವಾದ ಕೇರನ ಜೊತೆ ನಿಗಿಲಿನ ವೇದಿಕೆಗೆ ಆಹ್ವಾನ ಮಲ್ತಂದಿಲ್ಲ ತೀರ್ಪುಗಾರರ ಸಹಕಾರ ಮಲ್ತನಾಗಿ ಬಲೇಣ. ಲೈವ್ದ ಸಂಚಾಲಕರ ಅಧ್ಯಕ್ಷರು ಶ್ರೀ ಸುರೇಂದ್ರ ಮರದ ಬಾಗಿಲು ಸುರೇಂದ್ರ ಹಿರೇಲ್ನ ಈ ಪುರ್ತುಡು ಅಭಿನಂದಿಸದೆ ಗೌರವಿಸವೊಂದುಲ್ಲ. ನೀವು ಎದುರು ರೆಡ್ಡು ಕುರ್ಚಿದಿಲ್ಲ ಎದುರು ರೆಡ್ಡು ಕುರ್ಚಿ ಪ್ರದೀಪ್ ನಾವ್ರ ಹಿರೇಲ್ನ ಈ ಪುರ್ತುಡು ಅಭಿನಂದಿಸದೆ ಗೌರವಿಸವೊಂದುಲ್ಲ. ಎದುರು ಡವತಣ ಈ ಕುರ್ಚಿ ಇದಿಲ್ಲ ಹಲೋ ಮುಂದೆ ರೆಡ್ಡು ಕುರ್ಚಿ ಇಲ್ಲ ಈ ಕುರ್ಚಿನ ರೆಡ್ಡದಿಲ್ಲ ಪ್ರೈಸ್ದಾಗಲಿಲ್ಲ ರೆಫರ್ನಾಗಲಿಲ್ಲ ಅದೇ ಕುರ್ಚಿನ ಎದುರಿಲ್ಲ ಆರಾಡು ಪಿರಾದ ಕುರ್ಚಿನ ಎದುರಿಲ್ಲ ಅವತ್ತು ಮಲ್ಲ ಮಲ್ಲ ಕುರ್ಚಿದಿಲ್ಲ. ಈ ಪುರ್ತೂರು ಸಾಮಾಜಿಕ ಜಾಲತಾಣ ಸಮಿತಿಯ ಚಂದ್ರಶೇಖರ್ ಕಂಗಿತ್ತಿಪಾಲು, ದೀಕ್ಷಿತ್ ದಿಡುಪೆ, ಪ್ರಮೋದ್ ದಿಡುಪೆ, ಪ್ರತೀಕ್ಷ್ ಇಂದಬಿಟ್ಟು, ಶ್ರೀ ರವಿ ನೇತ್ರಾವತಿ ನಗರ, ನಾರಾಯಣ ನೇತ್ರಾವತಿ ನಗರ, ಚಂದ್ರಶೇಖರ್ ಪಡೆಂಕಲ್ಲು ನಿಗಳಿಗೆ ಮಾತೆರೆಗಿಲ್ಲ ಅಭಿನಂದನೆ ಅಂಚನೆ ಅಭಿವಂದನೆ ಕಂಬಳ ಪುರ್ಲಾಪನಿಗಿಲ ಮಾತಿರನ ಆ ಪುರ್ಲುದ ಸಹಕಾರನ ಸದಾ ನೆನಪಡೆದಿ ಒಂದು ಇದು ತೀರ್ಪುಗಾರನಾಗಲಿಗೆ ಗೌರವದ ಶಾಲನ್ನು ಪಾಡ್ರ ನಿಗಳಿನ ವೇದಿಕೆಗೆ ತಂದಿಲ್ಲಣ್ಣ ಎರ್ತೂರು ರಾಜೀವ್ ಶೆಟ್ರ್ ಕೂಡ ಕಂಬಳ ಪ್ರಾರಂಭ ಆದಿ ನಿಮ್ಮುಟ್ಟಲ್ಲ ನಮ್ಮಡಪ್ಪ ಇತ್ತದಿ ಕಂಬಳನ ಪುರ್ಲು ಮಲ್ತಾನೆ ಎರ್ತೂರು ರಾಜೀವ್ ಶೆಟ್ರ್ ಬಲೆ ಅಲ್ಲಿ ಪಾದೆ ಅಪ್ಪು ಯಾನೆ ಒಲೆರೆ ಎಂಡೆ ಸೇರ್ ಅಪ್ಪಣ ಅಪ್ಪು ಯಾನೆ ಒಲೆರೆ ಎಂಡೇಸ ಬಲೆ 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 ಪ್ರತಿ ಕಂಬಳಲ್ಲ ಪಾಲ್ಪಡುವನ ಜೊತೆ ಕಂಬಳನ ಯಶಸ್ವಿ ಮಲ್ತಕೂರು ನಂಚಿನ ಎರ್ತೂರು ರಾಜೀವ್ ಶೆಟ್ರೆ ಅಪ್ಪು ಯಾನೆ ವಾಲೇರಿಯನ್ ಡೇಸರಿಗೆ ಅಭಿನಂದನೆಗಳು ಅಂಚನೆ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರೇಗ್ಲ ಸಿದ್ಧಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರ್ ಕಮ್ಮಿ ಇರಲಿ ಹೆಚ್ಚು ಸಮಯ ದೇತೊಂಡಲ್ಲ ಒಂಜಿ ಕಂಬಳ ಯಶಸ್ವಿ ಕೂಟ ಮಲ್ತದ ಈ ರೆಡ್ ಕಂಬಳಲ್ಲ ಒಂಜಿ ಬಾರಿ ಪುರ್ಲುದ ವ್ಯವಸ್ಥೆ ಆತನ ಇರಲಿನ ಭಾಗವಹಿಸುವಿಕೆದ ಕಮ್ಮಿ ಸಂಖ್ಯೆ ಇತ್ತಂಡಲ್ಲ ಒಂದು ಯಶಸ್ವಿ ಕೂಟ ಆತನೊಂದು ಪನ ನಮ್ಮ ಸಂತೋಷ ಅವನೊಂದು ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರೆ ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ಲು ಅಜಿತ್ ಕುಮಾರ್ ಜೈನ್ ಇದು ಪಾಡ್ಯಾರ ಮನೆ ನಗರಿ ಸಂಕಪಣ್ಣೆ ಎಲ್ಲ ವಿಶ್ವನಾಥ್ ಪ್ರಭುಕುಲ ನಗರಿ ಸಂಕಪಣ್ಣ ವಿಶ್ವನಾಥ್ ಪ್ರಭುಕುಲು ಕಜೆ ಮಾವೀರ ಕಜೆಕಾರ್ ಪ್ರಕಾಶರ್ ವೇಣೂರು ಕಜೆ ಎಲ್ಲ ಕಜೆಕಾರಲ್ಲ ಪ್ರಕಾಶ್ ಕಜೆಕಾರೆ ಮಾವೀರ್ ಜೈನ್ರು ಅಳದಂಗಡಿ ಸತೀಶ್ ದೇವಾಡ್ಗಿರ್ಲ ದಿನೇಶ್ ಕಕ್ಕೆ ಬದಾವ್ ಸತೀಶ್ ಅಂಚನೆ ದಿನೇಶ್ ಕಕ್ಕೆ ಪದವು
ಪ್ರಕಾಶ್ ಕಜೆಕಾರು. ದಿನೇಶ್ ಕಕ್ಕೆ ಪದವು ಒಂಜಿ ಬರವಣಿಗೆಡೆ 24 ಗಂಟೆ 35 ಗಂಟೆ ಅಂಡಲ ಬೋಡ ನಂಚಿನ ವ್ಯಕ್ತಿ ದಿನೇಶ್ ಕಕ್ಕೆ ಪದವು. ಈ ವರ್ಷ ಫ್ಲಾಗ್ಗೆ ಪುಸ್ತಕದ ಬತ್ತನ ಸತೀಶ್ ದೇವಾಡಿಗ ಅಳದಂಗಡಿ. ಭಾರತೀಯರ್ ಗೋಪಾಲಣ್ಣೆ ಬಲೆ ಭಾರತೀಯರ್ ಗೋಪಾಲಣ್ಣೆ ಅಂಜನಿ ಯಶವಂತ್ ಕಟ್ಪಾಡಿ ಪೋದಾಂಡೆ ಮೂಲ ಮೆರಡು ಪ್ರಭುಕುಲ ಅಣ್ಣ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ತಗ್ಲು ಬರ್ಬಾರ ಜಗನ್ನಾಥ್ ಭಟ್ ಕಟ್ಪಾಡಿ ಜಗನ್ನಾಥ್ ಭಟ್ ಕೊಡ್ರಿ. ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಬನ್ನಿ. ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ದ ಶರ್ಮಾ ಗುರುಪ್ರಸಾದ್ ಬೊಕ್ಕ ಪ್ರವೀಣ್ ಅಣ್ಣ ಈಗಲೇ ಒಂಜಿ ಸೆನ್ಸರ್ದಾಗಲಿ ಒಂಜಿ ಶಾಲ್ ಪಾಡುವರ ಮುಚ್ಚಲ್ಲ ಕೊಲ್ಲಿ ಶರ್ಮರು ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ದ ಒಂಜಿ ಕಂಬಳ ಯಶಸ್ವಿ ಅವಡ್ದನ್ನ ನಿಸ್ವಾರ್ಥ ಸೇವೆ ಸಲ್ಲಿಸವಡು ಅವಕಾಶ ತಿಕ್ಕಂಡಲ್ಲ ಅವಕಾಶನೇ ಏನು ಸದುಪಯೋಗ ಮಲ್ತ ನೋಡು ಒಂಜಿ ಪೊರ್ಲುದ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ತ ನಂಚಿನ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಕಾರ್ಕಳ ಮೊಗಲಿಗೆ ಒಂಜಿ ಚಪ್ಪಾಳೆ ತಟ್ಟದು ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಇಜ್ಜಿಂದಾನಾಗ ಉಲ್ಲಾನ್ ಪಣದು ದುಂಬು ಬತ್ತದು ಒಂಜಿ ಕಂಬಳನ ಯಶಸ್ವಿ ಮಲ್ತ ಕೊರ್ನಾಗಲು ನಮ್ಮನ ಬಂಟ್ವಾಳ ನಾವರದ ಕಂಬಳಲ್ಲ ಬಂಗಾಡಿದ ಕಂಬಳಲ್ಲ ಮಾತ ಇರ್ಲನಾಗಲ್ಲ ಒಂಜಿ ಪುರ್ಲುದ ಸಹಕಾರ ಕೊಡ್ತಾರೆ ಹೊಸದಾದ ಬತ್ತ ನಂಚಿನ ಸೆನ್ಸಾರ್ದಾಗಲಿಗೆ ಭಾರಿ ಪುರ್ಲುದ ಸಹಕಾರ ಕೊರ್ನಂಚಿನ ಮಾತ ಇರುತ್ತೆ ಯಜಮಾನರಾಗಲಿಗೆಲ್ಲ ಅಭಿನಂದನೆಲು ಈ ಕಂಬಳ ಯಶಸ್ವಿ ಮಲ್ತನ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ದಾಗಲಿಗೆ 40 ವರ್ಷ ಈ ಕಂಬಳದ ಪಾಲ್ಪಡಿಬಿನ ಯೋಗ ಬರಡು ಆ ಕಾರಿಂಗೇಶ್ವರನ ಅನುಗ್ರಹ ಅಂಚನೆ ಈ ಬಂಗವಾಡದ ಕೊಲ್ಲಿ ದುರ್ಗಿನ ಅನುಗ್ರಹ ಸದಾ ನಿಖಿಲ ಮೇತಿ ಇಪ್ಪಡೆ ಈ ಕಂಬಳದ ಆ ಕೆಲಸ ಮಲ್ತನ ನಿಗಿಲಿಗೆ ಆ ರಡ್ಡ ದೇವರನ ಆಶೀರ್ವಾದದ ಜೊತೆ ಕಂಬಳದ ಪಾಲ್ಪಡಬನಂಚಿನ ಸ್ಫೂರ್ತಿ ನನಾತ ನಿಗಿಲಿಗೆ ಬರಡು ಪಣದು ಈ ಸಂದರ್ಭಡು ಶುಭ ಹಾರೈಕೆ ಮಂತದುಲ್ಲ ಗುರುಪ್ರಸಾದ್ ಆ ನಮ್ಮ ಕುಡ್ಲದಾಗಲಿ ಬಲೆಣ್ಣ ನೇರ ಪ್ರಸಾರಕವ್ರನ್ನ ನಮ್ಮ ಕುಡ್ಲ ಚಾನಲ್ದ ಒಂಜಿ ಪ್ರತಿನಿಧಿ ಬಲೆ ಬಲೆ ನಮ್ಮ ಕುಡ್ಲ ನೇರ ಪ್ರಸಾರಕವ್ರದ್ದು ಈ ಕಂಬಳದ ಮಾಹಿತಿನಿ ಒಂಜಿ ವಾರದೊಮ್ಮೆ ಕೊರನಾಗ್ಲಿ ಅಂಚನೆ ಈ ಕಂಬಳದ ನೇರ ಪ್ರಸಾರ ಕೊರದುಪ್ಪನಾಗ್ಲಿ ನಮ್ಮ ಕುಡ್ಲ ಚಾನಲ್ದಾಗಲಿ ಅಣ್ಣ ಕಾರ್ತಿಕ್ ಓಲಣ್ಣ ಕಾರ್ತಿಕ್ ಒಂಜಿ ಬ್ಯಾಂಗ್ಳೂರ್ ಹಿಡ್ದು ಈ ಕಂಬಳಕ್ಕೆ ಬರ್ತದೆ ಆಯ್ತು ಬಲ ಒಳ್ಳೆ ಕಾರ್ತಿಕ್ ಉಳ್ಳಿ ಜಾವಣೆ ಕಾರ್ತಿಕ್ ಶೆಟ್ಟಿ ಉಪ್ಪಿನಗಡಿ ಕುಲ್ ಅಲ್ಲಾಗಲಿ ಒಂಜಿ ಶಾಲ್ ಪಾಡ್ಲಿ ಕಾರ್ತಿಕ್ ಶೆಟ್ಟಿ ಈ ಕಂಬಳದ ಒಂಜಿ ಸ್ಟಾರ್ಟಿಂಗ್ ದ ಪಾಯಿಂಟ್ ಅವಡು ನಾನು ಫಿನಿಶಿಂಗ್ ದ ಪಾಯಿಂಟ್ ಅವಡು ಒಂಜಿ ಅಧ್ಯಯನ ಮಲ್ತೊಂಜಿ ಹೊಸ ಮಾದರಿದ ಒಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ದ ಬಗ್ಗೆ ಬರೆಯತ್ತು ಪ್ರಯತ್ನ ಮಲ್ತೊಂದು ಪುರಂಚಿನ ನಮ್ಮ ಜವಣೆ ಈ ಕಂಬಳಗೋಸ್ಕರ ಪ್ರತಿ ಶನಿವಾರ ಬರ್ತದೆ ಪ್ರತಿ ಭಾನುವಾರ ಕಂಬಳದ ಪಾಲ್ಪಡೆ ಒಬ್ಬ ಉತ್ಸಾಹಿ ಯುವಕ್ಕೆ ನನಾತ ಶಕ್ತಿ ಬರಡು ಈ ಒಂಜಿ ಕಂಬಳದ ಸೆನ್ಸಾರ್ದ ಜೊತೆ ನಮ್ಮಡಪ್ಪ ಜೊತೆ ಅಪನೆ ಎಲ್ಲ ಯಜಮಾನ ಬರ್ತಾರೆ ಮಾತ
ನಮ್ಮ ಬಹುಮಾನ ವಿತರಣೆಗೆ ನನ್ನ ದುಂಪು ಹೋದಿಲ್ಲ. ಕನಪಲಾದಿ ವಿಭಾಗಡಿ ಇರಲ ನಿಶಾನಿಗೆ ನೀರು ಪಾರ್ತಿದ್ದೀರಿ ಕೂಡದ ದಿನಗಳಿಗೆ ಗೌರವದ ಅಭಿನಂದನೆಯನ್ನು ಸಲ್ಲಿಸಿದ್ದಾರೆ. ಇನಿ ಬಹುಮಾನ ವಿತರಣೆಗೆ ನಮ್ಮ ದುಂಪು ಹೊಂದಿಲ್ಲ. 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಗುಟ್ಟಡ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಠಾನ ನೆರಳೆಗೆ ಇರ್ಲನ್ ಗಿಡೈನಾರ್ ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ. ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಠಾನ ಕೃತಿಕ್ ಬರೋದಿಲ್ಲ. ಬಲ್ಲುದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೃತಿಕ್ ಗೌಡರು ಬರ್ತಾರೆ. ಕಕ್ಕೆಪದ ಪೆರಿಂಗಾಲ್ ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಗುಟ್ಟಾಡ ಬಲ್ಲಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯನ್ನು ನೆರಳಿಗೆ ಎರ್ಲನ್ ಗಿಡತ್ನ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡೆ. ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿಗೆ ಎರ್ಲನ್ ಗಿಡೈನಾರ್ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿಗೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಎರ್ಲನ್ ಗಿಡೈನಾರ್ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ.
22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟಡ್ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳವಾಯ್ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಇರ್ಲೇನ್ ಗಿಡ ಏನಾರು ಮಾಳಾ ಆದೀಶ್ ಪೂಜಾರ್ ಆದೀಶ್ ಬಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ಬೆಳವಾಯ್ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ನ 1ನೇ ನಂಬರ್ ದಿರ್ಲೆಗೆ ಇರ್ಲೇನ್ ಗಿಡೈನಾರ ಕಾವೂರು ದೋಟ ಸುದರ್ಶನ್ ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟೋಡು ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲೆಗ್ ಇರ್ಲೇನ್ ಗಿಡೈನಾರು ತೆಕ್ಕಟ್ಟೆ ಸುಧೀರ್ ದೇವ್ ಅಡಿಗೆರ್ ಅಡ್ಡಪಲಾಯದ ತೆಕ್ಕಟ್ಟೆ ಸುಧೀರ್ ದೇವ್ ಅಡಿಗೆರ್ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ನಕ್ರೆ ಕೊರಪಲಗಟ್ಟೆ ಲವಿನಾ ಆಲ್ಮೇಡರ್ನ 1ನೇ ನಂಬರ್ ದಿರ್ಲೆಗೆ ಇರ್ಲೇನ್ ಗಿಡೈನಾರು ಭಟ್ಕಳ ಪಾಂಡು ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟೋಡು ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರ ನೆರ್ಲೆಗೆ ಇರ್ಲೇನ್ ಗಿಡೈನಾರು ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಿಗೆ ನಾವರದ ಮಲ್ಲರ್ಲನ 1ನೇ ಬಹುಮಾನ ಇರ್ಲೇನ್ ಗಿಡೈನಾರು ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮುಡಾರ್ ಕೊಂಡಿಬಿಟ್ಟು ಶರಣ್ ಪೂಜಾರನೆರ್ಲೆಗೆ ಇರ್ಲೇನ್ ಗಿಡೈನಾರ್ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್
ಮುಡಾರ್ ಕೊಂಡಿಬಿಟ್ಟು ಶರಣ್ ಪೂಜಾರನರ್ಲಿಗೆ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ನಾಗರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಎರಲನ ಗಿಡೈನಾರ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೆ. ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ನಾವೆರ್ದ ಇಲ್ಲಿ ವಿಭಾಗದ 1ನೇ ಬಹುಮಾನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನರ್ಲೆ ಇರ್ಲನ್ ಗಿಡೈನಾರ್ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ನಾವೆರ್ದ ಇಲ್ಲಿ ವಿಭಾಗದ 22ನೇ ವರ್ಷದ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು 2ನೇ ಬಹುಮಾನ ಬಡಂತ್ಯಾರ್ ಮಾಲಾಡಿ ಬರ್ನ ಐಶಾನಿ ಹವ್ಯನ್ ದಿನೇಶ್ ಶೆಟ್ಟರ್ನರ್ಲೆಗೆ ಇರ್ಲನ್ ಗಿಡೈನಾರ್ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್. ಕಂಬಳಕೂಟದ ತೀರ್ಪುಗಾರರಾದ ನಮ್ಮಡಪ್ಪ ಸಹಕಾರ ಕೊರ್ನಾರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಪ್ರಧಾನ ಕಾರ್ಯದರ್ಶಿಗಳು ಕಂಬಳದ ಹಿರಿಯ ತೀರ್ಪುಗಾರರಾದ ಶ್ರೀಯುತ ವಿಜಯಕುಮಾರ್ ಕಂಗಿನಮನೆ ಇವರಿಗೆಲ್ಲ ಅತ್ಯಂತ ಪ್ರೀತಿದ ಅಭಿನಂದನೆ. ಕಂಬಳದ ತೀರ್ಪನ್ನು ಕೊರೆದ ನಮ್ಮಡಪ್ಪ ಸಹಕಾರ ಕೊರ್ನಾರು ಶ್ರೀಯುತ ವಿಜಯಕುಮಾರ್ ಕಂಗಿನಮನೆ. ಛಾಯಾಗ್ರಹಣ ಮಲ್ತನ ವಿಲ್ಸದ ಚೇತನ್ ಕೊಕ್ಕಾವು ದಮಲ್ತ ವೇದಿಕೆಗೆ ಬರಡು ಚಿತ್ರ ತಿರುಮಲ್ತೊಂದಲ್ಲ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ 28ನೇ ವರ್ಷದ ಸಮಾರೋಪ ಸಮಾರಂಭದ ಈ ಪುತ್ತೂರು ನಮ್ಮಡಪ್ಪ ಪಾಲ್ಪಡಿನ ಮಾತರೆಗಳ ಅತ್ಯಂತ ಪ್ರೀತಿದ ಅಭಿನಂದನಲು ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಂದಲ್ಲ. ನಮ್ಮಡಪ್ಪ ಸಹಕಾರ ಕೊರಚಿತ್ನ ಸೆನ್ಸಾರ್ ಟೀಮದ ಶರ್ಮಾ ಎಲೆಕ್ಟ್ರಿಕಲ್ಸ್ ಕಾರ್ಕಳ ನಮ್ಮ ಕೊಡ್ಲ ಲೈವ್ ಚಾನೆಲ್ ಪತ್ರಿಕಾ ಮಾಧ್ಯಮದ ಬಂಧುಗಳಿಗೆ ಚಹಾಗ್ರಹಣ ಮಲ್ತಂಚಿತ್ನ ವಿಲ್ಸ್ ಚರ್ಚ್ ರೋಡ್ದ ಬಂಧುಗಳಿಗೆ ದಿಶಾ ಹೋಟೆಲ್ ಓಶಿರೆ ಪಂಚಾಯತ್ದ ಸದಸ್ಯರ ಬಕ್ಕ ಪಂಚಾಯತ್ ಅಧಿಕಾರಿ ಮಿತ್ತಬಾಗಿಲು ಪಶುವೈದ್ಯಕೀಯ ಇಲಾಖೆ ಬೆಳತಂಗಡಿ
ಆರಕ್ಷಕ ಸಿಬ್ಬಂದಿ ಬೆಳ್ತಂಗಡಿ, ಮೈರಾ ಕಕ್ಕೆಪದ ಮೈರಾ ಕಂಬಳದ ವ್ಯವಸ್ಥಾಪಕ ಎರಡವರಿ ಶಿವತ್ತ ಶಿವಾನಂದರಿ ನಮ್ಮ ಪಾಲ್ಪಡೆದ ಇದೆಗಳ ಪ್ರೀತಿದ ಅಭಿನಂದನೆ ಧನ್ಯವಾದ ಸಮರ್ಪಿಸ ಬಂದಲ್ಲ. ಜೊತೆಗೆ ಕೀಲು ಕುದುರೆ ವೇಷಭೂಷಣ್ ಪಾಡ್ನಂಚಿತ್ನ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲ. ಸೆನ್ಸರ್ ಟೀಮದ ಶರ್ಮಾ ಎಲೆಕ್ಟ್ರಿಕಲ್ ಕಾರ್ಖಾನ ಎರಲ್ಲವರಿ ವೇದಿಕೆಗೆ ಆಗಮಿಸಬಹುದು. ಸಾಮಿಯಾನ ಅವಿಲ್ ಡೇಸ ಇರಗಬೇಕ ಇನ್ನ ಸಿಬ್ಬಂದಿ ವರ್ಗಕ್ಕೆ ಅತ್ಯಂತ ಪ್ರೀತಿದ ಅಭಿನಂದನೆ. ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ದ ವ್ಯವಸ್ಥೆ ಮಾಡ್ತಾರೆ ಚಿತ್ನ ಗೌರವಾನ್ವಿತ ಶಬೀರ್ ಪಪ್ಪು ಸೌಂಡ್ಸ್ ದ ಮಾಲಕ ಬಕ್ಕ ಸಿಬ್ಬಂದಿ ವರ್ಗಕ್ಕೆ ಧನ್ಯವಾದ ಸಮರ್ಪಿಸ ಬಂದಿಲ್ಲ. ಕಂಬಳ ಆವಡು ದಾಂಡ ಸುಮಾರು ಒಂದು ತಿಂಗಳ ಬೊಕ್ಕ ನಿರಂತರವಾದ ಕಂಬಳದ ಕರೆಯಪ್ಪು ವ್ಯವಸ್ಥೆದ ದೃಷ್ಟಿಯ ಸ್ವಚ್ಛತೆಗೆಪ್ಪು ಮಾತಾ ಕೆಲಸ ಕಾರ್ಯ ಮಲ್ತನ ಚಿತ್ನ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿಯಾದ ಸರ್ವ ಸದಸ್ಯರಿಗೆ ಬಕ್ಕ ಸ್ವಯಂ ಪ್ರೇರಿತವಾದ ಸ್ವಯಂ ಕೆಲಸ ಮಲ್ತನ ಚಿತ್ನ ಸದಸ್ಯರಿಗೆ ಅತ್ಯಂತ ಪ್ರೀತಿದ ಅಭಿನಂದನೆ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಜೊತೆಗೆ ಕಂಬಳ ಪುರ್ಲಾವುಡು ಪಂಡ ಉದ್ದೇಶಡೆ ಒಂಜಾತು ಸಂತೆ ಮಾರುಕಟ್ಟೆ ಆಗಮಿಸದಿದ್ದರೆ ನಿಖಿಲೆಗಳ ಮಾತರ್ನ ಪರವಾದ ತೊಂಬರದ ಅಭಿನಂದನೆ ಸಲ್ಲಿಸ ಬಂದು 90 ವರ್ಷಲ ನಮ್ಮೂರುಡು ಕಂಬಳ ಅನಗ ನಿಖಿಲ ಸಾಕಾರ ಬೋಡು ಆ ನಿಟ್ಟಿನ ನಿಖಿಲೆಗೆ ಎಡ್ಡಾವುಡು ಪಂಚಿತ್ನ ಪಾತ್ರದ ಒಟ್ಟಿಗೂ ಧನ್ಯವಾದ ಸಮರ್ಪಣೆ ಮಲ್ತಂದಿಲ್ಲ. ಜೊತೆಗೆ ಕಂಬಳ ಪುರ್ಲಾವುಡು ದಾಂಡ ಕಂಬಳದ ಎರುಕುಲ ಬೋರ್ಡು, ಕಂಬಳದ ಎರುಕುಲ ಯಜಮಾನರ ನಕಲು ಬೋರ್ಡು, ಕಂಬಳದ ಎರುಕುಲ ಪರಿಚಾರಕರ ಬೋರ್ಡು, ಕಂಬಳದ ಓಟಗಾರರ ಬೋರ್ಡು ನಿಖಿಲೆಗೆ ಮಾತೆರೆಗಳ ಕಂಬಳ ಸಮಿತಿ ಬಂಗಾಡಿ ಕೊಲ್ಲಿ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿದ ಅಭಿನಂದನೆ ಧನ್ಯವಾದ ಸಮರ್ಪಣೆ ಮಲ್ತಂದು 90 ವರ್ಷಲ ಎಂಗೆಲ್ಲ ಬಂಗಾಡಿ ಕೊಳ್ಳಿದ ಕಂಬಳ ಕೊಟ್ಟುಡು ನಿಖಿಲ ಪಾಲ್ಪಡೆಬೋಡು ಆ ಮೂಲಕವಾದ ದೇವರನ್ನ ಸದಾಶೀರ್ವಾದ ನಿಖಿಲ ಮಿತ್ತೊಪ್ಪಡೆ ಪನ್ಮಂಚತ್ನ ಆಶಯನ ವ್ಯಕ್ತಪಡಿಸಬಂದು ವೇಣೂರು ಪರಮಡದ ಕಂಬಳ ಸಮಿತಿ ದಕ್ಕಲು ನಿಶಾನ್ಯ ಕೊರನಂಚಿತ್ನ ಈ ಪೊರ್ತುಡು ನಿಖಿಲ ನೆನಪಿಸಬಂದು ನಿಖಿಲೆಗಳ ಬಂಗಾಡಿ ಕೊಲ್ಲಿ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಸಮಿತಿದ ಪರವಾದ ಶ್ರೋತ ರಂಜನ್ಜಿ ಗೌಡನ ಪರವಾದ ಅತ್ಯಂತ ಪ್ರೀತಿದ ಅಭಿನಂದನೆ ಧನ್ಯವಾದ ಸಮರ್ಪಿಸ ಬಂದಿಲ್ಲ. ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನ ಚಿತ್ನ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನ ಚಿತ್ನ 28ನೇ ವರ್ಷದ ಕಂಬಳ ಕ್ರೀಡಾಕೂಟ ಯಶಸ್ವಿ ಆಗೋಡು ದಾಂಡ ಮಾತೆಲ್ಲ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊಡ್ತಾರೆ. ದಾನದ ಮೂಲಕ ತನು ಮನ ಧನತ ಒಟ್ಟುಗು ದೇಣಿಗೆಯನ್ನು ಕರ್ಪಣದ ಮೂಲಕ ಕಂಬಳ ಕ್ರೀಡಾಕೂಟ 28ನೇ ವರ್ಷದ ಕಂಬಳ ಕ್ರೀಡಾಕೂಟ ಕೋಡೆದ ದಿನ 8 ಗಂಟೆಗೆ ಆರಂಭವಾದ ಇನ್ನಿತ ಸುಮಾರು 3 ಗಂಟೆ ಪೊರ್ತು ಮುಟ್ಟ ಹೊನ್ನಲು ಬೆಲಕ ನಡೆದಂಚಿತ್ನ ಕಂಬಳ ಕ್ರೀಡಾಕೂಟುಡು ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನ ಕೆಳಗೆ ಕಂಬಳ ಸಮಿತಿದ ಪರವಾದ ರಂಜನ್ಜಿ ಗೌಡನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ದುಂಬಗಲ ನಿಖಿಲ ಸಹಕಾರ ಬೋರ್ಡು ಪನ್ಮಂಚಿತ್ನ ಆಶಯನ ವ್ಯಕ್ತಪಡಿಸಾದೆ ಮಾತೆರೆಗಳ ಅಡ್ಡಪ್ಪನ ಬಯಕೊಂದು ಜೈ ಹಿಂದ್ ಜೈ ಕರ್ನಾಟಕ. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರ ಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್. ಮೂರು ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರ ಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್.